ನಿರಂಜನ್ ಲೋಕ ಸಮಸ್ತ ಸುಖಿನೋ ಭವಂತು. ಲೋಕದ ಸುಖನೇ ಎನ್ನ ಸುಖ, ಲೋಕದ ಕ್ಷೇಮನೇ ಎನ್ನ ಕ್ಷೇಮ, ಲೋಕದ ಸಂತೋಷನೇ ಎನ್ನ ಸಂತೋಷ ಪಂಡದು ಈ ಲೋಕಗ ಓಡಾದು ಇರ್ಲು ಪಗಲು ತಪಸ್ಸದ ಮೂಲಕನ ಯಜ್ಞ ಮಲ್ಪನಿತ್ತ ಮೂಲಕನ ದೇವತೆలను ದೇವಾನುದೇವರನ್ನು ಸಂತೃಪ್ತಿ ಮಲ್ಪನವು ಎನ್ನ ನಿತ್ಯದ ಉದ್ಯೋಗ. ಸತ್ಯ ಪನ್ಪುಂಡ ಯಾನು ಮುಲ್ಪದೆ ಅತ್ತು ದೂರದ ನೇಪಾಳದಾಯ್ ನಾಥ ಪಂಥದ ಕುಲಿ ಎಂಕುಲು ಎನ್ನ ಪುದರು ರಾಮನಾಥ ಜೋಗಿ ಲೋಕ ಸಂಚಾರ ಮಲ್ಪನವೇ ಎಂಕಲ ನಿತ್ಯದ ಪದ್ಧತಿ. ಒಂಜೊಂಜಿ ಊರಿಗೂ ಪೋದು ಅಲ್ಪ ಧರ್ಮ ಪ್ರಚಾರ ಮಲ್ತೊಂದು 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 ಈ ಪರಶುರಾಮ ಸೃಷ್ಟಿ ಈ ತುಳುವ ನಾಡಿಗೆ ಬತ್ತದು. ಈ ಊರುನು ತುನಗ ಸ್ವಾರ್ಥದಿಂಜಿನ ಪ್ರಪಂಚ ಅದು ಪೋತುಂಡು ಯಾನ ಎಲ್ಲ ಎಂಕ ಬುಂಡ ಪ್ರಪಂಚ ಈ ಊರುಡು ಬೇತ ಓಲ ಜನಕಲ್ನ ಮನಸ್ಸೊಡು ಇಜ್ಜಿ ನಮ್ಮ ಮತ ಪನ್ಪ ಎನ್ನ ಕಂಡ ಎನ್ನ ಕಳ ಎನ್ನ ಭೂಮಿ ನಮ್ಮ ಪನ್ಪನು ಈ ಲೋಕಡು ದಾಲ ಇಜ್ಜಿ ನಂಕಿಪ್ಪನು ಕೇವಲ ಮೂಜಿ ದಿನ ಒಂಜಿ ದಿನ ಪುಟ್ಟ್ಯರೆ ನಮ್ಮ 9 ತಿಂಗಳು ಅಪ್ಪೆನ ಬಂಜಿಡುದು ಇತ್ತೊಂದು 10ನೇ ತಿಂಗಳು ಈ ಲೋಕದ ಬಲ್ಪುನು ತೂನಗ ದಾದೆಲ್ಲ ಪತ್ತೊಂದು ಬೈಜ್ಜ ಹೆಚ್ಚಿ ಪನ್ಪುಂಡ ನಮ್ಮ ಮಾನ ಮುಚ್ಚರಂಜಿ ತುಂಡು ಕುಂಟುಗು ನಮ್ಕ ಗತಿ ಇಜ್ಜಿ ಅಪ್ಪೆ ಐನಲ್ ಮಾನ ಮುಚ್ಚುವಲು ಕಾಟುಗು ಕೊನದು ಸೂಕೊರ್ನಗ ನಮ್ಮ ದಾದೆನು ಕೊನಪ್ಪ ದಾಲಜ್ಜಿ ನಮ್ಮ ಮಲ್ತನ ಇಲ್ಲು ಬದುಕು ಇಲ್ಲಲೆ ಉರಿಯುಂಡು ಇಷ್ಟರು ಮಿತ್ರರು ಬಂಧುಲು ಮುಕ್ಕಲು ಕಾಟದಡೆ ಮುಟ್ಟ ಬರುವೇರು ಅಂಡ ಒಂಜಿ ಮಾತ್ರ ನಮ್ಮ ಬೆರಿ ಬಿಡಂದೆ ಬರ್ಪುಂಡು ಒಂದು ಕೆಂಡ ಅವು ನಮ್ಮ ಮಲ್ತನ ಪಾಪನ ಪುಣ್ಯನ ಅವು ಮಾತ್ರ ಬೆರಿ ಬಿಡಂದೆ ನಮ್ಮ ಆತ್ಮದ ಒಟ್ಟಿಗೂ ಬರ್ಪುಂಡು. ನಮ್ಮ ನಾಲಯೇ ನಮ್ಮ ಕೂಲಿನ ದಾಯ ತುಚ್ಚುಂಡು ಅವು ನಮ್ಮ ಅಂದಡ ನಮ್ಮ ನಾಲಾಯಿನ ನಮ್ಮ ಕೂಲಿ ತುಚ್ಚರೆ ಬಲ್ಲಿದೆ ಆಯ್ತಾರ್ಥ ಅವು ನಮ್ಮ ಅತ್ತು ದೇವರನ್ನ ಪನ್ಪನು ಐತ ಮುಖ್ಯ ಉದ್ದೇಶ ಅಂಡ ಲೋಕದ ಜನಕುಲು ಅವಿನ ತಿರಿಯಂದೆ ಅಹಂಕಾರಡು ವ್ಯವಹರಿಸ ಒಂದುಲ್ಲೇರು ಈ ತುಳುನಾಡದಂಚಿ ತಿರುಗುದೊರ ತುನಗ ಬಾರಿ ವಿಶೇಷ ನೋಜುಡು ಎಲ್ಲಿ ನೋಡಿದರಲ್ಲಿ ಜಗದಲ್ಲಿ
ಎಲ್ಲಿ ನೋಡಿದರಲ್ಲಿ ಜಗದಲ್ಲಿ ಹುಲ್ಲದನ ಮೆರೆಯುತ್ತಲಿಗುವುದು ಬಲ್ಲಿದರು ಕಂಡಂತೋ ಮನದಲ್ಲಿ ಅಲ್ಲಲಿದರು ಎಂಚಿನ ಪುಣ್ಯಾತ್ಮರ ಪುಟ್ಟಿನ ಈ ಭೂಮಿ, ಈ ಭರತ ಕಂಡ ಈ ಭಾರತ ಒಂಜಿ ಕಾಲುಡು ಯಕ್ಷೆ ಧರ್ಮರಾಯಡಕ್ಕೆ ಎನ್ನುವೆ ಈ ಲೋಕಡು ನಿನ್ನ ಬಂಧುಲೇರೆಂದು ಅಪಗ ಪುಣ್ಯಾತ್ಮ ಕೊರ್ಪುನ ಉತ್ತರ ಎತ್ತು ಪೊರುಳುಂಡು ಸತ್ಯಂ ಮಾತಾ ಎನ್ನ ಅಪ್ಪೆ ಇருந்து ಕೇಂಡರನ್ನ ಅಂಡ ಅವು ಸತ್ಯ ಸತ್ಯದ ಮಲ್ಲೆಂಕಿ ಲೋಕಡು ಅವುಲ ಜವು ಎನ್ನ ಪೆದ್ದಿನ ಅಪ್ಪೆ ಪಿತಾ ಜ್ಞಾನಂ ಅಮ್ಮೆಯರಿಂದ ಕೇಂಡ ಎನ್ನ ವಿವೇಕ ಎನ್ನ ಜ್ಞಾನ ಅವು ಎನ್ನ ಅಮ್ಮೆ ಧರ್ಮೋ ಭ್ರಾತೃ ಧರ್ಮನೇ ಎನ್ನ ಒಪ್ಪ ಪುಟ್ಟಿನ ಮೆಗ್ಗೆ ಅಥವಾ ಫಲಯೇ ಐಡ್ದು ಮಲ್ಲೆಂಕಿ ಲೋಕಡು ಅವುಲ ಇಜ್ಜಿ ಶಾಂತಿ ಹಿ ಪತ್ನಿ ಎನ್ನ ಬೊಡೆದಿಯರಿಂದ ಕೇಂಡ ಅವು ಸಹನೆ ತಾಳ್ಮೆ ಶಾಂತಿ ಅವು ಎನ್ನ ಬೊಡೆದಿ ಕ್ಷಮಾಪುತ್ರ ಷಡೈತೆ ಮಮ ಬಾಂಧವಾಹ ಕ್ಷಮೆನೇ ಎನ್ನ ಮಗೆ ಒಂದು ಐನಿ ಎನ್ನ ಬಂಧುಲು ನಡೆದು ಮಲ್ಲೆ ಇಂಕ ಬಂಧುಲು ಲೋಕುಡು ಏರ್ಲ ಇಜ್ಜಿನಿ ಅವಿನೇ ಬದುಕಡು ಆದರ್ಶದಿ ಒನ್ಯ ಪುಣ್ಯಾತ್ಮೆ ಆಳಿನ ಬಾಳಿನ ಪುಣ್ಯ ಭೂಮಿ ಭಾರತ ಭೂಮಿ ಅಂಚಿನಲ್ಪ ಇನಿ ಲೋಕುಡು ಸ್ವಾರ್ಥದಿಂಜಿದು ಮಾತಿರ್ಲ ಅನ್ಯಾಯ ಮಲ್ತೊಂದುಲ್ಲೇರು ಈ ಪುಣ್ಯ ಭೂಮಿ ಪರಶುರಾಮ ಸೃಷ್ಟಿಗೆ ಇತ್ತ ತಿರುಗದು ತುನಗ ಮಾತಿರ್ಲ ಅನ್ಯಾಯ ಅನಾಚರಣ ಮಲ್ತೊಂದುಲ್ಲೇರು ದರೋಡೆ ಮಲ್ತೊಂದುಲ್ಲೇರು ವಂಚನೆ ಮಲ್ತೊಂದುಲ್ಲೇರು ಮೋಸ ಮಲ್ತೊಂದುಲ್ಲೇರು ದೈವ ದೇವರನ ಬಗ್ಗೆನೇ ಭಕ್ತಿದ ಅಂತ ಪೋತುಂಡು ಅಪಗಂಡ ದಾಯಿಗಿಂಚ ಈ ಊರ್ದ ಜನಕ್ಕಳಿಗೆ ದಾನ ಆಯ್ತದೆ ಭಕ್ತಿಗೆ ಮೂಲವ ಒಂದು ಕೇಂಡ ಅವು ಭಯ ಮನುಷ್ಯಗ ಒಂಜ ಅಪ್ಪೆಮ್ಮನ ಬೋಡಿಗೆ ಬೋಡು ಇಜ್ಜಿಂದ ಸಮಾಜದ ಬೋಡಿಗೆ ಬೋಡು ಅವು ಓಲ ಇಜ್ಜಿಡ ದೇವರನ ಬೋಡಿಗೆ ಅಂಡಲ ಬೋಡು ಒಂದು ಓಲ ಇಜ್ಜಿಂದ ಆಪನ ಕತೆ ಐತೆ ಅಪ್ಪಗಂಡ ಈ ತುಳುನಾಡಿಗೆ ಧರ್ಮ ಬರೆಯೋಡು ಸತ್ಯ ಬರೆಯೋಡು ಅಂಡ ನೆಕ್ಕು ವಿಶೇಷವಾಗಿ ಶಕ್ತಿದ ಅವಶ್ಯಕತೆ ಉಂಟು ಅಂಬಿಕೆ ದಯವನು ಪಡೆಯುತ್ತ ಭೂಮಿಯಲ್ಲಿ ಚಂದದ ಸತ್ವವ ಮೆರೆಯುವರೆ ಚಂದದ ಸತ್ವವ ಮೆರೆಯುವರೆ ಚಂದದ ಗಿರಿಯನ್ನೇರುತ್ತ ನಡೆದರು ಚಂದದ ಗಿರಿಯನ್ನೇರುತ್ತ ನಡೆದರು ಅಂದ ಮಹಿಮರು ತೋಟದಲ್ಲಿ ಅಂಬಿಕೆ ದಯವನ್ನು ಪಡೆಯುತ್ತ ಭೂಮಿಯಲ್ಲಿ ಚಂದದ ಸತ್ವವ ಮೆರೆದು ಬರೆ ಮೆರೆದು ಬರೆ ಮಹಿಮರು ಈ ತುಳುನಾಡದ ಜನಕ್ಕಳ್ದ ಭಕ್ತಿ ಪುಟ್ಟೋಡು ಅಂಡ ಮೂಲ ಭಯ ಬೋಡು ಓಟಿಗೆ ಬೋಡು ಆ ಭಯ ಬೋಡು ಅಂಡ ವಿಶೇಷವಾಯಿನ ಶಕ್ತಿದೊಂಜ ಅಗತ್ಯ ಈ ಪುಣ್ಯ ಮಣ್ಣುಗುಂಡು ಯಾನು ರಾಮನಾಥ ಜೋಗಿ ದೇವರನ ತಪಸ್ಸದ ಮೂಲಕ ಮೆಚ್ಚಿಸಾದು ಒಪ್ಪಿಸಾದು ಈ ಊರುಗ ಬೋಡಪ್ಪನ ಶಕ್ತಿನ ಪಡೆಯುವುದು ಅಂಚಾದು ಅಂಬಿಕೆ ಆ ಪಾರ್ವತೀ ದೇವಿನ ಧ್ಯಾನ ಮಲ್ಪಡು ತಪಸ್ಸು ಮಲ್ಪಡು ತೋಜುಣತ್ತ ಮಲ್ಲ ಚಂದ್ರದ್ರೋಣ ಪರ್ವತ ಆ ಪರ್ವತದ ಕೊಡಿಟ್ಟು ಕುಲ್ಲುದು ನುಪ್ಪು ನೀರು ಬಿಡುದು ತಪಸ್ಸು ಕೊಲ್ಲುವೆತು
కృపా సముద్రం సుముఖం త్రినేత్రం జటాధర పార్వతీ వామభాగం సదాశివం రుద్రం అఖండ చిదంబరేశం హృది ಬೆಳ್ಳಿಯೋ ಗಿರೀಶಂ ಹೃದಿ ಭಾವಯಾಮಿ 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 ಶಂಭೋ ಶಿವ ಶಂಭೋ ಗಂಗಾಧರ ಶಂಕರ ಕರುಣಾಕರ ಗಂಗಾಧರ ಶಂಕರ ಕರುಣಾಕರ ಮಾಮವ ಭವಸಾಗರ ಓಂ ಶಂಭೋ ಶಿವ ಶಂಭೋ ನಿರ್ಗುಣ ಪರ ಬ್ರಹ್ಮ ಸ್ವರೂಪ ನಿರ್ಗುಣ ಪರ ಬ್ರಹ್ಮ ಸ್ವರೂಪ ಗಮ ಗಮ ಭೂತ ಪ್ರಪಂಚ ರಹಿತ ನಿರ್ಗುಣ ಪರ ಬ್ರಹ್ಮ ಸ್ವರೂಪ ಗಮ ಗಮ ಭೂತ ಪ್ರಪಂಚ ರಹಿತ ನಿಜ ಪುರ ನಿಗೀತ ನಿದಾಸನ ನಿಜ ಪುರ ನಿಗೀತ ನಿದಾಸನ ಆನಂದ ಅತಿಶಯ ಅಕ್ಷಯ ಲಿಂಗ ಆನಂದ ಅತಿಶಯ ಅಕ್ಷಯ ಲಿಂಗ ಧಿಮಿತ ಧಿಮಿ ಧಿಮಿ ಕಿಟ ಕಿಟಕೋ ಧಿಮಿತ ಧಿಮಿತ ಧಿಮಿ ತರಿ ಕಿಟ ಕಿಟಕೋ ತರಿ ಕಿಟ ಕಿಟಕೋ
ದೇವರೇ ಪಾರ್ವತಿ ದುಮ್ಮತ್ತಾದಿನ ಪುಣ್ಯವಾಯಿನ ಪಾದುಗುರು ತರತಗ್ಗ ಒಂದು ಶುಭಾವಡನಿ ದಿನನಿತ್ಯಲ ಭೂಲೋಕಕ್ಕೆ ಹೋದು ಅಲ್ಪದ ಭಸ್ಮನ ಪತ್ತೊಂದು ಬರ್ತದೆ ಈನ ಲೇಪನಗೂ ಬೋಡ ಅದು ಕೊರ್ಪಿನಾಲಿಯಾನ ಸ್ವಾಮಿ ದಿನನಿತ್ಯಲ ಈನ ಸೇವೆನ ಮಲ್ಪನಲ್ಪ ದಾದನ ಒಂದು ರೀತಿಯ ಮನಸ್ಸಿಗೆ ಸಮಾಧಾನ ಎಂಕ ದಾಯಿ ಗೊತ್ತಾಂಡೆ ಕಣ್ಣನೇ ಆಯ್ನ ಕೊಡತಿ ಮಲ್ಪನಿಂಚಿದ ಕರ್ತವ್ಯನೇ ದಿನನಿತ್ಯಲ ನಿಷ್ಠೆಡು ಮತ್ತೊಂದು ಬರ್ಪಿನಾಲಿಯಾನ ಅವೇ ಒಂದು ರೀತಿಯ ಎನ್ನ ಭಾಗ್ಯ ಅಂತ ಪನೋಡತ್ತೆ ಮುಂದೆಂಕ ಸಮಾಧಾನ ಸ್ವಾಮಿ ಮನದನ್ನೇ ನಿನ್ನ ಮನದೀತು ಮುಲವ ಕಂಡೆ ಮನದನ್ನೇ ನಿನ್ನ ಮನದೀತು ಮುಲವ ಕಂಡೆ ಎನಿಸೇಕೆ ತಳೆದಿರುವೆ ಮನದನು ಮಾನವ ತ್ಯಜಿಸುವುದು ಕೇಳಿಲ್ಲ ಮನದನು ಮಾನವ ತ್ಯಜಿಸುವುದು ಕೇಳಿಲ್ಲ ಇನಿಯನೋಳೆಲ್ಲವನು ಎಲ್ಲವನು ಮನದನ್ನೇ ಕೇಳಿಲ್ಲ ಮನದೀತು ಮುಲವ ಕಂಡೆ ಎನಿಸೇಕೆ ತಳೆದಿರುವೆ ಪಾರ್ವತಿ ದೇವರೇ ದಿನನಿತ್ಯ ಎನ್ನ ಸೇವೆ ಮಲ್ತೊಂದು ಹ ಎನ್ನ ಮನಸ್ಸನ್ನು ತೆರೆದು ಹೊಂದಾಣಿಕೆ ಮಲ್ತೊಂದು ಬರ್ಪುನಾಲಿಗೆ ಆ ನಿನ್ನನ್ನು ಪಡೆಯಿನಂಚಿನ ಎಲ್ಲ ಧನ್ಯ ಅಂದು ಪಣೋಳಿ ಅತ್ತಿ ಶರೀರದ ಅರ್ಧ ಭಾಗರು ನಿಕ್ಕಾದು ಕೊರ್ತೆ ಆ ಅರ್ಧ ನಾರೀಶ್ವರ ಅಂದು ಪಂಡೇರಿ ತರಟೆ ಚಂದ್ರನದಿಯ ಒಂಡೆ ಆ ಚಂದ್ರಶೇಖರ ಅಂದು ಲೆತ್ತೀರಿ ಸರ್ಪನೆಯನ್ನ ಕಂಟೆಲ್ದು ಪಾಡೊಂಡೆ ಆ ನಾಗರಾಜ ಅಂದು ಪಂಡೇರಿ ಅಂದೆ ಆತ ಮಾತ್ರ ಲೋಕೋಡು ಒರಿಯೂರಿನ ಭಕ್ತಿ ಒಂಜೊಂಜಿ ರೀತಿಡಿ ಆ ಐಕ್ ತಕ್ಕ ಹಾಗೆ ಫಲ ತಿಕ್ಕೊಂಡು ಆಡಂಬರದ ಭಕ್ತಿ ಬೋರ್ಚಿ ಸಡಗರ ಬೋರ್ಚಿ ಶುದ್ಧ ಮನಸ್ಸಿಡು ಒಂಜಿ ಪುರ್ಪ ಇಂಕ ಅರ್ಪಣೆ ಮಲ್ತನ ಸ್ವೀಕಾರ ಮಲ್ಪಣಂಚಿನ ಯಾನ ಮಾತೆರೆಗಳ ಸುಲಭಡು ತಿಕ್ಕಣ ಒಲಿಯುನ ದೇವೇನೆಂದು ಮಾತೆರ್ಲ ಎಣ್ಣದೇವೆ ಅಂದೆ ಅಂತರಂಗದ ಶುದ್ಧ ಭಕ್ತಿಗೆ ಒಲಿಯ ಅಂದನ ಈ ದೇವೇರೆ ಹತ್ತು ಆಂಡ ಒಂಜಿ ಆ ನಿನ್ನ ನಾಟ್ಯ ತೂದು ಇಂಕ ಮಸ್ತ್ ಮನಸ್ಸಿಗೆ ಸಂತೋಷ ಆಂಡ ಆವಡೆ ಐಟ್ಲ ಒಂಜಿ ನಾಟ್ಯ ಒಂಜಿ ಲಾಲಿತ್ಯತೆ ಪನ್ಪುಣ ಉಂಡು ಆ ಐನೊಟ್ಟಿಗೆ ತಾಳ ಲಯ ಆ ಹೆಜ್ಜೆ ಇಂದೇನ ಮಾತ ತುನಗ ಮನಸ್ಸಿಗೆ ಮಸ್ತ್ ಸಂತೋಷ ಆಂಡಲ್ಲ ಒಂಜಿ ಕೊರತೆನೆ ಅನುತುಯ ದಾದಿ ಸ್ವಾಮಿ ನಿನ್ನ ನಾಟ್ಯ ಇಡತ್ತೆ ಆ ನಾಟ್ಯ ಮನಪುನಂಚಿನ ಪೊರ್ತರು ಇನ್ನ ಮನಸ್ಸದ ಏಕಾಗ್ರತೆ ಇಡು ಒಂತ ಹೆಚ್ಚು ಕಮ್ಮಿ ಇರ್ತದೆ ಅಂದೆ ನಾಟ್ಯ ಮನಪುನಂಚಿನ ಪೊರ್ತರು ದಾದನ ಒಂಜಿ ಆಲೋಚನೆ ಮನಸ್ಸು ಬೇತಗಡ್ಡಕ್ಕೆ ತಿರುಗಿ ಹೊಂದಿತ್ತಿನ ದಾದನ ಒಂಜಿ ಮನಸ್ಸು ನಿನ್ನ ಮನಸ್ಸದ ವಿಷಯ ಉಂಡು ಅಂತ ತೆರೀಂಡು ದಾದ ವಿಷಯ ದಾದ ಆತರ ದಾನ ಆವೋಡು ಏನಡ ಈ ಪಣೊಳ್ಳಿ ಅತ್ತ ಸ್ವಾಮಿ ಏನೋಡಿ ಇರೆಗೆ ಲೋಕನಾಯಕ ಕೇಳುವುದರೆಯಲಿ ಧರೆಯಲಿ
ಸ್ವಾಮಿ ದಾನೆ ನಾಟ್ಯ ಮಲ್ಪನ ಪಡ್ತುಡು ಹಾ ನಿನ್ನ ಗಮನ ಬೇತವಂಚ ಇತ್ತನೆಂದು ಪನೊಂದುಲ್ಲಾರೆ ಮನಸ್ಸು ಬೇತೆ ಒಲ್ಲ ಇತ್ತನೆ ನಾಟ್ಯ ಮೂಲ ಇತ್ತನೆ ಸತ್ಯನೇ ಹಾ ಗಮನ ವಂಚಿತ್ತನು ಗೊತ್ತುಂಡೆ ಒಂಚಿಗೆ ಅವು ಭೂಲೋಕದ ಮಿತ್ತಿತ್ತಂಡೆ ಭೂಲೋಕ ಹಾ ದಾದೊಂಡು ಅಂಚಿನೊಂಜಿ ವಿಶೇಷ ಅವಳು ಏತೋ ಜನಕಲು ಭೂಲೋಕಡು ಉಲ್ಲೇರೆ ಮಾತರಿಗಳ ಅಪ್ಪೆಮ್ಮಿರಾಯಿನಕಲು ನಮ್ಮ ಅಕಲಿನ ಮಾತರನ್ನ ಜೋಕಲು ಪಂಡಿತ ಸ್ವೀಕಾರ ಮಲ್ತೊಂದಿತ್ತನಕಲು ನಮ್ಮ ಸ್ವಾಮಿ ಭೂಲೋಕಡು ಕೆಲವು ಪುರ ವಿಚಾರಲೇನು ಪುರ ತೂನಗ ದಾದನ ಮನಸ್ಸಿಗೆ ಬೇಜಾರಾಪುಂಡು ಸ್ವಲ್ಪ ತೂಂಡಲ ಆ ಧರ್ಮನೇ ನಡತೊಂದುಂಡು ಭೂಲೋಕಡು ಒಂಜಿ ಇಲ್ಲಲು ತೂಂಡ ಮಾಮಿ ಮರ್ಮಲೆನ ಗಲಾಟೆ ಬೊಕ್ಕೊಂಜಿಲ್ಲಲು ತೂಂಡ ಅಮ್ಮೆ ಮಗನ ಗಲಾಟೆ ಬೊಕ್ಕೊಂಜಿಲ್ಲಲು ತೂಂಡ ಅಪ್ಪೆ ಅಮ್ಮೇರನ ಪಿದೀಪಾಡ್ನಂಚಿನ ಮಗೆ ಇಂಚಿನ ಪೂರ ಭೂಲೋಕಡು ನಡತೊಂದುಂಡು ಸ್ವಾಮಿ ಐಟಲ ಒಂಜಿ ಇಲ್ಲಲು ನಡತನಂಚಿನ ಘಟನೆ ನೀನು ತುಯ್ಯೆ ಸ್ವಾಮಿ ಒಂಜಿ ಇಲ್ಲಲು ಕಣ್ಣನೆ ಬಡಿದ ಈರುವೆರು ಜೀವನ ಮಲ್ತೊಂದಿತ್ತೇರೆ ಬಡದಿ ಆಯ್ನ ಅಲ್ಲ ಪುಟ್ಟ ಪರ್ಬ ಮುಟ್ಟ ಬತ್ತನಿಗೆ ಐಕ್ ಬಡದಿಲೆತ್ತ ಕಣ್ಣನೆ ಅಡಲೆತ್ತದ ಪಂಡೋಲಿಗೆ ಎಲ್ಲ ದಾನಿಗೆ ಎನ್ನ ಪುಟ್ಟ ಪರ್ಬ ಎನ್ನ ಈತನೇಟಗಲ ತೂವನ್ನ ನಂಚಿನ ಜಾಗಿಗೆ ಇರ್ಲೆತ್ತೊಂದು ಪೋಡು ಒಂದು ಪಂಡೋಲಿಗೆ ಅತ್ತ ದಾದ ಮಲ್ಪನ ಪಲ್ಲೆಗೆ ಮದಿಮೆ ಆಯ್ನ ಆನೆ ಹಿಡ್ದು ಇನಿ ಮುಟ್ಟಾಗಿಲ್ಲ ಆಲೇನ ತೂವನ್ನ ನಂಚಿತ್ತ ಜಾಗಿಗೆ ಪೂರ ಲೆತ್ತೊಂದು ಪೋದ ಆತಂಡು ಅಂಡ ನನ್ನ ಹುಡುಗಪ್ಪಲ್ಲೆ ತಂದು ಪೋಪನು ಮೊನ್ನ ಪುಟ್ಟು ಬರ್ಬತ್ತೆ ಆಪುಜಿಯಿಂದ ಪನ್ನೀರ್ ಆಪಂಡ ಪಲ್ಲೆಗೆ ಆವಡು ಆಪುಜಿಯಿಂದ ಪಂಡ ಬೊಕ್ಕ ಆಲ ಪಾತಿರ ಜಾಲ ಅಟ್ಲ ಕೋಣೆಡು ಪಾತ್ರನೇ ಪಾತಿರ್ನು ಬೊಕ್ಕ ಅಂದು ಅವಿಕ ಸಲದ ಪಂಡೆಗೆ ಎಲ್ಲತ್ತ ಎಲ್ಲ ತೂಕ ಅಂದು ಪಂಡದು ಮನದಾನಿ ಕಾಂಡೆ ಆಂಡಿಗೆ ಕಾಂಡದ ಪೊರ್ತುಗು ಬಡದಿ ಪಂಡೋಲಿಗೆ ಪೋಪ ಪಾತಿರಿಯೊಲಿಗೆ ಇನಿ ಏನನ್ನ ಲೆತ್ತೊಂದು ಪೋಪೆ ಎಂದು ಪಂಡರು ಈರು ದಾಲ ತಯಾರಿ ಮಲ್ತದ್ದು ಜರು ಎಂದು ಪಂಡೋಲಿಗೆ ಐಕಿಂಬೆ ಪಂಡಿಗೆ ಈತನೇಟಗ್ಲ ನೀನು ತೂವನ್ನ ನಂಚಿತ್ತ ಜಾಗಿಗೆ ಲೆತ್ತೊಂದು ಪೋಣ್ಣ ಅಂಡತ್ತ ಅಂದ ಪಂಡೆಗೆ ಅಲ್ಲ ರಡ್ಡು ಕಣ್ಣಿಗಲ ಕೈನ ಪತ್ತಿಗೆ ಕೈನ ಪತ್ತದ ತಿರ್ಗದು ಒಂಜಿ ಕೋಣ್ಯದ ಲೇಕೊಂಡದು ಬೋದು ಉಂತೆಗೆ ದೇವೇರ್ನ ಕೋಣೆ ಅದು ಪುಟ್ಟು ಬರ್ಬಾತ ದೇವರೇ ಗಂಡ ಕೈ ಮುಗಿಲ ಎಡ್ಡಾಬಡಂದು ಅವಂದು ಪಂಡಿನೆಲ್ಲ ತಪ್ಪ ದಾಯ್ ಪಂಡ ಕಾಲ ಅಂಚ ಉಂಡು ದೇವೇರ್ನ ಕೋಣೆ ಅಂತ ಅಲ್ಲ ತಂದು ಪೋದು ಉಂತದು ನ ಕೋಣೆ ಕನ್ನಡಿತ್ತನ ಕೈನ ದೆತ್ತೆಗೆ ಈತನೇಟಗ್ಲೆ ಈ ತೂವನ್ನ ನಂಚಿತ್ತ ಜಾಗಿನ ತೂಲ ಅಂದು ಪಂಡದು ಅಲ್ಲಿ ಕಣ್ಣು ಬುಲ ಅದು ತೂನಗ ಅವು ಆ ಜಾಗೆ ಅವು ಅಟಿಲ್ದ ಕೋಣಿಯೇ ಒಡೆ ಮುಟ್ಟ ಎತ್ತಿನ ಪರಿಸ್ಥಿತಿಯಿಂದ ಪಂಡ ಒಂಜಿ ವಿಚಾರ ನೆನಪುದಿಲ್ಲ ಕಂಡನೆ ಬಿಡಿದ ನಾ ನ್ಯಾಯಗ ನ ಏಪಲ ಮೂಜಿನ ದಾಯ ಪೋಯಾರವಲ್ಲಿ ಬಲ್ಲಿ ಬಲ್ಲಿ ದಾಯೆ ಅಕ್ಲಿ ಏಪ ಒಂಜಾಪೇರಿ ಒಟ್ಟಾಪೇರಿಂದ ಪಂಡ್ರ ಸಾಧ್ಯ ಇಜ್ಜಿ ನಡುಟು ಪೋಯಿನೈ ನಿಷ್ಠುರ ಅವಡಾವ್ ಅವಂದು ಈರಿ ಎಕಡೆ ಪಂಡಿಲೆಕ್ಕ ಅಟಿಲ್ಲ ಕೋಣಿಯಲ್ಲ ದಾಲ ಪೊಸತ್ತಿತ್ತೆ ಏತು ಜನ ಪೊಂಜಿನಕ್ಲ ಅಟಿಲ್ಲ ಕೋಣಿಗೆ ಪೋಪು ಜೇರಿತ್ತೆ ಏರ್ಲ ಪೋಪು ಜೇರು ಅಟಿಲ್ಲ ಕೋಣಿ ಒಂಜಿ ನೆವೆನಗು ಮಾತ್ರ ಐಟಿಲ್ಲ ಅಂದಿ ಅವು ಕಂಡನಿ ಅವು ಪನೀರ ಬಲ್ಲಿ ಅಂದೆ ಐಟ್ಲ ಒಂಜಿ ವಿಶೇಷತೆ ಅಂತ ಈ ಸ್ವಾಮಿ ಯೋಗಿ ಪುರುಷರು ಯಜ್ಞ ಮುಖದಲ್ಲಿ ಸಾಬುಕೆನ್ನನು ಬದಿಗರೈ ಲೋಕರನ್ನು ಉತ್ತರಿಕ ಬದಿಗಿಂದಿಗಲವರು ಅವೆಲ್ಲ ಒಂಜಿ ವಿಶೇಷರು ಭೂಲೋಕಡು ರಡ್ಡು ಯೋಗಿ ಪುರುಷರು ಮತ್ತು ಏನನ್ನು ಕುರಿತಾದ ತಪಸ್ಸನ್ನು ಮಲ್ತೊಂದು ದಾಯಿ ಗೊತ್ತುಂಡೆ ಭೂಲೋಕಡು ಧರ್ಮನ ಒರಿಪಾವಡು ಅಧರ್ಮ ನಾಶ ಮಲ್ಪಡು ಪನ್ಪಿನ ಉದ್ದೇಶಕ್ಕೆ ಬೋಡಾದು ಏನನ್ನು ತೋಡು ಪನ್ಪಿನ ಉದ್ದೇಶಕ್ಕೆ ಬೋಡಾದು ಏನನ್ನು ತಪಸ್ಸನ್ನು ಮಲ್ತೊಂದು ಇಂಕೊಂಜೇ ಒಂಜಿ ಆಸೆ ಅಕ್ಕಲ ಕಣ್ಣೆದುರುಗು ಪೋಡು ಅಕ್ಕಲಿಗೆ ಬತ್ತನಂತ ಕಷ್ಟನ ಪೂರ ನಿವಾರಣೆ ಮಲ್ಪೋಡು ಪಂಡ ಏನನ್ನು ಕಡಪಟ್ಟು ಕೊಡ್ತಾರೆ ಸ್ವಾಮಿ ರಮಣಿಗೆ ಮುತದಿರುನಿ ಕ್ಷಣಕ್ಕೆ ಸಭವತಿ ನಿರ್ಣಯ ಅಂಶವ ಕೊಂದನು
ಚಿಂತೆ ಮಲ್ತೊಂದುಲ್ಲ ಆ, ಚಿಂತೆ ಬಿಡು. ಈ ನಿನ್ನ ದೃಷ್ಟಿ ಪೋಯಿನ ಅಂಚಿನ ಪ್ರದೇಶ ಆ, ತುಳುನಾಡು. ಆ ತುಳುನಾಡು ಧರ್ಮ ಕಡಿಮೆ ಆವೊಂದುಂಡು, ಅಂದು ಅನ್ಯಾಯ ಹೆಚ್ಚಾವೊಂದುಂಡು. ಆ, ಐಕು ಬಿಡೋದು ಜೋಗಿ ಪುರುಷ ನಿನ್ನಂತ ತಪಸ್ಸು ಮಲ್ತೊಂದುಲ್ಲಿ ಅಂದು ಎನ್ನ ಪರಮ ಭಕ್ತರಾಗ್ಲು ಆ, ಶಿವನಾಮಾರ್ಚನೆ ಶಿವನ ಆರಾಧನೆ ಅತ್ತಂದೆ ಬೇತೆ ಕೆಲಸ ಹಾಕ್ಲಿ ಇಜ್ಜಿ ಅತ್ತೆ ಆಣ್ಲ ವಿಶೇಷವಾದ ನಿನ್ನನು ಉಲಿಸಾಯರ ಪ್ರಯತ್ನ ಮಲ್ತಂದುಲ್ಲಿರ ದಾಂಡ ಆ, ನೆಟ್ಟುಜಿ ದಾದನಾ ಒಂಜಿ ಕಾರಣ ಉಂಡು. ಆ ನಾಡದ ಸಂಸ್ಕೃತಿ ಸಂಸ್ಕಾರ ಅವ ಮಾತಂಜಿ ಬೇತನೆ ಅಂಚಿತ್ತಿನ ಒಂಜಿ ನಾಡನ್ನ ಕೂತು ಏರ ತಿಕ್ಕುಜಿ ಅಕ್ಲಿನ ಮನಸ್ಸು ಎಂಚಂದು ಪಂಡ ಆ, ತಂಕ ಇಂಚಿನ ಕಷ್ಟ ಎತ್ತನಲ್ಲ ಬುಕುರಿನ ಕಷ್ಟನ ತೂದು ಕಣ್ಣ ನೀರು ಪಾಟು ಅಂಚಿನ ಜನಕ್ಕುಲು ಆ, ತಾನು ಸಂಪಾದನೆ ಮಂತ್ರ ಅವು ಏತಿ ಇತ್ತನಲ್ಲ ಸಮಾಜಗೂ ಒಂತೆ ಬೂಡು ಒಂದು ಎಡ್ಡೆ ಮನಸ್ಸುಡು ಕೈ ನೀರ್ದು ಕೊರ್ಪಿನ ಅಂಚಿನ ಜನಕ್ಕುಲು ಆ, ಪ್ರಪಂಚಡು ಎಂಚಿನ ದಾದ ಸಮಸ್ಯೆ ಬತ್ತನಲ್ಲ ಇನಿಕಲಾಗಲ ಅನ್ನದಾನ ಮಲ್ಪುಣೆಯನ್ನು ನಲ್ಲ ಬಿಡ್ತುಜೇರಿ ಇಜ್ಜಪ್ಪ ದಾನ ಧರ್ಮಡ್ಲ ದುಂಬುಳ್ಳಿ ಅಂಚಿತ್ರ ಒಂಜಿ ನಾಡದ ಧರ್ಮ ಕಡಿಮೆ ಆಗುದುಂಡು. ಆ, ಧರ್ಮದ ಸಾಧಿಡ ಏರ್ಲ ಇಜ್ಜೇರಿ ಧರ್ಮದ ಸಾಧಿಡ ಸತ್ಯದ ಸಾಧಿಡ ಏರೆ ನಡಪೆರ ಅಕ್ಲೆನ ಬೆರಿ ದೇವೆರುಳ್ಳೇರಿ ಅಂಚಿತ್ರ ಪೊರ್ತು ದೇವೇರ ತೀರ್ಥ ಎತ್ತು ಬರ್ಪೇನೆ ಪಣಪಿನ ವಿಶ್ವಾಸ ನಂಬಿಕೆ ಆಕ್ಲೆಗುಂಡು ಅಂದು ಅಂಚಂಡ ಈ ಆ ನನಡುಗು ಪೂಪಿನ ವೆಡ್ಡೆ ಆ, ಬೋದು ದಾದ ಬುಡು ಅಕ್ಲಿನ ಮನಸ್ಸಿನ ಹೆಂಚಿನ ಉಂಡು ಆ ಆಸೆ ನೆರವೇರಿ ಸಾಲ ನಿನ್ನ ಒಂಜಿ ಅಂಶ ಆ ಭೂಲೋಕಡು ಉಪ್ಪಡು ಆ, ಆತ ಮಾತ್ರ ಆತ ಲೋಕದ ಉದ್ಧಾರಗೂ ಬೋಡಾದು ಆ, ನಮ್ಮ ಜೋಕುಳು ತಿರ್ತು ಪೋತುಲ್ಲಿ ಆ, ಆತ ತಂದೆ ಅಲ್ಪ ಅಲ್ಪ ಇನ್ನ ಸಾನ್ನಿಧ್ಯಲ ಈ ಉಂಡು ಮಲ್ತದ ಆ ತಿತ್ತನಲ ಧರ್ಮಗ ಕೊರತೆ ಉಂಡು ನನಗ ತಡ ಮಲ್ಪುನಕ್ತಿ ಆ. ಐನಾತು ಈ ಬೇಗ ಪೋದು ಬಲ ಎನ್ನ ಆಶೀರ್ವಾದ ನಿಕ್ಕುಂಡು ಹೋದ. ಸರ್ವಮಂಗಲೇ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕಿ ಶರಣ್ಯೆ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ನಮೋಸ್ತುತೆ ನಮೋ ಹಲವು ವಿಧಗಳು ತಮ್ಮ ವಗೈದರು ಬಲಿಯದಿಯ ಮಾತೆ ಶಂಕರಿ ಅಲೆಯ ನೀಗಲೆ ಕವಿಯ ಕುಂಡಕ್ಕೆ ಬಲಿಯ ನೀವೇ ಚಂದ್ರದ್ರೋಣ ಪರ್ವತದ ಕೊಡಿಟ್ಟು ಉಲ್ಲುದು ಎತ್ತೋ ವರ್ಷದಿಂಚ ಯಾರು ತಪಸ್ಸು ಮಲ್ತಂದುಲ್ಲೆ ದೇವಿನ ಸ್ತುತಿ ಮಲ್ತಂದುಲ್ಲೆ ಸ್ಮರಣೆ ಮಲ್ತಂದುಲ್ಲೆ ಎನ್ನ ಭಕ್ತಿಗೆ ಒಲಿದು ದೇವರು ಪ್ರತ್ಯಕ್ಷ ಒಂದೇ ಪೋಯಿರು ಎನ್ನ ಸ್ವಾರ್ಥಗೂ ಬೋಡಾದತ್ತು ಈ ತುಳುನಾಡದ ರಕ್ಷಣೆಗೆ ಬೋಡಾದ ಯಾರು ತಪಸ್ಸು ಮಲ್ಪು ಏಪ ಯಾನು ಮಲ್ತನ ತಪಸ್ಸು ನೀರುಗುದಿನ ಹೋಮದ ಲೆಕ್ಕಾಂಡ ಯಾನು ಬದುಕುದು ದಾದ ಪ್ರಯೋಜನ ತೋಜುನ ಬಂಡೆ ಕಲ್ಲಿಗೆ ಮಂಡೆ ಹಾಕದು ಸೈಪುನವೇ ಮೆಚ್ಚಿದೆ ಮೆಚ್ಚಿದೆ ಮಗನೇ ನೀವು ಹೆಚ್ಚಿನ ಬಹುಳರು ನನಗೆ ಉಚ್ಚರಿಸಲು ಮನದಿಗೆ ಈಗಲೇ ಉಚ್ಚರಿಸಲು ಮನದಿಗೆ ಈಗಲೇ ನಿಶ್ಚಯವಾಗಿ ಕಂದ ಜೋಕುಲೆ ಅಮ್ಮ ಭಕ್ತಿಡಿಯ ನನ್ನ ಪ್ರಾರ್ಥನೆ ಮಲ್ತಂಡ ಒವ್ವೇ ಒಂಜಿ ರೀತಿದ ಮನಸ್ಸಿಡ ಕಲ್ಮಶಿ ಜೊಂದಿಗೆ ನನ್ನ ಪ್ರಾರ್ಥನೆ ಮಲ್ತನಾಕ್ಲೆ ಆ. ಅವೇತೋ ವರ್ಷದಿಂಚ ಎನನೇ ಕುರಿತಾದ ತಪಸ್ಸನ ಮಲ್ತಂದಿತ್ತನಾಕ್ಲೆ ನಿಖಿಲ ಭಕ್ತಿಗೆ ಮೆಚ್ಚಿದ ನಿಖಿಲ ಕಣ್ಣೆದುರು ಪ್ರತ್ಯಕ್ಷ ಆತೆ ಏನಡ್ತ ದಾದ ಆವಡು ಜೋಕುಲೆ ಓಂ ಮೃಂಡಮಾಲಿನಿ ಕಾಳತ್ವ ರೂಪಿಣಿ ಭಗವತಿ ದೇವಿ ಲಕ್ಷ್ಮೀ ನಾರಾಯಣಿ ಆ, ಚಂದ್ರಕಲಾವತಂಸೆ ಕುಚೋನ್ನತೆ ಕುಂಕುಮರಾಗ ಶೋಣೆ ಪುಂಡ್ರೇಕ್ಷು ಪಾಶಾಂಕುಶ ಪುಷ್ಪ ಬಾಣ ಹಸ್ತೆ ನಮಸ್ತಸ್ಯೆ ನಮಸ್ತಸ್ಯೆ ಅಪ್ಪೆ ಜೋಕುಲೆ ಬಾಲ್ಯದ ಬುಲಿಪುಲು ಕೇಂಡದು ಆ, ಅಪ್ಪಾಯಿನಾಲು ಪಾರ ಬತ್ತದು ತರ್ಕದು ಬತ್ತದು ಬಾಲ್ಯದ ಮೋನೆಗೆ ಮುತ್ತ ಕೊರ್ಲೆಕ್ಕ ಏನ ಭಕ್ತಿಗೆ ಕಡೆಕಾಂಡಲ ಒಲಿದು ಬರ್ತಾರೆ ಅಂದ ಮಗ ಏತ್ ವರ್ಷಾಡಿ ಪರ್ವತನು ಏರ್ಜ್ಞಾನ ತಪಸ್ಸು ಮಲ್ಪುನು ಆ, ಇಂದು ಎನ್ನ ಸ್ವಾರ್ಥಗೂ ಬೋಡಾದತ್ತು ಈ ಪರಶುರಾಮ ಸೃಷ್ಟಿ ಈ ಪುಣ್ಯ ಭೂಮಿಡು ಧರ್ಮ ಒರಿಯೋಡು ಸತ್ಯ ಒರಿಯೋಡು ಪನ್ಪುನ ಕಾರಣಗೂ ಯಾನ ತಪಸ್ಸು ಮಲ್ತಂದುಲ್ಲೆ ಅಪ್ಪೆ ಜೋಕುಲೆ ಎನ್ನ ಆಸೆ ಬೇತೆ ಊಲತ್ತು ದಾನೆ ಈ ಊರುಡು ಧರ್ಮ ಒರಿಪೊಡು ಆ, ಸತ್ಯನು ಒರಿಪೊಡು ಜನಕುಲು ನ್ಯಾಯದ ಸಾಧಿಡು ಪೋಡು ಆ, ಮಾತ್ರತ್ತು ಜನಕಲ್ನ ಉಡಂಡು ಭಕ್ತಿ ಪುಟ್ಟುಡು ಅಂತಿನೊಂಜಿ ಶಕ್ತಿದ ಅವಶ್ಯಕತೆ ಉಂಡಪ್ಪೆ ಈ ಊರಿಗೂ ಶಕ್ತಿದ ಅವಶ್ಯಕತೆ ಉಂಟು ಕಂದರೇ ಲಾಲಿಸಿರಿ
ಪೂರ ರಕ್ಕಸಿರ್ನ ವರ್ತನೆಡೆ ಮಲ್ತೊಂದುಲ್ಲೇರು ಸತ್ಯ. ಒಂದೇನು ಪೂರ ತೆರಿದೇಡಿ ಮುಟ್ಟ ಬತ್ತಿನಾಲಿಯಾನು ಓಡಿಯಡಿ ಜೋಕುಲೆ ಓ ಈ ಪ್ರಪಂಚಡು ಕಷ್ಟ ಪನುಪುನವು ನರಮನೆಗತ್ತಂದೆ ಕಲ್ಲಮರಕ್ಕೆ ಬರಿಯರ ಸಾಧ್ಯ ಉಂಡ ಪಲ್ಲೆಗೆ ಖಂಡಿತ ಇಜ್ಜ ಪುಟ್ಟಿನಂಚಿತ್ನ ಮನುಷ್ಯರು ಪ್ರತಿಯೊರಿಲ ಕಷ್ಟ ಸುಖ ಪನುಪುನ ಅನುಭವಿಸಬಡಿ ಆಂಡ ಐಕದಾಲ ಯೋಚನೆ ಮಲ್ಪೊರ್ಚಿ ನನದು ಮುಗು ಮುಲ್ಪ ಧರ್ಮನ ಒರಿಪವರ ಬೋಡಾದು ಎನ್ನವೇ ಒಂಜಿ ಶಕ್ತಿ ಈ ಭೂಲೋಕಗೂ ಬರಿಯರ ಉಂಡು ಆತನೇಟಗೆ ಏನನೆ ಆರಾಧನೆ ಮಲ್ತೊಂದು ಬಲೆ ಜೋಕುಲೆ ಧನ್ಯವಾದ. ಆರಾಧನೆ ಮಲ್ತೊಂದು ಬಲೆ ಧನ್ಯವಾದ. ಆರಾಧನೆ ಮಲ್ತೊಂದು ಬಲೆ ಇತ್ತೇ ಎನ್ನ ತಪಸ್ಸಿಗೂ ಫಲತಿಕ್ಕಿಲೆ ಕಾಣು ಪಾರ್ವತಿ ದೇವಿಯನ್ನ ಕಣ್ಣೆದುರು ಉಂತುದು ಈ ತುಳುನಾಡಿಗೆ ಆನೊಂಜಿ ಶಕ್ತಿಯಾದ ಜಪ್ಪುವೆ ತುಳುನಾಡಿಗೆ ಎನ್ನ ಪದ್ಯನು ಊರುವೆ ಪನ್ಪುನ ಅಭಯ ವಾಕ್ಯನು ಪಂಡಿರತ್ತ ಅಪಗಂಡ ಆ ಶಕ್ತಿ ವಾರೂಪಡು ಬರ್ಪುಂಡು ಎಂಚ ಬರ್ಪುಂಡು ಓಲು ಬರ್ಪುಂಡು ಪನ್ಪುನೇನು ತೂಂದಪ್ಪೆತು ಪಾರ್ವತಿಯು ತನ್ನಯ್ಯ ದಿವ್ಯಶಕ್ತಿಯು ಬ್ರಾಹ್ಮಣದಿ ಮತ್ತೆ ಮುಯಲಗ್ನಿ ಕಾಣಿಯ ರೂಪ ಧರಿಸುತ್ತಲೇ
ಈ ಪೊರ್ತುಗು ಈ ಭೂಮಿಗೆ ಬರಲು ಬಲವಾಯಿನ ಕಾಲ ಉಂಡಯ್ಯೋ ಅಧರ್ಮ ತಂದುಂಡು ಧರ್ಮನ ದರ್ಪಣ ಬರ್ಪಡ ಉದ್ದೇಶಡು ಯಾನು ಬೈದೆ ಅಣ್ಣ ಮೂಜಿ ಲೋಕಡು ಎನ್ನ ಶಕ್ತಿನ ತಗೊಳಕ್ಕೂ ಇಲ್ಲರಾ ಅಂಚಾದು ಎರಡು ಅಗ್ನಿಗುಳಿಗೆ ಬಂದೆ ಲೆಪ್ಪುವೇರು ಅಣ್ಣ ಈ ಬರ್ತುಗು ಯಾರಾಡಿ ಶಿವಯೋಗಿಲು ಏನನ್ನು ಸುಗಿತನ್ನುಲ್ಲರಿಗೆ ಕಷ್ಟ ಬೈದನಿಗೆ ಅಖಿಲನ ಕಷ್ಟ ನಿವಾರಣೆ ಮಾಡ್ಪಡು ಸಾಗುವ ಹಂಚಿ ಮಾತೆಯೇ
ತಡೆವರೆ ತಿರುಜಿ ಅಪಗಂಡ ಯಾನ ನಂಬಿನ ಸತ್ಯ ಆ ಪಾರ್ವತೀ ದೇವಿ ಈ ತುಳುನಾಡಿನ ಜತ್ತು ಬತ್ತೆರು ಪನ್ಪುನಟ್ಟ ಅನುಮಾನನೇ ಇಜ್ಜಿ ಕಣ್ಣು ಮುಚ್ಚಿನಾಗ ಎನ್ನ ಕಣ್ಣೆದುರು ತೋಜುಂಡು ವಿಕಾರವಾಯಿ ನಂಗೆ ಪೊಣ್ಣನ ರೂಪ ಅಗ್ನಿಕಾಳಿನ ರೂಪ ತೂಕತ್ತೆರಿದ ರೂಪ ಎನ್ನ ಕಣ್ಣೆದುರು ತೋಜಿದ ಬತ್ತುಂಡು ಅಪಗಂಡ ದೇವರು ಈ ಭೂಮಿಗೆ ಜತ್ತೆರು ಈ ತುಳುನಾಡದ ರಕ್ಷಣೆಗೆ ಬೋಡಾದ ಪನ್ಪುನಿಟ್ಟ ಅನುಮಾನ ಇಜ್ಜಿ ದಾದ ಮಲ್ಪಡು ನೆಕ್ಕಾಯಿನ ಒಂಜಿ ಸರಿಯಾಯಿನ ಒಂಜಿ ಸ್ಥಾನಮಾನ ತಿಕ್ಕುಡು ಉಂತುನೊಂಜಿ ಜಾಗವ ಒಂದಾವಡು ಅಂಚಾದು ತಾರಿದ ಒಲಿತ ಕಟ್ಟು ಸಿದ್ಧಿ ಮಂತ್ರದ ಮೂಲಕ ಆ ಅಗ್ನಿ ಕಾಳಿನ ಅತ್ತಂಡ ತೂಕತ್ತೆರಿನ ಮಂತ್ರಗು ತಿಕ್ಕಂದನ ಆ ಶಕ್ತಿನ ತರತಗ್ಗಾದ ಸಿದ್ಧಿ ಮಂತ್ರದ ಮೂಲಕ ಈ ತಾರಿದ ಒಲಿಟ್ಟು ಬಂಧನ ಮಲ್ಪುದು ಮಾತ್ರತ್ ಆಯ್ತ ಇತಿಹಾಸನು ಅವು ಎಂಚ ಪುಟ್ಟುಂಡು ಪನ್ಪನೆತ್ತ ಬಗ್ಗೆ ಸೂಕ್ಷ್ಮವಾದ ನೆಟ್ಟು ಬರೆಯುವುದು ವೈಕಲ ಸಿದ್ಧಿ ಮಂತ್ರದ ಮೂಲಕ ಆ ಶಕ್ತಿನ ಬಂಧನ ಮಲ್ಪೆ ಓಂ ರುಂಡಮಾಲಿನಿ ಓಂ ಭಗವತಿ ಕಾಳತ್ವ ರೂಪಿಣಿ ಓಂ ಆ ದೈವನು ಬಂಧನ ಮಲ್ತದಾಂಡ ಐತ ಇತಿಹಾಸನು ಸೂಕ್ಷ್ಮವಾದ ನೆಟ್ಟು ಬರೆದಲ ಆಂಡ್ ಪಯಸ್ವಿನಿ ಸುದೆ ಪರಿತೊಂದು ಪೋಂದುಂಡು ಆ ಪಯಸ್ವಿನಿ ಸುದೆಟ್ಟನೆ ಈ ನೇನು ಬುಡುಡು ಏರೆಗಾಂಡಲಂಜಿ ಪುಣ್ಯಾತ್ಮಗ ತಿಕ್ಕದು ಈ ಮಂತ್ರಗು ತಿಕ್ಕಂದನ ಆ ಶಕ್ತಿಗೆ ಸರಿಯಾಯಿನೊಂಜಿ ನೆಲೆ ಆವಡು ಕಡೆ ಸೌಜಿ ಆಯ್ನಾತ್ ಬೇಗ ಪಯಸ್ವಿನಿ ಸುದೆಟ್ಟು ಬುಡ್ದು ಬಿಡ್ಬೇಕು ಕಡಲಭರಿತ ಪೊರ್ಲಕಂಠದ ನಾಡು ತುಳುನಾಡು. ಪಂಜುರ್ಲಿ ದೈವದ ಬಾಯಿಡೊಂಜಿ ವರ್ಣನದ ಪಾತೆರ ಉಂಟು. ಹರಿವಾಣದಾತು ಉರುಟು, ಅಂಗೈದಾತು ಅಗಲ, ಸತ್ತಿಗೆದಾತು ಮಲ್ಲಾರ. ಎಲ್ಲಿಯ ತುಳುನಾಡು? ಭೌಗೋಳಿಕವಾದ ತೆನ್ಕಾಯಿಡು ಚಂದ್ರಗಿರಿ ಸುದೆ, ಬಡಕಾಯಿಡು ಮಾಬುಕಳೆ ಸುದೆ, ಮೂಡೈ ಘಟ್ಟ, ಪಡ್ಡೈ ಕಡಲು. ಪ್ರದೇಶ ಎಲ್ಯ ಆಂಡ ಜನಕುಲ್ನ ಹೃದಯ ಶ್ರೀಮಂತಿಕೆ ಬಾರಿ ಮಲ್ಲ. ಔದಾರ್ಯ, ಸತ್ಯ, ಧರ್ಮ, ಪ್ರೀತಿ ಇದು ಮಾತ ಉಡಲಿಡ್ಲ ಈ ತುಳುನಾಡು ಉಂಟು. ಈ ಮಣ್ಣದ ಗುಣ ತುಳುವೆ ಬಂಡ ಮೆತ್ತನೆ, ಬೆಲಕಾಯಿಡು ತುಳುವೆ ಬೆಲಕಾಯಿ, ಬರಿಕೆ ಬೆಲಕಾಯಿ ದಿಜ್ಜೆ, ಬರಿಕೆ ಬಂಡ ಗಟ್ಟಿ,
ಈ ಮಣ್ಣದಾತ ಮೆತ್ತನೆ ತುಳುವೇರ್ನ ಮನಸ್ಸು. ಪೊರ್ಲ ಕಂಠದ ಈ ತುಳುನಾಡು ಅನೇಕ ಊರುಂಡು ಐಟು ಒಂಜಿ ಕುಂಟಾರು. ಇದು ದ್ರಾವಿಡ ಪದೊಡ್ದು ಬತ್ತಿನಂಚಿನ ಒಂಜಿ ಪದ. ಕುಂಡ್ರ ಪಂಡ ಗುಡ್ಡೆಲು, ಆರು ಪಂಡ ನೀರು ಪರತ್ತು ಪೋಪಿನಂಚಿನ ಕಣಿ. ಕುಂಡ್ರ ಆರು ಪನ್ಪಿನ ರಡ್ಡು ವ್ಯಸ್ತ ಪದಕುಳು ಸೇರ್ದು ಕುಂಡ್ರಾರಾದು ಕ್ರಮೇಣ ಜನಕುಳ್ನ ಬಾಯಿಡು ಕುಂಟಾರು ಪನ್ಪಿನ ಪುದಾರು ಈ ಊರಿಗೂ ಬರ್ತದೆ. ಈ ಊರುಡು ಈ ತಂತ್ರಿಳೆನೊಂಜಿ ಮಲ್ಲ ಇಲ್ಲ ಪುದಾರು ಬೋಡೊಂದಿಜ್ಜಿ ತಂತ್ರಿಣ ಇಲ್ಲಿಂದ ಪಂಡ ತಂತ್ರಿಳು ಪಂಡ ಪೂರ್ವ ಮೀಮಾಂಸಕರು. ವೇದದ ಆದಿಮಂಡಲದ ಅಧಿಕಾರ ಎಂಕ್ಲೆಗೆ. ಈ ದೇವಸ್ಥಾನಡು ದೇವರಿಗೆ ಪ್ರಾಣ ಪ್ರತಿಷ್ಠೆ ಮಲ್ಪುಣಕುಲು ಎಂಕಲೆ ಐಡದ ಬೊಕ್ಕನೆ ಏಕ ಶಕ್ತಿ ಕಾರ್ಣಿಕ ಬರ್ಪುನು. ಎಂಚ ಮಲ್ಪು ಅಂದ ಪಂಡಗ ಎಂಕ್ಲು ಮಂತ್ರ ಮುಖೇನ ಮನ್ಪ. ಕೆಲವರು ಕೇಳುವೇರು ಮಂತ್ರ ಬಂಡದ ಅಂದ ಐಕಾತ ಶಕ್ತಿ ಉಂಡ ಅಂದ ದಯಗಿಜ್ಜಿ ಇಂದ ಎಂಕಲ್ನ ಪ್ರಶ್ನೆ. ದಯಬಂಡ ಪರಂಪರದ ಅನುಭವಡೊಂದು ಬತ್ತಿನಂಚಿನ ಪಂಚಭೂತಗಳ ಸಂಘಾತ ಈ ಪ್ರಪಂಚ ಅಂದು ಬಂಡೇರು. ಓ ಪಂಚಭೂತಗಳು ಮಣ್ಣು, ನೀರು, ಗಾಳಿ, ತೂ ಇಡೆ ಪಂಡ ಆಕಾಶ. ಮಣ್ಣಿಗೆ ಮಾತ ಇಲ್ಲ ತನ್ನೆಡೆ ಕೊಯ್ಪುಣಂಚಿನ ಶಕ್ತಿ ಉಂಡು. ಆಧುನಿಕ ಪರಿಭಾಷೆಡ ಐಕ ಗುರುತ್ವಾಕರ್ಷಣ ಶಕ್ತಿ ಎಂದು ಮಲ್ಪೇರು. ಅಂಚನೆ ತೂಕು ಎಂಚಿನ ಪಂಡಲ ಬೊಣ್ಣಿ ಆಪುಂಡು. ಗಾಳಿಗೆ ಮಾತ ಜೀವಿಳನ್ನು ಬದುಕಾವಣಂಚಿನ ಒಂಜಿ ಶಕ್ತಿ ಉಂಡು. ನೀರನ್ನು ಸಂಘರ್ಷಗೊಳಪಡಿಸಾಂಡ ಐಟ ಅದ್ಭುತವಾಯಿನ ಶಕ್ತಿ ಸಂಚಯನ ಮಂದ್ಪೇರೆ ಸಾಧ್ಯ. 4 ಭೂತೊಳಗೆ ಶಕ್ತಿ ಉಂಡುಗೆ ಐನೇನಾಯಿನ ಭೂತಗೂ ಶಕ್ತಿ ಇಜ್ಜ ಪಂಡ ಆಕಾಶಗೂ ಶಕ್ತಿ ಇಜ್ಜ. ಗಾಳಿ ಸ್ಪರ್ಶಾತ್ಮಕ, ಮಣ್ಣು ಗಂಧಾತ್ಮಕ, ನೀರು ರಸಾತ್ಮಕ, ಅಂಚನೆ ಆಕಾಶ ಶಬ್ದಾತ್ಮಕ ಅಂದು ಪಂಡೇರು. ಆ ಶಬ್ದಾತ್ಮಕವಾಯಿನ ಆಕಾಶ ಹೊಡೆದು ಮಲ್ತಿನಂಚಿನ ಶಬ್ದ ಶಕ್ತಿದ ಆವಿಷ್ಕಾರನೇ ಮಂತ್ರ. ಐಕೋಸ್ಕರನೇ ಮಾತ ಮಂತ್ರೊಡ್ಲ ಓಂ ಪಂಪಿನ ಒಂಜಿ ಅಕ್ಷರ ಬಹಳ ಮುಖ್ಯ. ಐಟಿ ಏಕಾಕ್ಷರಿ ಮಂತ್ರ ಉಂಡು, ದ್ಯಕ್ಷರಿ ಉಂಡು, ತ್ಯಕ್ಷರಿ ಉಂಡು, ಏತು ಅಕ್ಷರಗಳು ಇಪ್ಪುಂಡು ಆ ಮಂತ್ರೊಳಿಡು. ಆ ಮಂತ್ರೊಳಿನ ಮಂತ್ರೊಡು ಏತು ಅಕ್ಷರಗಳು ಉಳ್ಳನ ಆತು ಲಕ್ಷ ನಮ ಪಠಿಸಾಂಡ ಐತ ಸಿದ್ಧಿ ಮಲ್ಪೆರ ಸಾಧ್ಯ ಅಂದು ನಮ್ಮ ಹಿರಿಯಾಕುಲು ಎಂಕ್ಲೆಗೆ ಪಂಡದು ಕೊರತೆ. ಮಂತ್ರಶಕ್ತಿಡೆ ಅನೇಕ ವಿಷಯವನ್ನು ಸಾಧಿಸಾಯಿನ ಪರಂಪರೆ ಎಂಕಲ್ಲು ಹಿರಿಯಕಲ್ ಪಂಪುಣೇನಿಕೆ ಎಂದೇನು ಇಲ್ಲ ನೈಟ್ ಒಂಜಿ ಎಲ್ಲಿಯ ಮಾಣಿತ್ಯರಿಗೆ ಜಾಲಿಡಿತ್ತಿನ ಒಂಜಿ ತೌತೆನು ಮಂತ್ರಶಕ್ತಿಡು ತಾರೆದ ಕುಬಲಿಗೆ ಏರ್ಸಾದೇರಿ. ಬೊಕೊರಿ ಇತ್ತೇರಿಗೆ ಬಾರದಿರೇನೆ ಓಡ ಮಲ್ತದು ಮರಿಯಲುಡು ಬೊಳ್ಳ ಬನ್ನಗ ಐಟು ಕುಲ್ದು ಸುದೆ ದಾಂಟಿದೇರಿ. ಇಂಚಿನ ಮಂತ್ರ ಪರಂಪರೆ ಎಂಕಲ್ಲು ಐನೆಂಕಲ್ ಸಾಧಿಸಾದ ಮಾತಾ ದೇವಸ್ಥಾನಗಳಿಗೆ ಎಂಕ್ ಬೋಡು ಕೇರಳಗಳು ಎಂಕ್ಲೆಗ್ಲ ಸಂಬಂಧ ಉಂಡು. ಶಬರಿಮಲೆಟ್ಟು ತಂತ್ರಿಳಿನ ಪೂಜೆನೇ ಅವಳು ಐಡ್ದಾತ್ರನೇ ಅಲ್ಪ ಬಾರಿ ಕಳೆ ಎಂಕ್ಲೇನು ಎಂಬ್ರಾಂದ್ರಿಗಳು ಒಂದು ಮನ್ಪಿನಿ ಅಲ್ಪದಕ್ಕಲು ನಂಬುವುದಿರಿ ಎಂಕಲು ಶಿವಳ್ಳಿ ನಕಲು ಸ್ಮಾರ್ತ ಶಿವಳ್ಳಿ ಎಂಕಲು ಅಡ್ಡನಾಮಲ ಪಾಡುವ ಉದ್ದನಾಮಲ ಪಾಡುವ ಇಂದು ಎಂಕಲ್ನ ಪರಂಪರೆಡ್ದು ಬತ್ತಿನ ಅಂಚನೆ ಎಂಕಲು ಶಾಕ್ತೇಯರ್ಲ ಅಂದು ದಯಬಣ್ಣ ಮಂತ್ರಗೂ ಶಾಕ್ತೇಯರೇ ಆದಿಪ್ಪಡು. ಈ ಜಗತ್ತದ ಉಳಾಯಿ ಪಿದಾಯಿ ವ್ಯಾಪಿಸಾಯಿನೊಂಚಿನ ಒಂಜಿ ಮಹಾಶಕ್ತಿ ಉಂಡು. ಆ ಶಕ್ತಿನ ಎಂಚ ಗೆಪ್ಪುನು ಮನ್ಪಿನವೇ ಇಪ್ಪುಣ ವಿಷಯ ತಂತ್ರ. ಈ ಪ್ರಕೃತಿಯ ಮಾತಲ ಉಂಡು ತಲ ಪೊಸತ್ತು ಏರ್ಲ ನಾಡು ಜೇರು ಅವೇನು ದೆತ್ತು ಕೊರ್ಪಿನ ಇಟೇ ಇಪ್ಪುನು ವಿಜ್ಞಾನಿ ಅಂಡಲ್ಲ ಆತೆ ಪ್ರಕೃತಿ ಇತ್ತನೇನೆ ದೆತ್ತು ಕೊರ್ಪಿನೇ ಅಂಚಿನ ಒಂಜಿ ಸೂಕ್ಷ್ಮ ವಿಚಾರಡು ಆ ಮಂತ್ರಶಕ್ತಿಡು ಎಂಕಲು ಪರಿಣತರಾಯಿ ನಡೆದಾತ್ರನೇ ಎಂಕಲ್ನ ವಂಶಗೂ ಪುದಾರುಂಡು. ನೆಕ್ ಮುಖ್ಯ ಬೋಡಾಯಿನಿ ಅನುಷ್ಠಾನ ಸಂಧ್ಯಾ ವಂದನೆ ಇತ್ಯಾದಿ ಶುದ್ಧ ಅಂಚನೆ ಏಪಲಗಲೆಕನೆ ಇನಿ ಪುಣ್ಯಕಾಂಡ ಲಕ್ಕದೆ ಪಯಸ್ವಿನಿ ಸುದೆಕ್ ಮೀಯರ ಪೋ ನಿತ್ಯದ ತೆರದಲ್ಲಿ ಸಂಧ್ಯಾ ವಂದನೆ ಗೈಯುವೆನು ತಲೆ ನದಿಯಡೆಗೆ ಚಿತ್ತದಿ ಯೋಚಿಸಿ ನಡೆಯುತ್ತ ಬಿಡವರ ಚಿತ್ತದಿ ಯೋಚಿಸಿ ನಡೆಯುತ್ತ ಬಿಡವರ ಕರ್ಮಟ ವಿಪ್ರನು ತಾನಾಗಲಿ. ಕರ್ಮಠರಿ ಬಂಡ ಎಂಕಲ್ನ ಕುಲತ್ತಮಿತ್ತು ಸಂಪ್ರದಾಯದ ನಿಷ್ಠೆ ಎಂಕ್ಲೆಗೆ ಗಾರಿ ಗಟ್ಟಿ ಉಂಡು. ಒವೇನಾಂಡಲ ಬಿಡುವ ಎಂಕಲ್ನ ನಿತ್ಯ ಸಂಧ್ಯಾ ವಂದನೆನು
ಅನುಷ್ಠಾನವನ್ನು ಇಂಕಲ ಏಪಲ ಬುಡಾಯ ಅವೆಂಕ್ಲೆಗೆ ಬಹಳ ಮುಖ್ಯ ದಯಬಂಡ ಆತ್ಮಗೂ ಶಕ್ತಿ ಕೊರಪಿನವು ಅವು ಆತ್ಮಶಕ್ತಿ ಇಜ್ಜಂದೆ ಅವೆಲ್ಲ ಸಾಧಿಸಾಯರ ಆಪುಜಿ ಅಂಚಾದ ಸುದತ್ತ ಕೈತಡೆ ಬೈದೆ ಪರಪಿನ ಸುದಟೇ ಮೀಯೋಡು ಬಂಪಿನವು ಶಾಸ್ತ್ರ ಪನ್ನಗ ಪರಪಿನ ಸುದೆ ಏಪಲ ಶುದ್ಧ ಅಂತ ಲೆಕ್ಕ ಉಂತಿನ ನೀರು ಅಶುದ್ಧ ಆದಿಪುಂಡುಗೆ ದೇಹ ಶುದ್ಧಿ ಮಲ್ಪೊಡಾಂಡ ಆ ನೀರೇ ಆವಡೊಂದು ಸುದೆಟ್ಟೇ ಮೀಯೋಡು ಸರಿ ಏಪಲದ ಲೆಕ್ಕನೆ ಇನಿ ಬತ್ತೆ ಸುದಕ್ಕೆ ಜತ್ತದು ಮೀನಗೊಂಜ ಆಶ್ಚರ್ಯದಾದವು ಹಲವು ಬಾರಿಯು ಬಿದುಟೆ ಗರಿಯನು ಕಲವದೇರದೆ ಬರಲು ವಿಪ್ರನು ಲಲಿತವಾಗಿ ಮಂತ್ರ ಗರಿಯನು ಗಳಲೆ ನೋಡಿ ದಾದ ಈ ಚಿತ್ರ ಒಂದು ಏಪಲಯಾನ ಮೀಪೆ ಅಂಡ ಇನಿತ್ತ ಅನುಭವ ಎನ್ನ ಪೊಸತ್ತು ಒಂಜಿ ಓಲೆಗರಿ ಎನ್ನಂಚಿಗೆ ಪಾಂಬೊಂದು ಬರೊಂದುಂಡು ಅಂಚಾಂದ ಪಂಡದಿ ಅಣ ಇನ್ನು ಒಂದಾಯಿನಿ ಏತು ಸಲ ಒಂದಾಂಡಲ ಬೊಕಲ ಎನ್ನ ಕೈತಡೆ ಅವು ಬರೊಂದುಂಡು ವಿಶೇಷದಾದ ಅಂದ ಪಂಡ ಪ್ರವಾಹಡು ಅವು ನಿಂದೊಂದು ದುಂಬು ಪೋಡು ಆಂಡ ಒಂದು ಪ್ರವಾಹಗೂ ವಿರುದ್ಧ ಅದು ಬರೊಂದುಂಡು ವಿಶೇಷ ಐಡ್ದಾತ್ರನೇ ಕುತೂಹಲಡು ಈ ಓಲೆಗರಿನ ಕೈಗೆ ಗೆತೊಂಡೆ ಪೂಜಿಸುತ್ತಾಗಲೇ ತಾಳಿಯ ಗರಿಯನು ವಾಚಿಸುತ್ತಾಗಲೇ ತಾಳಿಯ ಗರಿಯನು ತಾಚಿಂತಿಸಿ ಮನದಿ ಭೂದ್ವಿ ಜನರಿತನು ಮಾತೆಯ ಶಕ್ತಿಯೋ ಭೂದ್ವಿ ಜನರಿತನು ಮಾತೆಯ ಶಕ್ತಿಯು ಸೇರಿಗ ಕದನವನು ವಾಚಿಸುತ್ತಾಗಲೇ ಬಾರಿ ಒಂಜಿ ಮಂತ್ರ ನೆಟ್ಟು ಇದು ಸಂಸ್ಕೃತದ ವೃತ್ತೊಡೆ ಉಂಡತ್ತ ಅಗ್ನಿದುರ್ಗ ಅಂದ್ ಒಂಜಿ ಶಬ್ದ ಬರ್ಪುನು ನೆಟ್ಟು ಪ್ರಾಯ ತೂ ಕತ್ತೆರಿದ ಸಂಸ್ಕೃತೀಕರಣ ಇಪ್ಪೊಡವು ಅಗ್ನಿದುರ್ಗ ಮಂತ್ರಲಾಯ್ಕುಂಡು ದೇವಿನ ಚರಿತ್ರೆ ಎಲ್ಲ ಉಂಡು ನೆಟ್ಟು ಶಾಕ್ತೇಯರ್ ನೆಟ್ಟು ಮೂಜಿ ವರ್ಗ ವೈದಿಕ ತಾಂತ್ರಿಕ ಶಾಕ್ತೇಯ ಬಂಡದು ಕೌಲ ಅಂದು ಕೌಲ ಬಂಡ ಕುಲಕ್ಕೂ ಸಂಬಂಧಪಟ್ಟು ನಾವು ಕುಲಕ್ಕೂ ಸಂಬಂಧಪಟ್ಟನ ದೇವಿನ ಆಚಾರಗೂ ಏಪಲ ಮಂತ್ರ ಇಜ್ಜಿ ಹಿರಿಯ ಕುಲು ಮಲ್ತೊಂದು ಬತ್ತಿನವೇ ಅನುಸರಣೆ ಅಂಡ ವೈದಿಕ ತಾಂತ್ರಿಕರು ಕೆಲವು ವಿಷಯಗಳು ಪೂರ ಕೆಲವು ತಂತ್ರಗಳು ಪೂರ ಉಳ್ಳ ಅಂಚಾದ ಈ ಮಂತ್ರನು ವಿಧಿ ಪ್ರಕಾರ ಯಾನ ಸಿದ್ಧಿ ಮಲ್ಪಡಾಪುಂಡು ಒಂದು ಎಂಕೇ ಬತ್ತಿಲೆಕ ಉಂಡತ್ತ ಇಜ್ಜಿಂಡ ಪ್ರವಾಹಡು ಪೋಪಿನಂಚಿನ ಆ ಈ ಓಲೆಗರಿ ಎನ್ನಂಚಿ ಬರ್ಪುನಿ ಬಂಡದಾದ ಯಾನು ಏತು ಒಂದಾಂಡಲ ಕೂಡ ಎನ್ನ ಕೈತಡೆ ಬರ್ಪುಂಡು ಬಂಡಾಗ ಒಂದು ಎಂಕೇ ತಿಕ್ಕೊಡಾಯಿನು ಅಪ್ಪೆನೇ ಕಡಪುಡ್ನದಾನ್ನು ಮಾತಲ ಅಲ್ನ ಸಂಕಲ್ಪ ಈ ಲೋಕಡು ಆಲಿಜ್ಜಂದನ ದಾದಾಯರು ಆಪುಂಡು ಅಂಚಾದ ಆಲ್ನ ಸಂಕಲ್ಪ ಅಂದ ಎಣ್ಣದು ನೆಟ್ಟಿಪ್ಪಿನ ಮಂತ್ರನು ಯಾನು ಸಿದ್ಧಿ ಮಲ್ತ ನೋಡು ಒಂಜಿ ಮಂಡಲ ಪಂಡ 48 ದಿನ ಈ ಮಂತ್ರನು ಯಾನು ಪಠಿಸಾಂಡ ಜಪ ಮಲ್ತೇನಂಡ ಈ ಮಂತ್ರ ಸಿದ್ಧಿಯಾದ ಅಪ್ಪನ ದಿವ್ಯ ರೂಪ ತೋಜುಂಡು ನೆಟ್ಟು ಬರೆತ್ತೇರು ಈ ಧಾರ್ಮಿಕ ವಿಚಾರಗಳು ಪೂರ ನಂಬಿಕೆನೆ ಬಹಳ ಮುಖ್ಯ ನಂಗೆ ಅಪ್ಪೇನು ತೋಜಾವಣ ಏರ್ಲಜ್ಜೇರು ಅಮ್ಮೇರೇನು ತೋಜಾವಣ ಅಪ್ಪೆ ತಾನೆ ಅಪ್ಪೆ ಏರೇನು ತೋಜಾವೇರೋ ಆಯನೇ ನಂಕಲ್ಲ ಅಮ್ಮೆ ಅತ್ತ ಕೂಡ ಅಪ್ಪೆಡ ಕೇಂದ್ರ ಉಂಡ ಎಂಚ ಪುಟ್ಟ ಬಣ್ಣದು ಅಂಚಾದ ಪರಂಪರಾಗತವಾದ ಬತ್ತಿನಂಚಿನ ನಂಬಿಕೆನೇ ಇಂಚಿನ ಆರಾಧನೆಗಳು ಮುಖ್ಯ ಅವಳು ವಿಚಾರ ವಿಮರ್ಶೆ ಮಲ್ಪರಪಿದಾಂಡ ಈರುಳ್ಳಿದ ಚೋಳಿದೆತ್ತಿ ಲೆಕ್ಕ ಚೋಳಿದೆತ್ತೊಂದು ಬೊಂಡ ಐತೊಳ ಈ ದಾಲ ಒರಿಯುವುದು ಅಂಚಾದ ಶ್ರದ್ಧೆ ನಂಬಿಕೆ ಬಹಳ ಮುಖ್ಯ ಈ ನಂಬಿಕೆನ ದೀವೊಂದು ಅಪ್ಪೆನ ಮಂತ್ರ ಜಪ ಇನಿ ಕತ್ತಲೆಡದೆ ಶುರು ಮಾಡಿ ಅಂಬಿಕೆ ಅಂಶದಿ ಜನಿಸುತ್ತ ಧರೆಯಲಿ
ನೇತ್ರೆಯು ಶಂಕರಿ ಕೊಡುವರ ಜಾಗದ ನಾಡಿನಲ್ಲಿ ಜಾಗದ ನಾಡಿನಲ್ಲಿ ಅಂಬುಜ ನೇತ್ರೆಯು ಶಂಕರಿ ಕೊಡುವರ ಜಾಗದ ನಾಡಿನಲ್ಲಿ ಅಂಬಿಕೆ ಅಂಶದಿ ಜನಿಸುತ್ತ ಧರೆಯಲಿ ಮಾತಿಯ ಹೊರೆಯುವೆ ಎನ್ನುತ್ತ ರಂಗನಿಗೆ പുള്ളിക്കുട്ടിയത് ഉള്ള ഈശ്വര ദേവര് ആരുടെ പാതക പുണ്യ പാടുണ്ട് അപ്പമുള്ള പാർവതി ദേവിന് അണുവുക്കെത്തുണ്ട് ഭൂമിക്ക് ജത്തದ ಬರ್ಪನಿಂಚಿನ ವೇಲ್ಯ ದಯಗೋಸ್ಕರ ಬತ್ತಿನಾಳು ಏರುಮೂಳಿ ಶಕ್ತಿ ಸ್ವರೂಪಿಣಿ ಇಂಥ ಪನಿಯರ ಪೋಯಿನಾಂಡ ಧರ್ಮೆತ್ತ ಮಣ್ಣ ಪುಣ್ಯನ ಮಣ್ಣು ತುಳುವ ನಾಡಿಡಿ ಓಳು ತೂಂಡಲ ಅನ್ಯಾಯ ಅಧರ್ಮನೇ ಹೆಚ್ಚಾ ಬಂದಂಡು ಲೆಕ್ಕದಾದ ಮಲ್ಪಡೆ ಇದನ್ನು ಆಲೋಚನೆ ಮಲ್ತಾ ಇಂಚಿನ ಯೋಗಿ ಪುರುಷರೇ ತಪಸ್ಸು ಮಲ್ಪಡಿದ ಮುಖೇನವಾದ ಮಹಾಶಕ್ತಿ ನಂಗೆ ಉಂಡ ಮಲ್ತದೆ ಅವಿತ್ತ ಮುಖೇನವಾದ ಧರ್ಮಸ್ಥಾಪನೆ ಮಲ್ಪಡೋದಂತ ಉದ್ದೇಶಗೂ ತಪಸ್ಸು ಮಲ್ಪೆರದುಂಬಾಯಿರಿ ದೇವರ ಪ್ರತ್ಯಕ್ಷ ಆಗಿರಿ ಪರೀಕ್ಷೆ ಮಲ್ಪೆರದುಂಬಾಯಿರಿ ಆ ಪುರ್ತಡು ಕೋಪದ ಕೈಕ ಬುದ್ಧಿని ಕೊರೆದು ಕೈಚಿತ್ತರಂಚಿನ ಸುರಿಯದ ತನ್ನೆತ್ತರಿನ ಕರ್ತನಿಂತಿರಬೇಲಿಯ ಅಪ್ಪ ಪಾರ್ವತಿ ದೇವಿ ಇಂದನೆ ತೆರೆದು ಭೂಮಿದ ಧರ್ಮದ ಉದ್ಧಾರ ಮಲ್ಪೆರಗೋಸ್ಕರವಾದ ತೂಕತ್ತರಿ ದೇವನ ಕಡಪಡೆದು ಕೊರಿಯರಿ ತೂಕತ್ತರಿನ ವಿಚಿತ್ರವಾದ ವಿಶೇಷವಾದ ಶಕ್ತಿನ ತಿರುನಂಚಿನ ಯೋಗಿ ಪುರುಷರು ದಾನ ಮಲ್ತೀರಿ ಇದ್ದಪ್ಪ ಬಾರಿ ಕಾರಣಿಕ ಇತ್ತರಂಚಿನ ದೈವ ಆರಾಧನೆ ಮಲ್ತಂದು ಬರೆಯರಿ ಎಂಕ ಕಷ್ಟ ಉಂಡು ಓಲಾಲ ಆಚಾರ ವಿಚಾರಣೆಯನ್ನು ತತ್ತದ ಪೋಯನ್ನಾಂಡ ಎಂಕೆಲ್ಲ ವಂಶನು ಮಾತ್ರ ಅತ್ತೆ ಭೂಮಿನೇ ಸುಟ್ಟ ಸುರುಕರಿ ಮಲ್ಪಡಿಸಿದ ಸಾಮರ್ಥ್ಯ ದೇವನ್ನಾಳು ತೂಕತ್ರಿ ಐನೇರ್ದವರ ದಾದ ಮಲ್ಪಡಿನ ಆಲೋಚನೆ ಮಲ್ತದೆ ತಾರಿತ ಒಲಿತ ಕಟ್ಟಡ ಆಲೆನ ನೆಲೆ ಮಲ್ತದೆ ಅಲ್ಪ ಮಂತ್ರ ಬರೆದ ಪಾಡಿಯರಿಗೆ 40 ವೃತ ಮಲ್ತದೆ ಏರಿಯ ಮಂತ್ರ ಪಠನೆ ಮಲ್ಪೇರೋ ಅಕ್ಲಿಗೆ ಈ ಶಕ್ತಿ ಒಲಿದ ಬರ್ಪಣವು ಧರ್ಮಸ್ಥಾಪನೆ ಮಲ್ಪಣವು ಪಂದಿದೆ ಅಂತನೇ ಪಯಸ್ವಿನಿ ಸುದೆಟ್ಟೆ ನೀರುಡು ಬುಡಿಯೇರಿ ನೀರುಡು ತೇಲೋ ಅಂತ ಪೋಯಿನಂಚಿನ ಯಾನೆ ಬತ್ತದ ಸೇರಿನಂಚಿನ ಜಾಗುವ ಗೊತ್ತುಂಡ ಲೋಕದೊಳಿದನು ಬಯತಿ ವಿಕ್ರಮೋ ಲೋಕದೊಳಿದನು ಬಯತಿ ವಿಕ್ರಮ ಏಕ ಮನದಿಂದಿರುವ ನಾಥನ ಈಗ ಪರಿಕಿವೆ ನೆನುತ ಶಂಕರಿಯಾಗ ಪದದಿ ಪದದಿ ವಿಪ್ರನೋ ಬತ್ತನಂತರ ಯಾನೆ ಆಲೋಚನೆ ಮಲ್ತೆ ಎಂಕ ಯೋಗ್ಯವಾಗಿರುವ ಕ್ಷೇತ್ರ ಬೋಡು ಯಾನೆ ನೆಲೆ ಮುಂತಡುನ್ನಾಂಡ ಅಲ್ಪ ಎಂಕ ಒವೇ ರೀತಿಡ್ಲ ಎನ್ನ ಕಜ್ಜೋಗ ಕೊರತೆ ಉಂಟಾಯರ ಬಲ್ಲಿ ಇಂಚ ಆಲೋಚನೆ ಮಲ್ಪನಿಂಚಿನ ವೇಲ್ಯ ಅಂತಿದ ಪುಡೆ ಒಂದು ಕೇರಳ ರಾಜ್ಯದ ಕುಂಟಾಳ ಕ್ಷೇತ್ರದ ಕುಂಟಾಳದಂತಿರಳು ಸಂಧ್ಯಾ ಬಂದರೆ ಮಲ್ಪಣಿತ ಮುಖೇನವಾದ ಆ ಸೂರ್ಯ ದೇವಿರ ಅರ್ಘ್ಯ ಸಮರ್ಪಣೆ ಮಲ್ಪಣಿಂಚಿನ ವೇಲ್ಯ ಅರ ಕಾರದ ಮುದ್ದಲಿ ಜ್ಞಾನ ತೇಲೋ ಒಂದು ಬತ್ತೆ ಮೂಜು ಮೂಜು ಸತ್ಯನ ದೂರ ಮಲ್ತೇರ್ ನಾಂಡಲ ಎನ್ನ ಚಿತ್ತ ಮೇರಿನ ಕೈಕ ಸೇರೋಡು ಮೇರಿನ ಕ್ಷೇತ್ರದಲ್ಲಿ ಉಂಟೋಡು ನನ್ನ ಉದ್ದೇಶ ದೇವಣ್ಣೇರ್ದವರ ದಾದನ ಒಂದು ವಿಶೇಷವಾದ ಶಕ್ತಿ ಉಂಡು ನೆಟ್ಟೆ ಪಂಪಿನ ಕಾರಣದ ಬೋಡಾತಿಯನ್ನು ನಲ್ಪಡ್ತಲೇ ಕುಣಿತು ಪೋಯಿರಿ ಅರ ಕ್ಷೇತ್ರಗೂ ಕೊಣತು ಪೋಯಿನಿ ಮಾತ್ರ ಅತ್ತೆ ನೆಟ್ಟು ದಾದ ಬರೆದುಂಡು ಒಂದು ಮಂತ್ರಪಟ್ಟಣ ಮಲ್ಪೆರದುಂಬಾಯಿರಿ 49 ವೃತನು ಪತ್ತೊಂಡಿರಿ 47 ದಿನ ಕರೆದು ಪೋಂಡು 48ನೇ ದಿನ ಇನಿಕಾನಗ ಯಾನಾರಿಗೆ ದರ್ಶನ ಕೊರಡಾತಂಡೆ ದರ್ಶನ ಕೊರಡು ನಾನು ಎಂಚ ತೂಕತ್ತನ್ನ ರೂಪಣೆ ತೋಜಿದ ಬರ್ಪಣ ಸಮತ್ತೆ ಎನನೇರ ನಮ್ಮಂದ ಬರ್ಪೇರ ಅತ್ಲೆಗೆ ಯಾನು ಶಾಂತ ಸ್ವರೂಪಡು ಯಾನು ಅಭಯ ಕೊರಡು ಇಂಚಿನ ಚಿತ್ತರು ದೀವನ್ನಂಚಿನ ಯಾನು ಶಾಂತ ರೂಪಗ ಬತ್ತಿನ ಯಾನಾದುಲ್ಲೆ ಆ ನಾರ್ನಾಡಿ ಪೂವಿಡ ನಾನು ಎಂಚ ಪೋಪಿನಿ ಸರಿ ಉಪ್ಪುನಂಚಿನ ಸಾದಿ ವಂಜಯ ವಂಜಿ ಈ ರೂಪತ್ತೆ ಮಂಡಲವು ಮುಗಿಯುತ್ತಿದೆ ರೂಪವನ್ನು ಮರೆತುತ್ತಲೇ ಮಂಡಲವು ಮುಗಿಯುತ್ತಿದೆ ರೂಪವನ್ನು ಮರೆತುತ್ತಲೇ ಕುಂಟಾರು ತಂತಿಯಡೆಗಿರುವುದು
ಎಂಚ ಆಲೋಚನೆ ಮಲ್ತೆನ್ನಾಂಡ ಇಲ್ಲದ ಉಲೈಗ್ಲ ಪಿದೈಗ್ಲ ಪೋಯರಿಗೆ ಮುಕ್ತವಾಯಿನಂಚಿನ ಅವಕಾಶ ಒಪ್ಪಣೆ ಆ ಪಕ್ಕಿಗೆ ರಾಪಿ ಪಕ್ಕಿಗೆ ಅವೇ ಗುರ್ಬಿ ಪಕ್ಕಿ ಆ ಗುರ್ಬಿ ಪಕ್ಕಿದ ರೂಪಣ ಈ ಯಾಳಪೋವುಡು ಮಾತ್ರತ್ತೆ ಆರ್ನ ಮಣಿದೇವತೆ ಆದುಳ್ಳಿ ರಪ್ಪೆ ಪಾರ್ವತಿ ದೇವಿ ಆರ್ನ ಬಲತ್ತ ಮರ್ಗೆಲ್ಚು ಕೊಳ್ಳುದು ಆರ್ನ ಮಂತ್ರ ಪಟ್ಟಣ ಕೆಪಿಗುರುಡಾತಂದೆ ತಡಮಲ್ಪುಜಿ ವಿಶೇಷವಾದ ಶಕ್ತಿ ಸ್ವರೂಪಿಣಿ ಆನೆ ಗುರ್ಬಿ ಪಕ್ಕಿದ ರೂಪಣ ಕುಂಟಾಲ ಕ್ಷೇತ್ರದ ಕುಂಟಾಲ ತಂತಿರ್ಲ ಶಬ್ದ ಬ್ರಹ್ಮಮಯಿ ಚರಾಚರಮಯಿ ಜ್ಯೋತಿರ್ಮಯಿ ವಾಂಗ್ಮಯಿ ನಿತ್ಯಾನಂದಮಯಿ ನಿರಂಜನಮಯಿ ತತ್ವಮಯಿ ಚಿನ್ಮಯಿ ತತ್ವಾತೀತಮಯಿ ಪರಾತ್ಪರಮಯಿ ಮಾಯಾಮಯಿ ಶ್ರೀಮಯಿ ಸರ್ವೈಶ್ವರ್ಯಮಯಿ ಸದಾಶಿವಮಯಿ ಮಾಂ ಪಾಹಿ ಜಗದಂಬಿಕೆ. ಮಂಡಲವು ಪರ್ಯಂತ ಜಪವು ಕೈಯುತ್ತಲಿರಲು ಮಂಡಲವು ಪರ್ಯಂತ ಜಪವ ಕೈಯುತ್ತಲಿರಲು ತಂತ್ರಿವರಗೈತೊಂದು ಜೋಜ ಅಂಡೊಂದು ಪಕ್ಷಿಯನ್ನು ಅತಿ ಬೆರಗಿ ನಿಲ್ದಾದ ಮಂತ್ರದ ಜಲವತಿ ಮುಗಿಸಲು 48ನೇ ದಿನ ಒಂದು ಮಂತ್ರ ಸಿದ್ಧಿದ ಕೇರಿದ ಪೊರ್ತುಂಬಿಯಾನ ಸಂತೋಷಡಿ ಪುನಗ ಒಂಜಿ ಕುರ್ಪಿ ಪಕ್ಕಿ ಅಂಕ ತೊಂದರೆ ಕೊರೊಂದುಂಡ ಸಿದ್ಧಿ ಮನ್ಪುಡಗ ಇಂಚಿನ ವಿಘ್ನಲು ಮಸ್ತ್ ಅಂಡ ಎಂಕಲ್ನ ಪರಂಪರನೇ ಸಿದ್ಧಿದವು ಅಂಚಾದ ಇಂಚಿನ ಎತೋ ವಿಘ್ನೊಳಿನ ಎದುರುಸಾಯಿ ನಕಲು ಎಂಕುಲು ಇದು ಗಡಿ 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 ಏತ್ ಗಿಡಂದಲ ಬರೊಂದುಂಡತ್ತ ಅಂದಪ್ಪ ಕೆಲವೇ ದುಷ್ಟ ಶಕ್ತಿಲು ಉಲ್ಲ ವಿಘ್ನ ಮಲ್ಪುನು ಕಲ್ಪಾವೆ ಬುದ್ಧಿ. ಓ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಯಂಬಕೆ ಗೌರಿ ಮಹಾದೇವಿ ನಮೋಸ್ತುತೆ. ಜಯ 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 ಅರಳುವಿನ ಕಣ್ಣಡು ತುವೊಂದು ಮೂಜಿ ಲೋಕನು ತನ್ನಡೆಗೆ ಒಯ್ಪು ನಂಚಿನ ಈ ದಿವ್ಯ ಮಂಗಲ ಮನೋಹರ ರೂಪನು ತೋನಗ ಮೈ ಕುಕ್ಕೇರೊಂದುಂಡು ತಾಯಿ. ಅಪ್ಪೆ ನಿನ್ನ ಅನುಗ್ರಹ ಒಂಜಿ ಇತ್ತುಂಡ ಯಾವು ಪೊಟ್ಟೆಲ ಪಾತೆರುವೆಗೆ
ಸತ್ಯ ಆಂಡ ನಿನ್ನ ದಿವ್ಯ ರೂಪನು ತುನಗ ಪಾತೆರುನ ಯಾನು ಪೊಟ್ಟೆ ಒಂದು ದಾದ ಮಲ್ಪೊಡು ನಿಂಗೆ ತಿಳಿಯು ಜಪ್ಪೆ ಎನ್ನ ಭಕ್ತಿಗೆ ಈ ಒಲಿದು ಬತ್ತಾನ ಎನ್ನ ಮಂತ್ರ ಶಕ್ತಿಗೆ ಈ ರೂಪಾಯಂಕಿ ತೋಜಾಯನ ಸತ್ಯ ಎನ್ನ ಬದುಕೆ ಧನ್ಯ ಅಪ್ಪೆ ಓ ಈ ಲೋಕ ಮಾತಲ ನಿನ್ನವೇ ಸೃಷ್ಟಿ ದೃಷ್ಟಿ ತುಷ್ಟಿ ಪುಷ್ಟಿ ಓ ಕ್ಷಮ ದಮ ಕಾಂತಿ ಕ್ಷಾಂತಿ ಇತ್ಯಾದಿ ಮಾತ ಉಂಡು ಅವಳು ಅವು ಪೂರ ನಿನ್ನ ಮೂಲ ಸತ್ವ ಆಗ್ತಿ ತೆರೆಯಿನಗಳು ಓ ಅಪ್ಪೆ ಓ ನಿನ್ನ ಈ ರೂಪನ ತೂಪುಣಂಚಿನ ಭಾಗ್ಯ ಉಂಡು ಎನ್ನೊರಿಯನ ಭಾಗ್ಯ ಎನ್ನ ವಂಶ ಪರಂಪರೆಡು ಬತ್ತಿನಂಚಿನ ತಂತ್ರಿಳೆನ ಪುಣ್ಯದ ಫಲರೂಪ ಅಂದಿಯಾನು ಎನ್ನೊಂದೆ ಓಹೋ ನಿನ್ನನ್ನು ಎಂಚ ಸುಗಿಪೋಡು ಎಂಚ ಪೂಜೆ ಮಲ್ಪೋಡು ಎಂಕ ಅರ್ಥ ಹೊಂದಿಜ್ಜಪ್ಪೆ ಕೈ ಮುಗಿದು ಓಂಕಾರ ಪಂಜರ ಶುಕೀಂ ಉಪನಿಷತ್ ಉದ್ಯಾನ ಕೇಲಿ ಕಲಕಂಠೀಂ ಆಗಮ ವಿಪಿನ ಮಯೂರೀಂ ಆರ್ಯಾಂ ಅಂತರ್ವಿಭಾವಯೇ ಗೌರೀಂ ಜಯ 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 ಮೆಚ್ಚಿದೆನು ನಿನ್ನ ಭಕ್ತಿ ಭಾವಕ್ಕೆ ಕಂದ ಮೆಚ್ಚಿದೆನು ನಿನ್ನ ಭಕ್ತಿ ಭಾವಕ್ಕೆ ಕಂದ ನಿಶ್ಚಯವು ಕೇಳಯ್ಯ ನಾನು ಹೆಚ್ಚಿನ ಮಂತ್ರದಿರುವೆ ನೀಯನ್ನ ಕೃತಿಯಳು ಮಂತ್ರ ದೇವತೆಯನುತ ಮೆಚ್ಚಿದೆನು ಕಂದ ಕುಂಟಾಲೆ ತಂತಿರ್ಲೆ ಅಪ್ಪೆ ಕುಂಟಾಲೆ ತಂತಿರ್ಲೆ ಕುಲ್ಲಲ್ದಿಯೇ ಕುಂಟಾಲ ತಂತಿರ್ಲೆ ಮಹಾಮಾತೆ ಭಯಪಡಡೆ ಧೈರ್ಯಗೆ ತೊಳ್ಳೆ ಈರ್ನ ಒಂಜಿ ಮಂಡಲ ಪೇರಾವರ್ತ ಜಪ ಒಂಜಿ ಮಂಡಲ ನೀರಾವರ್ತ ಜಪಕ್ಕೂ ಮೆಚ್ಚಿದ ಬತ್ತನಂಚನ ಯಾನೆ ಮಂತ್ರ ದೇವತೆ ಧರ್ಮದ ಉದ್ಧಾರಗೂ ಬೋಡಾದ ಭೂಮಿಗೆ ಜತ್ತದ ಬತ್ತಿನಾಲಿ ಯಾನೆ ಸಂಧ್ಯಾ ವಂದನಿತ ಪುರ್ತುಡು ಒಳಿತ ಕಟ್ಟಡ ನೆಲೆಯಾದಿತ್ತರಂಚಿನ ಜನನೆ ಮಂತ್ರ ಶಕ್ತಿದ ಮಂತ್ರಪಟ್ಟಣ ಮಲ್ಪಣಿತ ಮುಖೇರವಾದ ಉಂಡ ಮಲ್ತಿನಾರಿ ಈರೆ ಈರ್ನ ಆರಾಧ್ಯ ದೇವತೆಯಾದಿತ್ತರಂಚ ಅಪ್ಪೆ ಪಾರ್ವತಿ ದೇವಿನ ಬಳತ್ತ ಮರ್ಗೆಲ್ಚು ಗುರ್ಬೀಪಕ್ಕೆ ತರೂಪಡು ತೋಜಿದ ಬತ್ತೆ ಕಮಂಡಲೊಡಿತ್ತರಂಚಿನ ನೀರಿನ ಪ್ರೋಕ್ಷಣೆ ಮಲ್ತರ ಸ್ವಾಮಿ ಶಾಂತ ಸ್ವರೂಪದ ಈರ್ನ ಕ್ಷೇತ್ರಡು ಧರ್ಮನ ಉರಿಪಾರ ಬೋಡ ತವೇತೋ ದೈವಳು ನೆಲೆಯಾದುಳ್ಳೇರಿ ಕೊಡಮಂತಾಯಿ ಜಾರಂತಾಯಿ ಮಗ್ರಂತಾಯಿ ಇಂಚನೆ ಸಾರ ಮಾಡಿ ದೈವಳಿನ ಆರಾಧನೆ ಮತ್ತೊಂದು ಬರ್ಪಿನ ಅಳಿಯೀರು ತಂತ್ರಲೇ ನನ್ನ ದುಂಬುಗಯ್ಯ ನನ್ನ ಈ ಆರಾಧನೆ ಮಲ್ತಂದು ಬತ್ತಾರ ನಾಂಡ ಈರ್ನ ಕುಟುಂಬ ಸಂಸಾರ ಬೆಳಕಾದ್ರೆ ಮಾತ್ರಷ್ಟೇ ಈ ಧರ್ಮೆತ್ತಿ ಮಣ್ಣೆಡು ಪುಣ್ಯ ಮಣ್ಣೆ ಮುಲ್ಪ ಓಲ ಧರ್ಮ ಉಂಡಿಗೆ ಎಂದು ಪನ್ಪಿಣಿ ಅಂತದ್ದು ಪಾದ ಕೊರುವೆ ನಮ್ಮಂತ ಬಲೆ ನಮ್ಮಂತ ಬಲೆ ನಮ್ಮಂತ ಬಲೆ ಅಂಬಿಕೆಯ ಭಯದ ನುಡಿಯಲು ಕೀಳುತ್ತ ತಂತ್ರಿಯು ಪುಳಕಿತನಾಗುತ್ತದೆ ತಂತ್ರಿಯು ಪುಳಕಿತನಾಗುತ್ತದೆ ಅಂಬಿಕೆಯ ಭಯದ ನುಡಿಯಲು ಕೀಳುತ್ತ ತಂತ್ರಿಯು ಪುಳಕಿತನಾಗುತ್ತದೆ ಮಂತ್ರ ದೇವತೆಯ ಬದುಕಲು ಎನ್ನುವುದಲ್ಲಿ ಮಂತ್ರ ದೇವತೆಯ ಬದುಕಲು ಎನ್ನುವುದಲ್ಲಿ ಅಂತನಲ್ಲಿ ನಾನಾಗ ಹೆಣ್ಣನಗನೆ ಮೈ ಜುಮ್ಮನ್ ಪಣೊಂದುಂಡು ಅಪ್ಪನ ದಿವ್ಯ ರೂಪ ಎನ್ನ ಕಣ್ಣೆದುರುಡು ಮಾತ್ರ ಅತ್ತೆ ಆ ಅಪ್ಪನ ಅಭಯಲ ಅಂಡತ್ತ ಮಣಿಮಂಚ ದೀದು ಐತ ಮಿತ್ತಿಯ ನನ್ನ ಕುಲ್ಲಾದು ನಂಬೋಡು ಪನ್ಪಿನ ಅಪ್ಪನ ಬಾಯಿಡದೆ ಬತ್ತಿನಂಚಿನ ವಿಚಾರವು ಆರಾಧನೆಗೊಂಜಿ ಮೂರ್ತಿ ಬೋಡು ಈ ಭರತ ಖಂಡದ
ಆರಾಧನಾ ಸಂಸ್ಕೃತಿಡು ಅವು ಭಾರಿ ಮುಖ್ಯ. ಐಕಲ ಅರ್ಥ ಉಂಟು. ದಯಪಂಡ ಈ ಭೂಮಿಡು ತೋಜಿನಂಚಿನ ಮಾತ ರೂಪುಳ್ಳ ಸೂರ್ಯ ಬೊಕ್ಕ ಭೂಮಿನ ದಾಂಪತ್ಯಡು ಪುಟ್ಟಿನಂಚಿನವು. ಸೂರ್ಯನ ಬೊಳ್ಪು ಇಜ್ಜಿನಂಡ ವಾಜೀವ ರಾಶಿಲ ಪುಟ್ಟಿರ ಸಾಧ್ಯ ಇಜ್ಜಿ. ಸೌರಯುಹಡು ಬುಧ ಶುಕ್ರ ಸೂರ್ಯಾಗ ಮುಟ್ಟ ಉಂಡು. ಅವಳು ಸೆಕೆ ಹೆಚ್ಚ, ಗುರು ಶನಿ ದೂರ ಉಂಡು, ಅವಳು ಚಳಿ ಹೆಚ್ಚ. ಜೀವಿಳೆನ ಏಕೈಕ ತಾಣ ಪಂಡ ಈ ಭೂಮಿ. ಮೂಲಿಪ್ಪುಣ ರೂಪ ಮಾತಲ ಭಗವಂತನ ಪ್ರತಿಸ್ವರೂಪ ಪಂಪಿನ ನಂಬಿಕೆ ಭಾರತದ ಆರಾಧನಾ ಸಂಸ್ಕೃತಿದ. ಐಡ್ದಾತ್ರನೇ ಪಕ್ಕಿಲ ದೇವೇರು, ಉಚ್ಚುಲ ದೇವೇರು, ಕಲ್ಲು ದೇವೇರು, ಮರ ದೇವೇರು, ಜಡ ಚೇತನುಡು ದೇವರನ್ನು ತೂದ ಆರಾಧನೆ ಮಲ್ತೇರು ನಮ್ಮ ಋಷಿಕುಲು. ಬೀಜ ಒಂಜಿ ಮರ ಅನಗ ಆ ಬೀಜ ಮರೊಟ್ಟು ವ್ಯಾಪಿಸಾಯ್ಲೆಕ್ಕ ತೋಜಾಂದಿನ ದೇವೇರು ತೋಜನಗ ನಾನಾ ರೂಪಡು ತೋಜುವೇರು ಎಂದು ಪಂಡೇರೆಂಕಲ ಆಚಾರ್ಯ ಶಂಕರೇರು ನವ್ಯ ಸನಾತನ ಧರ್ಮಗೊಂಜಿ ಹೊಸ ರೂಪ ಕೊರ್ತಿನ ಮಹಾನುಭಾವೆಯಾರು. ಅಂಚಾದು ಒಂಜಿ ರೂಪ ಬೋಡು ಒಂದು ಅಪ್ಪೆನ ಬಾಯಿಡೆ ಬತ್ತನ್ನೆಂಕ್ಲೆ ಭಾರಿ ಸಂತೋಷ ಅಂಡು. ನನ್ನ ಆ ವಿಚಾರವಾದ ದುಂಬರಿಯೋಡು ಬೋಡಾಪಿನಂಚಿನ ವ್ಯವಸ್ಥೆ ಮಲ್ತದು ಮಣಿಮಂಚನು ದೀದು ಮಂತ್ರ ಮೂರ್ತಿನ ನಿಷ್ಠೆಡು ನಂಬುವೆ. ಐತ ಪುಣ್ಯ ಫಲನು ಈ ಲೋಕಗಾದೇ ಅನ್ನು ವಿನಿಯೋಗ ಮಲ್ಪಡು. ಆ ಅಪ್ಪನ ಸಂಕಲ್ಪ ದಾದ ಉಂಡು ಅಂತ ತೂಕ. ಮೂಳು ಪರಂದನ ಏರುಳ್ಳಿ ಮಾತೆರೆಲ್ಲ ಸೇರ್ಸಾದ್ ಬನ್ನಿ ಎಲ್ಲ ಮಂಡಕ್ಕೆ ಏನ್ ಗೊತ್ತೋ ಪ್ರಪಂಚದ ಹೊರಂದನ ಏರಿ ಇತ್ತೆ ತೂವರ ಬಂಡ ಏತಿ ಜನ ಬೋಡು ಏನು ಮನ್ವೆ ಬರ್ತಿ ಇತ್ತೊಂಜಿ ಪಾದಗಲ್ಲಿಗೆ ಗಂಗಾ ಸರಮೈಪಿಳೆಗೆ ಅವು ಹೋಯ್ತು ಒಂಜ ದೊಂಬುಗತ್ತಿ ಇತ್ತೆ ಮೈಪುಲೆ ಬನ್ನೇನು ದೊಂಬುಗತ್ತಿ ಬೆಚ್ಚ ಅಂದ್ರೆ ಬೆಚ್ಚ ಎಂಕಲೈನಿ ಬೆಚ್ಚೊಡೆ ಬರ್ತದೆ ನೇನು ಬಾಗತ್ತೇರೆ ಇರೆಡ್ಡೆ ತೆರಿದಿನಾರಿ ಇದು ಪಾತಿರ್ನಾಗ ತುಗ್ದು ಮಾತಿರೋದು ಮುಂಗು ಮುಟ್ಟ ಬರ್ಯಾರ ಬುಡ ಈಗ ಮಂಡೆ ಸಮಂಡ ಬಾಗತ್ತೇರೆ ಮುಂಗು ಮುಟ್ಟಂತೆ ಬರ್ಪುನು ತೀರ್ಥ ಬಾಯಿಗೆ ಗುಚ್ಚುಜ ಅಂದ ತಂದು ಇರಕ್ಕೆ ಪರ್ದ ಅಭ್ಯಾಸ ಐಕ್ಯ ಮಾಡ್ಪುನು
ಪರಣ್ಯಾಕ್ಲೇಟ ಪಾತ್ಯರ್ನಲ್ಲ ಅಕ್ಕಳು ತಪ್ಪು ಜರಿ ಅದ ಅಕ್ಲೇಗೆ ಮಂಡೆ ಸಾಮಾನು ಮಂಡೆ ಹೆಚ್ಚಿ ಮಂಡೆ ಹೆಚ್ಚ ಪಂಡದು ಸೊಕ್ಕೆ ಓಳು ಬಂಡಲ ಆನಂದಿಯಾಗಿ ಮರ್ಯಾದೆ ಮೇರೆ ಪ್ರಪಂಚಡು ಬೊಳ್ಳ ವರ್ಷೋಗು ಪುಟ್ಟಿನ ತಜಂಕ ಗಂಡಲ್ಲ ಮರ್ಯಾದೆ ಮರ್ಯಾದ ಒಂಜಿ ತಿಂಗೋಲ ಇನ್ನು ಮುಟ್ಟುದು ಚಟ್ನಿಯ ದೋಸೆನ ಅಜ್ಜನ ದನಂಡೆಲ್ಲ ಮಲ್ಪೆ ಅಂಡ ಈ ಮೀಸ ಪತ್ರ ಒಂಜಿ ಆನಾಗ ಮರ್ಯಾದೆ ಬೇರೆ ನಾಲ್ಕರ್ಧ ಕುರೆಪುಣ ಕಾಂಡಲ್ಲ ಜಿಲ್ಲೆತ್ತದ್ರ ಮರ್ಯಾದೆ ಕೊರ್ಪುಣಕ್ಳುಳ್ಳೇರಿ ಎನ್ನಂಚಿ ನನ್ನ ಆನಂದಿಯಾಗಿ ಮರ್ಯಾದೆ ಉಂಟು ಅಂದನ್ಗೆ ಇರಾನತ್ತ ಇರೆಗಳ ಸಂಶಯ ಉಂಟು ಬಾಗತ್ತೀರೆ ದಯ ಇರೆಗ ಬೋಡಿತನಾತುಂಡು ಇರೆಗ ಮಂಡೆ ತೆಗ್ಗಿ ಇಂಕ ಮಂಡೆ ಹಚ್ಚಿ ಒಳ್ಳು ತುಂಡ ನಮ್ಮನೆ ಲೆಕ್ಕೋದೆ ಪೂಜಾರಿ ಬಾಗತ್ತೀರೆ ಇತ್ತೆ ಒಳ್ಳು ತುಂಡಲ್ಲ ಪೊಂಜನಾಗಲೇ ಮಿತ್ತು ಇಂಚ ಅದಕ್ಕೆ ಕಾರಣ ನಮ್ಮನೆ ani ಒತ್ತುನಾಗ ಯೋಚನೆ ಮಲ್ತದೋರು ಇತ್ತ ಓಲು ತುಂಡಲ್ಲ ಪೊಂಜನಾಕಲಿ ಬೆನಂದೆ ದುಡ್ಡು ದಿಕ್ಕುದ ತಿಂಗಳಿಗೂ ಬೆನಂದೆ ರಡ್ಡು ಸಾವಿರ ತಿಕ್ಕುದ ಕಾಂಡರದ ಕತ್ತಾಳ ಮುಟ್ಟ ಬೆಂದನ ಎಂಗಳಿಗೆ ದಾನ ತಿಕ್ಕು ಬರ್ತಿ ತಿಕ್ಕಿನ ಹುಟ್ಟೆ ಎಂಗಳು ಸಂತೋಷ ಪಡೆಪ್ಪ ಬಗತ್ತಾರೆ ಬಯ್ಯನಾಗ ಒಂಚೂರು ಮೈಕಾಯಿ ಬೆಣ್ಣೆ ಬಾಡನ್ನು ಒಂಜಿ ಸ್ವಲ್ಪ ತೆತ್ತೊಂಡು ಆಯ ಕುರ್ಚಿಯಲ್ಲಿ ಬೋಡ ಈತ ಪಂಜನಗಲು ಬರ್ಬಿಜಾರ ಅಕ್ಲೇನೇನು ಚಾನ್ ಬರೀರಿ ಎಂಗಿನ ಪೊಕ್ಕಡಿ ಇಟ್ಟೆ ನೋಟುಗು ಗರಂಗದ ಬಳ್ಳಿ ಎಂಕ್ಲೆರ್ದು ದುಂಬು ಪುಂಜನಕಲು ಫತ್ತೊಂದು ಓಪು ನೋಟುಗು ಅವು ಏರೇಜಂದ್ರೆ ನಪ್ಪೆಗೆ ಕಿದ್ದಮ್ಮಗವನ್ ಪೇರಿ ಸರಿ ಇಲ್ಲಲ್ಲ ಬೋದು ಸುಳೆ ದಿಕ್ಕದ ಬಾಕಿಲ್ದಿ ಏತುಂಡು ತೊಟ್ಟೆನ್ ಹೌದಾ ದಿಕ್ಕದ ಬಾಕಿಲ್ದೆ ಬಾಡ್ನು ಇಂಕೆ ಪರಿಹಾರ ಲಾಭನು ಅಂಕೆ ಸುವತ್ತಾರ ಲಾಭನು ಪೊಂಜನಗಳ ಕಲ್ತನಕ್ಕೆ ಕಣ್ಣುಗಾರಿಜ್ಜಿ ಬಾಗತ್ತೀರೆ ಪಾತೆರಿ ಎಲ್ಲ ಗೊತ್ತಿಜ್ಜಿ ಪಂಡ ಬಣ್ವೇರಿ ಏರಾ ಕೊರ್ಪುಣ ಇಂಬಾಗದ ನಿಮ್ಮನ ಅಮ್ಮೆ ಕೊಡ್ತುಣ್ಣು ಪನದಿ ಬೇಜಾರಿಜ್ಜಿ ಬಾಗತ್ತೀರೆ ಅಂಚಂಡು ಏನು ದಾಯ ಪೊಂಜನಗಳ ಸುದ್ದಿ ಮಾಡ್ತೀರಿ ಎಣ್ಣೆ ಇಲ್ಲದ ಸಮಸ್ಯೆ ಎಲ್ಲ ಅವಿ ಮಾತೇರ ಇಲ್ಲಲ್ಲ ದೋಸೆ ಹೊಟ್ಟೆ ಎಣ್ಣೆ ಇಲ್ಲಲ್ಲ ಕಾವಲಿಯೇ ಹೊಟ್ಟೆ ತಂದು ಬಾಗತ್ತೀರೆ ಪಾತೆರೆಲ್ಲ ಗೊತ್ತಿಜ್ಜಿ ಮನೆ ಸಮ ನೋಟೆ ಗಂಟು ಮುಟ್ಟ ಒತ್ತಂದು ಪೋಯಲು ಎಂಜಿನ ತಪ್ಪು ಏನು ನೋತು ನನ್ನ ಅಲ್ಬೋಯ್ ನಾನು ತಪ್ಪು ಅಲ್ಲವು ಪನಂದೆ ಪೋಂಡಲ್ಲ ಧರ್ಮಗೂ ಪೋಪ ಅಂದು ಗಂಟುಂಡಲ್ಲಿ ಧರ್ಮ ಪೋಟ್ ವರ್ಗರ ಗಾಡಿಗೆ ದುಡ್ಡು ಕೊರಬಿಜ್ಜಿ ಮಂಡೆ ಚಾಪ್ನಿ ವಾನ ಮುನ್ನಡ ಪಾತೆರ ಹೊತ್ತಿ ಜಾತಿಲ್ಲ ಒಂದು ಗಂಜಿಂದ ಗಂಜಿಜಿ ಮಂಡೆ ಇಟ್ಟರು ಮದಿ ವರ್ಷ 11 ಗರಿಂದ ಬಾಗತ್ತೀರೆ ಇನ್ನು ಮುಟ್ಟ ಈ ಸರ್ರಗು ತಿಕ್ಕೋಡಾಯಿ ನಾವು ತೆಗೆದಿಗಿ ಬಾಗತ್ತೀರೆ ನರಮ್ಮ ನಡ್ಡು ಪುಟ್ಟಿ ಬೊಕ್ಕ ಸೈಪಿಗಾಲ ಕೊಂಚ ಬಾಯಿಗೆ ಬಿಟ್ಟು ನೀರು ಬಿಡೋರಿಗೆ ಹೆಂಗೆ ನೀರು ಬಿಡ್ರ ಜೋಕ್ಲಿಜ್ಜಿ ಓ ದೇವೇರು ಕೊರ್ಬು ನೋಡಿ 11 ವರ್ಷದಕ್ಕ ಮೈ ಮುಟ್ಟಾರನೆ ಬಿಡು ಪೂಜೋಳು ಜೋಕುಳು ಕೊರ್ಬು ನೋಡ್ತಿ ಇರೆಗದಾನೆ ಇರೆ ಇಲ್ಲ ಮುಜಿ ನಾಲ್ನಾಳುಂಡು ಎನ್ನ ಬಂಗ ಹೆಂಗ್ ಗೊತ್ತು ಬಾಗತ್ತೀರೆ ಏನು ಪರ್ದಿಪ್ಪೆ ಅಂದ ಜನ ಸರಿ ಇಲ್ಲ ಎಂಗ್ಲೇ ಬೂರ ಮಂಡೆ ಹೆಚ್ಚ ಕೆಲವರು ತುಲಿ ಪೂಪುಣ ಅವತ್ತೇ ತುಲಿ ಬಂದಿದ್ದು ಬರ್ಕೊಂಡು ಬಾಗತ್ತೀರೆ ಅದಕ್ಕೆ ನಿಗಂತಾದೆ ಬರ್ತದೆ ಒಂದು ಹಾಲು ಉಪ್ಪೋಡು ಈಗಿನ ಯಾನು ಉಪ್ಪೋಡು ಒಂದು ಹಾಲು ಒಂದು ಯಾನ 11 ವರ್ಷರು ಚಿಕನ್ ನೋವು ಇನಿಕಿ ತೋಡು ವಾ ಅದಕ್ಕೆ ಸಾಕ್ಷಿ ಇರು ತೋಡು ವಾ ದೇ ಬಾಗತ್ತಾರೆ ಕಂಡನೆ ಬಂದ ದೇವರಲೆ ಕಂಡ ಏನು ಬರ್ತದೆ ಈತ ಬರ್ತ ಮುಳು ನಾಯಿ ಪಾಂಗದಿ ಲೆಕ್ಕ ಗಿಪ್ಪ ಹಾಳುಳ್ಳೋಳ ವಾ ಎನ್ನ ಬಿಡಿದ್ದೀನಿ ಓಕೆಳ್ಳೆ ಪಾರೆ ಈರೆಂಕಿನಿ ಅಂತ ಅಲ್ಲಪ್ಪ ನೀನು ಒಂಜಿ ರಡ್ಡರ್ದ ನಿನಗೆ ಗಂಟ ಅವ್ರು ಉಮ್ಮ ಓ ಉಮ್ಮ ಓಡೆ ಸಲ್ತ ಉಮ್ಮ ಓ ಉಮ್ಮ ಓ ದಾದೆ ಇರಂಜಿ
ಮೊಳೆ ಹುಳ ಇಲ್ದೆ ಬಾಂಗ ಬತ್ತು ಬೋಳು ಮೊಳೆ ಗಿಡ ಬರಿಯಾರ ತಾನೆ ಚಂದ ಒಡೆ ಚಂದ ಇರಗಿಲ್ಲ ಏರೇರ್ನ ಬಿಡಿದ್ದಾರ್ಲೇಡ ಪಾತ್ರೆರ್ನ ಚಾಟ ಇರ್ತೀನಿ ಅಲ್ವಡೆ ಕೈತೋಳು ಓ ಅನ್ನ ಲಕ್ಕ ಅಮ್ಮೆ ಫಲ ಲಕ್ಕ ಅರಗಿ ಸರ್ತಿ ಫಲ ಕೊಂಡ್ರು ಬಾಣಿ ಎಂಚಿನ ಫಲ ಕೊಂಡ್ರು ತುಂಬಲ್ಲ ಎತ್ತನ ಯಾನಿ ಅರ್ಧ ಬಾಕ್ತೇರ್ ನೆಂಚಿನ ಅದು ಎತ್ತ ನೀರೆ ಒಗಂಚಿನ ಅರ್ಧ ಮೆಚ್ಚಾವ್ ನೆಂಚಿನ ಅದು ಎನ್ನ ಕಂಡೋ ನೀರೆ ಎನ್ನ ಕಂಡೋ ನೀರೆ ಅದು ಇಂಚನಂಡೆ ಏನ ನೀ ಕಂಡು ಬಾ ಓ ಇದಂಬು ಬಾತ್ತೆಗೆಲ್ಲ ಪುಡತ್ತನೆ ದಾದೆ ಪೆದಂ ಬಾತೆ ನಂಡೆ ಒಗಂಚಿನ ದಾದೆ ಸ್ವಾಮಿ ಎಂಜಿನಾಡಿ ಮಕ್ಕಳಿಲ್ಲದೆ ಜೀವನದಿ ನೊಂದೆನೋ ಜೀವನದಿ ನೊಂದೆನೋ ಜೀವನದೇ ನೊಂದೆನೋ ಅಕ್ಕರೆಯಿಂದಲೇ ಹಾಲು ಹಣ್ಣುಗಳ ನೀವದೆಂದೋ ನಿನ್ನ ಅಂಡ ಬಾರ ಮೆತ್ತದಾಂಡ ಎಂಚಿನ ಬಾರ್ ಬತ್ತನ ಬೊಕಾಳೆ ಬಾರ್ದ ಗುರಿಸಿ ಎಂಜಿನ ಬಾರ ಮೆತ್ತು ಅತೀರ್ ಬೂರುವಾರು ವಾ ಇರ್ ಬೂರುವಾರು ಬೂರಿ ಎಂಡ ಲಕ್ಕೊಂಡು ಎಂದು ನಿಗಂಟುಂಡು ಏನಿಲ್ಲದೆ ಬತ್ತಿದ್ದು ಪುರತೆ ತಂಡ್ಯ ಇರ್ ಬತ್ತದ ಮಸ್ತ್ ಬರ್ತಾಂಡು ಮಸ್ತ್ ಬರ್ತಾಂಡು ಏನೋ ನಂಜಿ ಕೇಣ್ಣ ಗಟ್ಟಿದ್ದ ಕೇನು ಎತ್ತೇನೆ ಎಂಜಿನಾಗೆ ಊರ್ದಾಗಳೆಡ ಪುರ ಬಗುಳೊಂದು ಬರ್ಪಕ್ಕೆ ಅಂದೆ ಎನ್ನ ಕಂಡ ನಿಂಗೊಂದು ಬರ್ಪೇರ್ರಿ ಇಲ್ಲ ಅಲ್ಲಿ ಜತ್ತು ಸಾಯರ ಬುಡ್ಪುಜೇರಿ ಪಿರಿ ಬಿರಿ ಬಾತೇರಿ ಅವು ಯಾನಿ ಬಲ ಬಲ್ ಪೂಜೆ ಏನಿಯಪ್ಪ ಪಿರಿ ಬಿರಿ ಬಾತೇರಿ ಇರ್ ದಾಗ ಪೂರ್ವಾಗೇರು ಇರಗ ದಾಗ ಬಸರ್ ಬರ್ಪುಡ ಎಟ್ಟು ತಪ್ಪ ಬಾಣ ಹಾಕೋಚಿರು ಏನಿಲ್ಲ ಕುಟುಂಬ ಹಾಕಲೇಡ ಜಲ್ದ ಬಗ್ಲೊಂದು ಬೇಮೇಪುನು ಈ ನಿಂಗಾರ ಈ ದುಡ್ಡು ಹೊತ್ತಾನ ಅತಿ ಮೈ ಮುಟ್ಟಂಡ ಜಾಗ್ರತೆ ಮೈ ಮುಟ್ಟತಿ 15 ವರ್ಷದ ಮುಟ್ರ ಬಿಡ್ತಿದ್ದೆ ಇನಿ ಮುಟ್ಟುವ ಮುಟ್ಟಂಡ ಕಾಡ್ಲತ್ತಿನಿಲ್ಲ ಅತಿ ಅವೇ ವಿಷಯಕ್ಕೆ ಬರ್ಕೊಂಡು ಬತ್ತು ನಾನು ಏನಿನೋ ಅತಿ ನಂಗೆ 11 ವರ್ಷ ಹಣ್ಣು ಮದುವೆ ಅದು ನೆನ್ಪ ಅಂದೆ ಬಗ್ಲಿ ಅಂಡ ಅಂದೆ ಬಲ್ಲ ಅಂದತ್ತೆ ಬಗಳ ಎನ್ನ ಬಂದಿಡು ಒಂದೆರಡಲ ಪುರಿ ಆತನ ಬಲ್ಲಗೆ అని కైకి మండేట ಅಂದೆ వాళ్ళ పేరన్న లెక్కిన పోటుకేను ಒಂಜಿ ಸೇರು ಬೆಲ್ಲ ತಿನಿ ಎಲ್ಲ ತೊಳ ನಿನ್ನ ಬಂಜಿಡೆ ಮಿಜ್ಜಲ ಬುರಿ ಮಿಜ್ಜಿ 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 ಬೆಲ್ಲ ಉಳಿಯಂಗಿಲ್ಲ ಬೆಲ್ಲತ್ತಿ ಬೆಲ್ಲ ಇತ್ತಿನಾಗ ಬೈಬಾರ ಬೈಬಾರ ಒಂದು ಬಾಳೆಹಣ್ಣೆಲ್ಲ ಕೊಡ್ತಾರೆ ಇರು ಒಂದು ಬಾಳೆಹಣ್ಣೆಲ್ಲ ಕೊಡ್ತಾರೆ ಇರು ಇರಾಗಿ ತಾಕತ್ತುಂಡ ನಾ ಬಾಬಲ నీకు బాలేత ఆయన కొట్టే ಅವಂಚನೆ ಎನ್ನ ಬಂದಿಡ ಬಂದಾನು బాగా తీరే ಬಾಳೆ ಒಂಜತ್ತು 11 ಕೊಡ್ತವೆ ಮುಟ್ಟೆರಡು ಬುಜಲು ಬಾಳೆ ಬರೋದು ಇರದಾವು ಅವು ಸೈಯಡಿ ಬಾಳೆ ಎಲ್ಲ ಮಂಡೆ ಹೆಂಗ್ ಕೊಟ್ಟಿ
ಅವು ಸೈಯಾಡು ಏರಿ ಬಾಲೆ ಸೈಯಾಡು ಇದೆ ಅಂಚ ನಂಗೆ ಪಾತರಿ ಬೆಟ್ಟಿಗೆ ಮಂಡೆ ಸಾರಿಗೆ ಮಂಡೆ ಬೆಟ್ಟ ಎಂಕಿ ಸಾಗ ಮಂಡೆ ದೊಂದಿ ನಿಜ ಅಂತ ಅತ್ತೆ ನಂಗೆ ಉನ್ಪುಗು ನೀರ ಅರಿಯುಂಡೆ ಗಂಜಿ ಬಾರ್ ಅಂದವೆ ಅರಿಯುಂಡೆ ಅರಿದಾನೆ ತಿಂಡಿ ಅರಿಕೋಡು ಅರಿದಾನೆ ತಿಂಡಿಯಾ ಅರಿದಾದ ನಿಂಕದಾನೆ ಇವತ್ತಿನ ಕೋಡು ತಿಂಗಿದ್ದು ಜನ ಅರಿ ಉಂಡ ಇದ್ದಾನೆ ನಿಕ್ಕು ಗೊತ್ತಿದ್ದ ಅರಿ ಹೆಂಗ ಗೊತ್ತುಂಡು ಗಂಜಿ ಬಾರಿ ಗಂಜಿ ಹೊಲ್ಸ ಮಾಡಿ ನಾನು ಪುರಾಣಿ ಇತ್ತು ಅರಿಗೊಳತ್ತ ಅಂದ್ರೆ ಐನು ಒಡೆ ನಿನ್ನ ಅಮ್ಮ ತಿಂತಿದ್ದಾರ ಏರ್ ಮುಕ್ರಿಗೂ ತಿಂದಿದ್ದಾರ ಒಂದ ತೆಲಿ ಇತ್ತಂದ್ರೆ ಅವು ಏನ್ ಹೋದ ಗೂಸ್ಯ ಒಡೆ ನಮ್ಮಡೆ ಗೂಸೆ ಸರ್ಪಿ ಮುಂಗು ಮುಟ್ಟ ನಿಂಗುದು ನಂಗೆ ಬೆಂದತ್ತ పులి వైదనుంది పులి బచ్చిందే అవు ఎంకెలా పుండెంకి యాన పర్పందత్త గూసినింది నింగు ఆతన ತುಳಿ ಪುಂಡಿ ಬೆರ್ಕುಡೆ ಅವು ಸೈಯಡಿಯನೆ ಅಲ್ಪದ ತೀರ್ಥದ ಜಲಜಕ್ಕನ ನಾಲಿಡು ಗಂಗಾ ಸರಯೇ ಅಂದ ಭಾಗತ್ತಿರ ಜಲಜಕ್ಕಲ ಇತ್ತೆ ನಾಲಿಡು ಗಂಗಾ ಸರ ಅವನೊಂದು ಅವು ಅತ್ತೆಯ ಗಂಗೆನ ಸರ ಗಂಗಾ ಸರ ಅಂದ ಐನು ವೈಪು ಉದ್ಯಮ ಎಂಕಲ ಉದ್ದದ ಬೋರ್ಡು ಎಂಕಲ ಉದ್ದದ ಬೋರ್ಡು ನಿಕ್ಕೆ ನನ್ನ ಮೂಜಿ ಮುರಂಗೆ ಕೊಳಕ ಅತ್ತೆ ಕೊರ್ಪುಜಾರ ಹಿಂಗಿನ ಕೊರ್ಪುಜಾರ ಕೊರ್ಪುನ ಕೊರುವೆ ನಿಕ್ಕೆ ಕಂಡನೆ ಮನ್ಪುಣಂಜಿ ಪ್ರೀತಿಯಿಂದ ಅವುಂಡು ಎಂಗ ಭಕ್ತಿಂಡು ಕಂಡನೆ ಬಂಡಯ್ಯ ಕಂಡನೆ ಬಂಡ ಅವು ಪಾಂಡೇಶ್ವರ ಅತ್ತೆ ಮುರುಡೇಶ್ವರ ಅತ್ತೆ ಪ್ರಾಣೇಶ್ವರ ಪ್ರಾಣೇಶ್ವರ ದೇವೇರು ದೇವರಂದ ಅನ್ನೊಂದು ದೇವರಿಗೆ ಏಪಲ ಪೂಜೆ ಮಲ್ಪ ಅಂದ ಅಂದು ಮಲ್ಪ ಕಂಡ್ರನ್ಯಾಗ ಮಾಡ್ತಾನ ಇಜ್ಜಿ ಮಲ್ತು ಜನ ಕಾರ್ ಬರ್ತೀವಿ ಕಾರ್ ಬರ್ತೋಡೆ ಪೂಜೆ ಸುತ್ತಲ ಪೂಜೆ ಸತ್ತವರಡೆ ఇదే వాళ్ళ మూజికి వస్తాయా ఇత్త మగలు దానే దానే బల మూజికి వస్తాయా ఇత్త నిన్ను బల ఇత్త బల దానే నిక్కు సుత్తు బరడా మగ్గ నిక్కు మూజికి వస్తాయా సుత్తు బరడా బల మూజికి వస్తాయా మిత్త బల మూల బాటేరు ఇచ్చినలా దానే ఇత్తే బాతేరు అన్న మూజికి వస్తాయా బల మిత్తు ಮದಿಮಾಯಿನ ಕರ್ಮೋ ಮುದತ್ತಿನ ಕರ್ವತ್ತು ಅಂತಿನರು ಅಪ್ಪ ಹೋಯಲ ಹೋಯಲ ಅಪ್ಪ ಹೋಲಂಡಲ್ಲ ಮರ್ಯಾರೆ ಎಂಕಿನೆಲ್ಲ ಪೆಕ್ಕಿದ್ದು ಬರ್ತಿ ಸ್ವಾಮಿ ಈರ್ದಾದ ಮಕ್ಕಳು ನೆಲದ ಪೊರಲು ಅವನ್ನು ತುಂಬಿದ ಪರಕ್ಕೆ ಬಾಕಿ ಇತ್ತು ಸುಬ್ರಹ್ಮಣ್ಯವಾರ ಜೈಪುರ ಎಂಕೊರ ಮರಳು ಶುರು ಹಬ್ಬ ಇರು ಹಾಡು ದಿಂಗಿದಿನ ಹೆಚ್ಚಾತ್ರ ಅವೇ ಇರು ಕೋಟೆ ಕೋಟೆ ಇರ್ನೆ ಕೋಟೆ ದಂಗ ಅದನ್ನ ಎತ್ತಿಗೆ ಹಾಕ್ತು ಅವು ದಂಗನ ಕನೆ ಖುಷಿದಿಂದ ದಾಳ దాన్ని ఎక్కడ దించారు నెలటి బొరడ్ని ಮುಂಚೆ దాది ದಾಳಜ್ಜಿ ಬಾಗತ್ತೇರ ಪರಿಹಾರ ಓದಾತಿ 11 ವರ್ಷದಕ್ಕ ಓಡೆ ಆಪುನಿ ಈ ನಮ್ಮನೆ ಅಂದ ಮುಟ್ಟ್ಯಾರ ಗೊತ್ತಿಜ್ಜಿ ಮೇಕಿ ಏರ್ ಬರ್ತೀರ್ ಹೋಗಿ ಎಂಕೋ ತಾಬ್ಜಿ ಪಾಪ ಅಲೆಗಳ ಇಸೇನೆ ಗೊತ್ತಿಜ್ಜಿ దాదండి స్వామి ಅವು ಎಂಕೋ ಬರ್ದೆ ಅಂತ అందే కండని పండ దేవేరిಗೂ సమానం ಅಂದ కండని కారు పత్తడి అంచెత్తి ఆనకడి కారు పత్తది ಎಲ್ಲ ಕಾರಣ ಏನೇ స్వామి ಶಾಂತಮ್ಮ ಪಾಪಮ್ಮ ಈ ಒಂದು ಕಾರು ಒಂದು ಬತ್ತಾಯವ ಉಮ್ಮ ఓ ಎಂಕ ಇಂಕನೆ ಪರಿಯಂದೆ ಡಿಂಗ ಸಮಯ ಬದುಕುದಿಯ వర కారు ಉಮ್ಮ ఓ ನೆಕ್ಕೊಂಜೆಂಜಿನ ಆಂಡಲ ಮರ್ದು ಮಲ್ಪೊಡಿಯ
ದಾದಿಗಿರಿಗೆ ಹುಷಾರಿದ್ದೆ ಎಂಕಿಜ್ಜಲ ಕರ್ಲು ಹೊಟ್ಟೆ ಬುರ್ದು ಬಡವಾಪುಜಿ ಬಾಜೆಲೆ ಏನು ಸಾಯ್ತಿಲ್ಲ ಹೆಂಗೆ ಯಾರು ಬಲ್ಲಗೆ ಅಮ್ಮ ಈ ಸೈತಂಡ ಎಂಕಿಯರುಳ್ಳೆ ಮುಳಿಪಡ ಯಾನು ಸಾಯ್ತಿಲ್ಲ ಹೀರಗೇರುಲ್ಲ నీకు ఈ సైతుందా ఎంకేరులేరు యాను సైతున్నా నీకు ఏరులేరు అత్త సైనేట ನಮ್ಮ ಇರುವೆಲ್ಲ ಬದುಕೊಡತ್ತೆ ನಿನ್ನ ಬದುಕೊಡನ್ನು ಒಂಜಿ ಮರ್ದು ಮಲ್ಪೊಡಿಯ ಇಂಕ ನಂಡ ಬದುಕುಜೇನು ಇವಡು ಪತ್ತನಾಜೆ ಮುಟ್ಟೆಲ್ಲ ಹೋಪೆ ನನ್ನ ಎಂಕ ನಿಗಂತಿದ್ದಿ ಉಮ್ಮ ಒಂಜಿ ಪಂಡಿತರಡೆ ಪೋಯ್ದಿರ್ಗಾನ ಅಲ್ಲಿ ಅನಂಡಲ್ಲ ಒಂಜಿ ಮರ್ದೆ ಮಿನಿ ತಿಕ್ಕಿಂಡ ಎಂಕ ಸಾದಿ ಗೊತ್ತದ್ದು ಎಂಕು ನಿಕ್ಕೊತ್ತಿದ್ದ ಎಂಕು ಗೊತ್ತು ಇರ್ದಂ ಪೋಲೆ ಮುಟ್ಟಾಡ போடினுதானே போய் போய் ಅವು ಕೊಲ್ಪು ಲೆಕ್ಕ ಇನ್ನು ಅವರು ನಿದ್ರೆ ಅಡಿಪುಣ ಎಕ್ಕಲ್ದ ಬಿಟ್ಟೆ ಉರ್ನಂಚಾವು ಜೀರಿಗೆ ದತ್ತಿ ಎಂಕು ಓಮದ ಕಷಾಯ ಬರಲ್ಲ ಗುಣಾಪು ಲೆಕ್ಕ ತೋಜ್ಜಿವ ಜೀರಿಗೆದ ಕಷಾಯಡು ನಾಲ್ ಧನ್ವಂತರಿ ಮಾತ್ರೆಗೆ ಧನ್ವಂತರಿ ಮಾತ್ರೆ ಎಂದು ಮಾತ್ರೆ ಅವು ಅಲ್ಲಿ ತಿಕ್ಕೊಂಡು ಮರ್ದುದಂಗಡಿ ಧರ್ಮ ಬರುವಲ್ಲ ಉಂಡು ಧರ್ಮದಲ್ಲ ಉಂಡು ಅಪ್ಪಗ ಬಲ್ಯಾರ ನಡೆಗೆ ತೊಂದರೆ ಉಂಡು ಸೊಂಟದಲ್ಲಿ ಸೊಂಟ ಬೇನೆ ಹತ್ತಿ ನಾನು ಮರ್ದು ಕೊರ್ಪು ಹತ್ತಿ ಇಂದು ಸೊಂಟ ಬೇನೆ ಆರ ಕಾರಣ ಉಂಟು ಎಂಕೊಂಜಿ ಮದಿಮೆ ಅದು 11 ವರ್ಷದಕ್ಕ ಈ ಬೇನೆ ಗುಣ ಅರಗೇನು ಪಗೆಲ್ದು ಸರಿ ಇಪ್ಪುಂಡು ಪೊಂಜನಕ್ಲೆ ಗಂಡ ಸೊಂಟ ಬೇನೆ ಆಪುನ ಒಂದು ಪೊಂಜನಕ್ಲೆಗೆ ಆಪುಲೆ ಕಾತುಂಡ ಆತು ಒಂದು ಆವಂದೇನೆ ಎಂಕಿಂಕಾಯಿನ್ ಎಂಕ ಅರ್ಥ ಆಪುಜಿ ಪಂಡಿತರೆ ಎಂಕ ಮದಿಮೆ ಆಯ್ತು 11 ವರ್ಷದಕ್ಕ ಈ ಕಷ್ಟವನ್ನು ಅನುಭವಿಸ್ತಂದುಲ್ಲೆ ಎಲ್ಲ ಒಬ್ಬರಿದ್ದೇನೆ ಅವೆಲ್ಲ ಕಂಡನೆ ಪೊರ್ಲೆ ಉಂಡು ಪೊರ್ಲು ಮಾಜಿದು ಆತಿಗೆ ದೇವೇರು ಕೊರಡನ್ನ ಪ್ರಯತ್ನ ನಮ್ಮಲ್ಲ ಬೋಡತ್ತ ನಿಕ್ಕು ಬಿಡ್ತೀವಿ ನಾವು ದಾನೆ ಮಲ್ತೀಜ ಪ್ರಯತ್ನ ಮಲ್ದೆ ಮುಟ್ಟ್ಯಾರನೇ ಬಿಡ್ಪುಜಲು ಪ್ರಯತ್ನ ಮುಟ್ಟ್ಯಾರ ಬಿಡ್ಪುಜ 11 ವರ್ಷದಕ್ಕೆ ಏನು ಪೆಟ್ಟು ತಿಂದಿನೇ ತಾವು ಮುಟ್ಟ್ಯಾರ ಬಿಡ್ಪುಜ ಅಲ್ಲಿಗೆ ಪೂಜೋಲ್ಲ ದಾನ ಮಾಡ್ಬೋದು ಅನ್ನ ಮೇಟಿಯರ ಬರ್ಪುನು ದರ್ಶನ ಕಡಪೆ ದೀಪೆ ದೊಂಕುವೆ ಉಗ್ಗಪ್ಪ ಬಲ್ಲ ಇದ್ದೇನೆ ಊರಿಡಿಯ ಬೆರಿ ಬತ್ತು ಊರ್ದಾಕಲಿ ಎಷ್ಟು ಜನ ತೆಲಿಪ್ಪುನ ಬೋಡಿ ಉಗ್ಗಪ್ಪೆ ಬಂಡ ಏನು ನಿಕ್ಕಿ ಹಾಕುಂಡ ಅಲ್ಲ ಉಮ್ಮು ಎಂಕ ಅನ್ನಪುದರ್ ಅವನು ಗೊತ್ತೇ ಜಿತ್ತೆ ಮುಟ್ಟಲ ಗೊತ್ತಿದ್ದೆ ಅಲ್ಲೇ ಪುದರ್ ಅಂದ್ರ ಬಲ್ಲಿ ಅತ್ತೆ ಪನ್ಪೋಡು ಕತ್ತಲೆ ಬುಡ್ದ ಪನ್ಪೋಡು ಅಂಚನೆ ಬುಡೆದಿನ ಪುದರ್ಲ ಫಂಡ್ರ ಲೋಕ ರೂಢಿಯವು ಬಾಯಿಗೆ ಒತ್ತಲಿಕ್ಕ ನಿರ್ಪೋಡು ಮದಿಮಾಯಿಗೆ ಬೊಕ್ಕ ಪೊಣ್ಣಾಗ ಅಸ್ತಿತ್ವ ಇಜ್ಜಿ ನಾಲ್ ಕಂಡಾಣಿಯಾಗಿ ಹೆಂಚಿನ ಮರ್ಯಾದೆ ಕೊರುಡು ಕಂಡನಿ ಕಂಡಾಣಿಯಾಗಿ ಬೋಡಾಯಿದೆ ಬದುಕೊಡಾಲು ಅಣ್ಣ ಸ್ವತಂತ್ರ ಅಸ್ತಿತ್ವ ಪಗೆಲ್ಡು ಸರಿ ಪೋಲು ಕತ್ತಲೆಗೆ ಏನು ಮುಟ್ಟ್ಯಾರ ಗೊತ್ತಿದ್ದಿ ಪಂಡಿತರೆ ಒಂಜಿ ಕುಂಬಾರ್ದು ಈಲೋಪಟ್ಟು ಚಲಿಟ್ಟಾತ್ ನಡ್ಗುಣ್ಣ ತಲೆಗೆ ಚಳಿಜರ ಶುರು ಆತನ ಗೊತ್ತಾಗುದು ತೂಕ ಪಂಡಿ ಬೆಟ್ಟಿಗೆ ಕೆರ್ಪೆ ದೀಪೆ ತವ್ರೆ ಅನ್ಪೋಡು ಮೇಕದಾದನು ಬೈದಿಂದ ಎಂಚಿನ ಸೋಂಕುದ್ರ ಗೊತ್ತಿಗೆ ಯಾರು ಮುಟ್ಟ್ಯಾರ ಗೊತ್ತಿದ್ದಿ ಬೊಕ್ಕ ಏರು ಮುಟ್ಟುಂಡಲ್ಲ ಏರು ಮುಟ್ಟುಂಡಲ್ಲ ತೊಂದರೆ ಅಂಚ ಗೊತ್ತಾ ಕೊಂದ ಅಲ್ಲೇ ಬರ್ಪುಣ್ಯ ಗೊತ್ತಿದ್ದಿ ಪೋಪುಣ್ಯ ಗೊತ್ತಿದ್ದಿ ಆವಡು ಎಂಕ ಮಾತ್ರ ದಿನ ಲಕ್ಕರ ದಿನೋಲ ಉಂಡೆ ಅಂಡೆ ಎಲ್ಲ ಗಡಿ ಪೋಯ ಮತ್ತೆ ಫುಲ್ಲು ಮನಿಪಂದ ಯಾವ್ದು ಅಂತ ರಾಣಿ ಮಂಡಲ ಬರಲ್ಲ ಮಂಡಲದ ಹುಳ ಕುಳ್ಳ ಓಂ ನಮೋ ಭಗವತೆ ಮುಖಗಮಲವಾಸಿನಿ ಸರ್ವಜನ ಮೋಹಿನಿ ತ್ರೈಲೋಕ್ಯ ಮೋಹಿನಿ ಓಂ ಸ್ಮಶಾನ ಕಾಳಿಕೆ ಭದ್ರಕಾಳಿ ರುದ್ರಕಾಳಿ ಓಂ ಹೈಂ ಹ್ರೀಂ ಹುಂ ಫಟ್ ಫಟ್ ಸ್ವಾಹ
ಉಂಟು ಏರಿ ಮಣ್ಪು ಜನ ಒಡೆವ ಮಂಡಲ ಬಿಡುದು ಪಿದಾಯಿ ಹೋಗು ಜಾತಿ ಕಂಜಿನ ಅಲ್ಲಿಗೆ ಬರ್ರ ಆಪುಜಿ ಕಂಜಿನ ಕತ್ತೋನು ಒಳಮೆ ಬಾಟ್ಲೆ ಆ ಮಂಡಲ ಅಲ್ಲಿಗೆ ಬರ್ರ ಆಪುಜಿ ಅಲ್ಲ ಕೊಡಿ ಅಲೆಗೆ ಬರ್ರ ಪೂಜೆ ಎಂಕೆನ್ನ ಜುವರಿ ಪೂಜೆ ಅಂತ ಆಪುಡೆ ಯಾನು ಇಲ್ಲ ಕೊಡಿ ವಚ್ಚಿ ಬರಲ್ಲ ಬರ್ರ ಆಪುಜಿ ಪಣ ಏರು ಏರಿ ಬೊಗ್ರನ ಸುಲೆ ಬರ್ತೊಂದು ಮಾರಾಯ ದಾನಿ ಬೊಗ್ರ ತಿಳಿ ಮಾಹಿತಿ ಹೌದಣ್ಣ ಆ ಬೊಗ್ರೆ ಈ ಬೊಗ್ಗಿನ ಹೊತ್ತೊಂದು ಬೊಗ್ರನ ಸುಲೆಗೆ ಹಾ ಇದು ಬೊಗ್ರನ ಅಂದಾಜನ್ ಏರಿ ಉನ್ನ ಅಲ್ಲ ಅಮ್ಮೆ ನಿನ್ನ ಮಾಮು ನಿನ್ನ ಮಾನ್ಯರ್ ಸರಿ ಈ ಬೊಗ್ರೆ ನಿನ್ನ ಮಗಳು ಎಂಚಿನ ಉಮ್ಮು ತುಲಾ ಈ ಬತ್ತದ ಉಮ್ಮುಗು ದಮ್ಮುಗಟ್ಟದು ಹೊತ್ತಕ್ಕೆ ಕಂಡಾಣಿ ಬುಡದಿನ ನಡುವೆ ಏರ್ಲಾ ಪ್ರವೇಶ ಮಲ್ಪೆರ ಓಡಿ ಜೀವ ರಡ್ಡಾಂಡಲ ಆತ್ಮವಂಜಿ ಈ ಅಮ್ಮೆ ಆದಿಪ್ಪು ಈ ಬರ್ರೆ ಬಲ್ಲಿ ಮೇ ಅರೆಗೆ ತುಂಬೆ ಮನಸ್ಸಿಗೆ ಸಂತಾನಲ ಇಜ್ಜಿ ಈ ಇಂಚ ಉಪದ್ರ ಕೊರಿಯಂಡ ಸಂತಾನ ಹೊಡ್ಚ ದಯಕ್ಕೆ ಇಂಚ ಉಪದ್ರ ನಿಕ್ಕು ಪೊಣ್ಣು ಕೊರ್ನ ಗೊತ್ತಾದ ಜಮೂಜಿಗಾಸ್ತ பொன்னாறு குர்த்திஜர் பண்டித்தேரே எங்களுக்கு மோಕೆ ಮಲ್ತದು ಬಲ್ತದು ಮದ್ವೆ ಅವರಿಗೆ ಮನಸ್ಸು ಒಪ್ಪಿಗೆ ಜಾಣ ಓಯ್ ಇಜ್ಜೆ ಮನ್ನರ ಅಲ್ಲಿ ಮುಕ್ರಾನೆ ಬಿಡ್ತಿಜಲ್ಲ ಹಾಳು ಮಾಡ್ಪುರ ದಾದ ಮಾಡ್ಪಿಯ ಗಂಗಸರ ಪರಂದೆ ದಾನ ಮಲ್ಪುನು ಬಂದಿತ್ತೇರೆ ಏಪಲ ಇಲ್ಲ ಇಂಚನೆ ಅಂದ ಮಂಡೆ ಐತೆ ಆಪುಜ ಊರ್ದಾಕ್ಲೆ ಬರ್ಚಾದ್ರ ಅನ್ಪುನ ಆನ ಬಿಡದಿ ಸರಿ ಜೊಲ್ಗೆ ಅಕ್ಲೆಲ್ಲಿ ಏಪಲ ಬೊಬ್ಬೆಗೆ ಐನಿಕೇನೆ ಆಪುಜಿ ಐಕೋ ಚುರ್ದೆ ತೊಂಡು ಪಂಡ ನಿನ್ನ ಮಂಡೆ ವೆಚ್ಚ ಹೋಗುಂಡ ಪಂಡ ಅದೇಗೆ ನಿದ್ರೆ ಯಾರ್ಪುಣತ ಕಣತ ಪಾಡುದು ಇಲ್ಲಡೆಗೆ ಆನಮನೆ ಬಾತು ಮೂಜಿ ಸರಿತ ಮೂಜಿ ಬರ್ತು ನಿಂಗು ಅವಂಡಲ ಉಂಡತ್ತ ಹಾಲು ಬೆಂದಿನೇನು ಈ ತಿನ್ಕೊಂಡ ಹಾಲ್ನ ಅಪ್ಪೆ ಇಲ್ಲ 100 ಪಾಡ್ನ ಬಂಗಾರನು ಈ ಮಾರಿ ತಿನ್ಕೊಂಡ ನಿಕ್ಕ ಮದ್ವೆ ದಾಯಿಗೆ ಕಂಡನಿ ಬಿಡೋದು ಒಂದೇ ಅತ್ತ ಬಂಡಿತೇರೆ ಅಂದು ಬುಡದಿನ ಇಂಚ ಮಲ್ಪರ್ನ ಕಂಡನಿ ಬುಡದಿ ಒಂದು ಹಾಲೇನು ತೂಪುಣ ನಿನ್ನ ಕರ್ತವ್ಯ ಅತ್ತ ಅವ ಸರಿ ತೊಂದರೆ ನಿನ್ನ ಒಂಜೆ ನಿನ್ನ ಮಗಳೇನು ಸರಿ ತೂಪು ಸರಿ ತೂಂಡ ಈ ಪೋಪನ ಪಾತೆರ ಕೋ ಅದು ಮಲ್ಪ ಮರ್ಮದಲ್ಲಿ ಏನ್ ನನ ಬಲ್ಲೆ ಇನಿ ಬರ್ರನೆ ವರ ಇನಿ ಹತ್ತು ದಿನಲ್ಲ ಬರ್ರ ನರಡು ಕೈ ಬರ್ರ ಬೊಕ್ಕ ಬೆನುಡು ಬೆಂತೆ ಅಡುಗೆ ಕನಸಬಾರ್ದು ಮೋಕೆಡು ತೂಬೆ ಇಡೀ ಅಪ್ಪೆ ಇಲ್ಲನ್ನು ಬಿಡ್ದು ನಿನ್ನ ಕಾರ ಬುದಿಯಲ್ಲಿ ಬರ್ತದ ಕೂರ್ದಾಲೆ ನಿಮ್ಮ ಮಂಡೆ ಹೆಚ್ಚು ಉಂಡಿ ಆರು ಮೈಟ್ ಬತ್ತೊಂಡೆ ಏನು ತೂಪುನು ಓಡಿ ಇತ್ತೇನೆ ಪನ್ಪೆ ನಾನವರ ಬರಿಯರೆ ಬಲ್ಲಿ ಬತ್ತಂಡ ಬುಡಾಯೆ ಪೋಪನ ಬಂದಿತ್ತೇರೆ ಇರೇಗ ಅಂಚಲ ಕೇರೋಡು ಎತ್ತಿನ ಏನನ್ನು ಕೇಳ್ತಾಳೆ ತಾಯಿ ಎನ್ನ ಬಿಡಜ್ಜಿ ನನ್ನ ಎಂಕೇರಿ ಗಟ್ಟಿ ಬುಡೆದಿನ ಬೆಲೆ ಗೊತ್ತಾಗ ಜೋಕಳಿಜ್ಜಿನ ಮಂಡೆ ಚೊಡಿತೆ ಇತ್ತೆ ನನ್ನ ಬಿಡಜ್ಜಿಲಜ್ಜಿ ಬುಡೆದಿ ಇಜ್ಜಾಂದು ಪುಡಗನೇ ಅವನ ಬೆಲೆ ಗೊತ್ತಾಗ ಚೈತಲ ಇದ್ದ ಮಂಡೆ ಚಾಪಣ ನಿಕ್ಕ ಉಮ್ಮ పోయిలా ఇవాళ నరకవర్ పండగ సైతులదానే మల్తుకు నెరుండల ఎగ్ బుడెద్దట లెప్పు దాలాతి జరి అలా అతిద ఉమ్మ ఓమ్మ దాది యాన వాళ్ళ నన్న బోడి వచ్చి సరి పోతునా లాతి లాతి దాది అయ్య మనకి నేను అన్నే చెప్పు బట్టినంత ఫోన్ అంత దాది దాలగి ఏం కంగా కర కర్ర ಅನ್ನ ಕಾರಣಂಗೆ ಹೋಗ್ತಂದ ಬುಡಿ ಯಾರೇ ಯಾನ ಬುಡಿಯೇ ನಿನ್ನ ಮೈಟಿತ್ತಿನೆಲ್ಲ ಬುಂಡು ಒಂದು ಎನ್ನ ಮೈಟಿತ್ತನ ನಿನ್ನ ಅಮ್ಮೇಲಿ ಮೈಟ್ ಬರಂದಿತ್ತನ ಎನ್ನ ಅಮ್ಮೇರ ಹಾಗೆ ಗಾಯ ಅಂದ್ರೆ ಅರೆ ಗಪ್ಪಗ ಮನಸ್ಸಿಟ್ಟಂಡತ್ತ ಐತಿ ನಮ್ಮ ನೀರು ಬೇಕಾ ಇತ್ತ ಸರಿ ಅಣ್ಣ ತಯಾರು ಬರ್ತು ಪೋಯ್ ಸರಿ ತಯಾರಲ್ಲ ಬಿಡ್ಪಾಯಿ ಈ ಪರಿಯರೆ ಬಲ್ಲಿ ನನಗರೆ ಮೋಲ್ನ ಗಂಟೆಲ್ ತಂದು ಹೊರ
ಅವಂಚಿನ ಎನ್ನ ಗಂಟೆ ಓಕೆ ನಾರ್ನ ಮಂಡೆ ಕೈದಿಯಾರ ಅಬ್ಜಾತ ನಿನ್ನ ಮಂಡೆಗೆ ಇದೆಯೋ ಓಟ ಈ ಅವು ಎಣ್ಣೆಗೆ ಎಂಟಿಂದ ಸರಿ ಪಂಡ ಏತು ಪುರ ತೊಂದರೆ ಉಂಡು ಗೊತ್ತು ನನಗೆ ದಾನೇನು ಬಂದಿದ್ದೇನೆ ದುಡ್ಡು ಹಾಳು ಹಾಕೊಂಡು ದುಡ್ಡಿಕ್ಕಿಂದಲೇ ಕರ್ಲು ಹೊಟ್ಟೆ ಹಾಕೊಂಡು ಕಡ್ಲಲ್ಲಿ ಬಡವಳ ಆಗುದಿತ್ತೆ ಪನ್ನಗ ಊರ್ಡು ಮರ್ಯಾದೆ ಕಡಿಮೆ ಹಾಕೊಂಡು ಮರ್ಯಾದೆ ಏರ್ಲ ಬರ್ಬಿಡಿ ಇಲ್ಲಾಡು ಮನಃಶಾಂತಿ ಕಡಿಮೆ ಹಾಕೊಂಡು ನೆಮ್ಮದಿ ಸುಮಾರು ತೊಂದರೆ ಪರ್ಪುಣ ಇಟ್ಟು ಉಂಡು ಈ ಪರ್ಪುಣ ದುಡ್ಡು ನೊಂಜಿ ಕಾಣಿಕೆ ಡಬ್ಬಿಗೆ ಪಾಡ್ದಿದೆಯೋ ಒಂದು ವರ್ಷನ ಗೇತಾಪುಣುತ್ತಲ್ಲ ನಿಕ್ಕೆ ಗೊತ್ತಾಪುಂಡು ಏತಿ ನಷ್ಟ ಮಲ್ತೊಂದಿತ್ತ ಬೊಕ್ಕ ಬುಡೆದಿನ ಪೊರ್ಲುಡೆ ಸಾಂಕುಡಾಯಿನ ಕಂಡಾಯನಿಯನ ಕರ್ತವ್ಯ ಆತ ಅಲ್ಲಿನ ಬೇತೆ ಏರು ತೂಪಿ ನಿಮ್ಮಲ್ಲ ಆತ ಒಂಜಿ ಗೃಹಸ್ಥೆ ಬಂಡಿ ಬೊಕ್ಕ ಕಂಡುವೆ ಕಳು ಮಲ್ಪೆ ಮೋಸ ಮಲ್ಪೆ ದಾಯಬಾಡದು ಬುಡದಿ ಜೋಕ್ಲನು ಸಾಂಖ್ಯ ನಿಕ್ಕಂಚಿನ ಸಮಸ್ಯೆ ಇಜ್ಜತ್ತ ಕಾಂಡಿಡ್ದು ಬಯ್ಯ ಮುಟ್ಟ ಬೆಂದಾನಾಂಡ ನಿಕ್ಕ ತಿಕ್ಕೊಂಡು ಬೊಕ್ಕ ಬುಡದಿದ್ದನೇ ದುಡ್ಡುಗೆ ತೊಂದು ಈ ಗಂಗಸರ ಬರ್ಂದಾಳ್ನ ಗತಿದಾದ ಬಂಡ್ಲ ಅಂಚ ಅದು ಜಾಗೃತ ಮನ್ಪುಲೆ ಎಡ್ಡಡಿಪ್ಪುಲೆ ನಂಗೆ ಜೋಕಲ ಅಪ್ಪನಕ್ಕೆ ಅದತ್ತು ಸಹಜವಾದ ಕೊಣ್ಣಾಗ ಅಷ್ಟೇನೆ ಜೋಕುಲ ಕೊಣ್ಣ ಜನ್ಮ ಸಾರ್ಥಕಾಪಿನೇಪ ಬಾಲೆನ ಪಡೆಯಿ ಬೊಕ್ಕ ಅಲ್ಲಿಗೆ ಗೌರವ ಅರ್ಪಣೆಯೇಪ ಬಾಲೆ ಗೌರವದ ಸ್ಥಾನಗೆ ಏರಿ ಬೊಕ್ಕ ನಂಗೆ ಪುಣ್ಯ ತಾನೇತಿಗೆ ಅರುಂದು ನಿನ್ನ ಬಂಜಿ ಕೈವಾರ್ತು ಬೇರೆ ಪೂಳ ಏತ್ಕೊಂಡು ತಾನು ಪೊಣ್ಣ ಆಣಾಂದು ತೂಪಿನವು ಶಿಕ್ಷಾರ್ಹ ಅಪರಾಧ ಆಣಾಂಡಲ ಮೋಕೆಡು ಸಾಂಗ್ ಈಗಿನ ಒಂಜಿ ಪೊಣ್ಣು ಒಂಜಿ ಆಣ ರಡ್ಡ ಅವಳಿಗೆ ಲಾಯ್ ಕಡೆ ಕೊರ್ಪಿನ ದೇವೇರು ಎಡ್ಡಡಿಕ್ಕಲು ಇತ್ತಲಾಯಿರುವೈಲೋ ಸೋಂಕಾಳೆ ಬತ್ತೆಯೋ ಸೋಂಕಾಳಿ ಬರ್ತೆಯೋ ಪತಿಯನ್ನು ಕಳೆದು ಪುತ್ರನಾಗಿಗ ಕಾಕು ವೈದ್ಯನನ್ನು ಪಡೆಯುತ್ತ ಯೋಗ್ಯತೆ ಪಂಪ್ ನಾವು ಬೋರ್ಡ್ಗೆ ಅಂಡ ಈ ಗಂಗು ವೈದ್ಯದಿನ ಜೀವನಡು ಯೋಗ್ಯತೆ ಇತ್ತುಂಡಲ ಯೋಗ ಇಜ್ಜಂದು ಲೆಕ್ಕ ಪೋಂಡತಿ ದಾಯಿಗೆ ಬೋಡಾದು ಎಲ್ಲಿಯ ಪ್ರಾಯಡೆ ಎನ್ನಾರೆ ನಾನು ಕಡೆ ಒಂದಾನು ಅಂಡ ಆರ್ ಇಜ್ಜೆಂಡಲ ಆರ್ನ ಪ್ರೀತಿದ ದ್ಯೋತಕವಾದ ಕಾಂತು ವೈದ್ಯ ಪಂಪ್ನ ಚಿತ್ನ ಬಾಲೆಗೆ ಜನ್ಮ ಕೊಡ್ತು ఆయన ಸಾಂಕದ ಮಲ್ಲ ಮಲ್ತಿದೆ ಈ ವಿಚಾರದ ಬಗ್ಗೆ ನಾನು ಯೋಚನೆ ಮಲ್ಪನತ್ತು ನಮ್ಮ ಊರಿಗೂ ಕಷ್ಟ ಬೈದಿನತೆ ಆಯ್ತ ಬೆಲೆ ಕೈಕ್ ತಿಕ್ಕೊಂದಿಜ್ಜಿ ಪನ್ಪಿಲೇಕ ಏರ್ಲ ಸಾದಿರಿ ಪೋಯರೆ ಗೊತ್ತಿಜ್ಜಿ ಅಕ್ಲ ಕಂಟೆಲ್ಗೆ ಕೈ ಪಾಡ್ದು ಕರಿಯಣಿ ಒಯ್ಪುನು ಬಂಗಾರ ಒಯ್ಪುನು ಅಂಡ ಒಡೆಯಡ ಕೇಂಡಲ ಯಾನ್ ಮಲ್ದಿಜಿನ್ ಪಂಚಿನ ಉತ್ತರ ಬರ್ಪುಂಡೆ ಗುಡ್ಡ ಯಾನು ಮಲ್ತದೆ ಅಂತ ಪನ್ಪುಲಕ ಕೇನುಜಿ ಅಂಚಾದು ಈ ವಿಚಾರನೆ ಏರಡ ಕೇನು ಹೆಂಗ್ ಗೊತ್ತಾ ಒಂದಿಜ್ಜಿ ಏರಡ ಪನೋಡಿ ಯಾನು ಏರಡ ಪನೋಡಿ
ಕೈತೇಳಿ ಬತ್ತಿಗಳಿಗೆ ಮತ್ತೆ ನಮಗ ಕಾತು ಬಂದು ಕೈತೇಳಿ ಇರ್ತದೆ ಪಡಾವು ಮಾತಿಗೆ ದಾದ ಬೋಡು ಮಗ ಅಂದು ಕೇಳೊಂದಿತ್ರಾರಿ ಬತ್ತದೀತು ಬರ್ತಾಂಡು ತರದಿರ್ತದೆ ನಾನು ತೂಗೊಂದಿಜ್ಜಾರು ನೆಲನೇ ತೂಗೊಂದಿಲ್ಲಾರು ಮೋರೆ ತೂಪನೆ ಧಾರಾಕಾರವಾದ ಕಣ್ಣೀರು ಜತ್ತೊಂದುಂಡು ಅವನ ಮನಸ್ಸಿಗೆ ದಾದನ ಒಂಜಿ ಬೇಜಾರಾತ್ರ ಬೇರೆ ಹತ್ರ ಬಂದು ತಿರಿಯೊಂಡೆ ಅಮ್ಮ ದಾದಿ ಚಿಂತೆ ಮಾಡ್ತೊಂದಿಲ್ಲಾರು ತಾಯಿಗೂ ದುಃಖ ಮಾಡ್ತೊಂದಿಲ್ಲಾರು ಅಂಚಿನ ಸಮಸ್ಯೆ ದಾದ ಬತ್ತರೆ ನಂಗೆ ಪನ್ವರೇ ನಡ ತನಯ ನಿನ್ನೊಳು ಪೀಡಿ ಪರಿಹಾರವನು ಕಾಣೆ ಎನ್ನುವುದೇನೆ ತೋರಲು ಗಣತರದ ವಂಚನೆಯ ಪುರದಿ ಕೈಗಳಿಗರು ಮನದಿ ಜನಪಿತನೆ ಕಾಯಬೇಕು ಪನ್ಪುನಂಚಿತ್ನ ಪ್ರಾಯ ಕೇನ್ನಂಚಿತ್ನ ಪ್ರಾಯ ನಿನ್ನತ್ತು ಅಂಡ ನಿಂಡ ಪನ್ಪುನಂಚಿತ್ನ ವಿಷಯಲ ಅತ್ತತ ಬಾಲೆಂದು ಈ ಪಂಡಿಜರ್ ನಾನು ಎಂಕ ಅರ್ಥ ಅಪ್ಪನ ಎಂಚಮ್ಮ ಅಂಡಲ ಈಯನ ಮಗೆ ಆತ ಅತ್ತೆ ಅವಿಕ್ ಬೋಡಾದಿ ಅವನು ಪನೊಂದುಲ್ಲೆ ಅಲ್ಲೆ ದಾದ ಮಲ್ಪನು ಪನು ಬಾಲೆ ತಾನೇನಮ್ಮ ಒಂಜಿ ಒರಿಯಗ ದೇಹಗಾಯಿನಂಚಿತ್ನ ಗಾಯಗ ಮರ್ದಿಪ್ಪುನಿಗೆ ಅಂದೆ ಅಂಡ ಮನಸ್ಸುಗಾಯಿನಂಚಿತ್ನ ಬೇನೆಗೆ ಮರ್ದುಂಡ ಪನು ಐಕ ಮರ್ದಿಚ್ಚಿ ಅವಿ ಏಪಗ್ಲ ಪಾಯರಿಜ್ಜತ ಅವು ಇಪ್ಪುಳು ಜೀವನದ ಕಡೇ ಮುಟ್ಟ ಒರ್ತಿಯ ಕುಲ್ಲದು ಬುಲ್ತೊಂದಿತ್ತಿನ ಸಂದರ್ಭ ಈ ಬತ್ತ ದಾದಾಂಡ ಅಪ್ಪೆರೆಂದಿಕ್ಕೆ ಏನೊಂದಿಲ್ಲ ಯಾನಕ್ಕೆ ಎಂದಿನ ಬೇತಿ ಏರ್ಕೇನೇರ ಉಳ್ಳೇರಮ್ಮ ಅವಂದು ಈ ಸೂಂತ್ಲಾಡಿ ಬರ್ಕೆಡು ಏರಾಂಡಲ ವರಿ ಬಾಜಲಿಂದ ಪಂಡದು ಬತ್ತೆಂಡ ಆಗ ನೀರು ಕೊರಿಯರಿ ಕೊರ್ಪು ಜಗೆ ನಮ್ಮ ನೀರ್ದ ಬದಲಾದ ಒಂಜಿ ತುಂಬು ಬೇರೆ ಕೊರ್ಪಗೆ ಅತ್ತೆ ಅತ್ತೆ ಅಂಚಿನ ಎಡ್ಡೆ ಮನಸ್ಸು ಎಡ್ಡೆ ಗುಣ ನಮ್ಮ ಅಂದು ಅಂಡ ಈತೆಡ್ಡೆ ಮನಸ್ಸು ದಕ್ಲಿಗೆ ಎಡ್ಡೆ ಒಂದಿಜ್ಜತ ದಾಯಿಗ ಪನ್ನ ಇಂಚ ಪನ್ನರೀರು ಒಲ್ಪು ಒಲ್ಪುಗು ಜನಕ್ಕಳು ಬತ್ತ ನಮ್ಮ ಇಲ್ಲದೆದುರು ಉಂತೊಂದುಲ್ಲೇರ್ ಬಾಲೆ ದಾಯಿಗೆ
ಕಲ್ವೇರ್ನ ಕಾಟಗೆ ಕಲ್ವೀರು ಅಂದು ನಮ್ಮ ಊರು ಅಂದು ಬಾಲೆ ಈತನ ಟೀಚರ್ನ ಕಲ್ವೀರು ಒಲ್ಪಡ್ದು ತಾಯಿರ ಪಂಡ ಕಂಡಡೊಂಜಿ ಬೊಲೆನು ಬೆಲೆಯರ ಗೊತ್ತಿಜ್ಜಿಗೆ ಅವಿತ ಬೊಲೆ ಸರಿಯಾದ ಕೈಕ್ ತಿಕ್ಕೊಂದಿಜ್ಜಿಗೆ ಅಂದೆ ಸಾದಿ ಏರಾಂಡಲ ಪೊಣ್ಣು ಪೊಂಜವನಕ್ಲು ಪೋಯರೆ ಗೊತ್ತಿಜ್ಜಿಗೆ ಅಕ್ಲ ಕಂಟೆಲಿ ಕೈಪಾಡ್ದು ಇಪ್ಪಿರಿಗೆ ಅಂದೆ ಹಾ ಇಂಚಿನ ದರೋಡೆ ಕೋರನಕ್ಲ ನಮ್ಮ ಊರು ಉಲ್ಲೇರ ಒಲ್ಪಾಂಡಲ ಪೋದು ಅಕ್ಲ ಏರ್ದಾಂಡಲ ನಮಕ್ ಅನುಮಾನ ಬತ್ತದ ಕೇಂಡಂದ ಅಂಡ ದಾನೆ ಮನ್ಪೇರಿಗೆ ಯಾನ್ ಹತ್ತು ಪನ್ಪೇರಿಗೆ ಎಂಕದ ಅಲ ಗೊತ್ತುಜ್ಜಿ ನಡಕ್ಕೆ ಏನೋಡ್ ಚೀನ್ ಪನ್ಪಿಲೆಕ ವಿಚಾರನ ಪನ್ಪೇರಿಗೆ ಅಪ್ಪನ ಮಾತೆಲ್ಲ ಮುಚ್ಚುಮರೆ ಮಲ್ತದೆ ಮಲ್ಪಂದೆ ಕೊಡುದೇರಾ ಅಂದು ಅಪ್ಪಗಂಡ ಅಂಚಾದಿಪ್ಪುನಗ ಈ ವಿಚಾರನೆ ಯಾನ್ ಏರಡ ಪನುಡು ಇದಕ್ಕೆ ಪರಿಹಾರ ದಾದಾಂದಿ ಯಾನ್ ತಿರಿಯಂದೆ ಕುಲ್ಲದೆ ಬಾಲೆ ಐಕ್ಯವಾದ ಚಿಂತೆ ಮಾಡ್ತಂದುಲ್ಲ ರಾಮ ಜನನಿಯ ತುಡಿಯನಿ ಕೇಳು ಎನ್ನಯ ನುಡಿ ಕೇಳು ಜನನಿಯ ಸಮಸ್ಯೆ ಇದ್ದಾನೆ ನೆಮ್ಮದಿದ ಜೀವನ ಮಾಡ್ತಂದಿತ್ತು ನಮ್ಮ ಊರದ ಜನಗಳು ಅಂತಿನಗಳಿಗೆ ಇರಿತದಿಲ್ಲ ಕಷ್ಟ ಆದ ಹೋತುನು ಬೆಂದದತ್ತಿ ನೋಡುವ ಉದ್ದೇಶ ಒಂದು ಗುಣಸಲೆ ಮಲ್ತಿನ ನನ್ನ ಓಡತ್ತು ನಾವು ಇನಿತ್ತು ನಾವು ಎಲ್ಲೆಗೆ ಪೂಜಿ ಕಲ್ವೇರಿನ ಕಾಟ ಹೆಚ್ಚಿಗೆ ಆತನೆ ಅವನ ನಮ್ಮ ಊರಿನ ದೈವದೇವರು ಮಸ್ತ್ ಉಳ್ಳ ಅಕ್ಲಿಗೆ ಪಟ್ಟು ಬರಕ್ಕೆ ಬಂದ ಅಂಡ ಮತ್ತಿನ ಕಷ್ಟಗಳು ಕಲ್ವೇರಿ ಏರು ಬಂದು ತೆಗೆಯೋಣ ಸಾಧ್ಯ ಉಂಟು ಇಂತೆ ಮತ್ತಿನ ದಾಲ ಪ್ರಯೋಜನ ಇಜ್ಜಿ ಅರಸುಲಕೈತಾರೆ ದೂರು ಕೊಡದು ಬೋಣದ ಅಂಡ ಆರಕ್ಕೇನು ಸ್ಥಿತಿ ಇದ್ದೇನೆ ಅವನ ತಾಯಿಗಿಚ್ಚಿನ ಪರಿಸ್ಥಿತಿ ನಿರ್ಮಾಣ ಅಂಡೆ ನೀಗ ಅವನ ಪರಿಹಾರನೇ ಇಜ್ಜ ಪಂಡದ ನಮ್ಮ ಮನಿ ಪಂದೆ ಕೈ ಕಟ್ಟದು ಕುಲ್ಲೇರ ಬಲ್ಲಿ ಎನ್ನ ತಮ್ಮನೆ 11 ಬೈತೀರಿ ನನ್ನೇ ಪಂಡೊಂದಿತ್ತೇರಿ ಕಷ್ಟ ಬರ್ದು ನರಮನಿಗ ತಂದೆ ಕಲ್ಲು ಬರಕ್ಕೆ ಬರೆಯರ ಸಾಧ್ಯ ಇಜ್ಜಿ ಮಗ ಮತ್ತಿನ ಕಷ್ಟರು ಪರಿಹಾರ ಎಂತೆ ಮಲ್ಪುಣಿ ಬಂಡದು ಐತವ ಕೆಟ್ಟ ಚಿಂತನೆ ಮಲ್ತೊಂದಿಪ್ಪುಡು ಐಕ್ಲಾಂಜಿ ಪರಿಹಾರದ ಸಾಧಿನ ಬಂಡಿ ನಮ್ಮ ದೂರದ ಊರು ಪಂಡ ನಂಗೆ ಸಂಬಂಧ ಇಜ್ಜಿ ನಮ್ಮ ತುಳುನಾಡು ಸಂಬಂಧ ಇಜ್ಜವು ಕೇರಳಡು ಗುಂಟಾರು ಬಂದು ಜಾಗೆ ಉಂಡುಗೆ ಅಂದು ಅಲ್ಪವರಿ ತಂತ್ರಿದಾರು ಲೇರಿಗೆ ಅಂದಂದು ಆರ್ನಕೈತರೆ ಹೋದು ನಮ್ಮ ಕಷ್ಟದ ವಿಚಾರವನ್ನು ಪಂಡನ ಐಕ್ ಓಡ್ತಿನ ಪರಿಹಾರದ ಸಾಧಿನಾರು ತುಜಿ ಪಬೇರಿಗೆ ಅಂಚಿನ ಒಂದು ಎಡ್ಡೆ ವ್ಯವಸ್ಥೆ ಇಪ್ಪುನಾಗ ನಮ್ಮ ದಾಯ ಕಣದ ಇರದೆ ಪಡು ದಾಯ ಚಿಂತೆ ಮಲ್ಪಡು ಬಲ್ಲೆಗೆ ಏರೇನ ಕಡಪುಡ್ದು ದಾಲ ಪ್ರಯೋಜನ ಇಜ್ಜಮ್ಮ ಕಷ್ಟ ಬತ್ತನ್ನು ತೆರೆಯೋ ನಕಲೆ ನಮ್ಮ ಪರಿಹಾರದ ಸಾಧಿನ ನಮನೇ ನಾಡೋಡ ತಂದೆ ಬುಕ್ಕರಿಯನ್ನು ತುಜ್ಪಾರ ಸಾಧ್ಯತೆ ಇಜ್ಜಿ ಜದಿಪ್ಪಾಗಿ ಯೋಚನೆ ಮಾಡ್ಕೊಡ್ತಿ ಎಡ್ಡ ಮನಸ್ಸಿಡು ಆಶೀರ್ವಾದ ಮಲ್ತದೆ ಕಡಪುಡ್ಲೆ ಯಾರು ಹಾಕಿ ಕೊಡ್ತೀನಿ ಸಾಧಿನ ನಾನು ಸುತಲ ನುಡಿಯನು ಕೇಳಿ ಸುತಲ ನುಡಿಯನು ಕೇಳಿ ಬೈದಿರಿ ಅತಿ ಹರುಷವನ ಕೆಡದಿ ತಾಳದ ಬದ್ದಿ ಮರೆಯದಿರು ಕಂದ ರಾಜಮ್ಮ
ಸುತಲ ನುಡಿಯಲು ಕೇಳಿ ಬೈದೆದೆ ಅತಿಗರ ಶವನ ಕ್ಷಣದಿ ತಾಳುತ್ತಾ ಈ ಪನ್ಪುನ ಚಿತ್ತ ಪಾತಿರಣಿಕೆ ಎನ್ನಗ ನಾಡೊಂದಿಪ್ಪುನ ಚಿತ್ತ ಬಲ್ಲಿ ಕಾರ್ಗೆ ತಿಕ್ಕೊಂಡು ಒಂದು ಪನ್ಪುಲೆ ಕಾಂಡು ಅತ್ತೆ ಆ ಬಣ್ಣ ರೈಟ್ ಬಿಡ್ತಿನ ವ್ಯವಸ್ಥೆ ನಮ್ಮ ಉಂಡು ಈ ಗಂಗು ಬೈದಿನ ಬಾಲೆ ಕಾಂತು ಬೈದೇನ್ ಪನ್ಪುಲೆಕ ಅನ್ನ ನಡೆದಕ ಹೆಮ್ಮೇಡು ಪಂಡದ ತಿರ್ಗೋನ್ವೆ ಅಂದೆ ಹಾ ಎಡ್ಡಮ್ಮ ಆತಿ ಸಂತೋಷ ಪುಣಿಂಕಲ ಪೋಪುನದಾದನ ಸರಿ ಅಂದು ಆಂಡನಿಕ್ ತಂತ್ರಿಯಡೆ ಎಂಚ ಪಾತಿರಡು ಗೊತ್ತುಂಡಾ ಅಮ್ಮ ತಂತ್ರಗಾರರೇ ಗುರು ಹಿರಿಯರಿಗೆ ಎಂಚ ಗೌರವ ಕೊರುಡು ಅಕ್ಲಡಿ ಎಂಚ ಪಾತೆರುಡು ಪಂಡದು ಎಲ್ಲಿ ಬುದ್ಧಿ ತೇರಿ ನಡೆದು ಇನಿಮುಟ್ಟ ಪಣದ ಬತ್ತನಾರಿ ಅಲ್ಪ ಪೋಲಾಂಡ ಪೋದೇನ ತತ್ತದ ಪೋಪೇನಾ ಪಂಪಂಜ ಅನುಮಾನನೇ ಯಾನೆ ಪಂಡಿತ ಕೊಡ್ತು ಜನ ನಯ ಪನ್ಪಿನವು ಪಾತಿರದ ಕಲೆ ಅಂದೆ ವಿನಯ ಪನ್ಪಿನವು ಬದುಕದ ಕಲೆ ಅಂತ ಪನ್ಪಿಲಕ್ಕೆ ಅನ್ನಿಕ್ ಪಂಡಿತ ಕೊಡ್ತೇತ ಅಂದೆ ಅವೇನು ಪೂರ ಮುಲ್ಪೈ ಅನುಸರಿಸೋಡು ಅಂಚಾದು ಜಾಗೃತಿ ಪೋದು ಬಲ ಬಲ ಆವಡಮ್ಮ ಈ ರೈತ ಬಗ್ಗೆ ಚಿಂತೆ ಮಾಡ್ಕೊಡ್ತಿ ಊರಿಗೆ ಬತ್ತನ ಕಷ್ಟವನ್ನು ಪರಿಹಾರ ಮಲ್ಪನ ಅಲ್ಪ ಯಾನ ಪ್ರಯತ್ನ ಮಲ್ಪುವೆ ಆಶೀರ್ವಾದ ಮಾಡ್ತೇವೆ ನಿಮ್ಮ ಕಣ ನೀರಿನ ಕೈ ಹೊಡುತ್ತೆಲ್ಲ ಹೊರ್ತು ಹೊರ್ತು ಕೆಟ್ಟೆ ಮನ ಸೋಜಿ ಮಲ್ತವ್ರು ಅವೇ ಆರೋಗ್ಯ ನಂಜಿ ಪೊರ್ಲುಡು ಉಂಟು ಅಮ್ಮಗೆ ಕಡಕ್ಬಿಡ್ರೆ ನನ್ನ ಮನಸ್ಸಿಜ್ಜಿ ಬಾಲೆ ಒಲಂಡ ತತ್ತದು ಪೋಪೇನಾ ಪನ್ಪುರಂಜನ ಒಂಜಿ ಅನುಮಾನ ಅಂಡಲ್ಲ ಮನಸ್ಸಿಜ್ಜಂದನ ಮನಸ್ಸಿಟ್ಟು ಊರಿಗೆ ಬತ್ತನ ಕಷ್ಟವನ್ನು ಪರಿಹಾರ ಮಲ್ಪಲ ಮಗ ಪಂಡದು ಆಶೀರ್ವಾದ ಮಲ್ತೀರಿ ತಟ ಮಲ್ಪುರ ದಾಯಿ ಆಯ್ನಾತೆ ಬೇಗ ಆ ಕುಂಟಾರು ಕ್ಷೇತ್ರವನ್ನು ಸೇರಿ ಅವಧರಿದಯ್ಯ ಕೃಪಾಳು ಅಡ್ಡಬುರುಂಡೆ ಲಕ್ ಲಕ್ ಆಸರಾಂಡಿ ಯಾನ ವಿಷಯ ನಿನ್ನ ಪುದರಿಂಚಿನ ಯಾನೆ ಸುಂತ್ಲಾಡ್ ಬರ್ಕೆ ಇವತ್ತನೆ ಗೋಳು ಸುಂತ್ಲಾಡ್ ಬರ್ಕೆ ಬಂಡ ಇರುವ ಇಲ್ಲಿ ಬೆದ್ರ ಅಲ್ಪ ಗಂಗು ಬೈದ್ಯ ದಿನ ಮಗಿಯ ಕಾಂತು ಬೈದ್ಯ ಎನ್ನ ಪುದರ್ ವರುಣನ ಕಾರಣ ಉಂಟು ಸ್ವಾಮಿ ಇರಲಿಕ್ಕ ಪ್ರಾಣಿರೇನು ಮಾತ ತೂನ ಕೈಂಕ್ಲು ದೇವರೇನು ತುಯ್ಲೆಕ್ಕ ಅಂಚ ಭೂಮಿಗೆ ಬಂದ ಭಗವಂತ ಅಂದು ಮಾತೆಲ್ಲ ಹಣ್ಣೊಂದು ಉಪ್ಪೇರು ಕಾರಣ ಈತೆ ಓ ದೇವೇರು ಬಂಡ ಅಕ್ಲ ಆಕಾಶ ಹೊಡೆದು ಬೂರ್ದೇರಿಂದ ಅತ್ತೆ ದೇವೇರು ಬಂಡದಾದ ಒಂದು ಎಲ್ಲಿಯ ಪುರು ಬಾಲಿನ ತೂನಗ ಅಂದೆ ದೇವೇರ್ ನಂಚಿನ ಬಾಲೆ ಅಂತ ಪಂಡ್ಪುಜಾರ ಪಂಡ ಆ ಬಾಲೆದ ಮನಸ್ಸುಡು ಕಲ್ಮಶ ಇಜ್ಜಿ ಎಡ್ಡ ನರಮಾಣಿಯನ್ನು ತೂಂಡ ದೇವೇರ್ ನಂಚಿನ ನರಮಾಣಿ ಅಂತ ಪಂಡ್ಪುಜಾರ ದಾಯೆ ಎಡ್ಡೆ ಗುಣಕ್ಕಳು ಉಂಡು ಮನಸ್ಸು ಉಂಡು ಒಟ್ಟುಡು ದೇವೇರು ಪಂಡ ಎಡ್ಡೆಂತಿನ ಮೂರ್ತ ಸ್ವರೂಪ ಅಂದ ಅರ್ಥ ಪ್ರಾಣೆರಡು ಎಡ್ಡೆಪ್ಪು ಉಂಡು ಸರ್ವೇ ಜನಾಹ ಸುಖಿನೋ ಭವಂತು ಲೋಕದ ಎಡ್ಡೆಪ್ಪು ಅಕಲ್ನ ದಿನಚರಿ ಅಂದೆ ಅಂಚಾದು ದೇವೇರೆಂದು ಬಂತು ಇಪ್ಪಡೆ ಯಾನ್ ಬತ್ತೀನಿ ಇಂಗ್ಲೀತೆ ಭಾರಿ ಬಂಗಾತಿರು ಸ್ವಾಮಿ ಇಂಕ್ಲ ಊರುಡು
ಅಂಡ ಬೇಲೆವೆನೆಂದು ಕಮ್ಮಿ ಬಂಗಾತರಿಂದ ಹತ್ತು ಬೇಲೆವೆ ಇನ್ನೊಂದು ಉಲ್ಲ ಎಂಕಲು ಅಂಡ ದಾನೆ ಮಲ್ಪಲೆ ಮಲ್ಲಿಗೆ ಉಲೆ ನಿಂಚಿನ ಫಸಲು ಓಡೆ ತೈ ನಾವು ಇನಿಕಿ ತಿಕ್ಕುಜಿ ಇನಿತು ನಾವು ಎಲ್ಲೆಗೆ ಇಜ್ಜಿ ಅವನ ಇಂಚಿನ ಪರಿಸ್ಥಿತಿ ದಾಯಗಾಂಡು ಒಂದು ಆಲೋಚನೆ ಮಾಡ್ತದೆ ನನಗೆ ಕೆಲವು ಸುದ್ದಿ ಮತ ಬರ್ತನೆ ಕಲ್ವೇರಿನ ಕಾಟ ಎತ್ತಿಗೆ ಆಯ್ತು ಅವನ ಕಲ್ವೇರಿನ ಪತ್ತಿನ ಅಂಚಿನ ವ್ಯವಸ್ಥೆ ನಮ್ಮ ಏನು ಇಜ್ಜ ಅರಸುಳ್ಳಡಪ ನೋಡು ಕೂಡ ಐಕ್ಯ ಅಂದೆ ಅರಸುಲ್ ಕೈ ತರ್ಬೋದು ದೂರ ಕೊರೊಂದ ಅಂಡ ಆ ರೈತ ಬಗ್ಗೆ ಗಮನನೇ ಕೊರೊಂದು ಇಜ್ಜೇರಿ ಅಕಲ್ ನಾನೇ ಒಳ ಜಗಳ ಹೆಚ್ಚು ಹಾಕು ಎಂಚಿನ ಅಂದು ಗೊತ್ತಾಪುಜಿ ಅವನ ಕಳುವೇರ್ನ ಕಾಟ ಅಂತ ಹೆಚ್ಚೈತೆ ಅಂಚಪ್ಪ ಎಂಕ್ಲೆ ಮತ್ತೆ ಪಾಪದಾಗ್ಲಿ ಬದುಕೇರೆ ಬಂಗ ಆತನು ಈ ಐಕ್ ಬಲ್ಮೆಗೆ ಎಂಟ್ರೆ ವೈದಿನ ಎಂಕಲ್ ಬಲ್ಮೆ ಹೊನ್ ಪೂಜ ಬಟರ್ನಕಲ್ ಬಲ್ಮೆ ಬಂಡ್ರೆ ಬಲ್ಲಿ ಇನ್ನೊಂದು ಶಾಸ್ತ್ರ ಹೌದಾನೆ ಬಹುಶಃ ಜ್ಯೋತಿಷಾಸ್ತ್ರವಾಗಲೇ ಅಧಿಕಾರಿಗಳು ಉಂಡು ಷಟ್ಶಾಸ್ತ್ರಗಳು ಒಂಜಿ ಜ್ಯೋತಿಷಾಸ್ತ್ರ ಈ ಫಲ ಜ್ಯೋತಿಷ್ಯ ಉಂಡತ್ತ ಬಲ್ಮೆ ಅಂದೆ ಅವೇನು ಎಂಕಲ್ ಬಂಡ್ರೆ ಬಲ್ಲಿ ಹೌದು ಪ್ರಾಯಶಃ ಒಂಥರ ಶಾಸ್ತ್ರಜ್ಞಾನ ಲೋಕಾನುಭವ ಊಹಾಪೋಹ ದೂತ ಲಕ್ಷಣ ಅದೇನು ಪೂರ ಸೇರ್ಸಾದ್ ಬರ್ತೀನತ ಅಂದೆ ಪಂಡಿನ ಪಾತ್ರ ಸುಳ್ಳಾಯರ್ಲ ಯಾವ ಬ್ರಾಣೇರು ಸುಳ್ಳು ಬಂಡ್ರ ಬಲ್ಲಿ ಇನ್ನೊಂದು ಶಾಸ್ತ್ರ ಉಂಡತ್ತ ಅಂಚ ಅದು ಪಣ್ಪೂಜೆ ಎಂಗಲ ದೇವಸ್ಥಾನ ಉಳ್ಳೇರು ಅಂದೆ ಎಂಗಲ ಬಲ್ಯಾನಕ್ಲಡನೆ ಪನ್ಪುಂಡು ಕೇರಳ ಉಡದ ತರ ಕೂಡ ಮಲ್ಲ ದೇವಸ್ಥಾನ ಉಡ್ಲ ಅಂಚನೆ ಕೇರಳದ ಕೆಲವು ದೇವಸ್ಥಾನಗಳು ಒಳ್ಳೆಯರ್ನಕ್ಲೇ ಇಪ್ಪು ಬಲ್ಮೆ ಬಡರ್ನಕ್ಲು ಬಂದತಿ ಅಂದೆ ಇತ್ತೆ ಕಲ್ವೇರಿ ದಾಯಗಂಡು ಹೋಯಿರ್ ಬಂದು ಬಲಿಮೆಕೆಯಿಂದ ಪರಿಹಾರ ಮಲ್ಪುಗ ಅಂದು ಲೋಕಡು ತೊಂದರೆ ಉಂಡು ಪಂಡತ್ತ ಅನ್ನಂದೆ ಮತ್ತ ಎಂಕಲ ಊರುಡು ದೈವ ದೇವರು ಮತ ಉಳ್ಳೆ ಇಕ್ಕಿ ಮತ್ತ ಪಟ್ಟೆ ಬರಕೇನು ಮತ ಪಂಡ ಅವಳ ದಾಲ ಫಲಿಪುನ ಲಕ್ಷಣ ತೋಜಿಜಿ ಅಂಚ ಈರ್ನ ಕೈತಾರೆ ಬತ್ತನ ಐಕ ಒಂದು ಪರಿಹಾರದ ಸಾಧ್ಯ ಉಂಡು ಬಂದು ಎನ್ನ ತಮ್ಮಲೆ ಪದ್ದೊಂಜಿ ವೈದ್ಯರು ಬಂಡೇರು ಎರಡ್ದು ದಾದ ಬತ್ತಿ ಗಲಿಗೆರ್ದು ಒಕ್ಕತ್ತು ಒಂದುಲ್ಲ ಈರ್ನ ದೇವರ ಕೋಣೆನೆ ಅವೊಂಜಿ ಮೂರ್ತಿ ಉಂಡತ್ತಿ ಭಾರಿ ಆಕರ್ಷಣೆ ಭಾರಿ ಆಕರ್ಷಣೆ ತೂಜಿ ಒಂದುಂಡು ಆ ಮೂರ್ತಿ ನಿಂಕ ಕೊಡುವಾರಿ ದಾದ ಬಾತಿರುವ ಮಂತ್ರ ಮೂರ್ತಿ ಆ ಮಂತ್ರಮೂರ್ತಿನ ಈ ಕೇಂದ್ರ ಬಲ್ಲಿ ಆನು ಕೊರಿಯರೆ ಬಲ್ಲಿ ಹೌದಾನೆ ಬಲ್ಲಿ ಬಲ್ಲಿ ಬಣ್ಣ ಅವು ಸಿದ್ಧಿಡು ಯಾನು ಪಡೆಯಿನಂಚಿನ ಆರಾಧನೆ ಮಲ್ತೊಂದಿಪ್ಪುನಂಚಿನ ಒಂಜಿ ಮೂರ್ತಿ ಅವು ಅಂದೆ ಅದಕ್ಕೆ ಒಂಜಿ ಅಧಿಕಾರಿಗಳು ಒಂದು ಬೋರ್ಡ್ ಹಾಕುದು ಅದಕ್ಕೆ ಈ ಅಧಿಕಾರಿ ಆಪುಜಿ ಹಾಪುಜಿ ಅಂಡ ಯಾನ್ ಜಾತಿಡ್ ಅಂಚೆ ಏನು ನೋಡ್ಚಿ ಜಾತಿಡ್ ಎಂಚಿನ ಒಂದು ಜಾತಿ ಮಾತೆರ್ಲ ಒಂಜಿ ಅವು ಅದೇ ಉದ್ಯೋಗಕ್ಕೆ ಸಂಬಂಧಿಸಾದ ಜಾತಿ ಸಮಾಧಿಯೋಡು ಬರ್ತಂದು ಅಂದೆ ಬೊಕ್ಕ ಐಟ್ ಭೇದ ಶುರುವಾಗಿ ಜಾತಿ ಭೇದ ಎಂಕ ಖಂಡಿತ ಐತಿ ಇಜ್ಜತೆ ದಯ ಬಣ್ಣಗ ಅವು ಮಂತ್ರ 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 ಸಿದ್ಧಿ ಮನ್ಪರೆ ಐಕೆ ಒಂಜಿ ಅರ್ಹತೆ ಪನ್ಪಿನ ಉಂಡು ಬೂಡು ನಿರಡ ಅವು ಇಜ್ಜಿ ಒಂಜಿ ವೇಳೆ ಆ ಮಂತ್ರ ಪನ್ಪುಣವು ಹೆಚ್ಚು ಕಡಿಮೆ ಅಂಡ ಅಂಡ ಅವು ಸಂಸ್ಕೃತ ವೃತ್ತ ಅಂದೆ ಐತ ವರ್ಣಗಣಕುಳು ಇಪ್ಪುನು ಐಕ್ ಉಚ್ಚಾರ ಒಂಜಿ ಕ್ರಮ ಉಂಡು ಐಕ್ ಶಿಕ್ಷಾ ಪದ್ಧತಿ ಪನ್ಪಿನಿ ಅವೇ ಒಂಜಿ ಶಾಸ್ತ್ರ ಅದೇ ವ್ಯಾಕರಣ ನಿರುಕ್ತ ಶಿಕ್ಷಾ ಜ್ಯೋತಿಷ್ಯ ಇತ್ಯಾದಿ ಶಾಸ್ತ್ರಗಳು ಆ ಪನ್ಪಿನ ಕ್ರಮ ಉಂಡತ್ತ ಶಿಕ್ಷಾ ಪದ್ಧತಿ ಅಂದೆ ಅವೇ ಒಂಜಿ ಶಾಸ್ತ್ರ ಅದೇ ದಾಂಡಲ ಒಂಜಿ ಮಂತ್ರ ಹೆಚ್ಚು ಕಡಿಮೆ ಅಂಡ ಬಿಂದು ವಿಸರ್ಗ ಸ್ವರ ಸಮೇತ ಸಂಸ್ಕೃತ ಮಂತ್ರ ಉಚ್ಚಾರ ಮಲ್ತಂಡ ಮಾತ್ರ ಐಕ ಫಲ ಅದೇ ಅಂಚಾದು ಆ ಮಂತ್ರಮೂರ್ತಿನಿ ಈ ಕೇಂದ್ರ ಬಲ್ಲಿ ಯಾನು ಕೊರಿಯರ ಬಲ್ಲಿ ಕೊಲ ಬೇತೆ ಬೋಡ ಕಲ್ಲುರ್ಲಿ ಪಂಜುರ್ಲಿ ಕಲ್ಕುಡೆ ಹೆಚ್ಚಿನ ಬೋಡ ಅವು ಮತ್ತೆ ನಿನ್ನಯ ಚರಣಗ ಬಿಡೆನೋ ನಿನ್ನಯ ಚರಣ ನೀಡೆ ನಗೆ ದೇವತೆಯ ಭಾರಿ ಮಲ್ಲ ಆಶೀರ್ವದಿ ಒಂದು ಈರ್ನ ಕಾಯ್ತಾರೆ ಬತ್ತೆಯ
ಯಾನು ಕೇನ್ಯವು ಕೊರ್ಪುಜಿ ಎಂದೀರು ಪನ್ನದಾನಗ ಎಂಕ್ ತಡೆರ ತೀರಂದನಂಚಿನ ಮನಸ್ಸಿಗೆ ಬೇನೆ ಆವೊಂದುಂಡು ಎನ್ನ ಆಶಾ ಗೋಪುರನೇ ಗಾಳಿ ಗೋಪುರ ಅದು ಗೋಪುರಂಚಿನ ಸ್ಥಿತಿ ಮುಲ್ಪ ನಿರ್ಮಾಣ ಅಂಡ ಪಂಪಂಚಿನ ಒಂಜಿ ಭಾವನೆ ಎನ್ನ ಮನಸ್ಸಿಗೆ ಬಿಟ್ಟೊಂದುಂಡು ದೇವರೇ ಕೊರ್ಪುಜಿ ಮಾತ್ರ ಇರು ಪನೆರ ಬಲ್ಲಿ ಕೊರಿಯರ ಆಪೂಜಿ ಎಂದು ಪಣಂದುಲ್ಲ ನಾನು ಕೊರ್ಪೂಜಿ ಅನ್ಪುಣ ದಾಷ್ಟಿ ಅತ್ತು ಕೊರಿಯರ ಆಪೂಜಿ ಎಂದು ಪನೆರ ಬಲ್ಲಿ ದಾಯ ಪಂಡ ಎನ್ನ ಎಡ್ಡೆಪ್ಪುಗು ಎನ್ನ ಸ್ವಾರ್ಥಗೂ ಬೋಡಾದ ಆ ಮೂರ್ತಿ ನಾನು ಪತ್ತೊಂದು ಪೋಪೆ ಅಂದೀರ ಆಲೋಚನೆ ಮಲ್ಪೊಡ್ತಿ ಊರ್ದ ಜನಕ್ಕಲ್ನ ಕಣ ನೀರನ್ನು ಒರೆಸೋಡು ಅಕ್ಲ ಏಪಲ ಸುಕೋಟು ಬದುಕೋಡು ಊರ್ದ ಎಡ್ಡೆಪ್ಪುಗು ಬೋಡಾದ ಮಂತ್ರ ಮೂರ್ತಿ ನಾನು ಪತ್ತೊಂದು ಪೋಪೆ ದೇವರೇ ಎನ್ನ ಕೈ ಬುಡಡೆ ಎನ್ನ ರಕ್ಷಣೆ ಮಲ್ಪೋಡು ಎಂಕ ಅನುಗ್ರಹ ಮಲ್ಪೋಡು. ಸರಿಯಪ್ಪ, ನಿನ್ನ ಉದ್ದೇಶ ಬಾರಿ ಎಡ್ಡೆ ಉಂಟು. ನೆಕ್ಕೆ ಪ್ರಾಣ ಮನಸ್ಸು ಬಂತು ತನಕೋಸ್ಕರ ಈ ಲೋಕದ ಮಾತ ಭೋಗಲ ಎಂಕೇ ಬೋಡು ಪಂಪಿನ ನೀಚ ಸ್ವಾರ್ಥ ನಿನ್ನ ಲೋಕದ ಎಡ್ಡೆ ಪುಗುಬೋಡಾದು ಪಂಪಿನ ಉದಾತ್ತ ಸ್ವಾರ್ಥ ನಿನ್ನವು ಅಂಚಾದ ನಿಕ್ಕ ಕೊರಡು ಉಂಟು ಅಂಡ ಆ ಮಂತ್ರ ಸಿದ್ಧಿ ಮನ್ಪುವೆ ಪಂಪಿನ ಆತ್ಮವಿಶ್ವಾಸ ನಿಕ್ಕೊಂಡು ಖಂಡಿತ ಆತೆ ಯಾವುದು ಕಠಿಣ ಪರಿಶ್ರಮಲ ಬೋಡು ಇಂಚಿನ ಬಂಗಲ ಬುಡನೆ ಸರಸ್ವತಿ ಏಪಲ ನೈವೇದ್ಯಗೂ ಒಲಿಯು ಜಾನ ಅತೆ ಆಲ್ ಒಲಿಯುನು ತಪಸ್ಸು ದೇಹ ದಂಡನೆ ಸತತ ಪ್ರಯತ್ನ ಇತ್ತಂಡ ಮಾತ್ರ ಮಂತ್ರ ಒಲಿಯುವತ್ತಂದೆ ಈ ಬಜಿ ಪೂಜೆ ಮಲ್ತಂಡ ಭಕ್ತಿ ದಿಂಡ ಒಲಿಯುವನ ಪ್ರಯೋಜನ ಇಜ್ಜತೆ ದೇವಿ ಅತ್ತವು ಐಡ್ದಾತ್ರ ನಿಕ್ಯಾನೊಂಜಿ ಕೆಲಸ ಬಂತೆ ಕೆಲಸ ಯಾನ್ ತಾನೇ ಮಲ್ಪೋಡು ಬಲ್ಲ ಅಜಿಪ್ಪತ್ತ ದೇಶ ಸುತ್ತೋಡು ಅಜಿಪ್ಪತ್ತ ಭಾಷೆ ಕಲ್ಪೋಡು ಈತ ಮಲ್ತದ ಈ ಈಡೆಗೆ ಬತ್ತಾನ ಅಂಡ ನಿಕ್ಕ ಮಂತ್ರ ಯಾನು ಕೊರ್ತೆ ಈ ಅಧಿಕಾರಿಯಿಂದ ಯಾನು ಏನೋ ಅಪ್ಪಗ ತೀರ್ಮಾನ ಮಲ್ಪರಿ ಸ್ವಾಮಿ ಎಡ್ಡೆ ಸಾಧಿನ ತುಜ್ಪಾಯರು ದೇವರೆಡ್ಡೆ ಅಜಿಪ್ಪತ್ತ ದೇಶವನ್ನು ತಿರುಗದು ಅಜಿಪ್ಪತ್ತ ಭಾಷೆಯನ್ನು ಕಲ್ತದು ಈರ್ನ ಕೈತಡೆ ಬತ್ತನ ಅಂಡ ಆ ಮಂತ್ರ ಮೂರ್ತಿ ನೆಂಕು ಕೊರ್ಪರತ್ತೆ ಆಲ್ನ ಸಂಕಲ್ಪ ಇತ್ತಿಲೆಕನೆ ಮಾತಲ ಆಪಿನ ಪ್ರಯತ್ನ ನಮ್ಮ ಈ ಮಂತ್ರನ ಗೆತ ನೋಡೊಂದು ಅಲೆಗೆ ಮನಸ್ಸಿತ್ತಂಡ ಈ ಪೋಯಿನ ಕಾರ್ಯವನ್ನು ನಿಕ್ಕೆ ಯಶಸ್ಸು ತಿಕ್ಕೊಂಡು ಹೋದಲ್ಲ ಆಶೀರ್ವಾದ ಈರ್ನ ಪ್ರಯತ್ನ ಎನ್ನ ಫಲ ಕೊರ್ಕೂತಿ ಮಂತ್ರ ಮೂರ್ತಿನ ಪತ್ರೊಂದು ಬೋರ್ದಂಡ ಈತ ಮಾತ ಸಾಧನೆ ಮಲ್ಪೊಡಿಯ ಸಾಧನೆ ಮಲ್ಪನವು ಇನಿಯಲ್ಲೇ ಬಂದ ಆಲೋಚನೆ ಮಲ್ಪನತ್ತು ಪಾತೆನ್ನ ಗಳಿಗೆಡೆ ವಿದರ್ಭ ದೇಶ ತಿರ್ಗ ಮಾಯ ನಿನ್ನನು ನಂಬಿ ಬಂದಿಗೆ ಕಾಯಬೇಗೆ ಕಂದನನು ಮಾತೆಗೆ ಮಾಯ ನಿನ್ನನು ನಂಬಿ ಬಂದಿಗೆ ಕಾಯಬೇಗೆ ಕಂದನನು ಮಾತೆಯೇ ಮಾತೆಗೆ ಶಂಕರೆಯೇಗೆ ನೋಯಬೇಕಿಗೆ ನಿನ್ನ ಕಾದನು ನೋಯಬೇಕಿಗೆನುತ ನುತಿಸಲು ಭಕ್ತಿ ಭಾವದಲ್ಲಿ ಮಾಯ ನಿನ್ನನು ನಂಬಿ ಬಂದಿಗೆ ನಂಬಿ ಬಂದಿಗೆ ಅಮ್ಮ ಅಮ್ಮ ದೇವರೇ ಅಪ್ಪೆಗೂ ಕೊರ್ನೆಂತಿರ ಪಾತೆರ ತಂತ್ರದಾರ ಕೊರ್ನೆಂತಿರ ಪಾತೆರ ನನ್ನ ನಡಪೋಡ್ದಾನ ಯಾನ ಭಾರಿ ಕಷ್ಟ ಜೀವನ ಅನುಭವಿಸೋಡಾದ ಬರ್ಕೊಂಡು ಅಜಿಪತ್ತನಾಲು ದೇಶ ತಿರುಗಿದು ಅಜಿಪತ್ತನಾಲು ಭಾಷೆ ಕಲ್ತನಾನ ಮಾತ್ರ ಎನ್ನ ಮನಸ್ಸದ ಆಶೆ ಎಂಬುದು ನಡಪರ ಸಾಧ್ಯತೆ ಉಂಡು ತಂತ್ರದಾರ ಸೋಚ್ಪನ ಸಾಧ್ಯದಲ್ಲಿ ಕೊನೆ ಆ ಗಳಿಗಿರ್ದೆ ಬಿದರ್ದ ಬತ್ತನೆ ಯಾನ ಕೆಲವು ಊರನ್ನು ಮಾತ್ರ ಸುತ್ತಿ ಕೆಲವು ಭಾಷೆಯನ್ನು ಮಾತ್ರ ಕಲ್ತದಾಂಡು ಅಣ್ಣ ಇದೇ ಬತ್ತದಾನಾಗ ಎನ್ನ ಶರೀರಕ್ಕೂ ತಾಯಿ ಗಿಂಜೆ ಒಂದುಂಡು ದುಂಬು ಪಾರ ಎನ್ನ ಮನಸ್ಸಿಗೆ ಶರೀರಕ್ಕೂ ಒಂದು ರೀತಿದ ಬಚ್ಚೆಲು ಪಜ್ಜೆ ತಿರ್ತದು ದುಂಬು ದೀವರ ಎನ್ನ ಶರೀರಕ್ಕೂ ತ್ರಾಣಜ್ಜಂದನ ಸ್ಥಿತಿ ನಿರ್ಮಾಣ ಆತನು ಬಚ್ಚೆಲು ಬಡವು ಬಾಜೆಲು ನೆನ್ನ ಒಯ್ಲ್ನ ಸಹಿಸೋಣರ ತೀರಂದನ ಸ್ಥಿತಿ ಎನ್ನವಾದ ಕೂತಲು ಅಪ್ಪೆ ನಿನ್ನನ್ನು ನಂಬುದು ಊರ್ದ ಕಷ್ಟವನ್ನು ಪರಿಹಾರ ಪಂಡದ ಬಿದ್ದಾರ್ದ ಬತ್ತನೆ ಯಾನು
ಈ ಬಾಲೆನು ವಾ ಪೊರ್ತುಗುಲ ಕೈ ಬಿಡಡಪ್ಪೆ ಪೋಯ್ನೆಟ್ಟ ಬತ್ತನೆಟ್ಟ ಎನ್ನ ಬೆರಿ ಸಾಯಾದಿತ್ತೊಂದು ಪೊರ್ಲುಡು ರಕ್ಷಣೆ ಮಲ್ಪಲ ಪಂಡದು ನೀ ನನ್ನ ಕೈ ಮುಗ್ಗಿದ್ದು ನಟ್ಟೊಂದುಲ್ಲೆ ಬತ್ತನ ಬಾಜಿ ಬಚ್ಚೆಲ್ಲ ಅರತದು ಅರೆ ಪಾದ ಇದು ಬುಕ್ಕಪ್ಪ ಇದಾರ್ದು ಕೂಡು ಬಂದು ತೀರ್ಮಾನ ಬರ್ತದೆ ತೀರ ತಿರುಗುದು ಕಿಂಡ ಮಲ್ಲ ಮರವಂಜಿ ತೋಜೊಂದು ಅವೇತ ಮುದೆಲ್ದು ಜೆತ್ತದು ವಿಶ್ರಾಂತಿ ಪಡೆದು ಬತ್ತೆಲ್ಲ ಅರತು ಬದುಕ ಲಕ್ಕದು ಹೋಗ್ನು ಅನ್ಪೆ ತೂಕ ಗೆತ್ತೊಂದ ಹೊರಗಿರಲೋ ಕಣದಲ್ಲಿ ಗಾಡಿದ ಮಂತ್ರ ದೇವತೆಯು ಬಾಲಭಕ್ತಿನ ಕೇಳು ನಡೆಯ ಶ್ರೀರವಿಂದ್ರಯ ನೆರಳಿನುದರಿ ಲೀಲೆಯಿಂದಲಿ ಪಾಠ ಕಲಿಯುವುದರಲ್ಲಿ ನಿನ್ನ ಕನಟು ತೋಜಿದ ಬತ್ತನೆಂಚಿನ ಪುಣ್ಣು ಸಾಮಾನ್ಯ ದಾಳತ್ತೆ ಕರಿಯವರನೋಡು ಕದ್ದು ಮುಡಿಯೇರೊಂದು ಮಣಿಬೆತ್ತ ಬತ್ತೊಂದು ಪಂಚವರನೋಡು ತೋಜಿದ ಬತ್ತನಾಳಿ ಯಾರೇ ಮಂತ್ರದೇವತೆ ಮಗ 14 ದೇಶ ತಿರುಗಿದ 14 ಭಾಷೆ ಕಲ್ಪನರ್ಪ ದುಂಬು ಪದ್ಯದೀತನ ದೀನಂಚಿನ ಪದ್ಯನು ಪಿರದೇವಡ ನಿನ್ನ ಬೆರಿಸಾಯಾದ ಯಾನುಲ್ಲೆ ನಮ್ಮೊಂದು ಬಲ ನಮ್ಮೊಂದು ಬಲ ನಮ್ಮೊಂದು ಬಲ ಅಭಯವಾಕ್ಯವನ್ನು ಕೇಳು ಸಂತಸ ತಳೆದ ಕಣ್ಣಗಟ್ಟಲೆ ಕಾಣು ಎನ್ನ ಕಣ್ಣ ಎದುರು ಒಂಜಿ ವಿಶೇಷವಾಯಿನಂಚಿನ ಶಕ್ತಿ ಕಂಡುಗು ತೋಜಿನು ಅವನ ಏರು ತಾನೇ ಬಂದು ಆಲೋಚನೆ ಮಾಡ್ತಾ ಒಳ್ಳೆ ಎಚ್ಚರಿಕೆ ಆಂಡು ಎನ್ನ ಕೆದಕ್ಕೆ ಈ ಪೊರ್ತುಗಳ ಪಾತ್ರ ಏನೊಂದುಂಡು ಬಾಲೆ ಕಾತು ವೈದ್ಯ ಬಾರಿ ಮಲ್ಲ ಸಾಧನ ಮಲ್ಪರ ಬಿದ್ದಾಡ್ದ ಮಗ ದುಂಬು ವಿಧಿನ ಪದ್ಯನ ವಾಪೊರ್ತುಗಳ ಬಿರದೀವಡ ನಿಂದ ಬೆರಿಸಾಯಾದ ಯಾನುಲ್ಲೆ ಪ್ರಯತ್ನ ಮಲ್ಪ ಅನುಗ್ರಹ ಎನ್ನ ಉಂಡು ಇಂಚ ಕಣ್ಣೆ ಪಾತ್ರ ಎನ್ನ ಕೆದಿಕ್ಕೆ ಏನೊಂದುಂಡತ್ತ ಆ ಪಣ್ಣ ಎಡ್ಡೆ ಸಾಧಿನ ಪತ್ತೊಂದುಲ್ಲೆ ಎಡ್ಡೆ ಬೇಲೆಗೆ ಬಿದ್ದಾಡ್ದೆ ಪನ್ಪಂಚಿನ ವಿಚಾರ ಆ ಶಕ್ತಿಗಳ ಗೊತ್ತಾತ್ರ ಪನ್ಪ ವಿಚಾರ ಎಂಕ ತೆರೀಡು ಅಪ್ಪನ ತಡ ಮಲ್ಪನ ತಾಯೇ ಬಚ್ಚಲ ಅರಿನ್ ಅರತನು ತಿರುಗಬೇಕು ಪ್ರದೇಶ ಮಂತ್ರದೇ
ಕನ್ನಡ ಮೈ ಬದುಕರ ಬಳ್ಳಿ ಸ್ವಾಮಿ ಜೀವರು ಮಾತರೆಲ್ಲಾರ್ನ ಪಾದಗುಲೆ ತೊಂದು ಬೋಪೆ ಅಂಡಯ್ಯನನು ನಲ್ಲ ಈ ಭೂಮಿಡೆ ದೀತೆರು ಸ್ವಾಮಿ ತಾನೆ ಮಲ್ಪುನು ಪನಿ ಸೈನೇತ ಬದುಕೊಡತ್ತೆ ಬಂಜಿದ ಬಡವನು ತೀರಿಸರ ಸಲಾದು ನಟ್ಟೋಂಡು ಇಡ ಮುಟ್ಟ ಬತ್ತೆ ಪಂಜಿಗೆ ತಿನ್ನಂದೆ ದಿನ ಮೂಜಿ ಕರಿಂಡು ಸ್ವಾಮಿ ಜಂಬುದ ಬಿಟ್ಟಿಗೆ ದೊಂಡದ ಫಸೆ ಆಜೊಂದುಂಡು ಇತ್ತೇನ ಬೊಕ್ಕನ ಜುವ ಒಯ್ತಿಲೆ ಕಾವೊಂದುಂಡು ಸ್ವಾಮಿ ಪಂಜಿದ ಬಡವುಗೂ ಮಾತೆರಡು ಆಕೆನೊಂದು ಬತ್ತೆ ಇಂಕ ದಾನಂಡಲ್ಲ ಕೊರ್ಲೆ ಸ್ವಾಮಿ ದಾನಂಡಲ್ಲ ಕೊರ್ಲೆ ಪ್ಯಾಂಡ್ ಪಂಡೆ ಕೆಲವು ದಿನೊಟ್ಟು ಕೊರಿಯರು ಸ್ವಾಮಿ ಅಂಚ ನಟ್ಟೋದು ಇಡೆ ಮುಟ್ಟ ಬತ್ತೆ ಎನ್ನ ಬಂಜಿನ ದಿಂಜಾವರ ಸಲಾದಿ ಸ್ವಾಮಿ ದೇವರು ಕೊರ್ನ ಆಯುಷ್ಯ ಮುಟ್ಟ ಬದುಕೋರಂಡ ಬಂಜಿಗೆ ತಿನ್ನೋರಂಡ ಮಕ್ಕಳು ತಾನೆ ಅಂಡಲ್ಲ ಕೊರೊರ್ಚ ಸ್ವಾಮಿ ಮೂಲೆ ಉಂಟೊಂದು ಬೊಬ್ಬೆ ಬರ್ತನಾಗ ಒರಿಯನ ಮೊನೆ ಒರಿ ತೂಪೆರಿದಾಯೆ ಲಕ್ಕದ ಬತ್ತಂಡ ಫಿರ ಬದುಕುಳ್ಳುನಾಗ ಎಂಕಲ್ನ ಜಾಗದ ಬೊಕ್ಕೊರಿ ಬದುಕುಳ್ಳಿ ಅಂಡ ಎಂಕಲೆಗೆ ಜಾಗಿಜ್ಜಾತ ಅಕ್ಲಿಗೆ ಯೋಚನೆ ಮಲ್ಪುನ ಸಾರಿ ಅಕಲ್ನ ಜಾಗನ ಒಯ್ತದೆ ತೊಂದ್ರೆ ನಮ್ಮ ಏರು ಫಲ್ಲೆ ಅಂಚಾಡು ಕೆಲವರಿಗೆ ಲಕ್ಕರ ಮನಸ್ಸುಂಡು ಪರಬುಗು ಕೊಂಡ ಎಂಕ್ಲೆಗಿಲ್ಲದೆ ಫೋನಕ್ಕೆ ಕಡಿಮೆ ಅವೋ ಯೋಚನೆ ಮಲ್ಪೇರಿ ಮಾತಿರ್ಲ ಮಂಡೆ ಬೆಚ್ಚ ಮಲ್ಪೊರ್ಚಾವ ಎನ್ನಂಚಿನ ಪರಬುಗು ನಿಕ್ಲೆಗೆ ಕೊರಿಯರುಂದ ದೇವರು ಆಯ್ತು 10 ಪಾಲು ದೇವರು ನಿಕ್ಲೆಗೆ ಅನುಗ್ರಹ ಮಲ್ಪೇರಿ ತೆರಿ ನಕ್ಲೊಂಜಿ ಪಾತೆರ ಬಂತಿದ್ಯಾರ ಬಚ್ಚಿಟ್ಟದ್ದು ಫರರಿಗೆ ಕೊಟ್ಟದ್ದು ತನಗೆ ಕೈ ಏರ್ದು ಏತ್ ನಮ್ಮ ಬೊಕ್ಕೊರಿಯ ಕೊರ್ಪನ ಅಂಚಿನವು ದೇವರು 10 ಪಾಲು ನಂಗೆ ಕೊರ್ಪೆರು ಅಂಚ ಅದು ಕೆಲವರಿಗೆ ಕೊರ್ರ ಮನಸ್ಸುಂಡು ಕಿಶಕ್ಕೆ ಕೈ ಪಾಡ್ಬೇರು ಬಿರದೀಪೇರು ದಯೆ ಪರಬುಗು ಕೊರ್ರ ಮನಸ್ಸುಂಡು ಏತು ಕೊರ್ಪುನ ಅಂದಾಜಾಪು ಜಾಕ್ಲಿ ನಂಗೆ ಏತು ಕೊರ್ನಲ್ಲ ಯಾವು ನಮ್ಮ ಬಂಜದಿಂಜಿಂದ ಆಂಡತ್ತೆ ಸ್ವಾಮಿ ಮೂಲೆ ಪಾತೆರಂದುಂಟುಂಡ ಒರಿಯಿಲ ಲಕ್ಕುನ ತೋಗ್ಗಿ ಎನ್ನ ಬಂಜಿ ದಿಂಜಾರ ಸಲಾದು ಅಕ್ಕಳು ಕೈ ತಡೆಗೆ ನಟ್ಟೊಂದು ಫೋಟೋ ಸ್ವಾಮಿ ಅಮ್ಮ ಸ್ವಾಮಿ ದಾನಂಡಲ ಕೊಡ್ಲಪ್ಪ ಪರಬುಗು ದಾನಂಡಲ ಕೊಡ್ನ ದೇವರಿ ಎದೆ ಮಲ್ಪೇರಿ ಇರಗೆ ನೆದ್ದು 10 ಪಾಲು ತಿಕ್ಕಾಡಿ ಒಟ್ಟಿಗೆ ದೇರಿಯ ಜಾನ್ಪಡ ಅಮ್ಮ
ಭಾಷೆಗಳ ಕಲಿಯುವುದೇ ನಲವೇರಿಯುವುದಲಿ ಬಂದ ಕಾಂತು ಕಟ್ಟದೆಡಿಗೆ ಕೆಲವು ದಿನ ಕರೀದುಕೊಂಡು ಕೆಲವು ಸಮಯ ಕರೀದುಕೊಂಡು ಒಂದಿನಟ್ಟು ದೇಶ ತಿರುಗಿನ ಅತ್ಯಾನ ಅಂಗ ವಂಗ ಕಳಿಂಗ ಕಾಂಬೋಜ ಕೂರ್ಚರ ಅನ್ಬಿಡ್ತಾರೆ ದೇಶದಲ್ಲಿ ಮಾತಾಡಿ ಸುತ್ತದ ಆನೆ ನಾನಾ ಜಾತಿದಾಗಲಿ ನಾನಾ ವರ್ಗದಾಗಲಿ ನಾನಾ ಭಾಷೆದಾಗಲಿ ಮಾತ ತುಯ್ಯರ ತಿಕ್ಕೇರಿ ಅಕ್ಲಡೆ ಪಾತೇರಿಯ ರುಕ್ಕು ಅಕ್ಲೆ ಹೆಚ್ಚಿನ ಮಂಡೆ ಹಿಡಿದು ಅಂದಾಜ ಹೊಂದಿದ್ದ ಒಕ್ಕ ಅಕ್ಲಡೆ ಐತೆ ಅರ್ಥ ಹೆಚ್ಚಿನ ಬಂದು ಸರಿಯಾದ ವಿಮರ್ಶೆ ಅಂತ ಸೇರಿದಾನಾಗ ಭಾಷೆ ಅಂತಂತೆ ಬರೆಯ ಶುರುವಾಂಡಿ ಅಂತ ಮತ್ತೆ ಭಾಷೆನ ಕಲ್ತಂದು ಭಾರಿ ಕಷ್ಟೋಡು ಕೆಲವು ಊರಿನ ಮತ್ತೆ ತಿರುಗಿದೆ ಮತ್ತೆ ಮಂಚಿ ಮಲಯಾಳದಾಕಲು ಉಳ್ಳೇರಿ ಇಂಚಿ ತೆಲುಗುದಾಕಲು ಉಳ್ಳೇರಿ ಅಂಚಿ ಮುಂದೆ ತಮಿಳುದಾಕಲು ಉಳ್ಳೇರಿ ಇಂಚಿ ಗುಜರಾತಿ ಅಂದಪ್ಪ ವಾವ ನಮ್ಮಂದ ಜನಕ್ಕಲು ಉಳ್ಳೇರಿ ಬಂದು ಎಂಕ ಇತ್ತೆ ಗೊತ್ತಾಗ್ಬಿಡಿ ವಾವ ನಮ್ಮಂದ ಜನಕ್ಕಲು ವಾವ ನಮ್ಮಂದ ಭಾಷೆ ಇಂಚಿನಂದೆ ಎಂಕ ಅಂದಾಜ ಹೊಂದಿತ್ತು ಅಂತ ಕಲ್ತಂದು ಮತ್ತೆ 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 ಇದೇ ಬತ್ತಾರ ದಾದಂದಿಚ್ಚಿ ಮಾರವೆ ಶರೀರ ಗೊಂಜಿರಿತ ಚಳಿ ಬಂತೆ ಚಿಮ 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 ಒಂದೊಂದು ಒಂದು ಬತ್ತರ ಜಾಗ ಉಂಟು ಎಂಕ ಅಂದಾಜ ಹೊಂದಿತ್ತು ಅತಿ ಎರಡನ ಕೇಳ್ಗ ಬಂದಿದ್ದ ತೀರ್ಪು ಅಂದೆ ಅಮ್ಮ ಮಗನೇ ಈ ಪರಪು ಓಡಿ ಮುಟ್ಟದ ಚಾರ್ಪಿ ಅಂತೆ ಮಗನೇ ನಿನ್ನೆ ಪ್ರಿಯ ನಾನು ಪುಲ್ಲಿ ಪೂರ ನೆತ್ತ ಸಂತಾನದಕ್ಕೆ ಸೇರ್ಸೋಣ ಮರಿವತ್ತನ ಜನ ಲೆಪ್ಪುನ ದಾದೆ ಜೇಂಚುಗುರಿ ಅವೇಂದಿನ ಕೆಂಕು ಆಯ್ನ ಎಂಕು ಕೊರಿ ಹೀರೇಗೆ ಹೋಗ ಹೋಗ ಏನಿತ್ತಿನ ನನ್ನ ಏನ ಎತ್ತು ಪರಪುಗೂ ಹೋಗಲ್ಲ ಮಾತಾಡಿ ಪುನಃ ಆಗಲ್ಲ ಒಕ್ಕಂಚಿರ ನನ್ನನ್ನು ಮೇಲೆ ಎತ್ತು ಅಂದ ತಿರ್ತು ಜಪ್ಪನ ಆಲೋಚನೆ ಮಾಡ್ಬೋದು ಹೆಂಗೆ ಮಿತಿ ಬಾರಿ ರಾಪನ ಹೆಜ್ಜೆ ಬಂದು ಏನು ಬಂದಿರಿ ಜಪ್ಪನ ಗೊತ್ತಾಗ್ಲಿಲ್ಲ ಗೊತ್ತಿದ್ದೀವಿ ಒಂದು ಒಟ್ಟಿಗೆ ಹೋಗ್ಬಿಡ ಮಗನೇ ಮಾಕೆ ಸಂಬಂಧ ಮಾತಾಡ್ರ ಅವನೇ ಹೌದು ಬಂಗಾಪನ ಹಂಚು ಈ ಖರ್ಚಿಗೆ ಸಾಧ್ಯ ಅನ್ನೋ ಯಾಂದೆ ನಾನೇ ಯಾನು ಬಟ್ಟೆ ಇಲ್ವಾ ನನ್ನನ್ನು ಎತ್ತು ಹೊರಡ ಇಜಿನೇ ನಾನೇ ಎತ್ತು ಇಚ್ಚಿರೆ ಎತ್ತು ನನಗೇನು ಕೂಡುದಿಲ್ಲ ಪುಣ್ಯಾತ್ಮ ತಿರುಜೇರಿ ಇಲ್ಲಿ ತೀರನಿಗೆ ಹೋಗೋದು ಬೇರೆ ನಾನು ಏನು ಮಾಡಬೇಕು ಅಂತ ಗೊತ್ತಾಗುದಿಲ್ಲ ಹೆಚ್ಚಿನ ಮಾಡ್ಕೊಡ್ತು ಗೊತ್ತಿದ್ದೇನೆ ಅಂತ ಇತರ ಟೈಜನ ಅಂತ ನೀರು ನಾನು ಬೇಡುತ್ತಾ ಇದ್ದೆ ನಲ್ಲ ಐನೇ ಮಾಡ್ಕೊಳಪ್ಪ ನನ್ನ ಹತ್ರ ಏನಾದ್ರೂ ಇದ್ರೆ ಕೊಡು ಮಗ ಹೆಚ್ಚಿನ ಕೊಡ್ಕೊಡು ಇಲ್ಲ ಇದ್ರೆ ನಾನು ಬಿದ್ದು ಎಲ್ಲ ಜೀವನ ಮಾಡಿದ್ರೆ ಕೊರೋನಾ ಸಾಯ್ತೆ ನಾನು ಹೇಳಿ ಎಲ್ಲ ಬಂದು ನನ್ನ ಹೆಣವನ್ನು ನೀನೇ ಹೊರಬೇಕಷ್ಟೇ ಓ ಪುಣ್ಯಾತ್ಮೇತಿ ಅಂಚೆ ಒಂದು ಬೇರೆ ಆಪನ ಕೊಡ್ತಿ ಅಂದ ನನ್ನನ್ನು ತೂಡಿ ಹಾಕಿ ಕೊಳ್ಳುತ್ತೀಯ ಎಂಪಿದಾನೆ ನೀರಿನ ಮಿತ್ತು ಬಗೆ ಉಂಟ ನೀರು ಬಲವಂತ ಬಲೆ ಬಿತ್ತು ಬಲೆ ಬಿತ್ತು ನನ್ನನ್ನು
ನನ್ನನ್ನು ಕೊಲ್ಲುತ್ತೀಯ? ನಿನಗೆ ಹರಕೆ ಉಂಟಾ? ದಾನೆ ಪಗೆ ಉಂಡು ಇನ್ನು ಮಿತ್ತು ಮೊದಲೇ ಸೊಂಟ ಸರಿ ಇಲ್ಲ. ಸೊಂಟ ಸರಿ ಜನಗಳಿಗೆ ಇದು ಮತ್ತೆ ಬೇರೆದೆ ಅಮ್ಮ ದೇ ಕೊಲ್ ಕೊಲ್ ಹತನಿ ತಟ್ಟೆ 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 ಏನಾರು ಉಂಟಾ ತಟ್ಟೆ ಪರಪು ಸೊಯ್ಯಜ್ಜ ಮತ್ತೆ ನನ್ನದು ತಕೊಂಡಿಯಲ್ಲ. ಗೊತ್ತಿರೋ ಮಾತ್ರ ಇರು ಯಾರು ಹತ್ತೊಂದೇನ ಇನ್ನು ಮೈಲಿಂಟು ವಾವಳಿದೈತೆ ಅಲ್ವೇ ಪಾಡತಿ ಅಂದೆ ಅಜ್ಜಿ ಮಗ ಏನಾದ್ರೂ ಮಗ ಎತ್ತಿನಲ್ಲಿ ಕೊರ್ಪುನಿ ಕರ್ಮವನ್ನು ಕೊರ್ಪುನು ಊಟ ಮಾಡದೆ 3 ದಿವಸ ಆಯ್ತು. ಏರು ಮುಜಿ ದಿನ ಆತನ ಅನ್ಪುನು ನಾನು ಈರು ಅನ್ಪುನ ನಿನ್ನ ಯಾನಕ್ಕೆ ನೋಡ ಅಷ್ಟೇ ಇಲ್ಲ, ಬೆನ್ನಿಗೆ ಅಂಟಿಕೊಂಡಿದೆ ಮಗ. ಗುರುಕಿದ ಲೆಕ್ಕ ಬಂಜಿಂದು ಶರೀರವನ್ನು ಅಲ್ಲುಗುಂಟುದ ಲೆಕ್ಕೊಂಡು ಬಂಜಿಗೆ ದಿನ ಅದು ನೀನು ಪುಂಡಿ ಬೆರ್ಗುಡೆ ಹಾಗೆ. ಯಾಂದಲ್ಲ ಇರ್ಲಕ್ಕಲ್ಲ ಇದೇನ ಬೆಂದಿದ್ದು ತಿಂಗಳು ಗೊತ್ತಲ್ಲ ನೀನು ಕೆಲಸ ಮಾಡುವ ಜನ ಅಲ್ಲೂ ಎಲ್ಲ ನೋಡುವ ಗೊತ್ತಾಗ ಎಜರಂದು ಚೂಲ ಗೊತ್ತಾಗ್ಬೋದು ನನಗೆ ನಾಟಕೋದು ಮಗ. ದೇ ಅಜ್ಜಿ ಏನಡ ದಾಲೈತಿ ಒಂದು ಗಾದೆದ ಪಾತ್ರೆಗೆ ಅಂತಾರೆ ಇದು ವಾ ನಟ್ಟುನ ಎಡ ಬೇಡುನಗ ಪನ್ಪುಜೆ ಏನ ಒಕ್ಕ ಮಗ ಓ ಏನೇ ಆಗ್ಲಿ ನನಗೇನಾದ್ರೂ ಕೊಡು ಮಗ. ಏನಡ ದಾಲಿ ಓ ಅಜ್ಜಿ ವಾ ಇರು ನಟ್ಟೊಂದು ಬಿದ್ದಾಡ್ತಾರತ್ತೆ ಏನಡ ಕೇನ್ ಬರತ್ತ ಇದಕ್ಕೆ ಸ್ವಯಂಡಿ ಇದಕ್ಕೆ ಪನ್ಪುಣಗ್ಲಿಕ್ಕೆ ಏನು ನಕಲಿ ಇರ್ಲಿದ್ದೀರಾ ಇದಕ್ಕೆ ಅಂಡನಿದ್ದೀರಾ ಅತ್ತ ನೀರು ಜೋಕ್ಲಿದ್ದೀರಾ ಇದಕ್ಕೆ ಮೆಗ್ದಿ ಪಾಲಿ ಕುಟುಂಬ ಸಂಸಾರ ಬಂಧು ಬಳಗದಲ್ಲಿ ಏರ್ಲಿದ್ದೀರಾ ಇದು ತಾನೇ ನಟೊಂದು ತಿರ್ಗೊಂದು ಬಿದ್ದಾಡ್ತೀನಿ ನೀರು ಮೀನು ಪರ ಸುರು ಅಂದ ಮುತಾಲೆ ಬಾಯ್ ಬಿಡ್ಲ ವಾಚಿದಕ್ಕೆ ರಬ್ಬಿದ್ದೀರಿ ಮಗ ತಾನೇ ಕೇಳಬಾರದ ಮಾತನ್ನು ಕೇಳಿದೆಯಲ್ಲ ಮಗ. ತಾನೇ ಕೇಂದ್ರ ಬಲ್ಲ ಇಷ್ಟರವರೆಗೆ ನನ್ನ ಕಥೆಯನ್ನು ಯಾರು ಬಾಯಿಗೆ ಬಂದಾಗೆ ಬೈದದ್ದು ಮಾತ್ರ ಮಗ. ನಿನ್ನ ಒಳ್ಳೆಯ ಮನಸ್ಸನ್ನು ನೋಡಿ ನನಗೆ ಹೇಳುತ್ತೇನೆ ಮಗ. ಕಷ್ಟದ ಕಥೆ ನನಗೂ ಗಂಡ ಇದ್ದಾನೆ ಮಗ. ಮದುವೆ ಕಂಡನೆ ಉಳ್ಳೇರು ಕಂಡನೆ ಇತ್ತು ಕರಿಮಣಿ ಉಂಟು ಕೇಳಿ ಕಂಡನೆ ಇಪ್ಪುನಾಗ ನಟ್ಟಿಯರ ದಾನ ಬಿದ್ದಾಡ್ತೀನಿ 2 ಗಂಡು ಮಕ್ಕಳಿದ್ದಾರೆ. ಈರುವರು ಜೋಕುಲಪ್ಪೆ ಊರು ನಟ್ಟದ ಬಂದಿದ್ದೀ ಜವನ ನಿನ್ನ ಹಾಗೆ ಇದ್ರು ಮಗ. ಎನ್ನ ಲೆಕ್ಕ ಅಂದ ಏನಾನು ಉದಾಹರಣೆ ಕೊರ್ಕೊಂಡು ಬಿಡ್ತೀರಿ ಹೌದು ಮಗ. ಎನ್ನ ಲೆಕ್ಕತ್ತಿನಕ್ಲದಾನೆ ಹಾಗಲ್ಲ, ನಿನ್ನಾಗೆ ಇರುವಂತ 2 ಗಂಡು ಮಕ್ಕಳು ನನಗಿದ್ರು ಮಗ. ಅಂದೆ ಆದ್ರೆ ನಾನು ಈ ರೀತಿಯಾಗಿ ಬೇಡುವುದಕ್ಕೆ ಕಾರಣ ಉಂಟು. ನಾನು ಯಾಕಲಿ ಪಡ್ತಿರದಲ್ಲ ಇಲ್ಲ ಮಗ, ಮಕ್ಕಳು ಅಂತ ಹೇಳಿದ್ರೆ ಸಣ್ಣ ಮಕ್ಕಳು ಇದ್ರು ಮಗ. ಒಂದು ಜೋಕ್ಲು ಎಲ್ಲಿ ಪುನಕ ಇರು ಪರಕೆ ಮಾಡ್ತಾರೆ ಜೋಕ್ಲೇನು ನಟ್ಟದೇ ಸಾಂಕುವೆ ಆಗಲ್ಲ ಮಗ. ನನ್ನ ಮಕ್ಕಳು ಸಣ್ಣವರಿರುವಾಗ ಎಲ್ಲರಾಗೆ ಬೆಳಿಬೇಕು ಅಂತ ವಿದ್ಯಾಭ್ಯಾಸ ನಾನು ಕಲಿಸಿದವರು. ಅಪ್ಪಮ್ಮನ ಕರ್ತವ್ಯ ಅಲ್ವಾ ಮಗ? ವಿದ್ಯಾಭ್ಯಾಸ ಕಲಿಸಿದೆ. ಎಲ್ಲರಾಗೆ ನನ್ನ ಮಕ್ಕಳು ಇರಬೇಕು ಅಂತ ಬೆಳೆದು ಪ್ರಾಯಕ್ಕೆ ಬಂದಾಗ ಒಳ್ಳೆಯ ಮನೆತನದ ಹುಡುಗಿಯನ್ನು ನೋಡಿ ಅವರಿಗೆ ಮದುವೆ ಮಾಡಿದೆ ಮಗ. ಅವು ಹೊಣೆಗಾರಿಕೆ ಬಂದು ನಾವು ಮಗ ಮಲ್ಲ ಪುತೆ ನುಂಜಿ ಜಾಯ ಇರತ್ತೆ. ಹೌದು ಮಗ. ಮಗ ಮದುವೆ ಮಾಡಿದ ಮೇಲೆ ನನಗೆ ಗೊತ್ತಾಯ್ತು ನಾನು ಮದುವೆ ಮಾಡಬಾರ್ದಿತ್ತು ಅಂತ. ಹೌದಾನೆ ಮಗ? ನಿನಗೊಂದು ಮಾತು ಗೊತ್ತುಂಟಾ? ಈ ಮುತ್ತು ಕೊಡು, ಅವಳು ಬಂದಾಗ ತುತ್ತು ಕೊಟ್ಟವಳ ಮರಿಬೇಡ ಅಂತ ಒಂದು ಗಾದೆ ಉಂಟಂತೆ. ಒಂದು ಗಾದೆ ಉಂಟತಿ. ಹಾಗೆ ನನ್ನ ಮಕ್ಕಳು ಮಾಡಿದ್ರು ಮಗ. 9 ತಿಂಗಳಲ್ಲಿ ಹೊಟ್ಟೆಯಲ್ಲಿ ಹೊತ್ತು 10ನೇ ತಿಂಗಳಲ್ಲಿ ಹೆತ್ತು ಬಾಯಿಗೆ ತುತ್ತಿಟ್ಟು ಕಣ್ಣಿಗೆ ಮುತ್ತಿಟ್ಟು ಸಾಕಿ ಸಲುಹಿದಂತ ತಾಯಿಯನ್ನು ಹೆಂಡತಿಯ ಮಾತನ್ನು ಕೇಳಿ ಮನೆಯಿಂದ ಹೊರಗೆ ಹಾಕಿದ್ರು ಮಗ. ಮುಜಂತಿ ಉಂಡತೆ ಸುಂಚಿದ ಹಂಚಿದ ಅಪೇದೆ ಮಿಕ್ಕು ದಕ್ಕಲೆ ಮಗ. ಮಗ ಜೋಕ್ಲೆಗೆ ಮದುವೆ ಮಲ್ತಾರು ಕಂಡನ ವಿದ್ಯಾರ್ಥಿಗಳು ಸುಕ್ಕೋಟು ಉಳ್ಳೇರು ಈರೇನು ದಾಲ ತುಯಿಜೇರು ಬಂದು ಇಲ್ಲ ಮಗ. ಇವರು ನನ್ನ ಮಕ್ಕಳು ಸರಿ ಇದ್ರು. ಹೆಂಡತಿಯರ ಮಾತನ್ನು ಕೇಳಿ ಈ ಮುದುಕಿಯರ ಸೇವೆ ಮಾಡಬೇಕು ಅಂತ ಹೇಳಿ ಗಂಡನ ಕಿವಿಯನ್ನು ಊದಿದ್ರು ಮಗ. ಹೆಂಡತಿಯ ಮಾತನ್ನು ಕೇಳಿ ನಮ್ಮಿಬ್ಬರನ್ನು ಮನೆಯಿಂದ ಹೊರಗೆ ಹಾಕಿದ್ರು ಕಡೆ ಹಿರಿಯರು ವಿದಾಯ ಮಾಡ್ತಿದ್ದೀರಿ ಈ ನಮನಿ ಬಿಂಗಿರಿ ಮಗ.
ಕೆಲವರು ಹೇಳ್ತಾರೆ 60 ಕಳೆದ ಮೇಲೆ ಅರಳು ಮರಳು ಅಂತ ಹೇಳ್ತಾರೆ. ಇಲ್ಲ ಮಗ, ಈಗಿನವರು ತಿಳ್ಕೊಂಡದ್ದು ತಪ್ಪು. ವಯಸ್ಸಾದ ತಂದೆ ತಾಯಿಯನ್ನು ನೋಡುವುದಕ್ಕೆ ಕಷ್ಟ ಆಗುತ್ತದೆ ಅಂತ ಯಾವ್ದಾದ್ರು ಒಂದು ಅನಾಥ ಆಶ್ರಮಕ್ಕೆ ಸೇರಿಸ್ತಾರೆ. ಹೆತ್ತ ತಾಯಿ ಹಾಗೆಲ್ಲಾದ್ರೂ ಮಾಡ್ತಿದ್ರೆ, ಜನ್ಮ ಕೊಟ್ಟಾಗ್ಲೇ ಸುಣ್ಣದ ನೀರು ಬಿಡ್ತಿದ್ರೆ ಇವ್ರು ಈ ಕಾಲದಲ್ಲಿ ಹೀಗೆ ಮಾಡ್ಲಿಕ್ಕೆ ಇತ್ತ ಮಗ? ಮಕ್ಕಳು ಅಂತ ಕಣ್ಣಲ್ಲಿ ಕಣ್ಣಿಟ್ಟು ಸಾಕಿದ ಮೇಲೆ ಈ ರೀತಿ ಮಾಡಿದ್ದು ತಪ್ಪಲ್ವಾ ಮಗ? ಆದ್ರೂ ನಾನು ಮಕ್ಕಳಿಗೆ ಬೈಲಿಲ್ಲ ಮಗ. ಹೆತ್ತಬ್ಬೆಗೆ ಹೆಗ್ಗಣವಾದ್ರೂ ಮುದ್ದಲ್ವಾ ಮಗ? ಮಗ, ನನ್ನ ಮಕ್ಕಳು ಚೆನ್ನಾಗಿರ್ಲಿ ಅಂತ ಗಂಡ ಹೆಂಡತಿ ಇಬ್ಬರು ಬಂದಿ ಮಗ. ಹೌದು ಮಗ. ಅವರಿಗೆ ಏನು ಕೂಡುವುದಿಲ್ಲ. ಅವರ ಹೊಟ್ಟೆ ತುಂಬಿಸಿದ್ದಕ್ಕಾಗಿ ನಾನು ಭಿಕ್ಷೆ ಬೇಡಿತ ಬಂದೆ ಮಗ. ಏನಾದ್ರೂ ಕೊಡಿ ಮಗ. ಕೈಪತ್ತಿನ ಕಂಡನ ಜೀವನ ಬಂಜಿದ ಬಡಪತ್ತಿಗೆ ಬಂಜಿ ದಿಂಜವರ ಬಡದು ಇರು ನಟ್ಟದು ಜೀವನ ಮಾಡ್ತಂದು ಮಗ. ಅಂದೆ ಅಜ್ಜಿ ಇರು ಊರು ತಿರ್ಗೊಂದ ದೊಂಬು ಗಾಳಿ ಬರ್ಸಾನ ಎನ್ನು ಮತ್ತ ಒಂದು ಆಲೋಚನೆ ಮಲ್ಪಂದೆ ತಿರ್ಗು ಬರತ್ತ. ಏನು ಮಾಡುದು, ನಮ್ಮನೆ ಬರ ಅಂಜಿರಾನೆ ಬರ ಒಂಚೂರು ಸಾಧನೆ ಮಾಡು ಗೊತ್ತು. ಕೆಲವರು ಕೊಟ್ರು, ಕೆಲವರು ಕೊಡ್ಲೇ ಇಲ್ಲ ಮಗ. ಕೊಡ್ತೀರ? ನೀನಾದ್ರೂ ಕೊಡು. ಯಾನ ಸುರುಟೆ ಪಂತೆ ಏನಡದ ಅಲೈಜ್ಜಿ ಅಂಚಾದ ಏನಡ ಕೇಂದ್ರ ಬಲ್ಲಿ ಇರು ನೀರಿಗೆ ಎಡ್ಡೆ ಸಾಧಿ ಬಂಪೆ ಇರು. ನಾನು ಇಲ್ಲಿ ಇರ್ಬೋದು ನಟ್ಟಿದ್ದೀನಿ ಪುನಃ. ಮತ್ತೆ ಎಲ್ಲಿಗೆ ಹೋಗುದು? ಒಂಜಿಲ್ಲ ನಿನ್ನ ಮನೆಗೆ ಬರಲ್ಲ. ಎನ್ನ ಮನೆಗೆ ಎಣ್ಣೆಲ್ಲಡಿ ಎಣ್ಣೆಲ್ಲಡಿಗೆ ಇಂಜಿನಿಗೆ ಬರ್ಪು ನೀರು ಊಟ ಮನಸ್ಸಿಗೆ ನಾವಿಬ್ರು ಬರ್ತೇವೆ. ನಾವು ಯಾವತ್ತು ಒಟ್ಟಿಗೆ ಆಗುದು, ಒಟ್ಟಿಗೆ ಬರುದು. ಇಬ್ರು ಇದ್ದೇವೆ ಮಗ. ಈರು ಪಣ್ಮಾರ ಈರೆಗ್ ಮನಸ್ಸು ಇಪ್ಪು ಎಂಕ್ಲ ಮನಸ್ಸುಂಡು ಆಂಡ ಇತ್ತೆ ಎನ್ನ ಪರಿಸ್ಥಿತಿ ತಾನೆ ಗೊತ್ತುಂಡೆ. ಊರಿಗೂ ಸದ್ಯ ಮುದುಕಿಗೆ ಏನಾದ್ರೂ ಒಂದಿಷ್ಟು ಅನ್ನ ಕೊಟ್ರೆ ನೀನು ಹಾಳಾಗಿ ಹೋಗುವುದಿಲ್ಲ. ಒಳ್ಳೇದಾಗುತ್ತೆ ಕೊಡು. ಪರಬ್ಬರ ಮಿತ್ತ ಗೌರವ ಉಂಡು, ಎಂಕ ಅಕ್ಲ ಮಿತ್ತ ಭಕ್ತಿ ಉಂಡು. ಜೋರ್ ಮಲ್ಪರ ಬಲ್ಲಿ ಈರು ಪ್ರಾಯದವ್ರು ಗೊತ್ತುಂಡೆ ಯಾನ ಜವನಿ ಗೊತ್ತುಂಡೆ ಕೊಡುದು. ಅದು ಕೊಡು ಊರಲ್ಲಿ ಕೊಡ್ಬೇಕು ಅಂತ ಪಾಪ ಎದ್ದೋಗಬೇಡಿ. ನೀವು ಕೊಡೋದಿದ್ರು ಅಡ್ಡಿಲ್ಲ. ವಾಯ್ ಎಂಚಿನ ಪಿತಾರಿ ಹಠ ಮಾರಿ ಕೊಂಚ ಪಿತಾರಿ ಕುಳ್ಳು ಬೇರಬೇಕಾ? ಅವನು ಎಂತ ಬೇರೆ ಮಾಡ್ಲಿ ಹಿರಿಯ ಬೇರೆ ಮಾಡ್ತಾನೆ. ಕೈಕಾಲು ಹೊಲಿದ್ದೀನಿ ಕೆಲಸ ಮಾಡುದು ಮಾರ. ನಿನ್ನಂತ ಗಂಡು ಮಕ್ಕಳಿಗೆ ಆಗುದಿಲ್ಲ, ನನ್ನಂತ ಮುದುಕಿ ಕೆಲಸ ಆಯ್ತು. ನನ್ನ ಹೋಗಿ ಅಲ್ಲಿ ಮನೆ ಕಾಯ್ಬೇಕು ಗೊತ್ತುಂಟಾ? ಯಾರು ಬರ್ತಾರೆ ಯಾರು ಹೋಗ್ತಾರೆ ಅಂತ ರಕ್ಷಣೆ ಅಂತ ಕೆಲಸ ಮಾಡ್ಲಿಕ್ಕೆ ನಿಮಗೆ ಸಂಕಟ. ಸುಲಭ ಆಗ್ತದೆ ಅಂತ ತಟ್ಟಿಕೊಂಡು ಹೋದ ನೀವು ನನ್ನ ಕೆಲಸದಲ್ಲಿ ಹೊರಟಿದ್ದೇನೆ ಮಾರಿ ಇದು ಇಷ್ಟು ಸಮಯ ವ್ಯರ್ಥ ಮಾಡಿಬಿಟ್ಟಿತ್ತು ಗೊತ್ತು. ಏನು ಹೇಳುದು ನೋಡಿ ಇಕೊಳ್ಳಿ. ಇನ್ನು ಎಲ್ಲಿಯಾದ್ರೂ ನನ್ನ ಕಣ್ಣಿಗೆ ಗೋಚರಿಸಿದರೆ ಈ ಬಾರ್ಕನ್ನು ತೆಗೆದು ನಿಮ್ಮ ಬೆನ್ನಿಗೆ ಬಾರಿಸಿಬಿಟ್ಟೇನು ಗೊತ್ತುಂಟ? ನಿಮ್ಮ ಜನ್ಮವೇ. ನನ್ನ ಕೆಲವು ಊರೆಲ್ಲ ಸುತ್ತಾಗ್ತಿತ್ತು ಗೊತ್ತುಂಟ? ನೀವು ದರಿದ್ರ ಇದ್ದವರು ಇಲ್ಲಿ ಬಂದು ನನ್ನ ಸಮಯ ವ್ಯರ್ಥ ಮಾಡಿದ್ದು ಆಗುದಿಲ್ಲ, ಕೊಡುದಿಲ್ಲ ನಾನು. ಮತ್ತೆ ಉಸಿರೆತ್ತಿದ್ರೆ ಜಾಗ್ರತೆ. ಸುತ್ತಿ ಸ್ವರ ಕೇಳಿದ್ರೆ ಮತ್ತೆ ಅಂತಲ್ಲ ಕಾಲಲ್ಲಿ ಹಿಡಿದು ಮತ್ತೆ ಏನ್ ಮಾಡ್ತೇನೆ ಗೊತ್ತುಂಟ? ಮಾತಾಡ್ತಾರೆ ಅವರು. ಆಟ ಮಾಡಿ ಆನಿದ ದಿನ ಅಭಯನು ಕೊರ್ನ್ಯಾಳಿಯಾನು ಗೊತ್ತಾಯ್ತ ಸ್ವಾಮಿ. ಸಾಮಾನ್ಯ ಪರಬುಯ್ಯಾನತ್ತಿ ಪರಬುನ ರೂಪೋಡು ವರ್ತನಂತಿನ ಮನಮಂತದ ಮಂತ್ರಮೂರ್ತಿ ಮಂತ್ರ ದೇವತೆನೇ ಯಾನು ಈ ರೂಪೋಡನ್ನ ಬರಡ ಕಾರಣ ಉಂಡು ಸ್ವಾಮಿ. ಕುಂಟಾರ ತಂತ್ರಿಡ ಏನನ್ನ ಕೈಯೇರ್ದು ಕೇನ್ಯಂಚಿನ ಕಾಂತು ವೈದ್ಯೆ ಆ ಪೊರ್ತುಡು ಕುಂಟಾರ ತಂತ್ರಿಲು ಬಂಡಿ ನಿಂಚಿನ ಪಾತೆರ ಮಂತ್ರ ದೇವತೆನ ಕೈಯೇರ್ದು ಕೊರಡು ನಂಡ 54 ದೇಶದಿರ್ಗೋಡು 54 ಭಾಷೆ ಕಲ್ತೊಂದು ಬತ್ತಂದ ಕೈಯೇರ್ದು ಕೊರ್ಪೇನ್ ಬಿದ್ದಾಡ್ನ ಅಂಚಿನ ಕಾಂತು ವೈದ್ಯಗು ಅವೇದ ನುಡಿನ ಕೊರ್ನ್ಯಾಲಿಯಾನು ಅಜ್ಪತ್ತ ಮೂಜಿ ದೇಶ ತಿರುಗಿ ಅಜ್ಪತ್ತನ ಮೂಜಿ ಭಾಷೆನ ಕಲ್ತೆ ಅಜ್ಪತ್ತನಾಲೆ ಭಾಷೆನ ಕಲ್ಪನ ಅಲ್ಪ ಬಂಗಾಂಡು ಘಟ್ಟ ಪ್ರದೇಶಗೂ ಬತ್ತು ಉಂತಿನಾಯಿ ಚಲಿಟ್ಟು ನಡ್ಗೊಂದಿತ್ತನ ಪೊರ್ತುಗು ಭಾಷೆ ಕಲ್ಪೋಡು ಮನ್ಪುನ ರೂಪೋಡು ಪರಪುನ ರೂಪೋಡು ಬರ್ತದ ಭಾಷೆಯನ್ನು ಕಲ್ಪಾಯೆ ಪೋಪೋಡು ಪೋಯೆ ಭಾಷೆ ಕನ್ನಡ ಭಾಷೆಯನ್ನು ಪಾತಿರೊಂದು ಅಜ್ಪತ್ತನಾಲು ದೇಶ ತಿರುಗಿ 54 ಭಾಷೆಯನ್ನು ಕಲ್ತೆ ಕುಂಟಾರ್ಗೆ ಹೋದು ವಾ ರೂಪೋಡು ಮಂತ್ರ ದೇವತೆಯನ್ನು ಕೊಣಕದು.
ಧಾವಿಸುವುದು ಬಿಟ್ಟು ತಟ್ಟೆ ಹಿಡ್ಕೊಂಡು ಮನೆ ಮೇಲೆ ಬೇಡಿದ್ರೆ ಕೈ ತುಂಬ ಸಂಪಾದನೆ ಇರ್ತದೆ. ಇದಕ್ಕೆ ಒಳ್ಳೆ ವಿಚಾರ ಗೊತ್ತಾಗಿದೆ. ಹಾಗೆ ಊರುಗಳು ಹಿಡ್ಕೊಂಡು ತಟ್ಟೆ ಹಿಡ್ಕೊಂಡು ಬೇಡ್ಲಿಕ್ಕೆ ಹೊರಟು ದಾರಿದ್ರ್ಯ ಹಿಡ್ತದೆಲ್ಲ ಎಲ್ಲಿಂದ ತಯಾರಾಗ್ತದೆ ಗೊತ್ತಾಗ್ತದೆ. ನೆಂಚಿನ ಮಾತು ಎಂಚಿನ ಮಾತೇನು ಹೂ ಮಾತೇನು ಕನ್ನಡ ಮಾತು ಕನ್ನಡ. ಓ ಮತ್ತೆ ಗುಗ್ಗಿನಗನೆ ಆಲೋಚನೆ ಮಾಡ್ತೇವೆ ಒಂದು ಜಾಗೆ ಬೇತೆ ಅಂದಿ ಮೂರು ಕೊಟ್ಟವಾರಿ ಚಳಿ ಬಾರೆ ಅಂದಿ ಚಳಿತು ಕ್ವಾರ್ನೆತಿ ಆಪುಜಿ ಕೈಕರ್ ನಡ್ಕೊಂಡೊಂದು ಮುಲ್ಪ ಭಾಷೆ ಎಲ್ಲ ಕನ್ನಡನೇ ಮಾತಾಡೋದು. ಆ ಪರಪು ತಿಕ್ಕಿನ ಮಾತೇನೆ ಮಾರ್ರೆ ಆ ಭಾಷೆಯಲ್ಲಿ ಮಾತಾಡಿದ್ರು ಮಾತ್ರ. ಓ ಜ್ಞಾನ ನಂಬಿನಂಚಿನ ಶಕ್ತಿಯನ್ನ ಪಿರಾವಡೆ ಉಂಡು ಎಂಕ್ ಇತ್ತೆ ನಿಗಂಟು ಗೊತ್ತಾಂಡು ಜ್ಞಾನ ಮಲ್ಪನಂಚಿನ ಸಾಧನೆಗೆ ಬೇರೆ ಸಹಾಯ ಉಂಡು. ಈ ಭಾಷೆನೆ ಅನ್ನದು ಮಾತಾ ಭಾಷೆನ ಕಲ್ತೆ ಅಂದು ಈ ಕನ್ನಡ ಭಾಷೆ ಅಂತ ಬತ್ತ ಇಜ್ಜಾಂಡು ಮುಲ್ಪ ಬತ್ತನ ಅವರೆಲ್ಲ ಕಲ್ತದಾಂಡು ಅಪ್ಪ ನಾನು ಕಲ್ಪೊಡೆಯ ಭಾಷೆನ ಪೂರ ಕಲ್ತದಾನಂದ ಲೆಕ್ಕ ಆಯ್ನಾತ ಬೇಗ ಆ ಕುಂದಾರ ಕ್ಷೇತ್ರ ತಿರ್ಗೆ ಅಜ್ 24 ದೇಶ ತಿರ್ಗೆ ಅಜ್ 24 ಭಾಷೆನ ಕಲ್ತೆ ಅಂತ ಪೂರ ಕಲ್ತದು ನನ್ನ ಈರಿನ ಕೈತಡೆ ಬರ್ತದೆ. ಆ ಮಂತ್ರ ಶಕ್ತಿನ ಪತೊಂದು ಕೂಡು ಬಂದ ಆಸೆನು ತೀವೊಂದಿದೆ ಕೈತಡೆ ಬರ್ತದೆ. ಛಲ ಬುಡ ಅಂದೆ ಸಾಧನೆ ಮಲ್ತೆ ನಿನ್ನ ಸಂಕಲ್ಪನು ಸಾಕಾರ ಮಲ್ಪಡುವುದು ಪ್ರಯತ್ನ ದಿಟ್ಟ ಪಜ್ಜಳಿನ ಒಂದು ಪಯ ಇತ್ತ ಎಂಕ ಸಂತೋಷ ತರುಣ ನಿನಗೆ ಶಕ್ತಿಯನ್ನು ಒಲವೆನು ಕೊಡುವೆನ ಲಲಿತವಾಗಿಲ್ಲ ದೇವತೆಯನು ಒಲಿವಳೋ ಒಲಿವಳೋ ಮಂತ್ರ ದೇವತೆಯೋ
ಭಾರಿ ಸಂತೋಷ. ಅಂದೆ ದೇವರು ಒಲಿವನು ಏರಿಗಪ್ಪ ಜಾತಿಗ ಅತ್ತೆ ಪ್ರಾಯೋಗ ಅತ್ತೆ ಗಜೇಂದ್ರ ಮೋಕ್ಷದ ಕಥೆಗೆ ಅಂದನ ಅಂದೆ ಅವಳೊಂಜಿ ಆನೆಲೆ ಎತ್ತುದೀನಿ ದೇವರೇ ಹಾ ಬತ್ತದ ಅನುಗ್ರಹ ಮಲ್ತಿದ್ಯಾರ ಮಲ್ತೀರಿ ಎಲ್ಲಿ ಒಂಜಿ ಬಾಲೆ ಧ್ರುವಿ ಆಗ ದೇವರು ಒಲಿದಿದ್ದಾರೆ ಒಲಿದೆ ವಿದುರಗು ಆ ಜಾತಿ ಇತ್ತಂಡ ಆ ಕಾಲೋಡು ಅತ್ತೆ ಆಗಲ ದೇವರು ಒಲಿದ್ದೇರು ಅಂಚ ಹ ಏರಡ ಭಕ್ತಿ ಉಂಡು ಅಕಲಿಗೆ ಮಾತ್ರ ದೇವರು ಒಲಿತೇರು ನುಡಿಟತ್ತು ಗುಡಿಟತ್ತು ಅತ್ತೆ ಮಡಿಟತ್ತು ಹ ಯಾತ್ರೆಡತ್ತು ಜಾತ್ರೆಡತ್ತು ಅತ್ತೆ ನಿಷ್ಕಲ್ಮಶವಾಯಿನ ಭಕ್ತಿ ಏರಡ ಉಂಡು ಅಂಚಿನ ಕಲಿಗೆ ದೇವರು ಒಲಿವಡಿ ಅತ್ತೆ ಎಟ್ಲ ನಮ್ಮ ಅಪ್ಪೆ ಅಂದು ಅಪ್ಪೆನ ಉಡಲು ಬಂಡ ಹ ಅವು ಪ್ರೀತಿದ ಸೆಲೆ ಅವು ಅಂದು ಅಮ್ಮ ಅಂದು ರಡ್ಡಕ್ಷರದ ಮಂತ್ರೋಡಾಲಿನ ಎತ್ತನಲ್ಲ ಬತ್ತದ ಅನುಗ್ರಹ ಮಂಪುನಾಲ್ ಮಲ್ಪೇರಿ ಆಂಡ ನಮ್ಮ ಮಂತ್ರ ದೇವತೆರ ಸಿದ್ಧಿಗೆ ಕೆಲವು ಸಾಂಪ್ರದಾಯಿಕ ನಿಯಮಗಳು ಪೂರ ಉಂಡು ಅಂದೆ ಐನಿ ಪಾಲಿಸವಡಾಪುಂಡು ಐನ ತೆರಿಯರ ಬೋಡಾದೆ ನಿನ್ನನ್ನು ಕಡಪುಡ್ನಿ ಹಾ ಹಾ ಕೋಶ ಓದು ದೇಶ ತಿರುಗು ಒಂದೊಂದು ಪಾತೆರ ಉಂಡತ್ತ ಅಂದು ಈ ಮಂತ್ರ ಸಿದ್ಧಿ ಮಲ್ತದ ಕೇವಲ ತನ್ನ ಸ್ವಾರ್ಥನು ಅಕಲು ಬಯಕಂಡ ಯಾರ ಅಂತ ಆಸೆ ಮಲ್ತನ ಲೋಕದ ಎಡ್ಡೆಪ್ಪುಗವೇನು ವಿನಿಯೋಗ ಮಲ್ಪೋಡು ಉಪಯೋಗ ಬೊಕ ಲೋಕ ಎಂಚ ಉಂಡು ಅಕಲು ತೆರೀಪೋಡು ಅಂದು ಉಪನಿಷತ್ತದ ಒಂಜಿ ಕಥೆ ಬರ್ಪುಡು ಸತ್ಯಕಾಮನ ಆಗ ಬ್ರಹ್ಮನ ತೆರಿಯೋಡು ಒಂದು ಮನಸ್ಸಾಂಡಿಗೆ ಗುರುಕುಲಡ ಪೋದಕೇಂಡಿ ಬ್ರಹ್ಮ ಮಂಡ ದಾದ ಅಂದು ಅಂತೆ ಐಕ್ ಗುರುಕುಲು ಬಂಡೇರಿಗೆ ದಾನೆ ಒಂಜಿ ಪೆತ್ತನು ಕುರ್ದು ಆಯಡ ಈ ಪೆತ್ತ 1000 ಆನಗ ಈ ಬರುಡು ಉಂದು ಅತೆ ಪಂಡಗ ಐತ ಸಂತಾನ 1000 ಆನಗ ಬರುಡು ಒಂದು ಅರ್ಥ ಅಂದು ಒಂಜಿ ಪೆತ್ತ 1000 ಅವಡಂಡ ಕಾಲ ಏತುಬೋದು ಏತು ವರ್ಷ ಕರಿಯು ಐತ ಚಾಕರಿ ಮಲ್ಪೋಡಂಡ ಏತು ಭಂಗ ಉಂಟು ಕಷ್ಟ ಅತ್ತ ಈ ಅವಧಿದಾಯಗ ಬಾರಿ ಮಲ್ಲ ಲೋಕಾನುಭವ ಜೀವನಾನುಭವ ಆಪುದು ಅಂದು ಜೀವನನೇ ಒಂಜಿ ಮಲ್ಲ ಕಲೆ ಅವು ಅಂಚಾದು ಆ ಜೀವನದ ಕಲೆ ಗೊತ್ತಿಜ್ಜಿನಂಡ ಬಾಕಿ ಏತು ಕಲ್ತದಲ್ಲ ಪ್ರಯೋಜನ ಐತಿ ವ್ಯರ್ಥ ಆತ ಈ ಮಂತ್ರಶಕ್ತಿನ ಉಪಯೋಗ ಮಲ್ಪೋಡಾಂಡ ಜನಕುಲ್ನ ಭಾವನೆ ತೆರಿಯೋಡು ಅಂದೆ ಅಕಲ್ನ ಉಡಲದ ಆಳ ಸುಳಿ ಎಂಚಿನ ಪೂರ ಈ ಅರ್ಥ ಮಲ್ತು ನೋಡು ಸುಖ ಕಷ್ಟ ಆತ ಬೇನೆ ಬೇಜಾರು ತಿಳಿಯೋನು ಅಂಚಾದು ನಿನ್ನ ನಾನು ತಿರ್ಗೆರೆ ಕಡಪುಡಿ ಅತೆ ಭಾಷೆ ಪೂರ ಕಲ್ತದೆ ಹೆಂಗೆ ಖಂಡಿತ ಜಾತಿ ಭೇದ ಇತ್ತು ಇಜ್ಜತ್ ನಿಖಲ್ನೇ ಅವ್ರಿಗೆ ಗುರುಕುಲ್ಲೇರೆ ಕೇರಳೋಡು ಹಾ ಬಿರುವೇರ್ ನಕುಲತ್ತೆ ಅಂದೆ ಅವು ಲಕ್ಲೇನು ತೀಯ ಸಮಾಜ ಬರ್ತೀನಿ ತೀಯರ್ ನಕು ತೀಯರ್ ಮೂಲ ಕೆಲವರು ಬೆಳ್ಚಾಡಿರ ಮನ್ಪೇರ್ ಅಕ್ಲೆ ಹಾ ಹಾ ಆ ಗುರುಕುಲ್ ನೊಂಜಿ ಎಡ್ಡೆ ಪಾತೆರೋಡು ನಿಕ್ಕಿತೆ ಬರ್ಕೊಡತ್ತ ಮಲಯಾಳ ಅಂತದ್ದು ಜಾದಿಂ ಮದಂ ಏದಾಯಲನ್ನಾನ್ ಮನುಷ್ಯನ್ ಅನ್ನಾಯಾಲ್ ಮದಿ ದಾದಂಚ ಬಂಡ ಜಾತಿ ಮತ ಹೂವಾಂಡದಾನೆ ಎಡ್ಡೆ ಮನಸ್ಸು ಇಪ್ಪೋಡು ಭಾಷೆ ಗೊತ್ತಿತ್ತಲ್ಲ ಅನುಕೂಲ ಆಡಿತೆ ಅನ್ನ ಪಂಡಿನವು ಕೇಂದ್ರ ಅಂಚ ಮನುಷ್ಯತ್ತೊಡ್ದು ಮಿಕ್ಕಿನ ಜಾತಿಯೇ ಇಜ್ಜಿ ಐಕ ಸರಿಯಾಯಿನ ವಾ ವೇದಲತ್ತು ಶಾಸ್ತ್ರಲತ್ತು ಪುರಾಣಲತ್ತು ಅತ್ತೆ ಆ ಮನುಷ್ಯತ್ತೊಡು ಈ ಬೇಲೆ ಬೆನ್ಪುಡು ನಿಕ್ಕಿ ಅನ್ನು ಕುರುಪೆ ಆ ಮಂತ್ರ ದೇವತೆನ ಸರಿ ಮಂತ್ರದ ಉಪದೇಶವನ್ನ ಮಲ್ಪೆ ಸಂತೋಷ ಸ್ವೀಕಾರ ಹಂಗೊಂಡ್ರ ಬಾರಾಪಡತ್ತಿ ಸಂಸ್ಕಾರ ಉಂಡು ಅವೆಲ್ಲ ನಿಕ್ಕ ಬಂತೆ ಸರಿ ಆ ಸಂಸ್ಕಾರ ಕೊರ್ದೆ ಮಂತ್ರನು ಏಪಲ ಸಿದ್ಧಿ ಮಂತ್ರ ಮಲ್ಪು ಈ ಶಕ್ತಿನ ಲೋಕದ ಎಡ್ಡೆಪ್ಪುಗೋಸ್ಕರ ಈ ವಿನಿಯೋಗ ಮನ ಆ ಕಳುವೇರ್ನ ಸಂತಾನ ಮುತ್ತಾವು ಅಂತ ಬೆತ್ತದ ಕೆರ್ಂದೇಲು ಕೊಯ್ಪುಡಂಚಿನ ನೀತಿಯರ್ನ ಸಂತಾನ ಮುತ್ತಾವು ಮುದ್ದೋಡು ತಂತ್ರಿದಾರ ದಿಂಗಿನ ಮನಸ್ಸು ಮಂತ್ರ ಮೂರ್ತಿ ನನ್ನ ಕೈಗೆ ಒಪ್ಪಿಸಾಯಿರು ಎನ್ನ ಊರಿಗೂ ಪತ್ತೊಂದು ಹೋದು ಐನು ಸ್ಥಾಪನೆ ಮಲ್ತದು ಊರ್ದ ಕಷ್ಟದ ಜನಕುಲಿನ ಜೀವನವನ್ನು ಎಡ್ಡೆ ರೀತಿಯಲ್ಲಿ ಬೆಳಗಲು ಅನುಗ್ರಹ ಮಲ್ಪಾಡ ಅಪ್ಪೆ ಬಂದದು ಆ ದೇವರ ಪ್ರಾರ್ಥನೆ ಮಲ್ತೋನುಗ ಒಮ್ಮೆ ಎನ್ನ ಊರು
ಶಿಲಕ್ಕೆ ಕೈ ಮುಗಿಯರಬಲ್ಲಿ ಹಾ ಬಿಲದಾಂತಿ ನೆಲಟ್ಟು ಕಾರದಿಯರಬಲ್ಲಿ ಇನ್ನೊಂದು ಪಾತ್ರ ಉಂಟು. ಸತ್ಯ. ನಂಗೆ ಅಲ್ಪ ಗೌರವ ಮಾನ್ಯತೆ ಉಂಡ ಹಾ ಅಲ್ಪ ನಮ್ಮ ಇತ್ತು ನಮ್ಮ ಯೋಗ್ಯತೆ ಬಕ್ಕಲ ಹೆಚ್ಚಾಗುಂಡು. ಹಾ ಸ್ವಲ್ಪ ಗೌರವ ಕಮ್ಮಿ ಆಗುಂಡ ಹಾ ಅಲ್ಪ ಬಕ್ಕ ಅರಗಡಿಗೆಲ್ಲ ಉಂಟು ಪ್ರಯೋಜನ ಇಜ್ಜಿ ಅಂದು ನಮ್ಮ ಬದುಕು ಅಂತೇನೆ ಅದು ಹೋಗುಂಡ ಈ ಕಟ್ಟೆ ಮಾರುಡು ಎಂದು ಎನ್ನುನೇ ಹಾ ಹಾ ಕಟ್ಟೆ ಮಾರದ ಅರಸರು ದುಗ್ಗಣ್ಣ ಸಾವಂತರ ಆಡಲ್ಲ ಹಾ ಅಧಿಕಾರದ ಸೂತ್ರ ನಮ್ಮ ಕೈ ಟುಪ್ಪುನತ್ತ ಅಂದು ಮಂತ್ರಿ ತಿಮ್ಮಣ್ಣ ಮಲ್ಲಾಡ್ರ ಮಣ್ಣಯ್ಯ ಹಾ ಮಾತರಗಳ ಗೌರವ ಇಲ್ಲಿ ಬತ್ತಿ ಕೂಡಲೇ ಇರಗಿ ಜೈಲಾವಡು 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 ಅವು ದಿಕ್ಕಾವಡು ಅದು ಜಯಾವಡು ಎಡ್ಡಾವಡು ಬರ್ಬರ ಶುಭ ಹಾರೈಕೆ ಹಾಕ್ಲೆ ನಾವು ಹಾ ಹಾ ನಮ್ಮ ಕುದುರೆ ಇರುತ್ತೆ ಹಾ ರಾಜಬೀದಿನ ಸವಾರಿ ಬತ್ತಲ್ಲ ನಾವು ಹಾ ಮಾತೆಲ್ಲ ದೂರ ದೂರ ಉಂಟದು ಹಾ ತಲೆ ತಗ್ಗಾದು ಬೇರೆ ಬಗ್ಗಾದು ಹಾ. ನಂಗೆ ಸ್ವಲ್ಪ ಸಂದಾವ ಗೌರವ ಕೊರೊಂದಿಲ್ಲ ಅನ್ನೇರು ಬತ್ತೇರು ಅಮ್ಮೇರು ಬತ್ತೇರು ಅಣ್ಣೇರು ಬತ್ತೇರು ಮಂತೆರ್ಲ ಬತ್ತೇರು ಬಣ್ಣದು ಬತ್ತೇರು. ಅದು ಅಮ್ಮೇರು ಬಣ್ಣದ ತಪ್ಪತ್ತೆ ಹಾ ಹಾ ಊರ್ ತಕ್ಕನ ಬಾಲಕನ ಮಂತೇನೆ ಉಲ್ಲ ಅನ್ನೊಂದು ಅಕ್ಲನ ನಮ್ಮ ಜವಾಬ್ದಾರಿ ಲೆಕ್ಕನ ತೊಂದು ಜನ ಬಕ ಅಕ್ಲನ ಕುಂದು ಕೊರತೆ ದಾತಲ್ಲಿ ಇತ್ತನ ಹಾ. ಅವ್ರು ಪರಿಹಾರ ನಮ್ಮ ಪ್ರಯತ್ನ ನೇಪಾಲ ಬಕ ಈ ಏತು ಪಂಜಾಲ ಮಿತ್ತಗಂದು ಜಾರು ಮಾತ್ರಲ್ಲ ಹಾ ಹಾ ಅಕ್ಲನ ಅಭಿವೃದ್ಧಿಯ ನಮ್ಮ ಜೀವನದ ಗುರಿಯಿಂದ ನಮ ಅನ್ನೋದಲ್ಲ ಹಾ ಅಕ್ಲನ ಅಭಿವೃದ್ಧಿ ಮಲ್ಪುರ ಜೊತೆ ನಮ್ಮ ಅಭಿವೃದ್ಧಿ ಆಪುಂಡು ಅನ್ನೊಂದು ತಾಯಿ ಬಣ್ಣ ಖಜಾನೆ ಹಿಡಿದು ದುಡ್ಡು ಪುರ ನಂಗೆ ಕೊರ್ಪುನತ್ತ ಹಾ ಹಾ ಪಣವು ಏತಿತ್ತಿಲ್ಲ ಅರಸನ ಲೆಕ್ಕ ಕೇಳಿಜೇರಿ ಹಾ ನಂಗೆ ಪಾಡಲೆಕ್ಕ ಉಪಯೋಗ ಮಲ್ಪುನು ಹಾ ಪನ್ಪುರ ಜನಾಭಿವೃದ್ಧಿ ಬಂಡದು ಅನ್ನೊಂದು ಮುಂದರ ಪಸತ್ತತ್ತೆ ಹೊಸತತ್ತು. ಮಾತ ಉರುಡು ಮಾತ ಮಂತ್ರಲ ಮಲ್ಪುರ ಅಂಚನೆ ಹಾ ಐದು ತಪ್ಪು ಇಜ್ಜಿ ಹಾ ಆಂಡ ಹಾ ನಮ್ಮ ಹ್ಮ್ ಅಡಿಪಾಯ ಕುಸಿತ ಒಂದುಂಡು ಅದು ತೋಜೊಂದುಂಡು ಹ್ಮ್ ದಯಪಂಡ ಹೇಗೆ? ದುಬ್ಬುಪುರ ನಮ್ಮ ಇಲ್ಲಡಕ್ಕೆ ಬರಲಿದ್ದೇವೆ ಜನಗಳು ದಾದನ ಸಮಸ್ಯೆ ಇತ್ತಂಡ ಹ್ಮ್ ಇದು ಜನಗಳು ಪುರ ನಮ್ಮ ಇಲ್ಲಡೆ ಬರ್ಪುನತ್ತು ಹಾ ಆನೆಲ್ಲಡೆ ಬಾರ ಸುರ್ಮಂತರತ್ತ ಅಂದು ಆ ಕಾಂತ ವೈದ್ಯ ನಡೆಯಲಿ ಹಾ ಐಕೆ ಕಾರಣದಾದಲ್ಲ ಗೊತ್ತಾಂಡೆ ಹಾ ಆಯನಂತಿನ ಅಧಿಕ ಪ್ರಸಂಗದ ಕೆಲಸ ಹಾ ಒಡೆಗ ತೆನಕಾಯಿಗೆ ಬೋದು ಹಾ. ಅಪ್ಪರದ ದಾದನ ಕೊರತ್ತದೆ ಹಾ. ಇಮ್ಮನೆ ಇಲ್ಲಡ ಪ್ರತಿಷ್ಠೆ ಮಾಡ್ತದೆ ಹಾ ಐನ ಕಾರ್ಮಿಕನ ಆಯನ ಪರೊಂದು ಹಾ. ಪ್ರಚಾರವಂತನ ಕಾರಣ ಹಾ. ಊರ್ದಾಗ್ಲ ಪೂರ ಅವನ ನಂಬುದು ಹಾ. ಆಯನ ಇಲ್ಲಡೆ പോകുന്നിಲ್ಲರೆ ಹಾ ಇಂತೇನ ಗಂಡ ಹಾ ನಮ್ಮ ಗತಿ ದಾದ ಹಾ. ನಮ್ಮ ನನ್ನ ದಾದ ಮಲ್ಪನು ನಿನಗೆ ಪರಿಹಾರ ಇಂಚಿನ ನಾ ಐಕ್ಯದಾಯ ಚಿಂತೆ ಮಂತ್ರದ ಶಕ್ತಿಯ ಮಾತಾರ ದಾನೆ ನಂಕ ಬೆಲೆ ಕಡಿಮೆ ಒಂದುಂಡು ಬೆಲೆ ಕಮ್ಮಿ ಇಜ್ಜಿ ಆಯದ ಬೆಲೆ ಹೆಚ್ಚ ಒಂದುಂಡು ಅಂದೆ ಅಪಗಂಡ ನಮ್ಮನ ಮರ್ದಿ ಅರೆಪ್ಪಚ್ಚ ಅರೆಪೊಡಿಯ ವಾ ರೀತಿ ಅರೆಪ್ಪುನು ಎಂತ ಅರೆಪ್ಪುನು ವಾ ಮೂಲಕ ಅನ್ನ ಗೊತ್ತಾ ಒಂದಿಜ್ಜಿ ಅನ್ನ ಇರ್ನ ಬೇಗಾರ ಪೂರ್ಣ ಅಲ್ಪ ಯಾನುಲ್ಲೆ ಈ ನೆತ್ತೇರು ಕೊರ್ಪಾನ ನೆತ್ತೇರಿ ಕೊರೋಡು ಕೊರೋಡ ಒಂದು ವೇಳೆ ಎಲ್ಲ ನೆತ್ತೇರು ಚೆಲ್ಲನ ಪೊರ್ತು ಬತ್ತನ ಜೀವನ ಕೊರೋಡು ಇರ್ನ ನೆತ್ತೇರು ಪೂರ್ಣಲ್ ಪೆನ್ನ ಬೇಗಾರ ಕೊರ್ಲ ಬೇಕರತ್ತಿ ಈಲ ಜೀವ ಕೊರೋಡು ಜೀವ ಕೊರೋಡ ಜೀವಗ ಜೀವ ಬಂಡ ಅಂತಿನತ್ತ ಜೀವಗೂ ಜೀವ ಕೊರ್ಪಿನ ನೋಡ ಮಾನ್ಯಾನ್ ಅದು ಅಂಚಿನ ಪರಿಸ್ಥಿತಿ ಬರೋಂದು ಅನಿತ ಈ ಪರಿಸ್ಥಿತಿ ಬೈದಿನತ್ತ ದಾದ ಮಲ್ಪುನಿತ್ತೆ ಅನ್ನ ಇತ್ತಾಯಿ ನಮ್ಮ ನೀಲಗಟ್ಟೆ ಹೊಡಮೂಲು ಅಂದು ದುಮ್ಮುಡ್ದು ಹೆಚ್ಚಿನ ಕೀರ್ತಿನಾಗ ಹೊರಿಯೋಡು ಹೊರಿಯೋಡು ನಮ್ಮದು ಮಲ್ಲ ಬೇಟೆ ಎಲ್ಲ ಹರಬಲ್ಲಿ ಕಾತು ಹಾರ ಬಲ್ಲಿ ಅಯ್ಯೇ ನಮ್ಮಡ ಚಾಕರಿಗೆ ಬರೋ
ವೈದಿನ ಗಂಗು ವೈದ್ಯತಿನ ಬಗ್ಗೆ ಅಂದು ನಮ್ಮ ಎದುರು ಪುಟ್ಟದ ಬಳಕನವ ಆಣ ಇನ್ನು ಹಣೆ ಬರಂಜ ಹಣೆ ಯೋಗ್ಯತೆ ನಮ್ಮ ಯೋಗ್ಯತೆ ಹಣೆ ಬರಂಚಿನ ಅಲ್ಲ ಮಲ್ಲ ಜನನ ಅಂದು ಈರು ಮಂದಿರಿ ಮಂತ್ರಿ ಮಂತ್ರಿಲು ಸರ್ಪಾಂಡ ಜಡ ಪುನಂದು ನಕ್ಕರು ಜಡದ ನಾಪುಂಡ ಆಪುಂಡ ಐಗೆ ಜಡ ಬಂದ್ಪೇರ ಆಪುಜಿ ನಕ್ಕರು ಮಕ್ಕಂಚಿನ ನಕ್ಕುರ್ದು ಕಡೆ ಅಂದು ಅಣ್ಣ ನಮ್ಮ ಇಂಚ ಮಾಡ್ತೇನೆ ಇಂಚ ಎಂಚ ಆಯ್ ಅರಸೊಳ್ಳ ಬಂತೇನಾ ಅರಸುಳ್ಳ ಬಂತಿಜೆ ಬಂತಿಜತ್ತ ಅಂದು ನಮ್ಮಡ ಎಂತ ಬಂತಿಜೆ ಅರಸುಳ್ಳ ಬಂತಿಜೆ ಬಂತಿಜೆ ಬಂತಿಜಿನ ಅಂಡ ನಮ್ಮ ಅರಡ ಪನ್ನೆಂಡ ಅರಗೆ ಒಂಜಕ್ಕೆ 10 10ಕ್ಕೆ ಇರುವ ಇಂತ ಸೇರ್ಸೋದು 12 ಹಾಗೆ ಅರೆತ್ತಿಂದ ಇದು ಯಾವ ಮುಳ್ಳು ಒಂದು ಉಂದಿಯಕ್ಕೆ ನೆಂಪಿಂಜಾಡಿ ಪಂಡಿನ ಸರಿಯಾಗಿ ಅದಕ್ಕೆ ನಿನ್ನಂತ ನಕಲು ಎಲ್ಲ ಒಟ್ಟಿಗೆ ಓಡಿ ಬಂದ್ಬಿನಿ ಪೋಯಿ ನಮ್ಮ ಅರಸನ ಪಂಕ ಅರಸನ ಮನೆ ಪದ ಕುಲ್ಲಾಯರೆ ಸರಿಯಾದ ಬುದ್ಧಿ ಪಕ್ಕ ಕಲ್ಪಾಗ ಅಣ್ಣ ಅಡಗೆ ಪೋಪುನಿ ಆಸ್ಥಾನಕ್ಕೆ ಪೋಯಿ ಪೋಯಿ ಕೊಂಚ ಸೇರ್ತಾರೆ ಯೋಗ ಭಾಗ್ಯ ಹೊರನೆಯವರನ್ನು ಸೇರೊಂದಿಪ್ಪುಜಿ ಆಂಡ ಆ ಮಟ್ಟಿಗೆ ನಾನು ಭಾಗ್ಯವಂತೇನೆ ಬನುಲಿ ಈ ಕಟ್ಟೆ ಮಾರುಡೆ ದುಗ್ಗಣ್ಣ ಸಾವಂತೇರು ಭಂಡ ಮಾತರೆಗಳ ಬಾರಿ ಪ್ರೀತಿ ವಿಶ್ವಾಸ ಅವತ್ತಂದೇ ಭಕ್ತಿ ದಾಯಗ ಒಕ್ಕಲ್ ಸಕ್ಕಲ್ ನೀನ ಜೋಕಲ್ಲೇಕ ತಗೊಂದಿಲ್ಲ ಅಕ್ಲೆ ಹೋಗ್ಬೋಡೋ ಅವನ ಕಾಲಗೂ ಸರಿಯಾದ ಹೋದಾಗ ಸಂಕೊಡ್ದು ಜನಮನ್ನನೆ ಗಳಿಸಾದೆ ಈ ಊರಿಗೆ ಯಾರು ಮೆರವಂದಿಲ್ಲ ಎಂಕಲೊಂದು ತಾದಿ ಇನ್ನೊಂದು ಸಮ್ಯಕ್ ಜ್ಞಾನ ಸಮ್ಯಕ್ ಚಾರಿತ್ರ್ಯ ಬತ್ತೀಶ ಲಕ್ಷಣ ಕೇವಲ ವಿರಾಗಿ ಪರಮಜ್ಞಾನಿಯಾಗಿ ನಂಚಿನ ಬಾಹುಬಲಿ ಸ್ವಾಮಿ ಎಂಕ್ಲಿಗೆ ವಾ ಸಂದೇಶನ ಕೊಡ್ತೇಳ ಅವನೇ ಅನುಸರಿಸಾದ ಬದುಕುರಂಚಿನ ಕರ್ತವ್ಯ ಎಂಕಲ್ನಾದುಂಡು ಸ್ವಾಮಿ ಅಹಿಂಸೋ ಪರಮೋ ಧರ್ಮ ಪನ್ಕರಣ ಈ ಊರು ಯಾರು ಸಾರ್ದನೆ ಸಾರಮಾನಿ ಭೂತಲೇಗೆ ವರ್ಷಗೊರ ಬಡಾಯಿನ ಕೋಲ ಭೋಗನು ಕೊರಂದು ಜನಮನನ್ನು ಗಳಿಸಾದೆ ಪ್ರೀತಿಗೆ ಈ ಊರ್ನ ಯಾರು ಆಳಂಗಿಲ್ಲ ಅವಂದು ದಾದನ ಶಬ್ದಕ್ಕೆ ಅನುಸಂಡ ಏರು ಮಂತ್ರಿಲೋ ವೈದ್ಯನ ತುರುಳತನದ ಕಾರ್ಯ
ಸುಮ್ಮಣ್ಣರು ಅಂದು ಜರಿಕಿಲ್ಲ ಎನ್ನ ಲಂಚನು ಬೇರೆ ನಿನ್ನ ಬೇರೆ ಬಿಡು ಜೇತ ಅಂದು ಎಲ್ಲ ಒಟ್ಟಿಗೆ ಪಡೊಂದು ಈರಪ್ಪಣೆ ಕೊಡ್ತಾರೆ. ಸೂಜಿದ ಪಿರಾಡು ನೂಲಿತ್ತಿಲೆಕ್ಕ ಬಸವನ ಪಿರಾಡು ಬೀಳ ಇತ್ತಿಲೆಕ್ಕ ಏಪಲ ಈ ಅಂಚನೆ ಇಪ್ಪಣ ಎತ್ತ ಅನ್ನೊಂದು ದಾದ ಓಡ ಬರೀತಾರೆ ಅರಸುಲೆ ಯತಿ ಕೆಡುಗು ದುಸ್ಸಂಗದಲ್ಲಿ ಭೂಪತಿ ಕೆಡುಗು ದುರ್ಮಂತ್ರಿಯಲ್ಲಿ ಬನಪಿನ ಪಾತ್ರ ಉಂಡು. ಅವು ಏರೆಗೆ ಹೊಂಡ ಒಂದು ಪಾತ್ರ ಅವೇನೆ ದುಮ್ಮುಗೊನಂಡ ಯತಿ ಬೆಳಗು ಸತ್ಸಂಗದಲ್ಲಿ ಭೂಪತಿ ಬೆಳಗು ತನ್ಮಂತ್ರಿಯಲ್ಲಿ ಬರಲೆತ್ತೆ ಯಾನ ಎಡ್ಡೆ ಮಂತ್ರಿಯ ಹಾಡು ಮಂತ್ರಿ ಅಂದ್ರೆ ಗೊತ್ತೇ ಉಂಡು ಎಂಕ ಅರ್ಥ ಆಪುಂಡು ದಯ ಹೊಂಡ ಈ ಊರ್ದ ಎಡ್ಡೆಪ್ಪು ಬಡಾದಿ ಜನಮಾನಿಲೆನ ಕಷ್ಟಸ್ಕೊಂಡು ತೆರೆಯರ ಬಡಾದಿ ನಿಕ್ಲೇನೇ ಯಾನ ಕಡೆ ಪುಡಿದು ಕೊಡ್ಪುನಿ ಅಂಚನೆ ಎಂಕ್ಲು ತಿರುಗು ಹೊಂದಿತ್ತ ನಮ್ಮ ಆಡಳಿತದ ಬಗ್ಗೆ ಏರ್ದಾದ ಮನ ಬೇರೆ ಆಡಳಿತದ ಕುಂದು ಕೊರತೆ ಉಂಡ ಅಂದ್ರೆ ಅಯ್ಯೋ ನಮ್ಮ ಊರು ಎಲ್ಲೇ ಅಂಡಲ್ಲ ನಮ್ಮ ಒಕ್ಕೆಲ್ ಸಕ್ಕೆಲ್ದಕ್ಲೆ ಮಾತಿರಲ್ಲ ಪ್ರೀತಿ ವಿಶ್ವಾಸ ಹೊಂದಿತ್ತೇನೆ ಅಂಚನೆ ಯಾನಕ್ಲಿಗೆ ದಯೆ ಕರುಣೆ ಬಂಪಿನ ದಾದ ತೋಜ ಅದು ಕೊರತೆ ಅಂದೆ ನಮ್ಮ ಮಾತಲ್ಲ ಸತ್ಯ ಧರ್ಮದ ಸಾಧನೆ ಬೋಪನ ಕಾರಣ ಕಾಲ ಕಾಲಕ್ಕೆ ಸರಿಯಾನ ಬರ್ಸವರ್ಪುಂಡು ಎಡ್ಡೆ ಗುಳೆ ಬರ್ಪುಂಡು ಮಾತಲ್ಲ ಎಡ್ಡೆಡೆ ಉಳ್ಳೇರು ಆಂಡ ಹೂ ಇತ್ತಿನಲ್ಪ ಮುಳ್ಳಿತ್ತಿಲೆಕ್ಕ ನೀರಿತ್ತಿನಲ್ಪ ಕೆಸರಿತ್ತಿಲೆಕ್ಕ ಎಡ್ಡೆಂತಿನ ಇತ್ತಿನಲ್ಪ ಹಾಡನ ಬುದ್ಧಿದ ನಾನು ಮಲ್ಲ ಉಳ್ಳೇರತ್ತೆ ರಾತ್ರಿ ಪಗೆಯಲ್ಲಿ ಇತ್ತಿಲೆಕ್ಕತ ಈ ಪ್ರಪಂಚ ಒನ್ಪಿ ನಾವು ನಮ್ಮಲ್ಪ ಉಪ್ಪ ಇರಂದು ಎನ್ನದಿತ್ತೆ ಆಡ ಉಳ್ಳೇರು ಅವ್ನು ಗೊತ್ತಾಗ ತಡ ಆದ ಪೋಂಡು ಅಂದಿದೆ ಬೇತ ಏರ ಅಣ್ಣಾಕ್ಲೆಗೆ ನಮ್ಮ ಸಮಾಧಾನ ಮಲ್ಪೋಲಿ ನಮ್ಮ ಒಟ್ಟಿಗೆ ಇರ್ತದೆ ನಮ್ಮ ಪಿರಗ ನಮ್ಮ ಬೆರಿಕೆ ವಿಸರ್ಜನೆ ಮಾಡಕ್ಕೆ ದಾದಾಲ್ಪ ಬಂದ್ರೆ ಅಂಚಿನಕ್ಕಲ್ಲ ನಮ್ಮ ಊರು ಉಳ್ಳೇರೆ ಉಳ್ಳೇರೇ ಎನ್ನ ಆಡಳಿತಡು ಅಂದೆ ಇಪ್ಪರೆ ಸಾಧ್ಯನೇ ಉಳ್ಳೇರ ಅರಸಲ್ಲ ಯಾರು ನೇ ಈರ್ಪುರ ಬೊಲ್ದಿತ್ತಿನ ಪುರ ಪೇರಿಂದ ಎನ್ನುನಾರು ಅಣ್ಣ ಕಲ್ಲಿದ ಪೇರ್ಲ ಬೊಲ್ದೆ ಮಲ್ಪುರವು ಗೊತ್ತುಂಡತ್ತೇರಿ ಅಂದಿನ ಕಳ್ಳಿದ ಪೇರದಲ್ಲ ಸೊಲೆಕ್ಕಂತಿನ ಸ್ವಭಾವದ ಇವರು ಇವ್ಲೆ ಏರಿ ಇದಕ್ಕೆ ತುಂಬ ಬೇಲೆ ಬರೆದಿತ್ತಿನ ತಾ ಪುಂಜ ಒಂಜಿ ಗಂಗು ಬೈದ್ಯದಿಂದ ಪಾಪ ಎನ್ನ ವಕೀಲ್ದಲ್ಲಿ ಆ ಪುಂಜವನೊಟ್ಟಿಗೂ ಒಂಜಿ ಎಲ್ಲ ಬಿಟ್ಟೆ ಬರೆದಿತ್ತಿನ ಬಾಲೆ ಒಂಜಿ ಬಾಲೆ ಅವು ಬಾಲೆ ಅದಗ ಕಾಂತಣ್ಣೆ ಕಾಂತು ದಾಯ ಬಂಡ ಖಂಡನಿತ ಇತ್ತಿನಾಲು ಅಂದೆ ನಿರ್ಗತಿಗೆ ಅದು ಇಪ್ಪರ ಬಲ್ಲಿ ನಿಕ್ಕ ಆಪನ ಚಾಕರಿ ಮತ್ತೊಂದು ಪೂಡುಡೆ ಇಪ್ಪಲ ನಾನು ಅಲ್ಲಿಗೆ ಒಂದು ಆಶ್ರಯ ಕೊಡ್ದಿತ್ತೆ ಅಂದೆ ಇಡೆ ಬರಂದಿತ್ತಲು ಅಲ್ಲೊಟ್ಟಿಗೆ ಆ ಬಾಲೆಲ್ಲ ಬರಂದಿತ್ತು ಇದ ಪುಂಜವು ಎಡ್ಡೆನಪ್ಪ ನಿನ್ನ ಇಷ್ಟೇ ಚಾಕರಿ ಮಾಡ್ತಾ ಇರ್ತೇನೆ ಆಣ ಬಾಲ ಉಂಡ ತೀರ್ ಬಂಡಿನ ಕಾಂತು ಆಯ್ತು ಬಾರಿ ಮಲ್ಲಾತಿತ್ತೆ ಬಾರಿ ಮಲ್ಲ ದಿನ ಪೊಯ್ಲೆಕ್ಕೊನೆ ವರ್ಷ ಕಲೀಲೆಕ್ಕೊನೆ ಜೋಕುಳು ಮಲ್ಲಾಪನ ಸ್ವಭಾವ ಶರೀರೋಡು ಮಾತ್ರ ಆನ ಮಂಡೆಲ ಬಾರಿ ಮಲ್ಲ పోతుండు ಮಂಡೆ ಅಡ್ಡಾಡ್ತೀನಿ ಬರ್ಪನೆ ದಾದವು ಹಿಂದೆ ಒರಿ ತುಮ್ಮುನು ಏತ ತಮ್ಮ ಕೆಕ್ಲಿಗೆ ಏತ ಅರ್ಹತೆ ಉಂಡು ಆತೇನೆ ತುಂಬಡತ್ತೆ ಲೆಕ್ಕದಕ್ಕೆ ತುಂಬಡ ಕೆಕ್ಲು ಬೋಲ ಬೋಲೆ ಉಜ್ಜ ಆ ಅಜ್ಜಿನ ಬೇರೆ ಬೇರೆ ಬಿದ್ದಾಡ್ತೆ ಅಂದೆ ಹಿಂದೆ ಸೀದ ನಮ್ಮಲ್ಪ ಈ ಇದಕ್ಕೆ ಕೊರತೆನಾ ದೈವ ಕೊರತೆ ಉಂಟ ದೈವಲು ನಮ್ಮ ಸಾರ ದೈವಲಿ ಜನ ನಮ್ಮಲ್ಲಿ ನಮ್ಮ ಸಾರಭೂತಲೇನು ನಮ್ಮ ಬಂದುಲ್ಲ ಇದು ಇರು ನಮ್ಮ ಜೈನ ಮನದ ಅವೇನು ಬರ ನಮ್ಮಂದಕ್ಲುವನ ನಂಬುವ ಅಂದೆ ಇಂಚ ಉಪ್ಪುನಾಗ ಇಂಬೆ ಸೀದ ಕೇರಳಕ್ಕೆ ಪೋಯಕ್ಕೆ ಅವಲ್ ಬರ ಕುಂಟಾರ ಬಂಪನ ಜಾಗೆಗೆ ಅಲ್ಪ ಏರ ತಂತ್ರರಿಗೆ ಅಲ್ಪ ಒಂದು ಮಂತ್ರ ಶಕ್ತಿನ ಮಂತ್ರ ದೇವತೆ ಪಡೆದಿಲ್ಲ ಬತ್ತೆಗೆ ಬತ್ತಿನ ಮಾತ್ರ ಆನ ಇಲ್ಲದ ಅವನ ಸ್ಥಾಪನೆ ಮಾಡ್ತದೆ ಅವನ ಕಲಾಕಾರನಿಕನ ಆನೆ ಪ್ರಚಾರ ಮಾಡ್ತಂದು ಇದ ಮಾತಾರಲ್ಲ ಇದ ಬರ್ಪದೇರಿ ಪಿಜಿನ ದಾರದ ಲೆಕ್ಕ ಸಾಲ ಕಟ್ಟಿದ ಆನೆ ಇಲ್ಲಡೆ ಹೋಗ್ಬೋದು ದಾದ ಸಮಸ್ಯೆ ಇತ್ತಲ್ಲ ಆನೆ ಮಾಡ್ಬೋದು ಅರಸಲೆ ಅವು ಮಲ್ಪಾಡು ಅಂಡ ಅದು ಎಂಕ್ಲಡ ಪಂಪನ ಬಡಿಸಿ ಮನಕ ಎಂಕ್ಲ ಮಣ್ಣ ಆಗಿತ್ತೆ ಕಣ್ಣಗೆ ತೋಜ ಅಡರ್ದಿನ ಅಹಂಕಾರ ಊರ್ದ ಅರಸನು ಈ ರೀತಿಯ ಇರುಡನ್ನ ಕೈಪಾಡ ಬರ್ತಾರೆ ನೆನಪುರ ನಿಜಪುರ ಮಂತಂದಲ್ಲೇ ಮಾಡಿದೆ ಇರುಡನ್ನ ಪಂತನಾಯಿ ಸತ್ಯನಂಬೆ ಅಂದಿರಲಿಕ್ಕಿಲ್ಲ ಒಳ್ಳೆ ಕಾಂತು ಬರಬಲ್ಲೆ Oh,
ತಿರಸ್ಕಾರ. ದಾನಂಬೆ ಚೆಂಡಲ್ನ ಕಂಡಲ್ನ ಒಟ್ಟಿಗೆ ದೊಂಕೆರ ಶುರು ಮಾಡ್ತಾನ ಅಂಚ ಆಪುಂಡಿ ಆಂಡತ್ತೈತೆ ದಾಯ ಬಂದ ನಿನ್ನ ಅಮ್ಮೆ ತೈನಾಗ ನಿನ್ನಪ್ಪೆ ಕಣ್ಣೀರು ಹಾಡಿಯಲ್ಲ ಈ ಬೂಡದ ಚಾಕರಿ ಬಂದು ತಂದಿರ ಕರಿಲ್ಲ ಇಂಚೆ ಅನ್ಕೊಂಡಾಗ ಈ ಪುರುಬಾಲೆ ನಿಕ್ಲೆ ಪೊರ್ತುಗು ಬೋಡಾಯನಂಚಿನ ಹೂವು ಬೋಡಾವೇನು ಒದಗಿಸಾದು ಬರ್ತಾರೆ ಹಸನ ವಸನ ವಸತಿ ಮುಂದೇನು ಪೂರ ಕೊರ್ನೆ ಯಾನ್ ದೂರದವರು ಕುಂಟಾರ್ಗ ಬೇನ ಹೋಯ್ ಅಲ್ಲಿ ತಂದಿರ್ಲಿ ಎಂತೂ ಏನ ಆತೀರಿ ಒಂದು ಮಂತ್ರ ದೇವತೆಯನ್ನು ಕೊಡ್ತಾನ ಅಂದ್ ನಿನ್ನ ಇಲ್ಲಿ ಮನೆ ಮಂಚಾವು ಮಂತದೆ ಆ ದೈವನು ನಂಬ್ಯಾನ ಅಂದ್ ಐಕಬೋಡ ಏನೋ ಕೋಲ ಭೋಗ ಕೊಡಂಗಿಲ್ಲನ ಹಾ ಊರ್ದ ಅರಸ್ವ್ಯಾನ ಇಂಚಿನ ಒಂಜಿ ಕಜ್ಜ ಮಲ್ಪನಕ ಎನಡೊಂಜಿ ಪಾತ್ರ ಕೇನುಡು ಪನಿಪಿನ ಜ್ಞಾನಲ ಜಂದಾದ ಫೋಂಡ దాని మీరు ఉల్లారా సైతారా బగా అదత ఆగే ఆగే పడిపోయారు జీవన ఇచ్చారు ముందు ನಮೆ ದಾಯಿಂಚವಂತ దైవం ದಾಯಿಂಚವಂತ ನಂಬಿ ಹೋದರುದಾ ರಾಯಗೆ ನಂಬಿದೋದರುದಾ ರಾಯಗೆ ದೈವವ ಇಂದೇಗೆ ಮುನಿದು ಬೇಯ ನಂಬಿದ ಭಜಗದ ಕಾಯುವ ಸುರಭಿಯು ನಂಬಿದ ಭಜಕರ ಕಾಯುವ ಸುರಭಿಯು ಮಂತ್ರದ ದೇವತೆಯೋ ನಂಬಿರುವುದವರಾರು ಪಿಸಿರು ಮಲ್ತು ನೋಡಿ ಎನ್ನ ಪಾತ್ರನು ಕೇನೊಂಜಿನ ತಾಳ್ಮೆನ್ ಕೇತಲ್ ನೀರು ಈ ತಾಳ್ಮೆ ಕೆಟ್ಟಿನೇ ಅನ್ನತ್ತು ತಾದಿದತ್ತಿನೇ ಈ ಇಂದು ನಾನು ಪ್ರಶ್ನಿಸೆ ಅವಸರ ಮಲ್ತೆಯಾನ್ ಇರಡೆ ಪನಂದೆ ಕೇನಂದೆ ಮಂತ್ರ ಮೂರ್ತಿ ಮಂತ್ರ ದೇವತೆ ನಾನು ಕೊನತದ ನಂಬಿನಿ ಅಂದು ಎನ್ನ ಒರಿಯನ ಇಟ್ಟೆ ಪುಗುಬೋಡಾಗ ಅತ್ತು ಊರ್ದ ಜನಕ್ಕೂ ಇಟ್ಟೆ ಅವಡು ಅಕ್ಲೆ ಕಷ್ಟೋಡು ಪರ ಬರ್ಲಿ ಅಕ್ಲೆಗೆ ಸುಖ ತಿಕ್ಕೊಡು ಆಸೆನೆ ದಿವೊಂಡೆ ಅಂಚ ದಿಪ್ಪನಗ ಭಕ್ತನ ಕಷ್ಟೋಡು ಮಾತ ಪರಿಹಾರ ಮಲ್ಪುನ ಶಕ್ತಿ ಪಂದು ತೆರಿದು ನಂಬಿನಿ ಅಂದು ಈರಡೆ ಪನಂದೆ ಅನ್ನು ಒರಿದು ನಂದು ಎನ್ನ ತಪ್ಪನ್ನು ಮನ್ನಿಪುಲೆ ಎಂಕ್ ಕ್ಷಮೆ ಊರ್ದಾಗ್ಲೇ ಕಷ್ಟ ಹೊತ್ತನ್ನ ಅವನ ಕೇನಿರಗೋ ಪರಿಹಾರಗೋ ಊರ್ದಾರ ಸ್ವಾದಿ ಯಾನಿಚಿನ ಉಳ್ಳಾರು ಈತಿಲೇಟ ನಿಕ್ಳಿಗೆ ಬತ್ತಿನಂಚಿನ ಕಷ್ಟ ಹೋಗಿತ್ತಿರ ಏನು ಪರಿಹಾರ ಮಲ್ಪರೆ ಸೂಕ್ತ ಸಲಹೆ ಕೊರ್ರೆ ಮಂತ್ರಿಲು ಉಳ್ಳೇರಿ 6 ಬಂಡಿಲ ಕೊನೆ ಅಕ್ಲೆಗೆ ಬೋಡ ನಂಚಿನ ವ್ಯವಸ್ಥೆ ಮಲ್ತು ಕೊಡ್ತೆ ಅಕ್ಲಿ ಮತ್ತ ಬನ್ನೊಂದಿತ್ತೇರು ಅರ ಸುಲ್ಲ ಮಣಿ ಪೂಜೇರಿ ಮಂತ್ರಿಲ್ಲ ಮಣಿ ಪೂಜೇರಿ ಎಂಕ್ಲಿನ ಕಷ್ಟನು ಕೇಳು ಅಕ್ಲಿ ತಿಂದು ಪಂಡೇರಿ ಬತ್ತದ ಪನೋಡತ್ತ ಅಂತಿದ್ದೀರ ಪಂಡಿಜ ನಾನು ಎಂಕ ಕನಗಟ್ಟುಂಡ ಅನಬೆ ಓ ಅಕ್ಕಳ ಬತ್ತದ ಎಂಕ್ಲೆ ಕಷ್ಟವತ್ತ ಪಣಂದ ಇತ್ತೇರಿಂದ ಅಂದೆ ಎಂಕ ನಾನು ರಾತ್ರಿ ನಿದ್ರೆ ಕನಗಟ್ಟುಂದ್ರ ಆಯ್ತಾನೆ ಆರ್ಡ ಬಂತೇರಿ ಏಯ್ ಅದು ನಿನ್ನ ಮಾಡ್ರೆ ಈ ಮನ ಕುಂಬುಡ ಏನು ನಿನ್ನ ಬರ್ಬೋನೈತೆ ಈ ದೈವನು ನಂಬಳ
ಏನೋಡ ಪಣಂದೆ ಕೊಣತದ್ದು ನಂಬಿನವು ನಿನ್ನ ಒಂಜನೆ ತಪ್ಪು ತಪ್ಪು ಬೋರ್ತೆ ನಿಕ್ಕೊಂದು ದೈವ ನಂಬಡು ಅದಕ್ಕೆ ಆಗಬೋಗ ಕೊರಡು ಪಡಿಪಿನ ಆಸೆ ಇತ್ತಂಡ ಮೂಳೆ ಎತ್ತಿ ಒಳಿಜ నీకు కొడమందే కూడా జారందే కూడా మైసంతే కూడా పిలిచావండి ಸಾರತ್ತೊಂಜಿ ದೈವನ ಕೊಡುತ್ತೆ ಉಳಿಗೆ ಕೂಡ ಇದ್ದ ಅಂತ ಪಾಲರೆ ಉಳಿಗೆ ಕೂಡ ಐಕ್ಯ ಪೂರ ಪರಕ್ಕೆ ಬಂಡ ಎಂಕುಲು ಅವು ಒಂಜಿಲ ಮಣಿ ಪೂಜೆದಾರ ಸುದ್ದಿಜಿ ನೋಂಡೆ ಓಡಿತ್ತಿನ ದೈವನು ನೀಕು ಕೊಡ್ತವೆ ಈ ಕೊಣತ್ತಿನಿಂದ ಅಪರಾಧ ಒಂಜಿ ಬಂತನಿക്ക് ಒಂದು ನಿನ್ನ ಅರಸುಲ್ನ ಆಜ್ಞೆ ಆ ದೈವನು ಒಲ್ತಿರ್ದು ಕೊಣತ್ಸನ ಮನೆ ಮಂಚಾವು ಸಮೇತ ಕೊಂಡೋದು ಅಡೆಗೆ ಪಿರಕ್ಕೊರು ಇಜಿನಲ್ಲಿ ದಕ್ಕದ ಬಲ ಅಯ್ಯೋ ದೇವರೇ ನಿನ್ನ ಆಜ್ಞೆ ಇಜ್ಜಿಂಡ ಈನಿಡ್ದು ಬುಕ್ಕ ಎನ್ನ ಈ ಕಟ್ಟೆ ಮಾರ್ದು ನಿಕ್ಕಲ ನಿನ್ನ ಅಪ್ಪೆಗಳ ಒಂಜಿ ಉಗುರ್ದಾತಿ ಜಾಗ ತಿಕ್ಕಂದೆ ಅಯ್ಯೋ ನಿನ್ನ ಕರೆ ಬಿಸಾಲೆ ದಕ್ಕಾದಿ ಊರ್ದು ಪಿದೆ ಮಾಡುವವೆ ಮನೆಂಚಿನ ತೂಲೆ ಎಂಕಲು ಮಾತಾಡೋರು ನೀರು ಮಲ್ಲ ನಿನ್ನ ಪುಣ್ಯ ಮಲ್ಲ ನಿನ್ನ ಭಾಗ್ಯ ಮಲ್ಲ ಆರು ಮಲ್ಲ ಕೋಪಡ್ದಾರ ಮಲ್ಲ ಶಿಕ್ಷೆ ಕೊರ್ಜೇರ್ನಿಕ್ಕೆ ಈತೆ ಮಣ್ಣಿನಿ ಒಂಜಿ ಈ ಕಣತಿನಂಚಿನ ದೈವನು ಆಡಲಿಕ್ಕೆ ಕೊಣತ ಬಿಡ್ಲ ಅಂದ್ರೆ ಇಜಿನನಿಕ್ಕೆ ಇಲ್ಲ ಇವರು ಪ್ರಜಾಗೆಜ್ಜಿ ಬಂದಿರತ್ತ ನಾ ನಿನ್ನ ಈರ್ನ ಒಂಜಿ ಅನುಗ್ರಹ ಎನ್ನ ಅನುಗ್ರಹ ಆಪಣ ಅರಸನು ಅಪ್ಪಣೆ ಮಂತನ ಮುಗಿ ನನಗೆ ಆಪುಜಿ ಆರ ಆತೆ ಬಂದಿರತ್ತ ಅನ್ನ ಅದು ಮನಸ್ಸು ಎಡ್ಡೆ ಇತ್ತು ತಾಳ್ಮೆಡಿತ್ತೇನೆ ಬೇತ ಗಡಿಗೆ ವಿನಿ ಆತನ ಬೇತ ನರಮನೆ ಆತನ ಕರ್ಪಿಲಿಗೆ ಮಾಡಿದ್ರೆ ಗೊತ್ತುಂಡ ಅಯ್ಯೋ ದೇವರೇ ಮಾಡಿದವರಿಗೆ ಇರತ್ತ ಅವನಿನ ಭಾಗ್ಯಂದನೇ ಕೊರ್ಪಿನೇಟುಂಡ ನಾ ಯಾರು ಮಲ್ಪುನಿ ಈತೆ ಮತ್ತೆ ಈ ದುಮ್ಮು ಬತ್ತದ ಒಂಜಿ ಪಾತ ಎರಡು ಪಂತುಂಡ ಪಾತ ಈಗ ಇದಾದ ಕೊರ್ದು ಕಾಣಿಕೆ ವಿನಿ ಕೊರ್ದು ಪಂತುಂಡ ಯಾರು ಆರು ಸಮಾಧಾನ ಮತ್ತವೆ ಇಂಜಿನ ಆತನ ತಪ್ಪಾತಂಡ ಒಂತ ಸಮಾಧಾನ ಮತ್ತಂದ್ರೆ ನಿಕ್ಕೆ ಇತ್ತೇಗ್ಲನ ನೆಂಪಾಪುಡು ಅಪಗ ನೆಂಪಿಂಜಾತ ಅಂಚತ್ತು ಮಾತ ತಿಳಿಯೋಣ ರಾಪುಂಡು ಪನ್ನಿರ ಕೆಲವು ಪಾತ್ರೆ ಕೇಂದ್ರ ಮಲ್ಪವರ ಮತ ಈದಿಗೆ ಊರ್ದಕ್ಲು ಬಂಡಿರ ಬಡ್ದು ಎಡೆ ಹೋಯ್ನತ್ತ ಊರ್ದಕ್ಲು ಸಾರ ಬಂದಿರಿಯ ಇದೇ ಊರ್ದಕ್ಲು ನೊಟ್ಟುಗುಲ್ಲೇರ ಉಲ್ಲೇರ ನಾ ಈತ ಬಂದ್ಬಿಡ್ಯಾನೆ ನಿನ್ನ ಪ್ರಯಾದ ಪುಂಜವತ್ತ ಆ ಪ್ರಯಾದ ಪುಂಜ ಹೋಗಿ ನಾನು ಕಷ್ಟ ಕೊರಪನು ಒಡ್ಚಿ ಊರು ಬಿಡ್ದು ಹೋಯ್ ಬಕ್ಕನ ಒಲ್ಪದಾದ ಎರೆ ಗೊತ್ತುಂಡು ಅಪ್ಪೆ ಬಂಡ ಕಣ್ಣಿಗೆ ತೋಜನ ದೇವರೇ ಅಂತ ದೈವ ಮಲ್ಲನ ದೇವರ ಮಲ್ಲನ ಬಲ್ಲ ದೇವರ ಮಲ್ಲತ್ತ ಅಪ್ಪಗ ನಿನ್ನ ಅಪ್ಪನೇ ಮಲ್ಲ ನಿಲ್ಲದು ಈ ಮುನು ಇದ್ದನು ಕನತಿನ ದೈವನು ಅಡಿಗೆ ಹೊಡೆದು ಬುಡು ಅಂತಿರ್ಲೆ ನಂಗೆ ಬೋಡು ಪಂಡೊಂಜಿ ಶಕ್ತಿನ 11-13 ಸ್ಥಾಪನೆ ಮಲ್ತಿಬೇಕು ಅವು ಬುರ್ಚಿ ಒಂದೈನ ಅಲ್ಪರ್ದಲ್ಲಿ ಅಕ್ಕದ ಕೊನದು ದಕ್ಕೆರ ಅಪ್ಪಜಿ ಬುಡಿಯರ್ಲ ಅಪ್ಪಜಿ ಇದು ಕೊನತಿನ ಎರಿಯತ್ತ ಯಾನೆ ಬುಡ್ಪುನಲ್ಲ ಈಯತ್ತ ಅವಂಚ ಆಪುಂಡು ಆವಡು ನಂಗೆ ನಮ್ಮ ಖುಷಿವಾಸಿ ಮಲ್ಪರ ಆಪಣ ಊರು ಖುಷಿ ಪ್ರಕಾರ ಈ ಬೋದು ಕನತಾತ ಅಂದೆ ಇದಾರದಲ್ಲ ಖುಷಿ ಪ್ರಕಾರ ಏನು ಪಿರ ಕೊನದು ಬುಡಿಯರ ಅಪ್ಪಜಿ ಅರಸನ ಬಂಡ ಏರು ಅರಸನ ಬಂಡ ದೇವರಿಗೆ ಸಮ ಅಂದೆ ರಾಜ ಪ್ರತ್ಯಕ್ಷ ದೇವತ ಇಂತ ಎಂಕುಲು ಎನ್ನೊಂದು ಇತ್ತ ದೇವರ ಕಂದನ ಆರಿ ಇತ್ತೆಲ ಎಂಕ ಮನಸ್ಸು ಪಣ್ಣೊಂದುಂಡು ಅರಸುಲು ಬಂಗಾರು ಆ ಪಂಡ ಆರ್ನ ಮನಸ್ಸು ಬದಲು ಮಾಡ್ತಾರೆ ಕ್ಲಿಯರ್ ಬುದ್ಧಿ ಉಂಡು ಬುದ್ಧಿ ಇಲ್ಲ ಮರಳು ಮಲ್ಪನಾಗ್ಲಿ ಕೆಲವು ಜನ ಉಳ್ಳೇರು ಪಿತೂರಿ ಮಲ್ಪನಾಗ್ಲಿ ಕೆಲವು ಜನ ನಿಕ್ಲು ಪಂಡನ ನಿಕ್ಲೇ ಕೆಲವು ಅಂದೆ ಅದು ಎಂಕ್ಲೆ ಬಂದಿದ್ದ ನಿಕ್ಲೇ ಬಂದ ಎಂಕುಲೆ ಹೆಂಗ್ ಬಂತಜ ಅದೇ ಎಂಕ್ಲೆ ಬಂದ ಒಂಜಿ ಪಾನ್ಪೆ ನಿಕ್ಲೆಡೆ ಸಾರ ಪಾತಿರುಜಿ ಅಂಚ ದಿಪ್ಪುನಗ ಯಾನು ಮಂತ್ರ ಮೂರ್ತಿ ಪಾತೊಂದು ಅವಲೇ ಬುಡೋಡು ತೀರ್ಮಾನ ನಿಕ್ಲೆಗೆ ಮಲ್ಪೋಡು ನಾನು ಇದನ್ನ ಎಲ್ಲ ಪುಲ್ಲೆ ಕಾಣದಲ್ಲ ನಿನ್ನ ಖಾರ ಬೀಸರೆ ಪುರಂ ಜಾಂಡುಪ್ಪು ಅಂಚಿನನೇ ತೀರ್ಮಾನ ನಿಕ್ಲೆ ಎತ್ತನ್ ಮಾಡ ನಾಂಡ ಒಂದು ಎಡ್ಡೆಗೆ ಬತ್ತನ ಬುದ್ಧಿ ಅತ್ತು ಹಾಳಾಪಿ ಕಾಲಕ್ಕೆ ಬತ್ತನ ಬುದ್ಧಿ ಒಂದು ಔತುಕ ಏರಿಗೆ ಹಾಳಾಪನ ಯಾನು ಹಾಳಾವಡು ಯಾನು 11 ಅಂಚಿನ ಶಕ್ತಿ ಹಾಳಾವಡು ಪಂಡದು ಏರು ಎನ್ನದ ಅರಸುನ ಕೆಬಿ ಪಿತ್ತಾಲೆ ಮಲ್ತೇರ ಆಕಲು ಹಾಳಾದ ನಿನ್ನ ಶಾಪೇರದಾಗುಂಡು ಎನ್ನ ಶಾಪತ್ತು ಯಾನು ನಮ್ಮಿನ ಮಂತ್ರ ಮೂರ್ತಿ ಮಂತ್ರ ದೇವತೆ ಉಳ್ಳರತ್ತ ಅಲ್ಲಿ ನಿಜವಾದ ಶಕ್ತಿ ಅಂದಿಂದ ಖಂಡಿತ ಮರಳು ಆ ಮಂತ್ರ ದೇವತೆಯ ಮಂತ್ರ ದೇವತೆನ ತಂತ್ರ ದೇವತೆನ ನಿಕ್ಲ ಬರ್ಕತಾಪೆ ಬಂದೇ ನೋಡಿ ಎಂಕ್ಲು ಬರ್ಕತಾವ ಮಂತ್ರ ದೇವತೆ ಆ ಮಂತ್ರ ದೇವತೆ ಫೋನಗಳ ಇಪ್ಪದ ಅಂಕರದ ಪಾತ್ರಕ್ಕೇನೆ ಅದು ಇರ್ನ ಕುಡಂಜಿ ಮನ
ಅಮ್ಮನ ತೂತುಜೆ ತೂತುಜೆ ಅದು ತೋಜಾವಡಾಪುಂಡು ಅನ್ನಂದು ನಾ ಓ ಇತ್ತನೆ ಪೋನಗ ಈತ ಧೈರ್ಯಡು ಬಾತರ್ನೆ ಹಾ. ಪೋಯಿನಿಡ್ದು ಬಕ್ಕ ಪಿತೂರಿ ಮಲ್ಪಂತ ಕುಳ್ಳುವೇನಾ ಏನೋ ಆಯ ಓಡೆ ಪೋಪೆ ಏರ್ನ ಒಟ್ಟಿಗೆ ವ್ಯವಹಾರ ಮಲ್ಪೆ ಆ ನಮಿತ್ತೊಂದು ಕಣ್ಣ ದೀವಾಳು ಬರಬೋಯ್
ಅಪ್ಪೆ ಪಾರ್ವತಿ ಅಂಶಗಳು ಬತ್ತಂಡೆ ಭೂಮಿಗೆ ಜತ್ತೆ ಧರ್ಮ ರಕ್ಷಣೆ ಮಲ್ಪನೆ ಉದ್ದೇಶಗಳು ಗುಂಟಾಲ ಕ್ಷೇತ್ರಡು ಜ್ಞಾನಿಯರೆನ್ನ ಕಾರ್ಣಿಕ ಹೆಚ್ಚಿನ ಮನ್ಪಿಡನು ಗುಂಟಾಲ ತಂದ್ರೆ ತಲ್ಪಾದು ಕೊರಿಯೆ ಆತೆ ಎತ್ತು ಊರಿಗೆ ಬತ್ತಿನ ಮಾರಿನ ಗಿಡಪ್ಪರೆ ಎಲನಿಕೆ ಅಂಡೆ ಕೈಯೇರ್ದು ಕುಂಟಾಲ ತಂತ್ರ ಕೊರಿಯರು ಬೆರಿಪತ್ತು ಪೋಯೆ ಇನಿಕಾನಗ ಕಾಂತ ಮಂತ್ರ ದೇವತೆಯವನು ಅಂಚೋನು ಈ ಪುರ್ತಕು ಕಾಂತಿ ಬೈದೆ ಭಾರಿ ಕಷ್ಟಡು ಉಳ್ಳೆ ಪಂಪಿನಂಚಿನ ವಿಚಾರ ತಿನ್ನಂಚಿನ ಯಾನು ಹಾಗೆ ಸರಿಯಾದಂಚಿನ ಸಾಧನೆ ತಪ್ಪೋಡು ಆಂಡ ನೆಕ್ಕುವ ಕಾರಣ ಏನು ಕಟ್ಟೆ ಮಾರದ ಅರಸುಗೂ ಅನ್ಯಾಯ ಮಲ್ಪರ ಸಾಧನೆ ತಪ್ಪಾಯಿನ ಅಂಚಿನ ಸರಿಯಾದ ಶಿಕ್ಷಣ ಕೊಡು ಅಂಚಾನನ್ನು ಯಾನಿಯರು ಎನ್ನು ಶಕ್ತಿ ಹಂಚಿನ ಪಂಪಿನಕಲೆ ಊರ್ದಕಲೆ ತಪ್ಪಾದ ಕೊರಡಾತು ಐಕಾತ್ರ ಈ ರೂಪತ್ತು ಯಾನಿ ಏರು ಪಂಪಿನ ಕರುಣವಾರಿಧಿ ಮಾತೆ ಎನ್ನು ಕೊರಗೆಯ ದಯವನ್ನು ಕರುಣವಾರಿಧಿ ಮಾತೆ ಶರಣಗೆ ದಾರಿ
ಎನ್ನ ಜೀವನ ಇಂಚಿನ ಒಂದು ದುರ್ಘಟನೆ ನಡೆದುವ ಒಂದು ಕನಮನಟ್ಲ ಎನ್ನದ್ರೆ ಯಾನತ್ತು ಪೂರ್ತ ಎಟ್ಟೆಪ್ಪು ಬಡಾದ ಜೀವನದ ಹಂಗಿನ ಮದತದು ಸಾಧನೆ ಮಲ್ತದ ತತ್ರದಾರನ ಕೈತಡೆ ಪೋದು ಮಂತ್ರಮೂರ್ತಿ ಮಂತ್ರ ದೇವತೆ ಮತ್ತೊಂದು ಬತ್ತೆ ಊರುಳು ಸ್ಥಾಪನೆ ಮಲ್ತದೆ 10 ಜನದ ಎಡ್ಡೆಪ್ಪನು ತೂದು ಸಂತೋಷ ಪಡೆಯುತ್ತಿನ ಜನ ಯಾನು ಒರೋನೆ ಆಕಾಶನ ಜರಿದನ್ನ ತರೆತು ಬಿತ್ತಿ ಬುಗ್ಲಿಕ್ಕಾದು ಪೋಡು ದೇವರಿಕನ ಅರಸನ ಮನಸ್ಸು ದಾಯಗಂಜಿನ ಬದಲಾವಣೆ ಆಡ ಕುತ್ತಿಜ್ಜೆಂಕು ಅವನ ಮನಸ್ಸಿನ ಪರಿವರ್ತನೆ ಏರು ಮಾಡ್ತಾರೆ ಅರೆ ಕೆಬಿ ಬಿತ್ತಾರೆ ಏರು ಮಾಡ್ತಾರೆ ಎಂಕ ಅರ್ಥ ಒಂದೇ ಅರೆ ಪೋಯ್ದಿರ್ಲಿ ಕಾಂತೋ ಈ ಪತೊಂಬತ್ತರ ಶಕ್ತಿನ ಪತ್ತೊಂದು ಪೋಲ ಊರು ಬಿಡ್ದು ಒಂದೇ ಕಟ್ಟಪ್ಪಣೆ ಮಾಡ್ತೀರಿ ಕೈಕಾರ ಪತ್ತದ ವಾನಮಣಿ ಕ್ಷಮೆಕೇನದಲ್ಲ ಅವನ ಮನಸ್ಸು ಕರಗಿಜಿ ಅರಸುನ ಪಾತಿರನ್ನು ಮೀರ್ದು ಉಂತಿನಂಚಿನ ಶಕ್ತಿ ಎಂಕೆಜ್ಜಿ ಅಪ್ಪೆ ಎನ್ನ ಎಟ್ಟೆ ಪುಗುಬೋಡಾದತ್ತು ಊರ್ದ ಜನಕುಲ ಹಿತ ದೃಷ್ಟಿನಿ ಎನ್ನದು ನೀನನ್ನು ಲೆತ್ತೊಂದು ಬತ್ತದ ಸ್ಥಾಪನೆ ಮಲ್ತದು ಎಂಕ್ ತೆರಿಲೆಕ್ಕ ಪೂನೀರು ದೀದು ಆರಾಧನೆ ಮಲ್ತೊಂದು ಬತ್ತೆಪ್ಪೆ ನೀನನ್ನು ಆರಾಧನೆ ಮಲ್ತೊಂದು ಬತ್ತನೆಗೆ ಕಡೆ ಕಾರಣಕ್ಕೆ ಎಂಕ್ ತಿಕ್ಕಿನಂಚಿನ ಪ್ರತಿಫಲ ಈತೇ ನಾದು ಪೋಯ್ದಿರ್ಲಿ ಊರುಡುಂತಿನಂಚಿನ ಅವಕಾಶ ಎನ್ನ ಪಾಲಗಿದ್ದಂಜಾದು ಪೋಯ್ದಿರಂಡು ನೀನನ್ನು ಗುಡ್ತು ಬರ್ರ ಮನಸ್ಸಿದ್ದಂದೆ ನೀನನನಗೆ ಎನ್ನ ಒಟ್ಟಿಗೆ ಇಪ್ಪೋಡು ಪಣದೆ ಪತ್ತೊಂದು ಬತ್ತೆ ಯಾನು ಓಲಿಪ್ಪುವೆನ ಅವಳಿ ಇಪ್ಪೋಡು ಈ ಓಲಿಪ್ಪನ ಅವಳಿ ಯಾನಿಪ್ಪೋಡು ಮನ್ನ ತೀರ್ಮಾನ ಎನ್ನ ಊರುನು ಬುಡ್ದು ಬತ್ತದೆ ಯಾನು ನಾನು ಓಡೆ ಪೋಡು ಎಂಚ ಜೀವನ ಮಲ್ಪೋಡು ಎಂಚ ಬದುಕೋಡು ಬನ್ನ ಜನ ವಿಚಾರ ಎಂಕ ತಿರಿದಿಜ್ಜಿ ಅಪ್ಪೆ ನಂಬಿನಾಯನ ಕೈವಾ ಪೊರ್ತುಗಳ ಬುಡ್ಪುಜ ಪನ್ಪಂಜನ ನಂಬಿಕೆ ದೀದು ನಿನ್ನ ಲೆತ್ತೊಂದು ಬತ್ತೆ ಅಪ್ಪೆ ಎನ್ನ ಕೈ ಬಿಡೋಡ ಯಾನ ಓಲಿತ್ತಿರ ನನ್ನಲ್ಲ ಎನ್ನ ಬೆರಿಸಾಯಾದಿತ್ತೊಂದು ರಕ್ಷಣೆ ಮಾಡ್ತೊಂದು ಬಲ್ಲ ಅಪ್ಪೆ ನಡೆತದೆ ಕೈಕಾರ ಬಚ್ಚಿದು ಉಂಡು ಮರತ ಮುದೆಡು ಅಂತೆ ವಿಶ್ರಾಂತಿನ ಪಡೆದು 5 ಬೊಕ್ಕ ತುಂಬು ಪೋಯಿ ಅಪ್ಪೆ ದಾದಾಶ್ಚರ್ಯನು ತೂಂದುಲ್ಲೆ ಯಾರು ಮುಲ್ಪ ಬತ್ತು ಒಂತೆ ಪೊಡ್ತಲ ಆತಜಿ ಮಾತಿರ್ಲೆ ನಾನು ಕಣ್ಣು ಕಣ್ಣು ಬಾಯಿ ಬಾಯಿ ಬಿಡ್ದು ತೂಂದುಲ್ಲೇರು ಏರಪ್ಪ ಮೂಲು ಪೊರ್ಲ ಕಂಟದ ಪೊಣ್ಣೊಂದು ಪನ್ಪಿಲೆಕ್ಕ ಆದಿಪ್ಪು ಸ್ವಾಮಿ ಯಾನು ಪೊರ್ಲೆ ಅತಿ ಅಂಡ ಯಾನು ಏರು ಎನ್ನ ಪರಿಚಯದಾದ ಅಂತ ಪನ್ಪು ನಾವು ಮುಲ್ಪ ಪನ್ಪುಜಿ ಅವಿಗೆ ಕಾಲನೆ ಉತ್ತರ ಕೊರಡತೆ ಅಂಚಾದಿ ಎನ್ನ ಕಾರ್ಯ ಸಾಧನೆ ಓಲ ಅವಡ ಅಡೆಗೆ ಪೋಪೆಗೆ
ಚದುರೆಯೋ ಕಂಡಳು ಬೈದಿರೋ ಕಂಬರಿಗರಿಯುಗ ಮರುಗುದ ತೊರೆಗುದ ಉಳಿದಿಯ ಕಾತುವ ಸವಿಯ ಕೈದು ನೋಡಿ ತೋರಿನ ಎನ್ನುತ್ತ ತರುಣ ನೀ ಮರುಗುವ ಜಾತಕ್ಕೆ ನುಡಿಯ ನೀ ಮರುಗುವ ಜಾತಕ್ಕೆ ನುಡಿಯ ಕೇನ್ವರೆ ತಾದಪ್ಪೆ ಅತ್ತೆ ನಮ್ಮ ಒಂಚೂರು ಅಂಚಿಂಚಿ ತಿರ್ಗೊಂದು ಪೋಂದು ಪಾತಿರ್ಗನ ಅಂದು ಈರೆಗ್ಲ ಕುಲ್ಲುದು ಬಚ್ಚಿದು ಜೇ ತಿರ್ಗದು ಬಚ್ಚಿದು ಕುಲ್ಲಿನಿಯಾನು ಅಂದೆ ನನ್ನ ಕುಲ್ಲುದು ನಾಲ್ತು ಲಕ್ಕದು ತಿರ್ಗೋಡು ಅನ್ಪಣ್ಯ ಅಂಡೆ ಎಂಕಿತ್ತ ಕುಲ್ಲಿಯರ ಮನಸ್ಸಿಜ್ಜಿ ಮುಲ್ಪ ಅಂದ ಹಾ ಐಕ ಅವಕ್ಕೆ ಬೋಡದು ಚೂರು ದುಂಬು ಪೋದು ಪಾತಿರ್ಗನೆ ನಮ್ಮ ಪಾತಿರ್ನು ದಾದ ವಿಚಾರ ಅತ್ತೆ ಈರೆನು ತುಯ್ಯಂದ ಅಂಡ ಜವಾನಟಿಗೆ ದಾರಿ ಮದಿಮೆ ದಾಲ ಆತಿ ಜೀರೆಗೆ ಇಜ್ಜಿ ಮರತ್ತಡಿಟ್ಟು ಕುಲ್ಲುದಾರು ಮರನೇ ಮಿತ್ತು ಬೂರ್ದು ಆತಿ ಈರ್ ಮರತ್ತ ಮಿತ್ತುಲ್ಲರ ಎಂಕಂದ ಜವಂಗಿಜ್ಜಿ ಮರತ್ತಡಿಟ್ಟುಲ್ಲೆ ಮರ ಬೂರ್ಲೆಕೊನೆ ಆತನೆ ಅಂದು ಬುಲ್ತೊಂದುಲ್ಲರ ಒರಿಯ ಕುಲೊಂದು ಮನಸ್ಸಿಗೆ ಬೇನೆ ನನಗೆ ಕಣ್ಣೀರು ನೀರು ಬರ್ಕೊಂಡು ಜೀವನೋಡು ನಡಪೆರ ಬಲ್ಯವಂದನ ಘಟನೆ ಬದುಕಿಗೆ ಸಾಧ್ಯ ಎಂಚಿನ ಬಂದು ತೆರಿಯೋನ ಆಯ್ಚಿಂದ ಮನಸ್ಸು ಕರಗುಡು ಅಂದೆ ಅಂಡ ಈರೆಡ ಯಾನ್ ಸುರಿಕೆ ಪಂಡೆ ಇರಗ್ ಮದಿಮೆ ಆದಿಪ್ಪ ಅಂದಂದು ಮದಿಮೆ ಆದಿತ್ತಂಡ ಈರ್ ನಡೆದ ಬೊಡಿದಿ ಜೋಕುಲು ದೂರ ಏರ ಸಂಸಾರ ತಾಪತ್ರೆ ಅಂಚ ಕಷ್ಟ ಆದ ಬೋಲನ ಕಣ ನೀರು ಬರ್ಪುಣ ಅಂಚಿನ ಸಮಸ್ಯೆ ಇಜ್ಜಿ ಇಲ್ಲದಾಲ ವನಸ್ಸಿಗೆ ಇಲ್ಲಾಡು ಬೋಡ್ತಿನ ತಿತ್ತನು ಇತ್ತೆ ದಾಲ ಇಜ್ಜಂದನ ಸ್ಥಿತಿ ಅಂಚಿತ್ನ ಪರಿಸ್ಥಿತಿಯಾ ತಾನೇ ಮಲ್ಪುಣ ಹಣೆ ಬರ ಮಾತ ಅಂಡ ಈ ಪರಿಸ್ಥಿತಿಗೆ ದಾದ ಕಾರಣ ಅಂದು ಪಂಡಿದ್ ಎನ್ನಡ ತೆರಿಪವಲಿಯಾ ತೆರಿಪಂಡ ಪರಿಹಾರ ಉಂಡ ಎನ್ನಡ ಸಾಧ್ಯ ಇತ್ತು ನಾನು ಪರಿಹಾರ ಕಾಯದ ಮಿತ್ತು ಬರೆ ಹೋಯ್ತಿಲೆ ಮಹಾಮಲ ಅಧಿಕ ಪ್ರಸಂಗಿಗೊಂಡು ಹುಟ್ಟುದು ಎತ್ತು ಶುಕ್ರವಾರ ಆತನ ಕುಂಟಿ ಬೀದಿ ಕಷಾಯ ಎಲ್ಲ ಪ್ರಾಯದ ಪುಣ್ಣು ಮಾರೇ ಪಾರಿಮಲ ಅನುಭವದ ಪಾತೆರ ಬಾಲೆ ಈ ಜೋಕುಲು ಇಪ್ಪನ ಜಾಗೇಡಿ ಇಪ್ಪುಡು ಅಧಿಕ ವರ್ಷ ಮಾಡ್ತಾರೆ ಅನುಭವ ಪ್ರಾಯ ಬೋಡೆ ಬಂದೆ ಇದು ಲೆಕ್ಕೋರ್ದು ಹೆಚ್ಚಿಗೆ ಹಾಕೊಂಡು ಎಲ್ಲ ತರಬೇತಿ ಆನಲ್ಪ ಕುಲು ಒಂದು ಕಣದಿ ಇರ್ತಿತ್ತಿಲ್ಲ ಮೊಲ್ ಮಾತದ್ದು ಮುಲ್ಪ ಲಕ್ಕದ ಮಾತಾಡ್ಗ ನಾವು ಹೆಂಚಿನ ಮಾತಾಡ್ನು
ಪರಿಹಾರಕ್ಕೆ ಪರಿಹಾರ. ಕಷ್ಟ ಬಂದಾಗ ಕಷ್ಟ ಬತ್ತಿನ ಪರಿಹಾರ ಒರಿಯಾಡ ಪಂಡರ್ಲ ಮನಸ್ಸಿನ ಉಂಟ ಹಗುರಾಪು ಮನಸ್ಸಾಗುರಾಪು ಲಕ್ಕರ ಇರಡ ಮಾಡುದು ಎನ್ನ ಮನಸ್ಸದ ಪರಿಹಾರ ಇಂಚಿ ನಮ್ಮನ್ನ ಹಗುರಾಪನವು ಅಂಚಂಡ ಎಂಡೀರು ಪನ್ಪುಜರಿ ಅನ್ಪುಜಿದ್ದತ್ತೆ ಇಲ್ಲೇ ಪ್ರಾಯದ ಪುಣ್ಯ ಭಾರಿ ಮಲ್ಲ ಅನುಭವದ ಪಾತೆರ ಒಂದಲ್ಲ ಬುಕ್ಕರಿನ ಸುಖ ಕಷ್ಟ ಕೇರ್ನಂಚಿನ ಮನೋಸ್ಥಿತಿ ಇತ್ಯದ ಕಾಲೋಡು ಏರೆಗಳ ಇಜ್ಜಿ ಅಂಚಿನ ಒಂದು ಎಡ್ಡೆ ಗುಣ ಎಡ್ಡೆ ಮನಸ್ಸು ನಾಡು ಉಂಡು ಬಂದ ತಿಳಿಯೋಣ ಬೇಜಾರು ಮಲ್ಪೊಡ್ಚಿ ದಾನೆ ಮಲ್ಪುಣ ಪನ ಇಂಚಿನ ಪರಿಸ್ಥಿತಿ ಎಂಕ್ ಬರೆಯದ ಬಲ್ಲಿತ್ತಲು ಬತ್ತದ ಆತಲು ಅವೇನು ನಿನಡ ಪಂಡದ ದಾನ ಪ್ರಯೋಜನ ಇಜ್ಜಿ ಈತೆ ಎನ್ನ ವಿಚಾರ ಅಂಚೆಪಾಡು ಎನ್ನ ಮತ್ತೆ ಕೇಳೊಂದು ವಿಚಾರ ಮಲ್ತೊಂದು ಉಲ್ಲತ್ತ ಈ ಏರೆಂದು ಪನ್ವನ ಎಂಕು ವಿಚಾರ ಪನ್ಪುಜರಿ ಏರೆಂದು ತಿಳಿಯಲ್ಲ ಮನದಿ ಬಗೆಯೋ ಅನುಜಯನ ತಲ್ಲಿ ನೀನು ಎನ್ನ ಕನಮ ಮತೆಯ ತೋರಿಗಳೇ ಅನುಜಯನ ತಲ್ಲಿ ಕನಮ ಮತೆ ತೋರಿಗಳೇ ಕರುಣಾ ಕೇಳೋ
ಬೆಚ್ಚೋಡು ಯಾನಿತ್ತೆ ಮಾರ ಉಲ್ಪೇನದು ದುಂಬುಲೆ ತೊಂದು ಬತ್ತದಿತ್ತೆ ಎಂಕಿನ ಅಂಚತ್ತಿ ದಾಯಿಗೆ ಬೋಡಾದು ಇರ ತಾಳ್ಬೇಡಂತ ಪರೀಕ್ಷೆ ಮಾಡ್ಕೊಂಡು ತಾಳ್ಮೆನ ಪರೀಕ್ಷೆ ವಾಣಮನಿ ಅಂತ ಪರೀಕ್ಷೆ ಮಾಡ್ತಾರೆ ದೇವರಿಗೆ ಅಂಚತ್ತಿ ಈತ ಸಮಯ ತಾಳ್ಮೆಡ ಕುಳ್ಳಿದಾರೆ ಅಂದೆ ನನ್ನ ತೇತ ತಾಳ್ಮೆಡ ಕುಳ್ಳುವಾರ ತೂಕ ಮಕ್ಕಳ ಪರೀಕ್ಷೆ ನಲ್ಲ ಪರೀಕ್ಷೆ ಉಂಡ ಅಂದ ಅಂಚತ್ತಿ ಇತ್ತೇರು ಪಂಡರತಿ ಅಂದೆ ಏನಡ ಪಂಡ್ ಪೂಜಾರಂದು ನಾನು ಬಾಲೆ ಬಾಲೆ ಅಂತ ಪಂಡರತಿ ಅಂದೆ ಜೋಕುಲು ದೇವರಿಗೆ ಸಮಾನ ಅಂತ ಪಂಪೇರು ಅಂದೆ ಅಂಚಾದ ಏನಡ ದಾಲ ಇರ್ನ ಸಮಸ್ಯೆಗೆ ಪರಿಹಾರ ಇದ್ದಾರ ಪರಿಹಾರ ಉಂಡ ಹಾ ಸುರುಕು ದಾದಂದೆತ್ತಾರೆ ನಾನೀರು ಅಪ್ಪೆ ಅಪ್ಪೆ ಅಂದ್ಲೆತ್ತಾರತೆ ಅಂಚಾದಿಪ್ಪನ ಜ್ಞಾನಿರಿಗೆ ಅಪ್ಪ ಹಾಪಿದ್ದೀನಿ ಅಪ್ಪೆ ಹಾ ನಿಕ್ಕು ಮನಸ್ಸಿ ಅಪ್ಪೆ ಅಪ್ಪನ ಅಂಡ ಎಲ್ಲೇ ಜೋಕ್ಲೇನು ಇಂಕ್ಲ ಕ್ರಮನೆ ಅಂಚೇನೆ ಎಲ್ಲೇ ಜೋಕ್ಲೇನು ಪೊಣ್ಣುಲೇನು ಅಪ್ಪೆ ಅಂತ ಕ್ರಮ ಧರ್ಮ ಅವಿಕ್ಕೆ ಬಂದ್ಬಿಡು ದೇವೆ ಜೋಕುಲೇಟ್ ಅಪ್ಪೆಲ್ಲ ತೋಜ್ವೇರಿಗೆ ಅಂದೆ ತಂಗಡಿಲ ತೋಜ್ವೇರಿಗೆ ಮಗಲ್ನ ತೋಜ್ವೇರಿ ಅಂದೆ ಪೊಣ್ಣು ಜೋಕುಲೇಟ್ ಅಂಚನೆ ಅವಕ್ಕೆ ಬೋಡದೆ ಈರನ ಅಪ್ಪೆ ಅಂದ್ಲೆತ್ತಾರತಿ ಅಂದೆ ಈರನ ನೀ ವಿಚಾರಣೆ ಅಪ್ಪೆ ಅಂದ ನೆನೆತಿದ್ಲ ಪನುಡಿ ತಂಗಡಿ ಅಂದ ನೆನೆತಿದ್ಲ ಪನುಡಿ ಈರನ ಮಗ ಈರ ಗೊಂಜೋಳ ಮದಿಮೆ ಆಗ್ತದುಂಡ ಈರ ಗೊತ್ತಿ ಮಗಳಿತ್ತದು ಅಲ್ಲ ಮಗಳು ನೆನೆತಿದ್ಲ ಪನುಡಿ ಈರೆಗೆ ಅಪ್ಪೆಗೆ ಕೊರ್ಪುನಂಚಿನ ಗೌರವ ಅಕ್ಕಗೆ ಕೊರ್ಪು ಪಲಿಗೆ ಕೊರ್ಪುನಂಚಿನ ಮರ್ಯಾದೆ ತಂಗಡಿ ಇಪ್ಪುನಂಚಿನ ಪ್ರೀತಿ ಬಾಲೆಡ್ ಇಪ್ಪುನಂಚಿನ ವಾತ್ಸಲ್ಯ ಈ ಮಾತಾ ಗುಣಲ ನಿನ್ನಡ ತಿಂಗಿದುಂಡ ಪಗಂಡ ಪಣ ಎನ್ನ ಕಷ್ಟದ ವಿಚಾರನು ಪನ್ನಂಡ ಪರಿಹಾರ ಮಲ್ಪರ ಸಾಧ್ಯ ಉಂಡ ಖಂಡಿತ ದಾನೆ ಮಲ್ಪನ ಪನ ಸೂಟ್ಲಾಡು ಬರಿಕೇಡು ಇರುವ ಇಲ್ಲಡು ಎನ್ನ ಊರು ಅಂದು ಉದಾರಿಗೆ ಏಂದೆ ಎಂಚ ಅಂದೆ ಸೂಟ್ಲಾಡಿ ಬರ್ಕೆ ಅಲ್ಪ ಇಪ್ಪನ ಏಯಾನು ಎನ್ನ ಪುದರ್ ಕಾಂತು ಬೈದ್ಯೆ ಪಂಡದು ಊರಿಗೆ ಬತ್ತನ ಕಷ್ಟ ಪರಿಹಾರ ಮಲ್ಪೋಡು ಬನ್ನ ಆಸೆಯನ್ನು ದಿಗೊಂದು ಕುಂಟಾರಿಗೆ ಹೋದು ತಂತ್ರದಾನ ಕೈದು ಮಂತ್ರಮೂರ್ತಿ ಮಂತ್ರ ದೇವತೆ ಮತ್ತೊಂದು ಬತ್ತದ ಸ್ಥಾಪನೆ ಮಲ್ತೆ ಪೂಜೆ ಮಲ್ತೊಂದು ಬತ್ತೆ ಅಂಡ ದಾನೆ ಮಲ್ಪುನು ಎನ್ನ ಹಣೆ ಬರ ಎಟ್ಟೇಜ ದಾನ ಊರು ಎದ್ದೇಪನ ಏನು ಜನಕುಲಿಗೆ ತೂವರಾಯ್ಜ ಅತ್ತನ ಅರಸುನಿಗೆ ತೂವರಾಯ್ಜ ಅತ್ತನ ಅರಸುನ ಕಿಬಿನಿಯರು ಪಿತ್ತಲೆ ಮಲ್ತಾರೆ ಎಂಕ ತಿರಿಯಂದು ಈ ನಂಬಿನ ಶಕ್ತಿನ ಪತ್ತೊಂದು ಊರುನು ಬುಡ್ದು ಪೋಡು ಬಂದು ಅರಸುನ ಕಟ್ಟಾಪಣೆ ಆತನು ಪಾತೆರ ಮಿರಿಯರ ಆ ಒಂದೇ ಈ ಶಕ್ತಿನ ಪತ್ತೊಂದು ಊರುನು ಬುಡ್ದು ಬತ್ತನೆ ಯಾನ್ ನಾನು ಓಡೆ ಪೋಡು ಎಂಚಿನ ಮಲ್ಪೋಡು ಬಂತ ನಾನು ಈ ಗಂಟು ಎಂಕ ಇಜ್ಜಿ ಐತ ಬಗೆಟ್ ಚಿಂತನೆ ನಲ್ತೊಂದು ಕಣ್ಣನೀರು ಬಾರೊಂದಿತ್ತು ಅಂದು ಎನ್ನ ಕಷ್ಟದ ವಿಚಾರನ ಕೇಂದ್ರ ನಿಕ್ಕು ದಾದ ಮಲ್ಪರ ಸಾಧ್ಯ ಉಂಟು ಈತೆನಾ ಈತೆಲ್ಲ ವಿಷಯಕ್ಕೆ ಪುಲಿಪುನ್ನ ಒಂದು ಈತಿಯಲ್ಲೇ ವಿಷಯ ಅತ್ತ ಬದುಕುನ ಎಂಚ ಬಂದು ಯಾನ ಆಲೋಚನೆ ಮಾಡ್ತೊಂದಿಲ್ಲೆ ನೆಟ್ಟು ಎಂಚ ಮಿತ್ತುಬೂರ್ನು ಒಂದು ಆಲೋಚನೆ ಮಾಡ್ತೊಂದು ಇಂದು ಇಲ್ಲ ಎಲ್ಲೇ ವಿಚಾರ ನೀನು ಗಡಿಪಾರು ಮಲ್ದೇರಾ ಊರು ಬಿಡ್ದು ಪೋಡುವಂತೆ ಗಡಿಪಾರು ಮಲ್ತನೆಕ್ಕಿ ಖುಷಿಯಾ ಓಡ್ಲಿಕ್ಕೆ ಗಡಿಪಾರು ಮಲ್ತನೆಕ್ ಯಾನ ಊರುಡು ದುಣ್ಣಾದು ಪೋತುಜಿ ಅಂಚದ್ ಗಡಿಪಾರು ಮಲ್ತನೆ ಸಂತೋಷ ಪಡೆಯೋಡ ಅಂಚತ್ತು ಐದು ಬೋಲನ ಬಹುದು ಸೈಪುರ ಇಟ್ಟೆತ್ತ ಸಂತೋಷ ಪಡೆಯುಡು ದಾಯಿಗೆ ಪನ್ನೆ ನಿನ್ನಾನು ಒರಿಯನೆ ಗಡಿಪಾರು ಮಲ್ತದು ಬೇಡ ಈ ಐಕೊಂಚೂರು ಬೇಜಾರು ಮನ್ ಪೊಡಿತ್ತನೆ ಅಂಡ ಇನಿ ಅಂಚತ್ತು ನಿನ್ನೊಟ್ಟಿಗೆ ನಿನ್ನ ಕೈ ತಿಪ್ಪುನಂಚಿತ ಶಕ್ತಿನ ಗಡಿಪಾರು ಮಲ್ತಿಜರ ಅವು ಇತ್ತಂಡ ಅಕ್ಲಿಗೆ ತೊಂದರೆ ಅಪ್ಪನ ಬಂದೆ ಇನ್ನು ಮತ್ತೊಂದು ಪೋಲ ಅನ್ವಂತನೆ ಅಂಚ ಇನ್ನು ಮತ್ತೊಂದು ಪಿದಾಡ್ತಾನೆ ಸಮಸ್ಯೆ ಅಂತ ಬಂತು ನಾವು ಬನ್ನಾಗ ಅವಕ್ಕೆ ಪರಿಹಾರ ಅಂತ ಬಂತು ನಾವು ಇಪ್ಪುಂಡೆ ಆಯ್ತಾ ఇప్పుడు అందు యాళ్ళ నాడే అండ ఎంకు బత్తన సమస్యగిత్తే పరిహార నాడిర కష్ట ఆ పరిహార ఎనడుండు నినడుండు అందు ఎంచ ಕೈಟಿತ್ತಂಚಿತ ಶಕ್ತಿ ಉಂಡತ ಅಂದೆ ಅವೇನು ಪತ್ತೊಂದು ಪೋದು ನಿನ್ನ ಇಲ್ಲಾಡಿ ನಂಬುಲ ಇಲ್ಲಾಡಿ ದಾನ್ನಾಯನನ್ನು ಜೂಡು ಅಲ್ಪಾಡ್ದು ಬಿಡ್ತೀರಿ ಕರ್ಪಿಲ್ಲಿಡು ಮಾಡ್ತಾರೆ ಅವಳೇ ನರಕ ಬರೋದು ಇತ್ತೇನೆ ಇಟ್ಟು ಹೊಡಿತೇನೆ ಊರುನು ಬಿಡ್ದು ಪೋಲ ಅಂದ ಬಂಡೀರಿ ಅಂಚ ಪಿದಾರ್ದು ಬತ್ತನೆ ಉಡಬೋದವ್ರು ಊರಿಗೂ ಬರ್ತದೆ ಬಂದ ವಿಚಾರ ಗೊತ್ತಾಂಡ ಯಾರನ್ನ ಕೈಕಾರ ಪುಲ್ತಿದ್ದು ಕೋಣೆ ಮಾಡಿರಿ ಕತ್ತಲೆ ಅಂಚಾವಡು ಬಂದ ಆಲೋಚನೆ ಖಂಡಿತವಾದ್ಲ ಸಾಧ್ಯ ಈ ಪುಣ್ಯಾತ್ಮನೆ ಸರಿ ದಾಯಿಗೆ ಬೋಡ ಮಲ್ಲ ಪುಣ್ಯ ಬೇತದ ಆತ ಅಂಚತ್ತು ಮಂತ್ರ ದೇವತೆ ನಿನ್ನ ಕೈಟು ಮಾತ್ರ ಅತ್ತಿ ನಿನ್ನ ಹೃದಯಡ್ಲ ನೆಲೆಯಾತಲ್ ಯಾನಿ ಎನ್ಯೆ ಎಂಕ ಭಕ್ತಿ ಉಂಡು ಗೌರವ ಉಂಡು ಅನ್ನ ಕೆಲವು ಜನಕ್ಕೂ ತೂವರ ಆಯ್ಜತ್ತ ಅವೇ ಎಂಕಲೈತೆ ಬೇಜಾರಾಪು ಅಂಡ ನಿನ್ನ ಬೆರಿಸಾಯಾಗ ಯಾನುಲ್ಲೆ ಬಾಲೆ ಯಾನುಲ್ಲೆ ಬಾಲೆ ಈ ವಿಚಾರ ದಾಯಪನಂದುಲ್ಲೆ ನಿನ್ನ ಕೈಟಿಪ್ಪುನಂಚಿನ ಶಕ್ತಿ ಬೇತೆತ್ತು ನಿನ್ನ ಪಿರೌಡ್ ಬೈದ್ನಾಲ್ ಯಾನು ಬೇತೆತ್ತು ನಿನ್ನ ಹೃದಯಡು ನೆಲೆಯಾದಂಚಿನ ಮಂತ್ರ ದೇವತೆ ಬೇತೆ ಇರಲತ್ತು ಅಂಚಾದಿಪ್ಪುನಗೆ ಅನು ಪನೊಂದುಲ್ಲೆ ಮಂತ್ರ ದೇವತೆ ತೊಂದು ಪೋದು ನಿನ್ನ ಇಲ್ಲಡು ನಂಬುಲ ನಿನ್ನ ಬೆರಿಸಾಯ ಆದಿ ಯಾನು ಬರ್ಪೆ ನಿನ್ನ ಬೆರಿಸಾಯ ಆದಿ ಯಾನು ಬರ್ಪೆ ಯಾನು ಬೇತೆ ಇರ್ಲ ಅತ್ತು ಮಂತ್ರ ದೇವತೆಯಾನು ಮಂತ್ರ ದೇವತೆಯಾನು ಮಂತ್ರ ದೇವತೆಯಾನು ಯಾವ
ಭಕ್ತಿ ಭಾವದಲ್ಲಿ ನೆನೆದು ನಮ್ಮೂರಿನ ಮತದಿಯ ನನ್ನ ಪರೀಕ್ಷೆ ಮಲ್ತೊಂದುಲ್ಲ ನಾ ಎಂಕೊಂಜಿಲ್ಲ ತೆಗಿಯಂದು ಕುಡೋರ ಊರಿಗೂ ಪೋದು ಏನನ್ನ ನಂಬುಲ ನೀ ಕೆಡ್ಡಾಪಣ ಪಣದು ಎಲ್ಲಿಯ ಬಾಲಮೂರ್ತಿ ಬತ್ತದ ಪಂಡಲು ಬಂದು ಯಾನೆಯನ್ನ ಅಂಡ ಯಾನು ನಂಬಿನಂಚಿನ ಶಕ್ತಿಯನ್ನ ಕಣ್ಣೆದಿರಿ ಬತ್ತದಿತ್ತು ಧೈರ್ಯ ಬಂದಾಗ ನಿನ್ನ ದಂಟದ ನಡಪಿನಂಚಿನ ಸ್ಥಿತಿಯನ್ನ ವರ್ತು ಆಯಿಲಿ ಕಾಪುಂಡು ನಂತರ ದೇವತೆನ ಅನುಗ್ರಹ ಎನ್ನ ಪಾಲಿಗೆ ಎತ್ತಿನ ನನ್ನ ಕುಡೋರ ಪೋದು ಎನ್ನ ಊರು ತಾಪಾನೆ ಮಲ್ಪೆ విచారణ తెలిపాదు కొడుతుడు అంచనా కాంతి వైద్య అన్యాయవంతులు అంచిన సరియైన శిక్షణ కొరుడు ఆతేయత్ ఆ అరసుగా అన్యాయవంతులేగ సరియైన శిక్షణ కొరుడప్పుడు యాని ಆಲೋಚನೆ ಮಲ್ಪನತ್ತು ಕತ್ತಲೆ ಬುಡ್ದು ಓಸದವ ಫಲರ ಅಂಡು ಜಪ್ಪು ಗೊತ್ತುಕ ಮನದೊಳು ಯೋಗಿಸಿ ಹಲವು ಎಣಿಗುತ್ತ ಹೊರಗೆ ವಿಷಯುಳಿರಲು
ಮಂಚವ್ರದ್ದು ತಿರ್ತುಬುಯೆ ಲಕ್ಕ ತುಪ್ಪೇನೆ ಭೂತ ಪ್ರೇತ ಪಿಶಾಚಿ ಭೂಮಿ ಆಕಾಶ ಒಂಜಾಯ್ಲೆಕ್ಕೋ ದಾದರೋ ಒಂದು ದಿವ್ಯ ಶಕ್ತಿ ಎನ್ನ ಕಣ್ಣಿಗೆ ತುಜೊಂದು ಘೋರ ರೂಪ ಅರಸ ತಪ್ಪು ಮರ್ತ ಬುಡೆ ಬುಡೆ ದಾದಾದಿಪ್ಪು ಏರಾದಿಪ್ಪು ಒಂಜಿಲ ಚೆರಿಯಿಂದ ಅದು ಪೋದಿರಲತ್ತ చూపేనే ఓలు తుండ్ల తూ ಜನಕ್ಕಳು ಬೊಬ್ಬೆ ಪಡೆದುಲೆ ದಾದಾದಿಪ್ಪು ತುಕ್ಕ ನೆಕ್ಕೊಂದು ಪರಿಹಾರ ಹುಡ್ಕೊಡತ್ತ ಆರ್ನಡಿಗೆ ಮುಪ್ಪೆದುಕ ಸರಿ ಸರಿ ಕಟ್ಟಿ ಕೊರಿ ತೊದಿಕ್ಕೆ ಪಂಡಿ ಕೊರಿ ಪಾತೆರ ಅವು ಕಡೆ ಮುಟ್ಟ ಬರ್ತಿತ್ತು ಪನಿಪೇಕು ಮುಂದೆ ಸಾಕ್ಷಿ ಅಂತ ಓಲ್ ಹಾಳಾದ್ ಹೋಯ್ರು ಮಕ್ಕಳು ಮಣ್ಣು ತಿಂದಿರ್ದು ಫೋರೆ ಮಂಡ ಹಾಳು ಮತ್ತು ಓಡಿಸೈತೆ ಕುಲತಪ್ಪ ಮುಟ್ಟುಟ ದಣಿಕುಲ ಓ ಇದು ಈರನ ಹತ್ತು ಬಕ ಎನ್ನ ಕುಲೆ ದಣಿಕುಲ ಓ ಇದು ಯಾನಿ ಯಾನೇನ ಬಕ ಈ ಒಂದು ಪ್ರೇತ ದಾದ ದಣಿಕುಲ ಇರ್ಪಾಡಿಗೆ ಹೊಟ್ಟಾನೆ ದಾದಂಡೆ ಕಿರ್ಮುಡು ಕಿರ್ಮುಡು ಪಚ್ಚಂಗಿರಿದ ಬಲ್ಲೆಗೆ ಭಯನ ಇಜ್ಜು ದಣಿಕುಲ ಕಿರ್ಮುಡು ಅಲ ಪೆಟ್ಟಿ ಏಯ್ ದಣಿಕುಲ ಇವಳ ಉರಿತಾ ಪಟ್ಟಕ್ಕೆ ಕೈ ಬಾಡ್ಯಾನ ನಿಜ ಇದು ಹಾಕ್ಯಾರ ಅಬ್ರು ಏರಿ ಇದು ನಿಕ್ಕ ಹಾಕದೆ ಅನ್ನ ಕೈನ ಜಕ್ಕೆರೆ ಓಡೆ ಒಪ್ಪನಿಯಾನ ಅವತ್ತು ದಣಿಕುಲ ಬಗ್ಗೆ ಯಾರು ಪೆಟ್ಟಿಗೆ ಹೊರ್ಪನ ಕಟ್ಬಿಡ್ದ ಕಾಪುಜಿ ದಣಿಕುಲ ದಣಿಕುಲ ಆ ಜನ ಉಂಡತ್ತೆ ಪೂರ ಕುಂಟು ಮಾತಂದೇ ಬಲ್ತಿದ್ದೀನಿ ನೋಡೇ ಊರು ಬಿಡ್ದೆ ಬಲ್ತೇನಾ ಅಲ್ಲೇ ಅಕ್ಕಲೆಗೆ ತೂತೇರಕು ಅನ್ನಂದು ಆ ಜನ ಮಾತಂದು ಬಲ್ತಿದ್ದೀನಿ ಓಡಿ ಪೋತಂದು ಗೊತ್ತಿದ್ದಿ ಆ ಜನ ಯಾಪ ಪೋಪುನೊಂದು ಕಾತೊಂದುತ್ತುಂದು ಐಕ್ಕದಕ್ಕ ಇಂಚ ಆಂಡತ್ತೆ ಗೊತ್ತಾಡ್ಬೇಕ್ರಿ ಆನ್ ಬರ್ತದೆ ಬೊರ್ಚಾದ ನೀನು ಬ್ರಹ್ಮಾಂಡರತ್ತ ಅಂದು ದಣಿಕುಲೆ ಕಾಂತ ಎನ್ನ ತಪ್ಪ ಅಂದು ದಣಿಕುಲೆ ಇತ್ತೆಂಚಿನ ಅಂತ ಅರ್ಥ ಆತಂದು ಐನ ಪನೋಡ್ದಂಡ ಆಯ್ಡನೆ ಎರಡ ಆ ಕಾಂತು ಬರೋನ್ ಈ ಪ್ರಪಂಚ ಬಂಪಿನವು ಎಂಚ ಉಂಟು ಒಂದು ಕೇಂದ್ರ ಕೆಲವು ಜನ ಕೆಲವು ರೀತಿ ಬಂದಿರು ಅಷ್ಟ ದಿಗ್ಗಜಗಳ ಮೇಲೆ ನಿಂತಿದೆಯೋ ಅಲ್ಲ ಆದಿಶೇಷನ ಹೆಡೆಯ ಮೇಲೆ ನಿಂತಿದೆಯೋ ಅಂಚತ್ತು ಈ ಪರಶುರಾಮ ಸೃಷ್ಟಿಡು ಒವ್ವೇ ಒಂಜಿ ಅನ್ಯಾಯ ಅನಾಚಾರ ಆ ಒಂಜಿ ಲೆಕ್ಕ ಜನಮಾನಿಲು ಬದುಕೊಡು ನಂಡ ನೆಕ್ ದೈವ ದೇವೇರ್ನ ಅನುಗ್ರಹ ಬೋದು ಆ ಮಟ್ಟಿಗೆ ನಮ್ಮ ಭೂತಲ್ಲಿ ನಂಬುವ ದಾಯ್ ಐಕ್ ಬೋಡ ಇನ್ನ ಕೋಲ ಹೋಗೋನು ಕೊರ್ಪ ದಾಯ್ ನಮ್ಮ ಪಣ ಉಂಟುಂದ ನಂಕು ಬತ್ತಿಂಚಿನ ಕಷ್ಟನು ದೂರ ಮಲ್ಪಲೆ ದೇವರೇ ಕೊಂಡದು ದೇವರಿಗೆ ನಮ್ಮ ಬೋಡ್ತಿನಾಥ ಪರಕೆ ಸಂದಾವ ಬೋಡ್ತಿನಂತ ಉಚ್ಛಯ ಮಲ್ಪುವ ಅವಲಾನ ಮನ ಒಂಜಿ ಶ್ರದ್ಧಾ ಭಕ್ತಿ ಊರಿಗೆ ಎಡ್ಡೆ ಆವಡು ನಂಕೆಡ್ಡೆ ಆವಡು ನಮ್ಮ ಕುಟುಂಬಕ್ಕೆ ಎಡ್ಡೆ ಆವಡು ಎಂದು
ಈ ನಂಬುದು ಕೊಡ್ತಿರಂಚಿನ ಮಂತ್ರ ದೇವತೆ ದಾ ಇಂಚಿನ ಒಂದೊಂಜಿ ಊರ್ನ ಹಾಳು ಮಲ್ಪನಕ್ಕಳು ಇತ್ತೇರಿಂದಾಂಡ ದಾಸಾಲ್ ಅದು ಒಪ್ಪುಂಗು ಅವೇ ದಂಡಪಿಂಡ ಹತ್ತು ಐರ್ಲ ಬುಕ್ಕೊಂಜಿ ಇಂಚಿನ ಮಾತೆ ನಾಟಕ ಮಾಡ್ತೀರಂತ ಅಂಡ ಯಾನು ದಾದರ ಆಫೀಸರ್ ಮಂತ್ರ ದೇವತೆರು ಒಲ್ತುಕೊಳ್ತಾರೋ ಅಡಿಗೆ ಕೊಂಡೋಲ ಬಂಡೆ ಆಯ್ತ ದೃಷ್ಟಾಂತ ಎಂಕ ತೋಜಿದು ಬತ್ತನಪ್ಪ ಮಂತ್ರ ದೇವತೆ ಬಂಡ ಈ ಕಲಿಯುಗಡು ನಂಬಿನಕ್ಕಳಿಗೆ ಇಂಬು ಕೊರ್ಪುನಾಲು ಕೈಬಿಡಂದೆ ಕಾಪುನಾಲು ಬಂದಿರವು ಸತ್ಯ ಎಂಕ ತೆರೆದು ಬತ್ತಲು ಅಂಚಾದೆ ಈ ನನ್ನ ಓಲ ಪಾರವಲ್ಲಿ ಎನ್ನ ಈ ಭೂಮಿಡೆ ನಿಕ್ 10 ಮುಡಿ ಜಾಗನು ಉಂಬಳಿ ಆದ ಬಿಡುತ್ತೆ ನಿನ್ನ ಇಲ್ಲಲೇ ಮನೆ ಮಂಚೌದು ಇದು ಆ ದೈವನು ಭಕ್ತಿ ಶ್ರದ್ಧೆಡು ನಮ್ಮೊಂದು ಬಲ ವರ್ಷಂ ಪ್ರತ್ಯಾಪರಂಚಿನ ಒವ್ವೇ ಕಜ್ಜ ಇತ್ತನಲ್ಲ ಎಂಕ್ ತೆರಿಪಾಲ ಯಾನಡೆಗೆ ಬರ್ಪೆ ಆ ಮಂತ್ರ ದೇವತೆನ ಶಕ್ತಿ ಅವು ನಮ್ಮ ಊರ್ದ ಜನಕ್ಕಳೆಗಳ ತೆರಿಯಾಡು ಆಳಿನ ಮಾತೆಲ್ಲ ನಂಬಿಲೆ ಕಾವಡು ನಂಬಿನಕ್ಕಳೆಗಾಲು ಇಂಬು ಕರಡು ನಮ್ಮ ಕೈ ಮುಗಿದು ದೇವರ ನಟ್ಟಡ್ಗೋ ಹೋಲಪ್ಪ ನಿನ್ನ ಕೆಲಸ ಮಾಡಿಲ್ಲ ನಮೇ ಒಂಜಿ ಪಾತಾರ ಆಡೊಂಜಿ ಪಾತಾರನ್ನಿ ಅವಕಾಶ ಓ ಪಾತೇರಿ ದಾದ ಒಂದು ಕೇಳು ಮಾಪ್ ನಟ್ಟು ನಿನ್ನ ಕಾರು ಉಂಡು ನಿಖಲ ಸಾವ ಅಪ್ಪನ ಮಾರ ನಿನ್ನ ಕಾರು ಉಂಡು ಅವತ್ತು ಮಾರ ನಿನ್ನ ಪುನೀತ ಪಾದ ಅವೇ ಪುನತ್ತ ಪಾದ ಎಂಚಿನವು ಪುಣ್ಯ ಪಾದ ಶ್ರೀಪಾದ ಬಿಡನು ನಿನ್ನ ಪಾದ ಬಾಯ್ ಮುಚ್ಚಿ ನನ್ನ ತಪ್ಪು ಅಲ್ಪುಜಿ ಎನ್ನ ಪಡೆದಗಿಯೇ ಸೈಯರಪ್ಪ ಕೋಲಾಡಬಹುದು ಅಂಚಟ್ಟು ಬೇರೆ ಮಂಡೆ ಹಾಳು ಮಾಡ್ತದೆ ಕೆಪಿ ಬಿತ್ತಾಲೆ ಮಾಡ್ತದೆ ಬದುಕು ಹೇಳ್ದು ಈಗ ಉಂದೇನ ಬುದ್ಧಿ ಇಪ್ಪುನು ಅಂಚತ್ತು ಎನ್ನ ಪಡೆದ ಜೋಗ ನೀ ಎತ್ತು ಓಡು ಯಾನದು ಓಡು ನಿಕ್ಕದಾನ ಕೈಕಾರ ಸಾಮಜ್ಜ ಅಂಚತ್ತು ಒಲಿದ್ರ ನಿಕ್ಕು ನಿಕ್ಕು 10 ಮುಡಿ ಪತ್ತು ಮುಡಿ ನಿಗ್ರಹ ಕೊಡ್ತಾನೆ ಅಂತ ಪರಕೆ ಹೇಳ್ತಾನೆ ನಾನು 10 ಮುಡಿ ಐಟ್ಲ ನಂಜಿಗಾರ ಮಾಡ್ತಾನ ಒಂಜಿ ಮಾತೆರ ಬಂಟೆ ನೆಟ್ಟದಾನೆಲ್ಲ ಈ ಸಿಂಗಿದ ಬಿತ್ತು ಹಾಡ್ರ ಬೇತಾಡಿ ಅಂಡ ಈ ಮಾತ್ರ ಅತ್ತು ನಿನ್ನ ಬೊಡೆದಿ ಜೋಕಲು ಮಾತ್ರ ಅತ್ತು ನಿನ್ನ ಸಂತಾನ ಎಜಿನ ಪನೋಡ ಬರ್ಚಾತ ಅಲ್ಲಿ ನಿಕ್ಕಲೆಕ್ಕಂದ್ರೆ ಕುರ್ತಿಯಲ್ಲಿ ಮನಸ್ಸದ ಯಾನತ್ತು ಗೊತ್ತಿಲ್ಲ ಓದು ಬರ್ತೆ ಅವು ವೆಚ್ಚ ಒಂದೇ ಬೊಲ್ಲಿಗಾರ ಮಕ್ಕಳು ಮಾಡ್ತಾನೆ ಕಾರ್ಬಾರ್ ಬಂದು ಏನನ್ನ ಗಿಡ್ತೀರ ಅಂದಾಜು ಮಾಡ್ತೀರಿ ಮಕ್ಕಳನ್ನ ಕಾಡ್ದ ಮತ್ತೆ ನೀರು ಬಣ್ಣ ಪೂರ ಗೊತ್ತಾಪ ಇಂಜಿನ ಬಂದು ಇತ್ತೆ ಶಿಕ್ಷೆನ ಅನುಭವಿಸಂದು ದನಂದ ದಾಲ ಮಲ್ಪರಾಪಜಿ ಬಂದು ಇತ್ತೆ ಕೈಕಾರ ಬತ್ತಾರೆ ಬರ್ತದೆ ಎಂಚಿನ ಆದಿಪಾಡು ದೈವ ಶಕ್ತಿ ಮಲ್ಲೆ ನಮ್ಮುನ ಎನ್ನ ಕರ್ತವ್ಯ ತೂಕ ಆರಾಧನೆ ಮಾಡ್ತಾರೆ ಅಂಚಿನಿ ఒక దుమ్ముదలే కత్తి అయితే అంచెని పరవల్ని పొసతల ಮಾಡ್ಬೋದು ಏನಂತ ತೂದು ಕಲ್ಪಡ್ತುಲಿಗೆ ಒಂಜಿ ಕಾಲೋಡು ಬಾರಿ ನರಕವತ್ತೆ ದಾನ ಮಲ್ಪನು ಅಂತ ಸಾಧಿಜ್ಜಿ ಬಂದು ಅರಿಯೋ ಮುರಿಯೋ ಬಿಡ್ತೆ ದೇವೇರು ಕೈ ಬಿಡು ಪೂಜೆ ಬಂದ್ರೆ ಉಂದೇ ಸಾಕ್ಷಿ ತುಲಿಗೆ ಕೂಡಲೇ ಪತ್ತೊಂದು ಬತ್ತದ ಸ್ಥಾಪನೆ ಮಾಡ್ತದೆ ಪೂಜೆ ಮಾಡ್ತಾನೆ ತಡ ಮುತ್ತು ಕರ್ಲೇಕ ದಿನ ಇಂಚಿನ ಪಣವಿಯೇ ಲೆಕ್ಕ ಮಲ್ಪನ 4 ಜನ ಉಳ್ಳೇರ ಇನಿ ಊಟ ಎಲ್ಲ ಮುಗಿತಿಜವು ಬಚ್ಚಿದವ್ರು ಜೆತ್ತಿದೇರು ಕಂಕನೆ ಅಂದಪ್ಪ ಅಂಚಿನ ಸಂಪಾದನೆ ಆತಿರು ಪಣ್ಯವೇ ಪಾತೆರ ಮಲ್ತನವೇ ಬೇಲೆ ಹೋಯ್ನವೇ ಸಾದಿ ಅಂಚತ್ತಿಂಚಂದು ಏರ್ಲ ವಿಮರ್ಶೆ ಮಾಡ್ತಾರೆ ಇಜ್ಜಿ ದಯಮಾಡಿ ಆತು ಓಡಿವೇರೆ ಗೊತ್ತುಂಡ ಪಂಡೆ ನಾವು ಸುಣ್ಣದ ಬೊಟ್ಟುದ ಲೆಕ್ಕ
ನನ್ನೆಲ್ಲ ಪಿಸಿ ಹಿಡಿದ ಮುನ್ಕುರು ಕೆಲವು ಅನ್ಪೇರು ಮುನ್ಕುವೆ ದಯ ಮುನ್ಕುರು ಮನಸ್ಸು ಬೇನೆ ಅಪ್ಪಡಿ ಕೆಲವು ಮತ ಎನ್ನಿನ ದುಬ್ಬುದೈನು ಮತ ನಮ್ಮ ಮುನ್ಕುಟ ಪೋಯರಿ ಎಂದು ಲೆಕ್ಕ ನನ್ನ ಐಕ ಮಾಡದಿತ್ತೆ ಎದ್ದು ಉಂಟುದು ಪಾತ್ರ ಧೈರ್ಯ ಹೇಳಾಗಲಿ ಹೆಚ್ಚು ಗೊತ್ತುಂಡೆ ಅಂದಂದ ಇತ್ತೆ ಎದ್ದು ಜನ ಮಾಡ್ಪುಣಿ ಸಾಲು ಜನ ಬಣ್ಣ ಐತೆ ಬಲಿ ಮಾಡ್ಯಾರ ಶುರು ಮಾಡ್ತಾರೆ ನಮ್ಮ ಪ್ರಶ್ನೆ ಮಾಡ್ಯಾರ ಬೊಕ್ಕ ಒಂಜಿ ಒರೀರ್ ಬೇರತ್ತು ದಿನಕ್ಕೂ ಸಾರ ಕಟ್ಲಿರು ಜನ ಎಂಜ್ರೇಕ್ ಇರಿ ಒಂಜಿ ತಿಂಗಳು ಬಿಡ್ತು ಬಲೆ ಒಂದು ಚೀಟಿ ಬಲ್ತ ಇನಿಯದಿಲ್ಲ ಅನ್ನಂದು ಇದಿದನ್ನ ಪುರುಸೊತ್ತಿಜ್ಜಿ ನಂಗೆ ಜನ ಸಾಗರ ಗೊತ್ತುಂಡೆ ಚೀಟಿ ಬಲ್ತ ಕೆಲವು ದಿನ ನೋಡಿದ ಕಾತೊಂದು ಏಪ ಲೆಪ್ಪು ಬೇರೆ ಏಪ ಲೆಪ್ಪು ಬೇರೆ ಅಂದು ಮುಂತರ ಮಾಡೋದು ವ್ಯವಸ್ಥೆಲ್ಲ ಉಂಟು ವಿರಾಟ್ ತುಲೆಗೆ ಮಲ ಛತ್ರಗಳು ಐತೆ ಪೂರ ಉಂತರ ಪೂರ ಒಣಸದ ಪೂರ ಉಂಟು ಅಂಚಿನ ಕಾರ್ಬಾರ್ ಇತ್ತೇನೆ ಮನ ಪುಕ ಒಂದು ಮಾತಾಗ ಆಯ್ನೆಂಚ ಗೊತ್ತುಂಡೆ ಯಾನು ಮಂತ್ರ ದೇವತೆನ ಕೊಳತದ ನಂಬಿನೆತ್ತ ಫಲ ಒಂದು ಎಂಕ ಇತ್ತೆ ಅದನ್ನು ಅನುಭವಿಸವರ ಅದು ಸುಖ ಮನೆ ಪುನಃ ಒಂಜಿ ಅವಕಾಶ ಎನ್ನ ಪಾಲಕ ತೆಗೆದನು ಒಕ್ಕೊಂಜಿ ಮನೋಡೆಯ ಈ ದೈವ ದೇವೇರು ಮತ ಉಂಡತ್ತ ಅಪುರ ನಮ್ಮ ಪನ್ನೆಕ್ಕ ಗೊತ್ತುಂಡು ಆ ಬೊಕ ಚಿನ್ನ ತೂಲೆ ದುಮ್ಮು ನಮ್ಮ ಊರುಡಿತ್ತಿನ ಮಂತ್ರ ದೇವತೆ ಇಜ್ಜಾನತ್ತೆ ಯಾನು ತಂತ್ರದಾನ ಕೇರಳಬಹುದು ಮತ್ತೊಂದು ಹತ್ತಿರ ಅತ್ತೆ ಈತ ಮೂಲ ಮಾಡತ್ತದೆ ಯಾನು ಪೂಜೆ ಮಾಡ್ತೆ ಅಂದ ಇದು ಅವಳು ಮಾತ್ರ ಮತ್ತೆ ಮೂಲೊಂಜಿ ಪೂಜೆ ಮಾಡಲ್ಲ ಐಕೊಂದು ಅವಕಾಶ ಅತ್ತ ಆ ಮೂಲೊಂಜಿ ಭಕ್ತರು ಉಳ್ಳೇರು ಗೊತ್ತಾಯ್ತ ಐಕ ಅವಕಾಶ ಮಾಡ್ತಿದ್ದು ಅವ್ರು ನೀರು ಯಾನತ್ತ ಯಾನು ಇಜ್ಜಿನ ಮಂತ್ರ ದೇವತೆ ಉಂಡ ಮಂತ್ರ ದೇವತೆ ಇಜ್ಜಿಂದ ಯಾನು ಉಳ್ಳೆ ಮಂತ್ರ ದೇವತೆ ಇತ್ತರ ಇಜ್ಜಿ ಯಾನು ಕೂಡ ಸ್ಥಾಪನೆ ಮಾಡ್ತದೆ ಐನು ಪೂಜೆ ಮಲ್ಪ ಶುರು ಮಾಡ್ತಿರ್ಬೇಕ ಎನ್ನ ಬೇಲೆದ ಜನ ಅವಳು ಬೋದು ಅವನು ಅಂಚ ಮಲ್ಪು ಮೂಲ್ಬೋದು ಇಂಚ ಮಲ್ಪು ಅಕ್ಲೇನ ರಕ್ಷಣೆ ಮಲ್ಪು ಅಕ್ಲಿಗೆ ಶಿಕ್ಷೆ ಕೊರಲ್ಲ ಇಂಚ ಯಾನು ಪಂಡದ ಬೇಲೆ ಮಲ್ಪು ಅಂದ ಅಂಚ ಮಾತ ಓಯ್ ಪಾತ್ರ ಕೊರ್ಕಿ ಸುಮಾರ ಕಂಡ ಈಗ ಪಾತ್ರಗಳು ಎತ್ತಲ ಜಕ್ಕೆ ಮಾತಾಡ ಪುರುಸೊತ್ತಿಕ್ಕಿ ಯಾಕೆ ದುಮೆ ಬಂತೆ ಇತ್ತೆ ಮೀ ಹೊಡತ್ತೆ ಮೂಜಿ ಕೊರ್ತು ತ್ರಿಕಾಲ ಸ್ನಾನ ಸಂಧ್ಯಾ ವಂದನ ಒಂದು ಮಾತ ಅನುಷ್ಠಾನ ಮಲ್ಪೊಡಂದು ಮೀಯೋಡು ಒಡೆ ಪಕ್ಕ ಹೌದು ಗುಂಡಿಗೆ ಬೋಡು ಮೀಯೋಡು ಅಂದೆ ದೇ ಕೊಂಜಿ ಬನೋಡೆಯ ನಮ್ಮ ಮನಸ್ಸು ಎಡ್ಡೆ ಉಂಡ ನಮ್ಮ ಪಂಡಿಲೆಕ್ಕ ಆಪುಂಡ ಯಾಕೆ ಮತ್ತೆ ಒಂದು ಒಂಜಿ ಅನುಕೂಲ ಶಾಸ್ತ್ರ ಅಂದ ಕೆಲವು ಜೀವನ ನೀದೇ ಶುದ್ಧ ನೀ ಅಂದೆಲ್ಲ ಶುದ್ಧ ನೀರು ನಿಂಚ ತೂದು ನಾನು ಪೂರ ಶುದ್ಧ ಶುದ್ಧ ಅನ್ನದ ಲೆಕ್ಕ ಅಂಚ ಇತ್ತೆ ಕೆಲವು ಎನ್ನ ಪಿರಾವಡ ಜನಕ್ಕೂ ಮತ್ತೆ ಬರ ಶುರು ಮಾಡ್ತಾರೆ ಇವು ಒಂಚೂರು ಗುಸುಗುಸು ಸುದ್ದಿ ಹತ್ರ ಇಂಚಿ ಕರ್ಮನ ಗೊತ್ತಾಗ ದಾಯಮಣ್ಣ ಕಾಂತು ವೈದ್ಯ ಮೀಯಲೆ ಬೋತೆ ನನ್ನ ಮೀದು ಮೀಪೇನಜ್ಜ ಮೀ ಪೂಜೆ ಅಹಂಕಾರ ತುಲೆ ಯಾನ ಜನಕುಲೇ ಬರೀತಾರೆ ಏನಾನ ಮಕ್ಕಳಿತ್ತೆ ಪರೀಕ್ಷೆ ಬರೀತಾರೆ ಅಕ್ಲೇನು ಮಂಗೆ ಬರ ಇಂಕದಾನೆ ಗೊತ್ತಿಚ್ಚಿ ಬಂದೆ ನಾನು ಅಹಂಕಾರ ಜೋರು ಅಹಂಕಾರ ಈಗ ಪರ್ವಾಗಿ ಗೊತ್ತಿದೆ ಅಂದ ನಮ್ಮ ಮೀಪು ನಂಗೆ ಗುಂಡಿ ಉಂಟು ಅವಳು ಕೊಲ್ಲಾಯಿ ಗುಂಡಿ ಗುಂಡಿರ್ಬೋದು ಮೀದು ಮಾತನ್ನ ಶುದ್ಧ ಆನಂದ ಲೆಕ್ಕ ಆಯ್ತ ಪಿರಾವ್ ಎನ್ನ ಪಿರಾವಡ ಮಾತ ಏನಾನು ತೂವಡು ಪರಿಶ್ರಮ ಬಿಡು ಮಾತ್ರ ಅಕ್ಲೆ ಮತ್ತೆ ಕಣ್ಣಾಗಿತ್ತು ಅಲ್ಲಿ ಕುಜೆ ಯಾನ್ ಪೋಪನ ಕ್ರಮನೇ ಬೇತೆ ಮೀಪುನ ಕ್ರಮನೇ ಬೇತೆ ನೀರು ನಿಂಚ ತೂಪಿನಿ ಜುಟ್ಟು ಸತ್ತದಲ್ಲಿ ಇಂಚ ದೆಪ್ಪನು ಕುಡ್ತದ್ದು ಆಗ್ತದೆ ಆತನಾಗ ಮಾತೆಲ್ಲ ಗೊತ್ತಾಗನು ಕಾಂತ ವೈದ್ಯರು ಮೀ ತೆರೆ ಮಾಡಿ ದೂರ ಬರಿಕು ಮಂಡೆ ಕೊಡ್ತಾರೆ ಮಂಡೆ ಕುಜಾಲ್ ಕುಡ್ತು ಮಂಡೆ ಕುಡ್ಬನತ್ತೆ ಕುಜಾಲಂಚ ರಾಪಣ್ಣ ನಾನು ಕುಡ್ತು ನಾನು ಅವು ಚಂಡಿ ನೀರು ರಾಪಣ್ಣ ತುಲಿಗೆ ಅಂಚ ಮೀದು ಬರ್ತೇನೆ ಶುದ್ಧ ಇರು ಲೆಕ್ಕ ವೈದ್ಯರು ಮೀರು ಬಂದು ಅಂಚ ಆಯ್ತಾ ಪಿದಾರ್ದಿನಿ ನಾನು ನನ್ನ ಪಾತ್ರೆ ಬರ್ತಾರ ಮತ್ತೆ విచారణ తరటాడుతున్నా ఓళ్ళు ఇత్తినేను వెంచకొనయే ఓళ్ళు మిత్తి పోయినన్ను తీర్పు చెప్పడానికి ఎంక గొత్తజ్జా మీ అని పిదర్తున్నా
ಕರುಣದಿ ಕ್ಷಮಿಸು ಕರುಣದಿ ಕ್ಷಮಿಸಲು ನಿನ್ನ ಕಂದನ ಮನ್ನಿಸೋ ಮಾತೆ ಶಾಂತಿಯವಡು ಶಾಂತನ ಮಲ್ಪನೋಡು ಅಪ್ಪೇ ತಪ್ಪು ಮಲ್ತೆಯಾನೆ ಗೊತ್ತಾಪನಿಂಕಿತ್ತೆ ಆಂಕರುಡು ಮೇರೆ ಎನ್ನ ಆಂಕರುನು ಪಲಿಪರ ಬೊಡಾದ್ರಿ ಪೊರ್ತುಡು ಈ ರೂಪಡು ತೋಜಿದು ಬರ್ತಾನೆ ಅಪ್ಪೆ ಬಾಲ ಜೋಕುಲು ಮಲ್ಪನು ತಪ್ಪು ಅಂದು ಅಪ್ಪೆ ನಾನು ಕರುಣಾಮಯ್ಯಗೆ ಕರುಣಾ ಸಾಗರಿಗೆ ಯಾನ್ ಮಾಡ್ತಾನೆ ತಪ್ಪು ಮತ್ತ ಮನ್ನಿಟ್ಟಿದೆ ನಾನು ಉದ್ಧಾರ ಮಲ್ಪಡು ಬರದು ಕೈ ಬುಕ್ಕಿದ ನೆಟ್ಟೋದಿಲ್ಲ ಅಪ್ಪೆ ಕಾಂತ ವೈದ್ಯ ಅಪ್ಪೆ ಮಂತ್ರದೇವತೆ ಯಾನಿಯರನ್ನು ಪಂಪಿನ ವಿಚಾರ ಈ ಪೊರ್ತಿಗೆ ತೆರಿಯತ್ತ ಸಂಪೂರ್ಣ ಅರ್ಥ ಮಾಡ್ಕೊಂಡೆ ಈತ ಸಮಯದಿಂಚಿ ನಿನ್ನ ಬೆರಿ ಬತ್ತಿನಾಲಯಾನು ಮಂತ್ರದೇವತೆ ಊರುಗು ಬತ್ತಿನಂಚಿನ ಮಾರಿನ ಗಿಡ ಬೆರಗೋಸ್ಕರ ಕುಂಟಾಲ ತಂತ್ರಿನಲ್ತೇನೆಲ್ಲ ತಂದು ಬತ್ತ ಅಂದಿ ಮನೆ ಮಂಚ ಓದಿದ ನಮ್ಮುಂಡ ಸರಿ ಮನೆ ಮಂಚ ಹೋದ ಮಂತ್ರಮೂರ್ತಿ ಪಂಪಿನ ಪುದಾರಡೆ ಲೆತ್ತುಕೊಂಡಾಡುಂಡ ಅಂದಿ ಆತೆ ಎತ್ತೆ ಸ್ವಲ್ಪ ವರ್ಷದ ಪರಪಾದಿನ ಕಣ್ಣೆದುರು ಬತ್ತೆ ಆ ಪುರ್ತುಗಳ ಯಾನಿಯರಂದ ನಿಕ್ಕ ಗೊತ್ತಾಯ್ತ ಒಂದ್ ವರ್ಷದ ಬಾಲಾದಿಲ ಬತ್ತೆ ಆ ಪುರ್ತುಗಳ ನಿಕ್ಕ ತಿಳಿಯಂದ ಬೋಂಡತ್ತ ಪರೀಕ್ಷೆ ಮಾಡ್ತಾನ ಅಪ್ಪೆ ಕಾಂತ ವೈದ್ಯ ಅಹಂಕಾರ ಪಂಪೆ ನಿಕ್ಕ ತರೆ ಕಾಡಾರ್ದಿಂಡು ಆತೆ ಎತ್ತು ಎನದು ಮಿತ್ತಿ ಏರ್ಲಜ್ಜಿ ಯಾನೇ ಬಲ್ಲ ಪಂಪಿನ ವಿಚಾರಣು ಈ ತರೆಟಿದಿ ಒಂದ ನಿನ್ನ ತರಟಿತ್ತಿನ ಪುದಿನ ಚಪ್ರಾರಗೋಸ್ಕರ ಮನೆ ಮಂಚೋದ ಮಂತ್ರಮೂರ್ತಿ ಕಾಂತ ವೈದ್ಯ ಈ ಮಲ್ತಿನಂಚಿನ ತಪ್ಪು ಪಂಪಿನಂಚ ನಿಕ್ಕ ಗೊತ್ತಾಂಡತ್ತ ಸಂಪೂರ್ಣ ಅರ್ಥ ಮಲ್ತೊಂಡೆ ನಿನ್ನ ಉಡಲು ಎಂಚಿನ ಆಸೆ ಉಂಡು ಅವನು ಎಂಕ ಕೇನುಡು ದಾದವ ಅವಡಂದು ಕೇನು ಮುನ್ನವೆನ್ನಯ ನಾಮ ತಿರವಾಗುವಂದರಲ್ಲಿ ಮುನ್ನ ಎನ್ನಯ ನಾಮ ತಿರವಾಗುವಂದರಲ್ಲಿ ಕರುಣೆಗಾಗ ವೈದ್ಯ ಆ ರೀತಿ ಬರ್ತದೆ ನಾನು ಪರೀಕ್ಷೆ ಮಲ್ತೊಂದಲ್ಲ ಎಂಕ ಅರ್ಥ ಮಲ್ದಂತ ಬುದ್ಧಿ ಜಾಸ್ತಿ ಇದ್ದಾನೆ ಅಂದ್ಕೊಂಡು ತಪ್ಪು ಮಾತ್ರ ಶಿಕ್ಷಣ ಅನುಭವಿಸೋಡು ಶ್ರೀಮಂತಿಗೆ ಕೊರ್ಪುಲ್ನ ಇರಿ ಬಡಪತ್ತು ಕೊರ್ಪುಲ್ನ ಇರಿ ಸುಖ ನಾನಿನ್ನನೆ ಕಷ್ಟ ನಾನಿನ್ನನೆ ಕಷ್ಟ ಹೊಡಿತನೆ ಸುಕ್ಕುಟ್ಟಿಪ್ಪನಂಚಿನ ಪೊರ್ತುಡು ವಾಪತ್ತು ಮದಪೆರ ಬಲ್ಲಿ ಸತ್ಯ ಯಾನು ತತ್ತದ ಬೋಯೆ ಮಾತೆರೆಗಳ ಬುದ್ಧಿವಂತನಂಚಿನ ಒರಿ ವ್ಯಕ್ತಿ ತತ್ತದ ಬೋಯೆ ನಾನು ಆಯನ ತಿದ್ದು ನಗಲರು ಕೊಡಿ ಎಲ್ಲ ಇದ್ದೀರಿ
ಅವು ಬಟ್ಟೆ ಯಾನ ಮಲ್ತನ ಜನ ತಪ್ಪಗೂ ಶಿಕ್ಷೆ ಖಂಡಿತ ಆವಡೆ ಉಂಡು ಪ್ರಪಂಚೋಡು ಬದುಕೋಡು ಬಂದ ಆಸೆ ಎಂಕಿ ಇಜ್ಜಪ್ಪೆ ಅಣ್ಣ ನಿನ್ನನ್ನು ಅಲ್ಪಡ್ದು ಪತ್ತೊಂದು ಬರ್ತದೆ ಮುಲ್ಪ ಸ್ಥಾಪನೆ ಮಾಡ್ತದೆ ನಿನ್ನನ್ನು ಆರಾಧನೆ ಮಾಡ್ತೊಂದು ಬತ್ತೆಯಾನು ಮುಲ್ಪ ನಿನ್ನ ಒಂದು ಶಕ್ತಿ ಉಂಡು ಬಂದ ಲೋಕದ ಜನ ತ್ವಜಪಾದ ಕೊರಿಯೆ ಎಂಕಿ ಹೆಚ್ಚಿಗೆ ದಾನ ಬೊಡ್ಚಿ ಅಪ್ಪೆ ನಿನ್ನನ್ನು ಆರಾಧನೆ ಮಾಡ್ತೊಂದು ಬತ್ತನೆಗೆ ಸರಿಯಾಯ ನೆಂಚಿನ ಒಂಜಿ ಫಲನು ಕೊರ್ಪ ಅಣ್ಣ ಬದುಕುನ ಆಸೆ ಎಂಕಿಜ್ಜಿ ಎನ್ನ ಪುದರ ನಿನ್ನ ಒಟ್ಟುಗು ಇಪ್ಯಾನ್ ಪ್ರಪಂಚ ಏತು ಸಮಯ ಉಂಡ ಅಡಪುಟ್ಟ ಒರಿಪಾದು ಕೊರ್ಪುರಂಚಿನ ಪುಣ್ಯಕೀರ್ತಿ ನಿಕ್ಕಿ ಪಡಪ್ಪೆ ಇದಾದೆಲ್ಲ ಬೇಕು ಕಾಂತ ವೈದ್ಯ ಕಂಬನಿಂಗಯ ಬೆದರು ಚಿರವಾಗುವಂದದಲ್ಲಿ ಗಂಧದಿ ಹೊರಗುವೆನು ಬೇಡೋ ತಾಂಬು ವೈದ್ಯರ ಬಗ್ಗೆ ಒಲಿದಿ ಒಲಿ ಒಲಿಯೋ ತಾಂಬು ವೈದ್ಯರ ಬಗ್ಗೆ ಒಲಿದಿ ಒಲಿ ಒಲಿಯೋ ಮಂತ್ರದೇವತೆಯನ್ನು ನಾನು ಮಂತ್ರದೇವತೆಯನ್ನು ನಾನು ಮಂತ್ರದೇವತೆಯನ್ನು ನಾನು ನಿನ್ನ ನಾಮೋದ್ಯವಾಗುವಂದದಲ್ಲಿ ಅನ್ನಪ್ಪ ಕಾಂತ ವೈದ್ಯ ನಿನ್ನ ಉಡಲು ದಾಲಾಯಂಕ ಸೆಜ್ಜಿ ನನ್ನ ದುಂಬುಗು ಸೂರ್ಯ ಚಂದ್ರನ ಇತ್ತಿನ ಮುಟ್ಟ ಎನ್ನ ಪುದರ ಶಾಶ್ವತ ಒರೆಯೋಡು ಬಂಟಿನ ಆಸನಿಕ್ಕು ಖಂಡಿತವಾದ ನಾವು ನಡಪುರದು ಕೊರಪೆ ಆಂಡ ನನ್ನ ದುಂಬುಗು ಮಲ್ಪುನಂಚಿನ ಕಾರ್ಯದಾದ ಗೊತ್ತುಂಡ ನನ್ನ ದುಂಬುಗು ಎನ್ನನ್ನು ಇಲ್ಲಡಿಲ್ಲಡ ಆರಾಧನೆ ಮತ್ತೊಂದು ಬರಂದುಪ್ಪೇರು ಆ ಪೊರ್ತುಗು ಎನ್ನೊಟ್ಟಿಗೆ ನಿನ್ನ ಪುದರಲ್ಲ ಶಾಶ್ವತ ಆದ ಮೆರೆಪಿಲಕ್ಕೆ ಯಾನು ಮಲ್ಪುವೆ ಕಾಂತು ವೈದ್ಯನ ಕಟ್ಟು ಬನ್ಪಿನಂದುಂಡು ಆ ಕಾಂತು ವೈದ್ಯನ ಕಟ್ಟುಡು ಅಗ್ಗೆಯನ್ನು ಕೊರ್ದು ಕಾಂತು ವೈದ್ಯನ ಕಟ್ಟು ಬನ್ಪಿನಂಚಿನ ವಿಚಾರ ಏರೇನನ್ನ ಆರಾಧನೆ ಮಲ್ಪುವೇರ ಏರೇನನ್ನು ಪೂಜೆ ಮಲ್ಪುವೇರ ಅಕ್ಕಲ ಬಾಯಿಡಿ ಮಲ್ಪಿಲಕ ಮಲ್ಪಾವೆ ಆತೆ ಎತ್ತು ನನ್ನ ದುಂಬಿಗೆ ಈ ಮೂಲುಂತರ ಸರಿ ಎತ್ತು ಎನ್ನ ಪಾದದ ಅಡಿಕಿ ಸೇರಡು ನಾ ಕಾಂತ ಬೈಜಗು ಯಾನಿಯರ್ ಬಂಪಿನ ವಿಚಾರ ఆయన ಗೊತ್ತಾದು ತೆರಿಪಾದ ಕೊರಿಯೆ ಅಂಜನ ನನ್ನ ಮಲ್ಪಡಾಯನ ದುಂಬದ ಕಾರ್ಯದಾದ ಈ ಉಗ್ರ ರೂಪುಡು ಪೋಪಿನ ಸರಿಯತ್ತು ಯಾನಿಯರ್ ಬಂಪಿನ ವಿಚಾರ ಮಾತರಿಗಳ ತೆರೆದೊಂದು ಅಂಚಾದು ಶಾಂತ ಮಂತ್ರ ದೇವತೆಯಾದ ಹಲವು ಕಡೆಯಲ್ಲಿ ನೆಲೆಯ ಪಡೆಯುತ್ತ ಮಂತ್ರದೇವತೆ ಏಪಲ ಉಂತು ನೀರಾಯರ ಬಲ್ಲಿ ಪರಿಪಿ ನೀರಾವಡ ಕಾರಣಕ್ಕೆ ಬೋಡಾತಿ ಕರೆ ಕಾಂತ ಬೈದನ ಬೇರೆ ಮತ್ತೊಂದು ವರ್ತಿನ ದೈವಯಾನೆ ಇರುವೆಲಿ ಸುಂಟಲ ಬೆರಕೆ ಸೇರುಂಡೆ ದಿಟ್ಟದಿ ಕಟ್ಟ ಮಾರು ಚಾವಡಿದಂತೆ ಈರುವೆರು ದೇವಲಾತ ಬೇರೆ ಒಂದು ತ್ರವಲು ಮೂವರು ದೇವಲಾತ ಬೇರೆ ಓಡಿ ನಂದಿದೆ ಚಾವಡಿದಂತೆ ಕಪ್ಪು ಪುಚ್ಚದ ಅಲ್ಪ ಎನ್ನ ಕೆಳಗಾವಳಿಗೆ ತೋಜಾಯಿ ಆ ಪುರ್ತಳು ಎಲ್ಲ ಆರಾಧನೆ ಮಲ್ತದ ಮತ್ತ ಕರಿಯಕಾಂತ ಬೈದ್ಯಗೆ ಅಹಂಕಾರ ಮದ ಏರ್ದು ಪೋಂಡತ್ತ ಯಾನು ಎನ್ನವು ಎನರ್ದವರ ಅಕ್ಕಸ ಕುಲೆಂಚದಿ ಏರದುಂಬಾಯಿತ್ತ ದೈವಾನನ ಪ್ರೇಮಿತ್ಯ ಯಾನ ಬನ್ಪೇರೆ ಸತ್ಯಾನನ ಪ್ರೇಮಿತ್ವ ಬಾದು ಕೊರಿಯೇ ಮಂತ್ರದೇವತೆ ಬರಲು ನಾನು ಯಾರ ಕಾರಣ ಅಂದ ಬಂಡಿ ಆ ಪುರ್ತರು ಆಗ ಸರಿಯಾದ ಶಿಕ್ಷಣ ಕೊರಿಯ ಹೋರಾಟ ಉಗ್ರ
ಆರುಗಡ್ಡೆ ಬುರಿಯುತ್ತ ನನ್ನ ದುಮ್ಮಗ ನೀನು ಚಾಕ್ರಿ ಸತ್ಯ ಧರ್ಮೂಟ ಮಲ್ತೊಂದು ಬರ್ಪೆಪ್ಪೆ ಚಾಕಿರಿಗೆ ಸ್ವೀಕಾರ ಮಲ್ಪನಲ್ಪ ಯಾಲ ಆಲೋಚನೆ ಮಲ್ಪಡಾಯ್ದಿಂಚಿನ ಪರಿಸ್ಥಿತಿ ದಾಯನ ಪದ ಬ್ರಹ್ಮದೇವರ ಕೊಂಡಂಚಿನ ಆಯುಷ್ಯ ತೀರ್ದು ಪೋತಂಡೆ ನುಪ್ಪು ಪೋತು ಗಂಜಾಪನಿಂಚಿನ ಪಡ್ತು ಪಕ್ಕೆಲು ಗೂಡು ಸೇರುಣಿಂಚಿನ ಪಡ್ತು ಉದಿತ್ತನ ನೇಸರ ದೇವರ ಕಂತನ ಪಡ್ತು ಗಂಜಿ ಕಿಡುಕೂಡಿನ ಪಡ್ತು ಪಾಪೈದಿನ ಜೀವನೋಡು ಕತ್ತಲ ಕವಿದುಕೊಂಡು ಅದೇ ಮುಟ್ಟ ಬದುಕದ ಒರಿದ ಇಂಚ ಪಂಡ ಮಂತ್ರದೇವತೆನ ಶಕ್ತಿ ಇರ್ದಾತೆ ಅಯ್ಯಕ್ಲ ಒಂಜಿ ಜೀವನೋಡಾಯದಾದ ಮಲ್ತಿ ಸಾಧನೆ ಕೊರಡತ್ತ ಐಕ್ಯ ಬೋಡಾತೆ ಕರಿಯಕಾಂತ ವೈದ್ಯ ಗ್ಯಾಪಲ ಸಾವು ನಲ್ಪಡ ಬರಿಯರ ಬೈಯಿ ಎನ್ನನಾರಾಧನೆ ಮಲ್ತೊಂದು ಬತ್ತರಂಚಿನ ಎನ್ನ ಬಾಲಕಾಂತ ವೈದ್ಯ ನಲ್ಪಡ ಕಾರಣಕ್ಕೂ ಬೋಡಾದು ಎನ್ನ ಬಳತ ಉಂಗುಷ್ಟು ನಿಲ ಮಲ್ತೊಂಡೆ ಮಾತ್ರತ್ತೆ ನನ್ನದು ನಾಡಿ ಕೊರ್ಪನಂಚಿನ ಎಂಕು ಕೋಲ ಭೋಗ ಗೆಲು ಸೇವೆ ಕಾಂತ ವೈದ್ಯನ ಕಟ್ಟಾದು ಪಾಡು ನಲ್ಪಿನ ಪಾತ್ರ ಕೊರನ್ನಲೆ ಕಾಂಡೆ ಆ ಸೂರ್ಯ ಚಂದ್ರ ಉಪ್ಪನಾಡೆ ಮುಟ್ಟಾಡ ಕೀರ್ತಿನ ವರಿಪಾದು ಕೊರನ್ನಲೆ ಕಾಂಡೆ ಐನದ ಬುಕ್ಕ ಕೊಚ್ಚಾಡಿ ಗುತ್ತನು ಸೇರೊಂಡೆ ಕೊರಗಪ್ಪ ವೈದ್ಯನ ಸಂಸಾರ ಉದ್ಧಾರ ಮಲ್ತೆ ಅಲ್ಪ ಪಂಚಪುರ ಗೆಲು ಸೇವೆನ ಸ್ವೀಕಾರ ಮಲ್ತೊಂಡೆ ಕುಂಬಳದಲ್ಲಿ ಸೇರುಂಡೆ ತಿಮ್ಮು ವೈದ್ಯರ ಸಂಸಾರ ಉದ್ಧಾರ ಮಲ್ತೆ ಮಾತ್ರತ್ತೆ ಬಟ್ಟದೆಲ್ಲರೂ ಸೇರುಂಡೆ ಐತ ವೈದ್ಯರ ಸಂಸಾರ ಉದ್ಧಾರ ಮಲ್ತೊಂಡೆ ಅಲ್ಪದ ಬುಕ್ಕ ಪೋಯಿನೆ ಪಾದದಲ್ಲಿ ಪಾಂಡೆ ಗುರಿ ಅಲ್ಪ ಒಂಜಿ ಪುಣ್ಯ ಪಂಚೋಗ ದರ್ಶನ ಕೊರಿಯಾನೆ ವಾರೇ ತೇಡೆ ಅವಳ ಮೈರೆ ಬೈತೈತಿ ಪಂಪಿನಾರಿಗೆ ಆರ್ನ ಅಲ್ಪಪ್ಪಣಂಚಿನ ಗುರ್ಬಿ ಭಕ್ತಿದ ಗುರ್ಬಿ ದೇವರನ್ನ ಬಳತ ಮರ್ಗಿಲ್ಟುಂತದೆ ಮಯ್ಯಂತ ಬಳಿನ ಸ್ವೀಕಾರ ಮಲ್ತೊಂಡೆ ನನ್ನ ಓಲುಪ್ಪವಡಿಂದ ಆಲೋಚನೆ ಮಲ್ತದಾನ ಕಡೆಗುಂಡಿ ಎನ್ನ ತಿಟ್ಟಿಗೆ ಬೋರ್ನಂಚಿನ ಸೀಮೆ ಆ ಕಡೆಗುಂಡಿ ಬೆಳಿಕೆದು ಸೇರುಂಡೆ ನೊಕ್ಕೆ ಬೈದಿದ್ದನ್ನು ಸಂಸಾರದ ಬೆಳಗವಂತ ಕೊರುಂಡೆ ನನ್ನ ಓಲುಪ್ಪವಡಿ ಎನ್ನ ಕಾರಣಿಕೊಂಡು ಓಳು ತೋಜಪ್ಪವಡಿಂಚ ಆಲೋಚನೆ ಮಲ್ತದಾನಗ ಇತ್ತ ಎನ್ನ ಚಿತ್ತಗು ಗೋಚರ ಒಂದುಂಡು ಇಡ್ದಾಲ ಪಟ್ಟ ಮೂವೇರು ದೈವಲಾತ ಮೆರೆಯೊಂದುಳ್ಳೇರಿ ಆರಿಗೆನ್ನ ಪ್ರವೇಶ ಆವಡಾತಂದ್ರೆ ಐನೇರ್ತವರ ಬಲತ್ತ ಉಂಗಷ್ಟನು ಇಡ್ದಾಲ
ಎತ್ತಿನ ಯಾರು ವಯಸ್ಸಂದಾಯ ಬಂದ ಮಾತ್ರ ಪಂಪೆರು ಭೂಲೋಕಕ್ಕೆ ಬರಲು ಬಲವಾಯಿನ ಕಾರಣ ಉಂಡಯ್ಯೋ ಧರ್ಮನ ಸ್ಥಾಪನೆ ಮಾಡ್ಕೊಂಡು ಬಂದ್ಬಿಡು ಉದ್ದೇಶ ಬೈದೆ ಎನ್ನ ವಿಶೇಷ ತಿಂಚ ಇನ್ನವಾದಯೋ ಈಶ್ವರ ದೇವರ ಒಂದು ಅಂಶ ಧಾರಣೆ ಬಂದದ್ದು ಧರ್ಮರಕ್ಷಣ ಅವಸರವಾದ ಭೂಮಿ ಯಥವತ್ತನೇ ಯಾರೇ ಕುಕ್ಕಿರುತ್ತಾರೆ ಅವೇ ತಗೋಡಿರು ಧರ್ಮರಕ್ಷಣೆ ಬಂದದ್ದು ಇತ್ತೆ ಮೂರು ನೆಲೆ ಆತ ನಿನ್ನದಾದಾಗೆ ಪಾರ್ವತಿ ದೇವರನ್ನ ಅಪ್ಪನ ಪ್ರಕಾರ ಭಕ್ತ ಬೀಜನ ಕೆರಿಯರ ಓಡಾಗೋದು ಭೂಲೋಕಕ್ಕೆ ಜತ್ತಿನಾಲೆ ಈ ರಕ್ತೇಶ್ವರಿ ಹಲವಾರು ಕಡೆ ಕೆಲವಾರು ಪುದೋಡು ನೆಲೆವಾಯ ಅದರ ದಂಕುದು ಧರ್ಮ ಸ್ಥಾಪನೆ ಬಲ್ತೆ ಆಂಡ ಎಂದಾಲ ಒಟ್ಟಡು ನೆಲೆ ಅಪ್ಪನ ಬರ್ತಡು ದಾದ ತೋಂಡುಲ್ಲ ಬೈದಲಿಗ ಮನ್ಪಾದ ಬಿಡ್ಪುಣವೇನು ಮುಂಚೆನೇ ಬಿಟ್ರೆ ಶಕ್ತಿ ನಮ್ಮ ಇರ್ನಾಳ ಪಟ್ಟಕ ಬೈದಿನಿಗೆ ಅಂಚ ಬಂದು ಅಲ್ಲಿ ಅಂಚನೆ ಬಿಟ್ರೆ ಬಿಜ್ಜಿ ಗಾದೊಂದು ವಿಷಯ ಸರ್ವ ವಿಷಯ ಎಲ್ಲ ಕೇರಡು ನಮ್ಮನ್ನೆಲ್ಲ ಹೆಂಚಿನ ಇಂದಾಲ ಒಟ್ಟಾಗು ಒಂದು ದೈವ ಆಯ್ತದ ಬುಡರ ಬಲ್ಲಿ ಇಂಚೇನ ಬುಡಿಯಂಡ ಎಲ್ಲ ನಮ್ಮ ತಿಗಲೆಗಳ ಕಾರು ಕೊರುವುದು ಬುಡರ ಬಲ್ಲಿ ನಮ್ಮ ಕಲೆ ಕಾಣಿಕೆ Oh,
ಪಾಂಡ ಈ ಪೊರ್ತುಗು ಬತ್ತ ಈ ಏರಿ ಒಲ್ತು ಬತ್ತ ಈಗ ಬತ್ತ ಅಂಬಿಕೆಯ ಭೂಮಿಯೊಳಗೆ ನಂಬಿದವಯ ಕಾಯೇ ನಂಬಿದವಯ ಕಾಯೇ ಅಂಶ ಸಂಭೂತೆಯಾನೆ ಮಂತ್ರಗೂ ಒಳಿದು ಬತ್ತಲೆ ಹಿಡಿದವರು ಯಾರು ಮಂತ್ರ ದೇವತೆ ಅವೈತ ಕ್ಷೇತ್ರ ನೆಲೆವಂತಂದು ಧರ್ಮದ ಉದ್ಧಾರ ಮಲ್ತಂದು ಬತ್ತನಾಲೆ ಯಾನೆ ನನ್ನ ದುಂಬುಗು ಇರ್ನಾಲ ಪಟ್ಟೋಡು ನಿಖಲುಳ್ಳರೆ ನಿಖಲೊಟ್ಟಿಗೆ ಯಾಲ ಮುಲ್ಪ ನೆಲೆಯಾವಡು ಮುಲ್ಪ ಧರ್ಮ ಸ್ಥಾಪನೆ ಮಲ್ಪಡು ನಲ್ಪಡ ಆಸೆ ಎನ್ನವು ಅವಕಾಶ ಉಂಟಾ ಶಕ್ತಿ ಒಟ್ಟದ ಮಾಡಿದ ದೈವಲೇನ ಕಾರ್ಣಿಕದಾದಂತ ಹೇಳಿಂದೆ ಪಾತ್ರಂದುಲ್ಲನ ಎಡ್ಡ ಪಾತ್ರೆ ಪಣಂದುಲ್ಲ ಪೀರ ಪೋಯ ಪೋಯ ಈ ಜಿಲ್ಲೆ ದೈವಲೇ ಕಾರ್ಯ ತಚ್ಬೋಡು ತಾನೆ ಪಂಡೆ ಮಕ್ಕಳು ಈ ಜಾಗ ನಮಕ ಮಾತ್ರ ಇರೋ ಬತ್ತಂದಾಂಡ ತರ ತರ ಬಹು ಜಾಗ್ರತೆ ಅಂಚಾಂಡ ನಿಖಿಲಿಯೇರು ನೆನಪಿನ ನಿಖಿಲ ಶಕ್ತಿಲು ನೆನಪಿನ ಯಾಂತರಿಯುನ್ನಾಳೆ ಎನ್ನ ದಿವ್ಯತದಾದ ಭವ್ಯತದಾದ ನರ್ತಮಲ್ತೊಡುಂಟಾಡ ಮೈಲಿಕ್ಕೆ ಕನ್ನಾತು ತುಳಿ ಯಾನ್ ನೋಡುತ್ತಲೇ ದಿವ್ಯ ಮೂರ್ತಿಯ ಮಂತ್ರ ಮೂರ್ತಿಯ ಭಾರತರ್ಮಣಿ ಮೆರವ ಕಾಂತಿಯ ಭಾರತರ್ಮಣಿ ಮೆರವ ಕಾಂತಿಯ ನೋಡುತ್ತಲೇ ಮಾತೆ ಪರಮೇಶ್ವರಿಯ ಅಂಶವೋ ಮಾತೆ ಪರಮೇಶ್ವರಿ
ಎಂಬಾದು ಪೋಯ ಇತ್ತ ಅರ್ಥಾಂಡಪ್ಪ ಹಿರಿಯರೆಂದು ಪಾರ್ವತಿ ದೇವಿನ ಅಂಶದ ಪುಟ್ಟಿನಾರಂದು ಇತ್ತ ಗೊತ್ತಾಂಡಪ್ಪೆ ಪಂಚಾದಿಪ್ಪುನಗ ಎಂಗ್ಲ ತಪ್ಪುನ ಮಾಪ್ ಮಲ್ತದ ಎಂಗ್ಲಿಗೆ ಕ್ಷಮೆ ಕೊರಡು ದೇವ ಧರ್ಮದೇವಲೇ ಶಕ್ತಿ ಸಂಪನ್ನರೇ ಎನ್ನ ಲೀಲೆದಾದ ಅಂದ ಪಂಪಿನ ನೀ ಪಡ್ತಡು ನಿಕ್ಲ ಅರ್ಥ ಮಲ್ ತೊಂಡರತ್ತ ಇರ್ನಾಲ ಪಟ್ಟಡು ನೆಲೆಯಾರಗೆ ಎಂಕಲ ಒಂಜ ಅವಕಾಶ ಒದಗಾದ ಕೊರನಕ್ಲು ನಿಕ್ಲು ಪೆಟ್ಟ ಗಲಾಟೆ ವಾದ ವಿವಾದ ಬೋಡ ಧರ್ಮದ ರಕ್ಷಣೆಗೆ ಬತ್ತನೆಂಚನ ನಮಣಿಂಚ ಮಲ್ತಂದ ನಾನು ಊರ್ದ ಜನಕುಲ್ನ ಪರಿಸ್ಥಿತಿ ದಾದ ಅಂತಾನ ಧರ್ಮನು ಉದ್ಧಾರ ಮಲ್ಪಡುವ ನಮ್ಮ ನಿರ್ಧಾರ ನಿಕ್ಲ ತಾನೋಡು ನಿಕ್ಲ ನೆಲೆಯಾದಿತ್ತಿನಕಲು ನಿಕ್ಲ ಈ ರೂಪಕ್ಕೂ ಬರಡುನಾಡ ಕಾರಣ ಎನ್ನ ಪಜ್ಜ ಅತ್ತ ನಿಕ್ಲ ತಾನೋಡು ಸೇರೊಳ್ಳೆ ಮುಲ್ಪ ನೆಲೆಯಾಪಣದ ಬಗ್ಗೆ ಮನೆ ಮನೆಯ ಬೆಳಗಿಸಿ ಸರಿ ಸರಿ ಮನೆ ಮನೆಯ ಜ್ಯೋತಿಯನ್ನು ಬೆಳಗಿಸಿ ಘನತರದ ಕೀರ್ತಿಯನ್ನು ಹರಡಿಸಿ ಮನೆ ಮನೆಗೆ ಜ್ಯೋತಿಯನ್ನು ಬೆಳಗಿಸಿ ಘನತರದ ಕೀರ್ತಿಯನ್ನು ಹರಡಿಸಿ
ಇಲ್ಲಿ ಸಾರಾಲೆ ಕರ್ಪಿನ ಉದಾಳೆ ಪಟ್ಟನು ಏರುಂಡೆ ಮಂಜಲ ತಗುತ್ತನು ಬೆಳಗಹುಂಡೆ ಕುಳವೂರು ಉದಾಳ ಪಟ್ಟನು ಏರುಂಡೆ ಅಂಡ ಮಂತ್ರದೇವತೆಯೇರಾಲ ಶಕ್ತಿದಾದ ಪೆನ್ಪಿನೇನೆ ದಿಕ್ಕದೇಶ ನಾಳೆ ರಾಜ್ಯೋಡು ಎಲ್ಲ ಚರಿತ್ರೆ ನುಣ್ಣು ಮಲ್ತೊಂಡೆ ಮಂತ್ರದೇವತೆಗೆ ಸಮಾಧಾನ ಆವ ನಿರ್ಧಾರ ಮಲ್ತಿನಾಲು ಕಡೆತ ನಿರ್ಧಾರ ನನ ಕ್ಷೇತ್ರ ನಾಯಕಿ ಮಲ್ತೊಂದು ಪೋತಲ್ಪನೆ ತುಳುವಪ್ಪನ ಜೋಕುಲು ಧರ್ಮಿತ್ತಿ ಮಣ್ಣು ಪುಣ್ಯ ಮಣ್ಣೆ ತುಳುವ ನಾಡು ಏತೋ ಜನ ಭಕ್ತರಿದ್ದೀರ ಅಪ್ಪನ ಕ್ಷೇತ್ರಕ್ಕೆ ಹೋಗ್ಬಿಡತ್ತ ಉಡಲಟ ಪ್ರೀತಿ ದೀವಂತು ನಿಷ್ಕಲ್ಮಶವಾದಂಚಿನ ಮನಸ್ಸು ದೀವಂತು ಎಂಕಲ ಮನದೇವತೆ ಇಂಚಿನ ಆಸೆ ಆಕಾಂಕ್ಷ ಹೋಯಿತು ಜನಕುಲೆ ಗುಂಡ ಇಜ್ಜ ಅಕಲ ಆಸೆ ನಡಪ್ಪ ನೆರವೇರಿಸತು ಕೊರಡಾಯ ನಾವು ಕರ್ತವ್ಯ ಎನ್ನ ಕರ್ತವ್ಯ ಐನೇರ್ದವರ ನನ್ನ ಕ್ಷೇತ್ರ ನಾಡೊಂದು ಕೋಪಿನತ್ತೆ ಇಲ್ಲ ಇಲ್ಲನು ಏನನು ಏನ ಆರಾಧನೆ ಮಲ್ಪಿರ ಅಕ್ಲಿನ ಮನಸ್ಸದ ಇಷ್ಟಾರ್ಥನು ಈಡೇರಿಸದು ಕೊರಡಾತಂದೆ ಭಕ್ತರನ್ನ ಇಲ್ಲ ಎಂಕುಂಜ ಮನೆ ಮಂಚ ಕಟ್ಟಾದು ಅಲ್ಪ ಎನ್ನ ಪಾಪೆದಿ ಇದೆ ಎಂಕು ಕೊರ್ಪಣಿಂತ್ರ ಕೋಳ ಭೋಗ ಗೆಲು ಸೇವೆ ಪಂಚಪರ್ವ నేను ಸ್ವೀಕಾರ ಮಲ್ಪಣಿತ ಒಟ್ಟಗಳು ಭಕ್ತರ ಮನಸ್ಸದ ಇಷ್ಟಾರ್ಥನು ಈಡೇರಿಸದು ಕೊರಡು ಮದಿಮಾಯಿಜಿ ಪುಣ್ಣ ಅವನ ಗುಂಜು ಪುಣ್ಯ ತಿಕ್ಕುಜೆ ಕನ್ನ ನೀರು ದೀಪನಂಚಿನ ಭಕ್ತಿರ್ನ ಮಟ್ಟಲಿಗೆ ಕಲ್ಯಾಣ ಭಾಗ್ಯನೋದಕ ಅದು ಪಾಡೋಡತ್ತ ಕಂಜಿ ಕೈ ಕಂಜಲೆಗೆ ಗುಳೆ ಸಲಕ್ಕೆ ಅಂಚಾರ ಮಂತ್ರ ದೇವತೆಗೊಂದು ಒಂಜೆ ಕಟ್ಟ ಕಡೆದ ಆಸೆ ಉಪ್ಪುನು ಐನೇಡ್ದವರ ತಡಮಲ್ಪುಣ ಸರಿಯತ್ತೆ ಭಕ್ತರ್ನ ಇಲ್ಲ ಇಲ್ಲದ ಮನೆ ದೇವತೆಯಾದೆ Thank you.